పతొందు పోలే ಒಂತ ಗಟ್ಟಿ ಮಲ್ದು ಉಂತಲ್ಲ ರಡ್ಡು ಪಾಲ್ದಕಲ ಒಂತ ಗಟ್ಟಿ ಮಲ್ದು ಉತ್ತಲೆ అడే ఉంతలే పడే ఉంతలే లెప్పొర్చి నికలు అడే ఉంతలే ಕೋಟಿ ಕರಡು ಕೂಳೂರು ಪುಯ್ಯಲ್ದಾಗಲು ಚೆನ್ನೈ ಕರಡು ನಂದಳಿಕೆದಾಗಲೆ ಚೆನ್ನೈ ಕರೆಕ್ಟ್ ಬತ್ತನ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಒಂಜಿನೇ ನಂಬರ್ದಲ್ಲೂ 11:79 13:40 ಬಲೆ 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 ಸಾಲದಗಳು ಹಳೆ ಅಂಗಡಿ ಕೊಪ್ಪಳ ಬಲೆ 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 ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರ ನೆಲಕೋಟಿ ಕ್ಯಾರೆಟ್ ಮಾಳಕ್ಕಲ್ಲರಿ ಭರತ್ ಶರತ್ ಶೆಟ್ಟಿ ನೆಲ ಚೆನ್ನೈ ಕ್ಯಾರೆಟ್ ನೆತ್ತ ಬೆರಿತ ಸಾಲಗಳನ್ನ ಬೆಳವಾಯಿ ಪರಡಿ ಪುತ್ತಿ ಇವತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರನ ವಂಜನ ನಂಬರ್ದಲ್ಲಗಲ 80 ಬಡಗಬೆಟ್ಟು ಕಲ್ಲಪ್ಪ ಶ್ರೀಕಾ ಸಂದೀಪ್ ಶೆಟ್ರನ ವಂಜನ ನಂಬರ್ದಲ್ಲಗಲ ಬಲನ ನಿಕಲ ಬಲೆ ನೆತ್ತ ಬೆರಿಕ ಸಾಲಗ ನಿಕಲ ಬಲೆ ಇತ ಮಗಲ್ ಬತ್ತೀರ ಹಳೆ ಅಂಗಡಿದಾಗಲ್ಲ ಮಾಡದಾಗಲ್ಲ ಚೆನ್ನೈ ಕರೆ ಮಾಳಕಳ್ಳೇರಿ ಭರತ್ ಶರತ್ ಶೆಟ್ರ ನೇರ್ಲೆಗೆ ಕೋಟಿಕರೆ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರ ನೇರ್ಲೆಗೆ ಬೆಳವಾಯಿ ಪೆರಡಿ ಪುತ್ತಿ ಕೂತದಾಗಲ 80 ಬಡಗ ಬಿಟ್ಟದಾಗಲ್ಲ ಈ ಸಾಲದ ಬೆರಿಕೆ ತಯಾರಿ ಪಡು ಐನೇ ಬೆರಿಕೆ ಅಡ್ಡಬಲ ಇದ ಒಂಜಿ ಸೆಮಿಫೈನಲ್ ದ ಸಾಲ್ ಅನ್ನ ಅಡ್ಡಬಲ ಇದೆಲ್ಲ ಯಜಮಾನರಾಗಲೇ ನಾರಾಯಣ ಯುವರಾಜ್ ಜೈನ್ರ ಒಂಜಿನೇ ನಂಬರ್ದಲ್ಲ ಬೌಲರ್ ತುಷಾಲ್ ಕೆ ಪೂಜಾರನ ಒಂಜಿನೇ ನಂಬರ್ದಲ್ಲ ಅಡ್ಡಬಲದ ವಿಭಾಗದ ಸೆಮಿಫೈನಲ್ ದ ಸ್ಪರ್ಧೆಗೆ ನಿಗಲ್ ತಯಾರಿ ಪಡು ಐತ ಬೆರಿಕ ಬಲದ ಮಲ್ಲ ಎರಡು ಸಾಲದ ತಯಾರಿ ಪಡು ಐನೇ ಬೆರಿಕೆ ಬಲದೆಲ್ಲ ಅಡ್ಡಬಲ ಇದ ಒಂಜಿ ಸಮ ಅಣ್ಣ 80 ಬಡಗಬೆಟ್ಟು ತಕಲ್ ಬರಡು 80 ಬಡಗಬೆಟ್ಟಿಯೇ ನಿಕಲ್ ಬರಡು
ಹಲೋ ಓ ಸಮಯ ಚಾಲಾವಡು ಹಾ ಬೊಕ್ಕವಲ್ಲ ಅವು ಅಡೇಗೆ ಎಕಡದಲ್ಲಿ ಕೊಲ್ಲದಲ್ಲ ಸಮಸ್ಯೆ ಆಯ್ದಿಂದ ಬಂದು ಪಾಡುಡತ್ತಂದೆ ಹಾ ಅವು ಐತಾತೆಗೆ ಅತ್ತ ನಮನಾತೆಗೆ ಜಿತೆ ಇಜ ಜಿತೆ ಸಮಯ ಅವಡು ದುಂಬಿಡ್ಬೇರು ಆವಡಪ್ಪ ಯಾಕಡ್ದ ಟೈಮ್ ಇತ್ತ ಕವರ್ ಹಾ ಕೋಟಿ ಕರೆಕ್ಟ್ ಹಳೆ ಅಂಗಡಿ ಕೊಪ್ಪಳದಾಗಲು ಚೆನ್ನೈ ಕರೆಕ್ಟ್ ಮಾಳ ಕಲ್ಲೇರಿದಾಗಲು ನೂದೈಟ್ ಸ್ವಲ್ಪ ಜನ ಬುಡ್ಜಿ ಎರಡಲ್ಲ ಆ 10 ಜನ ಅಂಡಲ್ಲ ಬಿಡುವಿರತ್ತ ಅತ್ತ ಅವಲ ಲಾಭನೆತ್ತ ಬರ್ಪಿ ವರ್ಷನಾಗ ಅವು ಸಂಖ್ಯೆ ಜಾಸ್ತಿ ಅವು ಸತ್ಯ ಅರ್ಧ ಬರ್ರೆ ಅವು ಒಂಜಿ 4 ವರ್ಷ ಬಂದಾಗ 100 ಜನ ಬರುವಿರತ್ತ ಖಂಡಿತ ಅಂಚಂದ ನಮ್ಮ ಇನಿ ಆತಜಿಂದ ಪ್ರಯತ್ನ ಬಿಡ್ರವಲ್ಲೆತ್ತ ಅತ್ತ ಇತ್ತೆ ಇನಿತ ಕಂಬಳಡು ಅತ್ಯಂತ ವೇಗದ ಓಟ ವಾ ವಿಭಾಗಡು ವಾ ಏರ್ಲೊಂದು ಪನ್ಯಕ್ಕೆ ನಮ್ಮ ಲಿಂಗಪ್ಪ ಶೆಟ್ರು ಕೊರ್ಪೆನ್ ಪಂತೇರ್ ಏನಂದಾವಡೆ ಅರೆ ಅಂದ್ ಕೊರ್ಪೆಂತಿನ ಏನಂದಾವಡೆ ಒಂಜ ಪಣವು ಆ ಇನ್ ತದಂಡಲ್ಲ ಒಂಜಿ ಎಡ್ಡೆ ವಸ್ತು ಕೊರ್ಪೆ ಅಂತೇಳಿ ಇತ್ತೆ ಬತ್ತೇರಾರು ಪಣಗುರು ಅಡ್ಡ ಅರ್ಥ ಅಂದು ಧನಶೇಖರಣ್ಣ ಒಂಜಿ ಮಿನಿಟ್ ಬಿಡ್ಪೇರು ಬಲಿ ಬಲಿ ಲೆತ್ತುಂತಲ್ ಲೆತ್ತುಂತಲ್ ఉంతలు ఎడే ఉంతాడు సరి మల్ ప్లేస్ సరి మల్పోడు ಕೋಟಿ ಕರೆಕ್ಟ್ ಹಳೆ ಅಂಗಡಿ ಕೊಪ್ಪಳದಾಗಲ್ಲ ಚೆನ್ನೈ ಕರೆಕ್ಟ್ ಮಾಳ ಕಲ್ಲೇರಿದಾಗಲ್ಲ ಚೆನ್ನೈ ಕರೆಕ್ಟ್ ಹತ್ರ ಮಾಲ ಕಲ್ಲೇರಿ ಭರತ್ ಶರತ್ ಶೆಟ್ನರ್ಲು 12:30 13:88 ಬಲೆ 80 ಬಡಕಬಿಟ್ಟು ಕರೆಕ್ಟ್ ಬಲೆ ಅಣ್ಣ ಈ ಸಾಲದ ಬೇರೆ ಅಡ್ಡಬಲದಾಗಲೇ ಅಡ್ಡಬಲದ ಸಾಲ ಕೊಳ್ತಾ ಇರೋದು ಬರಡು ಅಣ್ಣ ಅಡ್ಡಬಲದ ಸೆಮಿಫೈನಲ್ ಸ್ಪರ್ಧೆಗೆ ಬೋಳಾರದಾಗಲ್ಲ ನಾರಾವಿದಾಗಲ್ಲ ಇನ್ನು ಬೆರಿಕ ಬಲ್ಲುದಮಲ್ಲ ಕುಡರಡ್ಡು ಸಾಲ್ಗೆ 4 ಜೊತೆ ಇರಲು ತಯಾರಿ ಪಡೋಣ ಬತ್ತೀರ ರಡ್ಡು ಬಲ್ದಾಗಲ್ಲ ಬರ್ತೀರಿ ಹಾ 80 ಬಡಗ್ಬಿಟ್ಟು ಕಲ್ಲಪ್ಪ ಶ್ರೀಕಾಂತ್ ಸಂದೀಪ್ ಶೆಟ್ರ ಒಂಜನೇ ನಂಬರ್ದಲ್ಲಿಗೆ ಚೆನ್ನೈಕರೆ ಬೆಳವಾಯಿ ಪೆರಡು ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರ ಒಂಜನೇ ನಂಬರ್ದಲ್ಲಿಗೆ ಕೋಟಿಕರೆ ಬೆಳವಾಯಿಗೆ ಚೆನ್ನೈಕರೆ 80 ಬಡಗಬೆಟ್ಟು ವಿದ್ಯಾರೆ ಒಪ್ಪಲ್ನೆ ಸಮಯನಕ್ಕೆ ಕೊಡೋರು ನೆನಪು ಮಲ್ಪೋಡು ಈ ಸಾಲದ ಬೆರಿಕೆ ಅಡ್ಡ ಬಲದ ಸೆಮಿಫೈನಲ್ದ ಸಾಲು ಐನೇ ಬೆರಿಕ್ ಬಲ್ಲದ ಮಲ್ಲ ರಡ್ಡು ಸಾಲು ಐನೇ ಬೆರಿಕ್ ಬಲ್ಲದ ಎಲ್ಲಿಯ ರಡ್ಡು ಸಾಲು ಐನೇ ಬೆರಿಕ್ ಅಡ್ಡ ಪಲೆದ ಕುಡೊಂಜಿ ಸೆಮಿಫೈನಲ್ ದ ಸಾಲು ಅಪಗ ಐತ ಬೆರಿಕ್ ಸಮ ಬತ್ನಗಲ್ ಬರೋಟೆ ಬಾರಿ ಆತ ಪೊರ್ತುಂಡು ಬೇತೆ ಒವ್ವೆ ಅಡ್ಜಸ್ಟ್ಮೆಂಟ್ ಇಜ್ಜಿ ಆ ಪೊರ್ತುಗಾಕಲ್ ತಯಾರಾದ ಬರೋ ಕಾರಣ ಇತ್ತನ ದಾದ ಸಮಸ್ಯೆ ಇತ್ತನಲ್ಲ ಆ ಪೊರ್ತುಕು ಸ್ಪರ್ಧೆಗೆ ಬರೋಡು ದಯಪಂಡ ಬೇತೆ ಆಪ್ಷನ್ ಇಜ್ಜಿ ಅನ್ನಂದು ಬೆಳವಾಯಿ ಪೆರಡು ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರನ ವಂಜನ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ 80 ಬಡಗಬೆಟ್ಟು ಕಲ್ಲಪ್ಪ ಶ್ರೀಕಾಂತ್ ಸಂದೀಪ್ ಶೆಟ್ರನ ವಂಜನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ನೆತ್ತ ಬರೀ ಅಡ್ಡಪಲದ ಸಾಲಕ್ಕೂ ತಯಾರಾದ ಬರಡು ಅಣ್ಣ ಅಡ್ಡಪಲದಾಗ ನಾರಾವಿದಾಗಲ್ಲ ಬೋಳಾರದಾಗಲ್ಲ ನಾರಾವಿಯೇ ಬೋಳಾರಯೇ ಐತ ಬರೀಕ ಬಲದ ಮಲ ಸಾಲದಾಗಲ್ಲ ಯಕಾಡ್ ಕೆಂದ್ ಪೋತಿರಾಗಲ ಅತ್ತೆ ನೆನಪುಂಡಾಗಲೇಗ ಅಂಚದ ಸ್ಪರ್ಧೆಗೆ ತಯಾರಾದೇರಾಗ ಬರ್ಪೇರಾಗಲ್ಲ ಅಂದ ಐತ ಬರೀಕ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಗಂಟನ ರಡ ನಂಬರ್ದಲ್ಲ ಮಾಳ ಆನಂದ ನಳೆಯ ಶೇಖರ ಶೆಟ್ರನ ರಡ ನಂಬರ್ದಲ್ಲೂ ತಯಾರಾದ ಬರಡು ಐತ ಬರೀಕ ನಂದಲಕ್ಕೆ ಶ್ರೀಕಾಂತ್ ಭಟ್ರನ ರಡ ನಂಬರ್ದಲ್ಲ
ಬಂಗಾಡಿ ಕೆಲವರು ಹಮೀದ್ ಹನೀಫರ್ನೆಲ್ಲ ಬರಡು ಹಾ ಇತ್ತ ಬರೀ ಪಿರ ರಡ್ಡ್ ಬಲದಲ್ಲಿ ಸಾಲದಕ್ಕೂ ತಯಾರಾವಡು ಅಣ್ಣ ಕಲ್ಲೇರಿ ದಿಲೀಪ್ ಈ ತರಕ್ಕೆ ಬರೋಡು ಕೂಡ್ಲೆ ಬರೋಡು ಪಿರಬಲಿ ಹಲೋ ಹಲೋ ಓ ಟೈಮ್ ಸ್ಟಾರ್ಟ್ ಹಾ ಪ್ರಾರಂಭ ಆಗಿದೆ. ಹಾ ನಿರ್ದುಂಬದ ಸಾಲದಕ್ಕೂ ಬಾರಿ ಬೇಗ ಬಿಡ್ತೇರಿ ಖಂಡಿತ ಈ ಸಾಲದಕ್ಕೂ ತಡ ಮಲ್ಪ ಇರಂದೇ ನೋಡು ತಡ ಮಲ್ಪ ರಜ್ಜಿ ನಮ್ಮೊಂಜಿ ಆಶಯ ಮಲ್ಪುನದಲ್ಲ ತಪ್ಪತ್ತು ಖಂಡಿತ ವಿಶೇಷ ಕಾರಣವದಲ್ಲ ಅಂಚಿಂಚ ಆವು ಅಂದ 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 ಅಂಡ್ ಅಗಲ್ಲದಲ್ಲಿ ಬೋರ್ಡೊಂದು ಮಲ್ಪುನತ್ತು ನಿಜಪ್ಪ ಅಗಲಡೆ ಮನಸ್ಸು ಉಂಡು ಅತ್ತ ಅಂಡಂಜಿ ಸ್ಪರ್ಧೆ ಹ್ಮ್ ಅಡ್ವೇದ 32ನೇ ವರ್ಷದ ಕಂಬಳ ಅಂದು ನೆಕ್ಸ್ಟ್ ರೌಂಡ್ ತೇರ್ಗಡೆ ಆಸೆ ಮಾತೆರೆಗಳು ಒಂಜೇ ಲೆಕ್ಕತ್ತ ಖಂಡಿತ. ಬೋಧನ ಸ್ಪರ್ಧೆಗಿಂದ ಅತ್ತ ಹ್ಮ್ ಅಂಡಲ ಒಂಜಿ ಮಲ್ಲ ಮನಸ್ಸು ಮಲ್ತದ್ದು ಹ್ಮ್ ರಡ್ಡು ಬಲ್ದಾಗಲ್ಲ ನಾಲಿ ಇರ್ಲಿನ ಕೈ ಸರಿ ಕೈಟ್ಟು ಬಿಡ್ಪು ಲೆಕ್ಕ ಹ್ಮ್ ಸಹಕಾರ ಕೊರಡು ಅತ್ತ ಅನ್ ಬೆಳುವಾಯಿ ಪೇರಡು ಪುತಿ ಉತ್ತುದಾಗ್ಲು ಕೋಟಿ ಕರೆಕ್ಟ್ ಉಳ್ಳೇರೆ 80 ಬಡಗು ಬಿಟ್ಟು ಕಲ್ಲಪಾಪದಾಗ್ಲು ಚೆನ್ನೈ ಕರೆಕ್ಟ್ ಉಳ್ಳೇರೆ ನೆತ್ತ ಬರೀ ತಡ್ಡ ಫಲ ಸಾಲದಕ್ಕೂ ಬಲೈ ಮತ್ತೆ ಜರಿ ಕೇಟಿದಲ್ಪ ಒಂಜಿ ಪಲ್ದಕ್ಕೂ ತೋಜುವರು ಅಣ್ಣ ಕುಡಂಜಿ ಪಲ್ದಾಗ್ಲು ಬರಡತ್ತ ನಾರಾವಿಯೇ ಬೋಳಾರವೇ ಹಾ ಬಲೆ ಪುಡ್ರನೆ ಬಲೆ ಉಂಟಲೆ ಬಲೆ ಬುಡ್ರಾಣೆ ನೆಕ್ಲು ಉಂಟದಿರು ಅಡೆಗೆ ಕಂತುಂಟಾವಡು ನಿಕ್ಲು ಅಲ್ಪ ಅಡೆಗೆ ಕಂತುಂಟಾವಡು ದುಮ್ಮಕ್ಕೊಂದು ಉಂಟಾವು ನತ್ತು ಅಡೆ ಉಂಟಲೆ ಅಡೆ ಬರ ಅಡೆ ಉಂಟಲೆ ಉಂಟ ಸರಿ ಮಲ್ಪಲೆ ಅಡೆಗೆ ಸರಿ ಮಲ್ಪೊಡು ಅಡೆಗೆ ಉಂಟ ಸರಿ ಮಲ್ಪಲೆ ಅಡೆಗುಂಟು ಪುಟ್ರಾಣಿ ಕೋಟಿ ಕರಡಿ ಬೆಳವಾಯಿ ಪೆರಡಿ ಪುತ್ತಿಗೆ ಉತ್ತುದಾಗಲು ಚೆನ್ನೈ ಕಟ್ಟಿ 80 ಬಡಗ ಬಿಟ್ಟು ಕಲ್ಲಪಾಪದಾಗಲು ಕೋಟಿ ಕರೆತ ಬೆಳವಾಯಿ ಪೆರಡು ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ ಒಂಜನೇ ನಂಬರ್ದಲ್ಲಿ 12-18 13-79 ಬಲೆ ಅಡ್ಡ ಬಲ ದಕ್ಕಲ ಅಡ್ಡ ಬಲ ಇದ್ದಾಗಲು ಬರ್ತೀರತ್ತ ಬತ್ತರ್
32ನೇ ವರ್ಷದ ಅಡ್ವೆಂಟಿ ಕುರ್ದ ಕೋಟಿ ಚಿಹ್ನೆ ಜೋಡ್ ಕರೆ ಕಮಲ ಕುಟ್ಟಾಡೆ ಅಡ್ಡಪಲ ಇದು ವಿಭಾಗಡೆ ಎಡಮ್ಮ ಜೊತೆಯಲ್ಲೂ ಕೂಟೋಡು ಪಾಲ್ಪಡೆದಿತ್ತರತೆ ಆನಂದ್ ಸೆಮಿಫೈನಲ್ ಪ್ರವೇಶ ಮಲ್ತದ ಫೈನಲ್ದ ಹಂತಗೂ ತೇರುಗಡೆ ಆಪನ ಸ್ಪರ್ಧೆ ಕರೆಕ್ತಾ ಇರೋಂದಲ್ಲೇ ಚೆನ್ನೈ ಕರೆಕ್ಟ್ ನಾರವಿಯವರ ಜೈಂಟ್ರು ಒಂಜಿನ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಬೌಲರ್ ತ್ರಿಶಾಲ್ ಕೆ ಪೂಜಾರಣ್ಣ ಒಂಜಿನ ನಂಬರ್ದಲ್ಲೂ ಬರಡ್ ರಡ್ ಬಾಲ್ದಾಗ ಬಲೆ ಬಲೆ ಕರೆಕ್ಟ್ ಬಲೆ ಅಣ್ಣ ಬಲದ ಬಲ ಸಾಲಗಳು ನೆತ್ತ ಬ್ರೇಕ್ ನಿಗಲ್ತಾ ಇರೋದು ಬರಡು ಅಂದ್ ಕೊಳಕ್ಕೆ 21 ಭಾಸ್ಕರ್ ಸೊಬ್ಬಯ್ಯ ಕೋಟಿ ಆಂಡ್ರನ್ನ ರಡ ನಂಬರ್ದಲ್ಲ ಮಾಳ ಆನಂದ ನಳೆಯ ಶೇಖರ ಶೆಟ್ರನ್ನ ರಡ ನಂಬರ್ದಲ್ಲ ಮುಗಲ್ದ ಉಲೈ ಬರ ತಡ ಮಲ್ಪುನ ಬತ್ತೀರ್ ಬತ್ತೀರ್ ಬತ್ತರ ಬಲೆ ಬಲೆ ಹಾ ಈ ಸಾಲ ಬ್ರೇಕ್ ಬಲ್ಲದ ಮಲ್ಲ ವಿಭಾಗದ ಕುಡಂಜಿ ಸ್ಪರ್ಧೆಗೆ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಡ್ರನ್ನ ರಡ್ನೆ ನಂಬರ್ದಲ್ಲ ಮಾಳ ಆನಂದ ನಳೆಯ ಶೇಖರ್ ಎ ಶೆಟ್ರನ್ನ ಬಲದ ಮಲ್ಲ ರಡ್ನೆ ನಂಬರ್ದಲ್ಲ ತಯಾರಿ ಪಡನ ತಡ ಮಲ್ಪಂದ ಕೂಡ್ಲೆ ಬರಡು ಆಯ್ತು ಬರೀಕ್ ಬಂಗಾಡಿ ಕಿಲ್ಲೂರು ಹಮೀದ್ ಹಮೀದ್ ಅನಿಪರ್ ನೆರಳ ನಂದಳಕ್ಕೆ ಶ್ರೀಕಾಂತ್ ಭಟ್ರನ್ನ ರಡ್ಡನಿ ನಂಬರ್ದಲ್ಲೂ ಅಂದಾಗಲ್ಲ ತಯಾರಿ ಪಡು ಆಯ್ತು ಬರೀಕ್ ಬಲದಲ್ಲಿ 2 ಸಾಲ ತಯಾರ ಅವ್ರು ಅಂದ್ ಹಲೋ ಓ ಅಡ್ಡಪಲಾಯದ ವಿಭಾಗಗಳು ಇನ್ನಿತ ಕೋಟೋಡು ಎಡಮ ಜೊತೆಯಲ್ಲೂ ಕೋಟೋಡು ಪಾಲು ಪಡೆದಿದ್ದೀರಿ ಅಂದ್ ಸೆಮಿಫೈನಲ್ ಪ್ರವೇಶ ಪಡೆದು ಫೈನಲ್ ಪ್ರವೇಶ ಮಲ್ಪನ ಶ್ರೋತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆ ಕರೆಕ್ಟಾರ ಒಂದು ಹಾ ಚೆನ್ನೈಕರೆ ನಾರಾವಿ ಯುವರಾಜ್ ಚೈನರ್ನ ಒಂಜಿನ ನಂಬರ್ದಲ್ಲಿ ಹಾ ಕೋಟಿಕರ ಬೋಳರ ತ್ರಿಶಾಲ್ ಕೆ ಪೂಜಾರನ ಒಂಜಿನ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್ ಅಡ್ಡಪಲೈದು ವಿಭಾಗದ ಸೆಮಿಫೈನಲ್ ದ ಸ್ಪರ್ಧೆಗೆ ತಯಾರ ಒಂದಲ್ಲೇರೆ ಬೋಳರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲೈದ ಒಂಜಿನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ತಯಾರ ಒಂದಲ್ಲೇರೆ ನಾರವಿ ಯುವರಾಜ್ ಜೈಂಡ್ರನ ಒಂಜಿನೇ ನಂಬರ್ದಿರಿ ಬರ್ಕಳ ಹರೀಶರೇ ನಾರಾವಿ ಯುವರಾಜ್ ಚೈನರ್ನ ಒಂಜಿನ ನಂಬರ್ದ ಅಡ್ಡಪಲಾಯದಲ್ಲಿ ಪಲಾಯನ ಮುಟ್ಟುವರೆ ಮಂದಾರ್ ತಿಶರೂರು ಮುದ್ದು ಮನೆ ಭರತ್ ನಾಯ್ಕರೆ ಬೋಳರ ತ್ರಿಶಾಲ್ ಕೆ ಪೂಜಾರನ ಒಂಜಿನ ನಂಬರ್ದ ಅಡ್ಡಪಲಾಯದಲ್ಲಿ ಪಲಾಯನ ಮುಟ್ಟುವರೆ ಇಂಚಪ್ಪದ ದಿನಕ್ಕೂ ಅಡ್ಡಪಲೈದ ವಿಭಾಗದ ಮಸ್ತ್ ಬಹುಮಾನ ಪಡೆಯನ್ನು ಇರ್ಲಿನ ಯಜಮಾನಗಲ್ ರಡ್ಡು ಬಾಲ್ದಾಗಲ್ಲ ಖಂಡಿತ ಹಲೋ ಓ ವಿದ್ಯಾರೆ ಪನ್ಲೆ ಕಲ್ಲೇರಿ ದಿಲೀಪ್ ಎರಡನೇ ಕಾಡ್ಲೆತ್ತದ ಹಾ ನನ್ನೆಲ್ಲ ಬತ್ತಿಜರತಿ ಅಣ್ಣ ಕಲ್ಲೇರಿ ದಿಲೀಪ್ ಯಾರು ನೆಕ್ಸ್ಟ್ ಬತ್ತೀರ್ ಬತ್ತೀರ್ ಬತ್ತಿರತ್ತ ಅವೇ ಅರೆ ಕೆಲವು ಬೇತಿ ಜವಾಬ್ದಾರಿ ಇತ್ತನತ ಲೆಪ್ಪನ ಎಕಡ್ಲೆ ಇದ್ದ ಎಕಡ್ ಸಾಲಕಲ್ ಸಾಲದಕಲ್ ಇದ್ದಾರ ರೀ ಹಾ ಎಕಡ್ ಸಾಲ 6 ಬತ್ತಿಜರ ಹಾಕಲ್ ಬಿಡಿಯರಿ ಹಾ ಇತ್ತ ಪಾರ್ ಬತ್ತೀರ್ ಕಡೆಕ್
ಹಲೋ ಓ ಟೈಮ್ ಸ್ಟಾರ್ಟ್. ಹಾ ರೆಡ್ ಬಲ್ದಾಗೆಲ್ಲ ಫಲ ಹಿಡಿತು ಬರ್ತಾರತೆ. ಪೆರಮಲ್ತ ನನ್ನ ಫಲ ಇಡುತ್ತು ಬರಾಣಿ. ಹಾ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ವಂಜನ ನಂಬರದಲ್ಲಿ ಕೋಟಿ ಕರೆಕ್ಟ್. ಆ, ನರವಿ ಯುವರಾಜ್ ಚೈನರ್ನ ವಂಜನ ನಂಬರದಲ್ಲಿ ಚೆನ್ನೈ ಕರೆಕ್ಟ್. ಹಾ ಬುಡ್ಬುಣ್ಣ ಅಂದಾಜಿಗೆ ಬರ್ಪೇರು ಬರೋದಿಲ್ಲೇರ ಅಥವಾ ಹೊರ ಉತ್ತಾರ ಅಥವಾ ಒಂಥರ ಹಾ ಅಲ್ತು ಬೊಕ್ಕ ಪಿರಮಲ್ತ ರೆಡ್ ಪಾಲ್ದಕ್ಕಲ್ಲ ಬುಡ್ರನಿಗೆ ಬರ್ರ. ಇತ್ತೆ ಅಣ್ಣ ಬಲದ ಮಲ್ಲ ಸಾಲದಗಳು ನೆತ್ತ ಬೆರಿತ ಬಲದ ಮಲ್ಲ ಸಾಲದಕ್ಕಲು ಬತ್ತಿಜೇರು ಕೊಳಕ್ಕೆ 21 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಟ್ರನ ರೆಡ ನಂಬರ್ದಲ್ಲಾಗಿಲ್ಲ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ರನ ರೆಡ ನಂಬರ್ದಲ್ಲಾಗಿಲ್ಲ ನೆತ್ತ ಬೆರೇಕ ನಿಗಲಿಗೆ ಸಾಲು ಕರೆಕ್ ಬನ್ನಕ ತಡ ಮಲ್ಪರ ರೆಡ್ ಪಾಲಕಲ್ಲ. ಅಣ್ಣ ಬೆರಿತ ಸಾಲ ಮಾಳದಾಗಲ್ಲ ಕೊಳಕದಾಗಲ್ಲ. ನಿಖಲ್ ಹೊರ ಉಂಟಲ್ಲ ಬಲಿ ಹೊರ ಉಂಟಲ್ಲಿ. ಬಲೆ ರೆಡ್ ಪಾಲದಕ್ಕಲ ಫಲ ಇಡುತ್ತು ಬಲೆ ಬುಡ್ರಾಣಿ ರೆಡ್ ಪಾಲದಕ್ಕಲ ಫಲ ಇಡುತ್ತು ಬಲೆ. ಬಲೆ ಬಲೆ ಪಲಾಡುತ್ತು ಬಲೆ ಬುಡ್ರನೈ ಬೋಳಾರ ಎ ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ನಾರಾವಿಯೇ ಬೆತ್ತಡಿಡು ಬಲ್ಲುದಾಗಲು ಬತ್ತಿರ ಬತ್ತಿಜರತೆ ಅಣ್ಣ ಬಲ್ಲುದ ಮಲ್ಲಿ ನಿಧಿ ಬಡ್ರಾಗಲೇ ಉಂತಲೆ ಅಡೆಗೆ ಉಂತಲೆ ಕೊಳಕೆದಾಗಲ್ಲ ಮಾಡದಾಗಲ್ಲ. ಅಣ್ಣ ಕೊಳಕ್ಕೆ 20 ಬೈ ಮಾಳ ಆನಂದ ನಳೆಯ ಬೈ ಅಣ್ಣ ನೆತ್ತು ಬೆರೇಕ ನಿಗಲಿಗೆ ಸಾಲು ಒಂಜಿ ಪಾಲದಕ್ಕಲು ತೋಜ್ಜಾರ ನಿಗಲು ಬರಂದುಲ್ಲೇರಿಗೆ ಬರಂದುಲೇರಾ ಒಂಜಿ ಪಾಲ್ದಾಗಲು ಸಿಗ್ನಲ್ ಕೊರಿಯರು ಆ ರೆಡ್ ಪಾಲದಕ್ಕಲ ಬರೋಡು ಬರಡು ಬರಡು ಆಯ್ತ ಬರೇಕ ನಂದಳಿಕೆ ದಕ್ಕಲ್ಲ ಬಂಗಾಡಿ ಕೆಲವರು ದಕ್ಕಲು ಅಂದು ಆಯ್ತ ಬರೇಕ ಬಲ್ಲದಲ್ಲಿ ಸಾಲ ದಕ್ಕಲು ಹ್ಮ್ ಎರಡು ಸರಿ ಬತ್ತೀರಾ ಪಲ್ಲ ಇಡುತ್ತದು ಅಂದ ಹಾ ಬಲೆ ಪಲಾಡುತ್ತು ಬಲೆ ರೆಡ್ ಪಾಲದಕ್ಕಲು ವಿದ್ಯಾರೆ ಓ ಪಲ್ಲೆ ಇರು ಸರಿತಂಡ ಸರ್ತಿ ಏತಂದ ಇರು ಸುರುತ ಸರಿಟ ಸರಿತಂಡ ಬುಡಿಯಾರ್ನಿ ಅವು ದುಂಬುಡ್ದು ಬಕ್ಕಲ ಕ್ರಮರ ಉತ್ತಮ ಪಂತನ್ ನಮ್ಮ ಮಲ್ತೊಂದನು ಅತ್ ಅಪಗನೆ ದೆರ್ಪುಂಡಲ್ಲ ದಾಲ ತೊಂದರಿತಿ ಯಜಮಾನ್ರನ್ನ ಕಲ್ಟ ಪನ್ಮುನು ಸುರುತ ಸತ್ತಿಗೆ ಸರಿ ಇತ್ತನ ದೆರ್ಪೆ ಫ್ಲಾಗ್ ಅಂದೆ ಪಂತಂಡ ಅಂದ್ ಜಾತಂದ ಬಲೆ ಬಲೆ ಮೆಲಾನ್ ಲೆಪ್ಪಲೆ ಉಂತವರ ಪನಡೆ ಉಂತಲೆ ರೆಡ್ ಕರ್ ತೊಕಲ ಬುಡ್ರಾಣಿ ಬಲೆ ನಿಕುಲ್ ಅಡೆಗೆ ಉಂತಲೆ ನಿಕುಲೆಪ್ಪಲೆ ಅಡೇಗೆಲೆ ತುಂತಲೆ ಅಡೆ ಉಂತಲೆ ನಡಪ್ಪ ಚುಂತಲೆ ಅಡೆಗುಂತಲೆ ಚೆನ್ನೈ ಕರೆಕ್ಟ್ ನಾರಾವಿ ತಗಲು ಕೋಟಿ ಕರೆಕ್ಟ್ ಬೋಳರ್ ತಗಲೆ ಅಡ್ಡಬಲದ ವಿಭಾಗದ ಸೆಮಿಫೈನಲ್ ಸಾಲೆ
ಚೆನ್ನಯ್ಯ ಕರೆತ್ತ ಚೆನ್ನಯ್ಯ ಕರೆತ್ತ ಚೆನ್ನಯ್ಯ ಕರೆತ್ತ ಚೆನ್ನಯ್ಯ ಕರೆಕ್ಟ್ ಬತ್ತನ ನಾರವಿ ಯುವರಾಜ್ ಜೈನ್ರನ್ನ 1ನೇ ನಂಬರ್ದಲ್ಲೂ 1295 1195 32ನೇ ವರ್ಷದ ಅಡ್ವನಂದಿ ಕುರ್ದ ಕೊಡಿಚಿನ ಜೋಡ್ ಕರೆ ಕಂಬಳ ಕೊಟ್ಟಡು ಅಡ್ಡಪಲ ವಿಭಾಗಡು ಭಾಗವಹಿಸನೆ ಎರಡು ಮಜಾ ತೆರಲೇಡು ಸುರೂತ ಫೈನಲ್ ಪ್ರವೇಶ ಮಲ್ತಾರೆ ನಾರವಿ ಯುವರಾಜ್ ಜೈನ್ರನ್ನ 1ನೇ ನಂಬರ್ದಲ್ಲೂ ಫೈನಲ್ ಪ್ರವೇಶ ಮಲ್ತಾರೆ ನಾರವಿ ಯುವರಾಜ್ ಜೈನ್ರನ್ನ ಎರಿನ ಅಡ್ಡಪಲ್ಲ ಹಿಡ್ಗಿಡ್ತಾರೆ ಬಡ್ಕಳ ಹರೀಶರ್ ಕೋಟಿ ಕರೆಕ್ಟ್ ಬತ್ತನ ಸಮಯ 13:10. ಅಣ್ಣ ಕೊಳಕ್ಕೆ ದಕಲು ಮಾಳ ದಕಲು ಕರಕಾಲಿಂಡಣ್ಣ ಬತ್ತೀರಿ ನಿಖುಲಂಚ ಕೈದಿರ್ತಾಡೆಂಕಲ್ ಆತ್ಮ ಅಂತ ಶಾಂತಿ ಅಪ್ಪಣಂಚ ಎಕಡೆವೇ ತಯಾರಾತಾನ್ ಪಂಡೇರು ಐತ ಬೆರಿಕೆ ಕೊಂಬುಲಕ್ಕೆ ನಡು ಅಂಚೆ ಬರೋಂದಿಪ್ಪನ ತೋಜ ಒಂದುಂಡು ಅಂದ ಅಂಚ ನಮ್ಮ ಕ್ರಮ ಪ್ರಕಾರ ಲೆತ್ತ ಮನ್ಮನ ಸಹಜನೇ ಸಹಜ ಅಕಲು ಸಮಯಕ್ಕೂ ಸರಿಯಾದ ಬರ್ಪಿನ ಅಕಲ್ ನನ್ನ ಧರ್ಮ ಖಂಡಿತ ಅದೇ ಅಗ್ಲಿಗ್ಲ ಜವಾಬ್ದಾರಿ ಉಂಡು ಅಂದ ಲೆತ್ತ ಮನ್ಮನ ನಮ್ಮನ ಧರ್ಮ ಅಂದ ಬರಡೋ ಇನ್ನೇ ಅಗಲ್ನ ಜವಾಬ್ದಾರಿ ಜವಾಬ್ದಾರಿ ಈ ಸಾಲದ ಬೆರಿಕೆ ನಂದಳಿಕೆ ತಗಲ ಬಂಗಾಡಿ ಕಿಲ್ಲೂರು ತಗಲ ತಯಾರಿ ಪಡನ ಅಣ್ಣ ರಡ್ಡು ಪಾಲ್ ತಗಲ ನಂದಳಿಕೆ ಪಕ್ಕ ಬಂಗಾಡಿ ಕಿಲ್ಲೂರು ಐತೆ ಬೆರಿಕೆ ಬಲ್ಲದ ಇಲ್ಲೇ ಸಾಲದಾಕಲು ಅಂದ್ ರಡ್ಡು ಪಾಲ್ ತಗಲ ಇಪ್ಪೋಡು ಐನೆ ಬೆರಿಕ ಅಡ್ಡಪಲ ಇದ ವಿಭಾಗದ ಕುಡುಂಜಿ ಸೆಮಿ ಫೈನಲ್ ದಗಲ್ಲ ಇಪ್ಪೋಡು ಅಂದ ಐನೆ ಬೆರಿಕ ಸಮ ಬತ್ತನಗಲ್ ಬರೋಡೇ ಬರೋಡಕಲು ಬರೋಡೆ ಅಣ್ಣ ಸಮ ಬತ್ತಿನಕಲು ಬಲೆ ಕೊಳಕೆರುವತ್ತೂರು ಭಾಸ್ಕರ್ ಹುಬ್ಬಯ್ಯ ಕೋಟಿ ಆಂಟ್ರನ 2 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಬರೀಕ್ ನಂದಲಿಕೆ ಶ್ರೀಕಾಂತ್ ಭಟ್ರನ 2 ನಂಬರ್ದಲ್ಲ ಬಂಗಾರಿ ಕಿಲ್ಲೂರು ಹಮೀದ್ ಹನೀಫ್ ಎರ್ನೆರ್ಲು ಕರೆಕ್ಟ್ ತಯಾರಂದ್ರೆ ಕೊಳಕೆರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಆಂಟ್ರ ಬಲ್ಲದ ಮಲ್ಲ 2 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಮಾಳ ಆನಂದ ನಿಲಯ ಶೇಖರ್ ಶೆಟ್ಟರ್ನ ಬಲ್ಲದ ಮಲ್ಲ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್.
ಪಲ್ಲು ಬಿಚ್ಚಿ ಕೊರ್ಲಿ ಬಲೆ ಮಾಳ ಆನಂದ ನಿಲಯ ಶೇಖರ್ ಎಸ್ಟೇಟ್ ರಡ್ಡ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಕೊಳಕೆ ವೃತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡರ್ ರಡ್ಡ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಆಯ್ತಾ ಬೆರಿಕ್ ನಂದಲ್ಕೆ ದಗುಲ್ಲ ಬಂಗಾಡಿ ದಗುಲ್ಲ ತಯಾರಿಪ್ಪುಡು ಅನ್ನಂದು ಮೊಕ್ಕಲ ದಾನೆ ಮತಾಂಡು ಒಂಜಿ ಪಾಲಕಲು ಬಲ್ಲ ಬಿಚ್ಚ ಕೊಡ್ದಾಂಡು ಒಂಜಿ ಪಾಲಕು ಸಂದರ್ಭ ಉಳ್ಳೇರು ಮೂಲ್ಕಿ ಪೈಯೊಟ್ಟು ಸಚಿತ್ತಂದ್ರ ಸಾಲಿಯಂಡ್ರು ಈ ಪುರ್ತುಡು ನಮ್ಮಡಪ್ಪ ಅಡ್ಡನಂದಿಕೂರ್ದ ಕಂಬಳ ಕೂಟೋಡು ಪಾಲ್ಪಡೋಲ್ಲಿರು ಇದು ಕೈತಾಲ್ದ ಕಂಬಳ ಇರು ದಾನಿ ತಡ ಬಂಡ ಬತ್ತನ ಪುರ್ತು ಸರಿ ಎಂದು ಬಂಪಿರಾರು ಏತ್ ಬರ್ತು ಮುಗ್ಗು ಕಂಬಳ ಅಂದು ಕೋಡಕ್ಕೆ ಅನ್ನಕ ಪನೋಲಿತ್ತು ಅಂದಾಜಿ ಇನ್ನೀತ್ ಬರ್ತು ಪನಿಯರ ಸಾಧ್ಯಜ್ಜಿ ದಯಪಂಡ ಮಧ್ಯರಾತ್ರಿ ಬುಕ್ಕ ಬೊಲ್ಪ ಒಂದು ಬಲ್ಪ ಆನಾಗ ಒಂಚೂರು ವೇಗಡು ಹೆಚ್ಚು ಕಡಿಮೆ ಆತನು ನಂದು ಕೋಡೆ ಪ್ರಾರಂಭ ಇತ್ತನ ಬೇಗ ಕಂಬಳಗ ಇತ್ತು ಜಣ್ಣ ಅಂಚಾದ ಎಂಕುಲು ಎಂಚ ಪನ್ಪುನು ಎದಗ ಬಗ್ಗಿಂದು ಸಮಯ ಪ್ರಾರಂಭ ಮಲ್ಪುಲೆತ ಅದಂದು ಈ ಸಾಲದ ಬರಿಕ ನಂದಲಿಕೆ ಶ್ರೀಕಾಂತ್ ಭಟ್ನ ರಡ್ಡ ನಂಬರ್ದಲ್ಲಿಗಲ ಬಂಗಾಡಿ ಕಿಲ್ಲೂರು ಹಮೀದ್ ಹನಿಪೆರೆಗೆ ಐತ ಬೆರಿಕ್ ಬಲ್ಲುದ ಎಲ್ಲೆ ವಿಭಾಗದ ಬೆಲ್ವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತಗುಲ್ಲ ಸಾಲಿಗ್ರಾಮ ಕಾರ್ಕಡದಕುಳು ಸ್ವಾಮಿಧಾಮ ಹೊಳಕಟ್ಟದಗುಲು 80 ಬಡಗುಬೆಟ್ಟದಗುಲು ಐತ ಬೆರಿಕ ಅಡ್ಡಬಲಾಯ್ದ ವಿಭಾಗದ ಒಂಜಿ ಸೆಮಿಫೈನಲ್ದ ಸಾಲು ಐತ ಬೆರಿಕ ಸಮ ಬತ್ತನಗಳು ಮಾಳದ ಕುಲ್ಲ ಪದವು ಕರ್ನಾಟಕದ ಕುಲ್ಲ ಬರೋದು ಒವೇ ಕಾರಣ ಕೊರಂದೆ ಆ ಪೊರ್ತುಕು ಬರೋಡು ಬುಡುತ್ನಾತ್ ಸಮಯಾವಕಾಶ ಮಲ್ತು ಕೊಡ್ತಾ ಅನ್ನಂದು ವಾಯಿ ಬೊಕ್ಕಲ್ಲ ಇತ್ತ ಪೂಜಿ ಬಂಟ್ರೆಜ್ಜಿ ಆಯ್ತು ಬರೀಕ ನಾವರದಲ್ಲಿ ಸಾಲತೆ ಅಂದು ಕುಳಕಿರುವತ್ತೂರು ಭಾಸ್ಕರ ಸುಬ್ಬಾಯಿ ಕೋಟಿ ಆಂಟ್ರನ ರಡ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಮಾಳ ಆನಂದ ನಿಲಯ ಶೇಖರ ಈಶ್ವರನ ರಡನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ನೆತ್ತ ಬರಿತ ಸಲ್ಲಕಲು ನಂದಲಿಕೆ ಶ್ರೀಕಾಂತ ಭಟ್ರನ ರಡ ನಂಬರ್ದಲ್ಲ ಬಂಗಾಡಿ ಕೆಲವರು ಹಮೀದ್ ಹನಿ ಪೆರ್ನರ್ಲು ನಿಕಲ್ ಬರಡು ನಂದಲಿಕೆ ದಕ್ಕಲ ಬಂಗಾಡಿ ದಕ್ಕಲು ನೆತ್ತ ಬೆರಿಕ್ ನಿಗ್ಲಿಕ್ಕೆ ಸಾಲ್ ಬಲೆ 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 ಇತ್ತ ರೆಡ್ ಪಲ್ಲಕ್ಲ ಬಿಡ್ರಾಣೆ ಬರಡು ಎರ್ಲೆ ಮುಂತವರ ಪನ್ನೆರಡು ಮುಂತತ್ತು ಕೊರಡು ತಡಮಲ್ ಪರಿಚಿ ಬಿಡ್ರಾಣೆ ಬಲೆ ಬಲೆ ರೆಡ್ ಪಲ್ಲಕ್ಲು ಒಟ್ಟು ಬಲೆ ಒಟ್ಟುಲೆ ತೊಲ್ಲೆ ಮಾಳ ಬಿ ಕೋಟಿ ಕರೆಕ್ಟ್ ಕೊಳಕ್ಕೆ 20 ಬಿ ಚೆನ್ನೈ ಕರೆಕ್ಟ್. ಕೋಡೆ 2 ಗಂಟೆ ರಾತ್ರಿ ಮುಟ್ಟ ಬಾರಿಯಾತ್ ಪ್ರೇಕ್ಷಕ ವರ್ಗ ಅತೆ ಇನಿ ಶಾಲೆಗೆ ರಜೆ ಉಂಡು ಬೇಲೆಗೆ ರಜೆ ಉಂಡು
ಒಡೆ ಪೋಯರ್ ಗೊತ್ತು ನನ್ನ ಬರೋಡದ ಅನ್ನ ಅರ್ಧ ಗಂಟೆ ಬಿಡ್ದು ಬರ್ಪೇರು ಪೂರ ಪಂತೇರಾ ಹ್ಮ್ ಎಲ್ಲ ಪಣದು ಬೋತೇರಾ ಬಂದು ಬೋತೇರು ಒಂದ ಕೋಡೆ ಹ್ಮ್ ಇಲ್ಲ ಪೊತ್ ನಿದ್ರೆ ಮಲ್ತದೆ ಹಾ ಇನ್ನು ಬಲ್ಪದ ಪುರ ಆದ ಬುಲ್ಪದ ಚಿಲ್ಲರ್ ಕೆಲಸ ಬರ ಮಲ್ತದೆ ಪೂರ ಆದ ಹ್ಮ್ ನನ್ನ ಅದು ಕೋಲಾಂಡಲ ಸಭೆ ಸಮಾರಂಭ ಪೋರ ಇಜ್ಜಿಡ ಏಜೆಜ್ಜಿ ಅದು ಸೆಮಿಫೈನಲ್ ಇಪ್ಪತ್ನಾಲ್ಕು ಮಾತ್ರ ಬರ್ಪುಂಡು. ಸ್ಪರ್ಧೆಗೆ ಬರ್ಪೇರಾಕಲ್ಲ ಇಪ್ಪುನಗಲು ಮೊಬೈಲ್ ಟಿವಿ ಮತ್ತೆ ತೂಪೇರು ಆ ಅಂಚಂದ ಕಂಬಳ ತೂಪು ಜೇರ್ಂದ ಅಲಜ್ಜಿ ಕರಿನೊಂಜಿ 2-3 ವರ್ಷದಿಂಚಿ ಆ ನಮ್ಮ ಕುಡ್ಲ ಬಿಡಬಲಿ ಟಿವಿ ಚಾನಲ್ದಾಗೆಲ್ಲ ನೇರ ಪ್ರಸಾರದ ಮುಖಾಂತರ ದೇಶ ಪರದೇಶಡ್ಲ ಮಾತ ಜನಕುಲ್ಲ ಇತ್ತನಲ್ಪನೆ ಕಂಬಳ ತುಪ್ಲೆ ಕೊಂಜಿ ಮಲ್ಲ ವ್ಯವಸ್ಥೆ ಮಲ್ದೇರು ಆ ಬಲೆ ಬಲೆ ದುಂಬು ಕ್ರಿಕೆಟ್ ಮ್ಯಾಚ್ಗೆ ಮಾತ್ರ ನೇರ ಪ್ರಸಾರ ಇತ್ತನು ಆತ ನಮ್ಮ ಕಿನ್ನಿಯಪ್ಪನಗಲ ಕ್ರಿಕೆಟ್ ಮ್ಯಾಚ್ ತುವರೆ ಟಿವಿ ಎದುರುಕುಲು ನಿತ್ತ ಖಂಡಿತ ಕಂಬಳಗುಲ ರವೀಂದ್ರ ಆ ವ್ಯವಸ್ಥೆ ಬೇತ ಬಿಡ್ಪೇರಾ ಪುಟ್ರ ಬನ್ನ ಪನ್ಪೆ ಅವು ಬಲೆ ಬಲೆ ಲೆಪ್ಪಲೆ ಬಲೆ ಉಂತಲೆ ಅಡೆಲೆ ತುಂತಲೆ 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 ಉಂತಲೆ ಹಲೋ ಓ ಪಲ್ಲೆ ಅದು ಪನಿಯರದ ಅಲಜ್ಜಿ ಕಂಬಳದ ವ್ಯವಸ್ಥೆಯಲ್ಲಿ ಮಾತ್ರ ಐತೆ ಬಾರಿ ಹ್ಮ್ ಉನ್ನತ ಸ್ಥಿತಿಗೆ ಉತ್ತುಂಗ ಹೋಗ್ಬೋತನು ಆತ ಪ್ರೇಕ್ಷಕ ವರ್ಗ ಜಾಸ್ತಿ ಆತಂದು ಹ್ಮ್ ಬೇತೆ ಬೇತೆ ವ್ಯವಸ್ಥೆಯಲ್ಲಿ ಮತ್ತ ಆತಂದು ಹ್ಮ್ ಡಿಜಿಟಲ್ ವ್ಯವಸ್ಥೆ ಕೈಟ್ ಖಂಡಿತ. ಬರೆಯವನ ಪ್ರಿಂಟ್ದ ವ್ಯವಸ್ಥೆ ಹ್ಮ್ ಕೋಡದ ದಿನೊಟ್ಟು ಗಂತಡೊಂಜಿ ಬುಡ್ಪವನ ವ್ಯವಸ್ಥೆ ಎಲ್ಲ ಬುಟ್ಟಾವನ ಆತದೆ. ವ್ಯವಸ್ಥೆ ಅದು ಭಾರಿ ಸುಧಾರಣೆಯಲ್ಲಿ ಮತ್ತೆ ಬೈದ ಆತ ಸುಧಾರಣೆ ಆವನ್ನ ಕೆಲವು ವಿಷಯ ಎಲ್ಲ ಉಲ್ಲ ಹ್ಮ್ ಹೌದಾದಂದು ಅವು ನನ್ನ ಸುಧಾರಣೆ ಅವಡು ಅಂದು ತಡಾಪುನ ದಾನೆ ಅಂದ್ ಪಂಡ ಸುಧಾರಣೆ ಆವನ್ನ ವಿಚಾರ ತಡಾಪು ಖಂಡಿತ ಅವು ಹ್ಮ್ ಬಲೆ ಬಲೆ ಲೆಪ್ಪಲೆ ಬಲೆ ಎಲ್ಲ ಉಂತಾರೋಪ ನಡೆ ಉಂತತ್ ಕೊರಡು ರಡ್ಡು ಕರೆ ತಕೊಲ್ಲ ಅಡೆ ಉಂತಲೆ ಅಡೆ ಉಂತಲೆ ಅಡೆ ಉಂತಲೆ ಅಡೆ ಉಂತ ಸರಿ ಮಲ್ಪಡು ಉಂತ ಸರಿ ಮಲ್ಪಡು ಮೂಲೆ ಉಂತಲೆ ಗಂತಡೆ ಉಂತಲೆ ದಾಯ ಎದುರೆದುರು ಪತ್ತೊಂಬ ಪುಣ್ಯಕಲೆ ನಾನು ರಡ್ಡು ಬಾಲಕಲು ಗಂತಡು ಉಂತಲೆ ಮೂಲೆ ಗಂತಡೆ ಉಂತಲೆ ಎದುರು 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 ಪತ್ತೊಂಬ ಬರ್ರೆಜ್ಜಿ ಅಡೆಗೆ ಉಂತಲೆ ಗಂತಡೆ ಉಂತಲೆ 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 ಅಡೆಗೆ ಉಂತಲೆ ಅಡೆಗೆ ಉಂತಲೆ ಬಾರಿ ಎದುರು ಎದುರು ಪತ್ತೊಂದು ಪೋರೆಜ್ಜಿ ಬಾರಿ ಎದುರೇ ಪತ್ತೊಂದು ಪೊಂಡ ಆಪುಂಡ ನಡಪೋರ್ ಸುಖ ಉಂತಲೆ ಅಡೆಗೆ ರಡ್ಡು ಗಾರ ತಗೊಳ್ಳು ಉಂತಲೆ ಅಡೆಗೆ ಉಂತವಡು ಆ ಕೋಟಿಗರಟಿ ಮಾಳ ಆನಂದ ನಿಲಯ ಶೇಖರಿ ಶೆಟ್ಟಿ ರಡ್ಡೆ ನಂಬರ್ದಲ್ಲೂ ಆ. ಚೆನ್ನೈ ಕರಟಿ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡೆ ರಡ್ಡೆ ನಂಬರ್ದಲ್ಲೂ 3 ನಿಮಿಷ ಮಾತ್ರ ಬರಿದ್ದೀನಿ ಒರಿದುಂಡು ಎಡದೊಂದು ಬುಡ್ದಾವಡ್ ಮಕ್ಕಳು ಬುಡ್ದಾವಡು ಬುಂಡ ಪೊರ್ಲು ಅತ್ತ ಬುಂಡ ಎಡ್ಡೆ ಸಮಯ ಪಾಲನೆ ಮುಖ್ಯ ಅಂದಂದಂದ ಸಮಯ ಬೊಕ್ಕ ಶಿಸ್ತು
ರಡ್ಡೆನ್ನ ಪರಿಪೂರ್ಣವಾದ ಪಾಲನೆ ಮಲ್ತಂದಂಡ ಆತ ನನಾತ ಜನ ಕಂಬಳಾಭಿಮಾನಿ ನಮ್ಮನ ಕಂಬಳನ್ನು ಕೊಂಡಾಡುವಿರು. ಖಂಡಿತವು ಈ ವರ್ಷಡು ಅನೇಕ ಕಾರಣಕ್ಕೂ ಅನೇಕ ಕಂಬಳನ್ನು ತಡಾತ ಆ ತಡಾತ್ನೈಕೆ ಬೇತೆ ಬೇತೆ ಕಾರಣಲಿಪ್ಪು ಉಂಡುಂಡು ಆಂಡ ಜನಕ್ಕಲು ಪಾತೆರ್ ನಿಂಚೆ ಹೋತುಂಡ ಆ ದಾದೆ ಇಂಚಾಂಡು ಕಂಬಳ ಬಿಡಪ್ಪ ಹ್ಮ್ ಬಲಿ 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 ಅಡೆ ಅಡೆಗೆ ಸರಿ ಮಲ್ಪ್ಲೆ ಸರಿ ಮಲ್ಪ್ಲೆ పిరవలి పిరవలి పిరవల్ప్లే రెండు పళ్ళ గంటడు ఉండాలి అడేకి గంటడు ఉండాలి ಅಣ್ಣ ನಂದಲಿಕೆ ದಕ್ಕಲ್ಲ ಬಂಗಾಡಿ ಕಿಲ್ಲೋಡ್ ದಕ್ಕಲ್ಲ ಬರ್ತಾರ ಬಂಗಾಡಿ ದಕ್ಕಲ್ ಬರ್ತೀರಿ ನಂದಲಿಕೆ ಬಿ ಅಣ್ಣ ಬರೋಡ್ ನಿಕ್ಲು ನಂದಲಿಕೆ ದಕ್ಕಲ್ ಬಲಿ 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 ಬಲ್ಲುದ ಮಲ್ಲ ವಿಭಾಗಡು ಒಂಜಿ ಸಾಲ್ ಬಾಕಿಪ್ಪು ಐತೆ ಬೆರಿಕ್ ಬಲ್ಲುದ ಎಲ್ಲೇ ವಿಭಾಗದ ಎರಡು ಸಾಲ್ದಾಗಲು ತಾರಾದಿಪ್ಪೋಡು ಅನ್ನೊಂದು ಬೆಳುವಾಯಿಲ ಸಾಲಿಗ್ರಾಮ ಕಾರ್ಕಡ ಆ ಸ್ವಾಮಿ ದಾಮಲ 80 ಬಡಗು ಬೆಟ್ಟು ಆ ಐತೆ ಬೆರಿಕ್ ಅಡ್ಡಬಲ ಇದ್ದಾಕಳು ಪುಡ್ಪ ಪುಡ್ಪ ಬುಡ್ಲೆ ಬುಡ್ಡನೆ ತಾರ ಮಲ್ಪನು ಬುಡ್ಡನೆ ಎಡ್ಡೆ ಆ ಅಂದು ಈತಿ ಜನ ಕಾತೊಂದಿಪ್ಪನ ಐಕ್ಯತ್ತ ಬಲಿ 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 ಲಿಪ್ಲೆ ಬಲಿ ಬುಡ್ರನೆ ಬಲಿ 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 ಲೆಫ್ಟ್ ಉಂತಲೆಡೆಗೆ ఉంటాడు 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 ಅಲ್ಲೇ ಬಿಡ್ತಾರೆ ಕೊಳಕೈರತ್ತೂರು ಭಾಸ್ಕರ ಸುಬ್ಬಾಯಿ ಕೋಟಿ ಅಂಡ ಎರಡನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ ಅಂಡ ಎರಡನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಕೋಟಿ ಕರೆತ್ತ ಮಾಳ ಆನಂದ ನಿಲಯ ಶೇಖರಿಯ ಸೆಟ್ನ ಎರಡನೇ ನಂಬರ್ದ ಕೋಟಿ ಕರೆಕ್ಟ್ ಬರ್ತನ 1164 1194 ಅಣ್ಣ ನನ್ನ ಲೆಕ್ಕದಗಳು ಹಲೋ ಓ ನನ್ನ ಲೆಕ್ಕದಗಳು ಬರ್ತಿದ್ದೀರಾ ಹೆಜ್ಜಿ ಬರ್ಬೇರು ಅಣ್ಣ ನಂದಲಿಕೆ ಶ್ರೀಕಾಂತ್ ಭಟ್ರು ಎರಡನೇ ನಂಬರ್ದಲ್ಲೂ ಬರ್ತಾರ ಬಂಗಾರ ಅಣ್ಣ ಬರೋಡ್ ನಿಖಲು ನನ್ನ ಲೆಕ್ಕದಗಳು ಆಯ್ತು ಬರೀಕ ಬಲದಲ್ಲಿ ಸಾಲದಗಳು ಅಣ್ಣ ಸಾಲದಗಳು ಕರೆಕ್ಕ ಬಣ್ಣಗ ತಡ ಅವರಜ್ಜಿ
ಅಣ್ಣ ನನ್ನ ಲೆಕ್ಕ ತಗಲು ಬಲೆ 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 ಅಣ್ಣ ಬಲದಲ್ಲಿ ಸಾಲಗಳು ಬೆಳವಾಪೆರಡು ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರನ ರಡ ನಂಬರ್ದಲ್ಲ ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟು ಹೊಳ್ಳರ ಮನೆ ನಟರಾಜ್ ಹೊಳ್ಳರ್ನಲ್ಲೂ ನಿಕೊಳ್ತಾ ಇರೋದು ಬಲೆ ಆಯ್ತು ಬರೀ ಶ್ರೀ ಸ್ವಾಮಿದ ಮೊಹಳೆ ಕಟ್ಟು ಕುಂಭಾಸಿದಕಲ್ಲ 80 ಬಡಗ ಬೆಟ್ಟಕಲ್ಲ ಪಾಪು ಶ್ರೀಕ ಸಂದೀಪ್ ಶೆಟ್ರನ ರಡ ನಂಬರ್ದಲ್ಲೂ ನನ್ನಲ್ಲಿಗೆ ತಗಲು ಬರ್ತಿದ್ದೀರಾ ಬರೊಂದಿಲ್ಲ ಆಯ್ತು ಬರೀ ಅಡ್ಡಬಲದ ಸಾಲದಗಳು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ರಡ ನಂಬರ್ದಲ್ಲಗಿಲ್ಲ ನರವಿ ಯುವರಾಜ್ ಚೈನ್ಯರ್ನ ರಡ ನಂಬರ್ದಲ್ಲಗಿಲ್ಲ ಆಯ್ತು ಬರೀ ಬಲದ ಮಲ್ಲ ವಿಭಾಗದ ಸಮಾಸಮಾಯನಗಳು ಮಾಳ ಆನಂದ ನಿಲಯ ಎ ಪದವು ಕನ್ನಡಕ ಎ ನಿಕೊಳ್ತಾ ಇರೋದು ಬರಡು ಭಾರಿ ಸೋಕಾತು ನಂಜಿ ಗಾಯನ ಪುರ್ಸೋತಿ ಪುನಗ ಬ್ಯಾಂಡ್ ತಗುಲಿಂಚ ಮತ ಪಾಂಡ ಕಮಲ ಬೋರಾಪುಚಿ ಇತ್ತೆ ಬತ್ತಾರ ಬತ್ತೀರಿ ಬತ್ತೀರಿ ಬತ್ತೆ ಕುಡೊಂಜಿ ಗಾಯನ ಉಂಡು ಬ್ಯಾಂಡ್ ತಗಲು ಬತ್ತಾರ ಬತ್ತೀರಿ ಬತ್ತೀರಿ ಬತ್ತೆಡ್ಡ ಬಕ್ಕ ತುಕ ಅಂಜಂಡ ನನ್ನಲಿಕ್ಕೆ ಶ್ರೀಕಾಂತ್ ಭಟ್ರನ ರಡ ನಂಬರ್ದಲ್ಲ ಕೋಟಿ ಕರೆಕ್ಟ್ ಬಂಗಾಡಿ ಕೆಲವರು ಹಮೀದ್ ಹನೀಫರ್ ನೆರಳು ಚೆನ್ನೈ ಕರೆಕ್ಟ್ ನೆತ್ತ ಬರಿಕ್ತ ಸಾಲಗೆ ಬಲುದೆಲ್ಲ ಸಾಲಕ್ಕೂ ತಯಾರದ್ದು ಬರಡು ಅಣ್ಣ ಬಲುವೆಲ್ಲ ವಿಭಾಗದ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತಾಗಲ್ಲ ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟುಳ್ಳರ ಮನೆ ಆಯ್ತ ಬರಿಕ್ ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟದಾಗಲು 80 ಬಡಗು ಬೆಟ್ಟದಾಗಲು ಆಯ್ತ ಬೆರಿಕ್ ಅಡ್ಡಪಲಾಯ್ದ ವಿಭಾಗದ ಸೆಮಿಫೈನಲ್ ದ ಒಂಜಿ ಸಾಲದಾಗಲು ಬರಡು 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 ಗೋಳಾರದಕ್ಕಲ್ಲ 2ನೇ ನಂಬರ್ ದೇರ್ಲು ನಾರಾವಿ ಯುವರಾಜೇನ್ 2ನೇ ನಂಬರ್ ದೇರ್ಲು ಐತೆ ಬೆರಿಕ್ ಸಮ ಬತ್ನ ಪದವು ಕಾನಡ್ಕಲ ಮಾಳ ಆನಂದ ನಿಲಯ ಐತೆ ಬೆರಿಕ್ ನಾವೆರ್ದ ಎಲ್ಲೆ ವಿಭಾಗದ ಇರ್ಲೇನ ಸಾಲು ನಾವರ್ದೆಲ್ಲ ಸಾಲದಕ್ಕೂ ತಯಾರವರು ಅಂದ್ ಎಂಕುಲ್ ಪನ್ಪುನ ಎನುಪುನ ಪಂತ ಅಂದಂದು ಆ ಪೊರ್ತುಗು ಸರಿಯಾದ ಬರ್ಪುನ ನಿಖಲ್ನ ಜವಾಬ್ದಾರಿಲುಂಡು ಕರ್ತವ್ಯಲುಂಡು ಬತ್ತಜಾರ್ನಂಡ ದಾದಂದು ಬೊಕ್ಕ ಕತೆವು ಅಂದಂದು ನಾವರ್ದೆಲ್ಲ ಸಾಲ ಅದು ಬೊಕ್ಕ ಪೂರ ಸೆಮಿಫೈನಲ್ ದ ಸಾಲದಕ್ಕೂ ತಯಾರ ಅಂದಂದು ಬಲೆ ಬಲೆ ಗೆಂತ ಬಲೆ ಗೆಂತ ಬಲೆ ಬಲ ಬಿಚ್ಚ ಕೊರ್ಲೆ ಅಣ್ಣ ಬಲದಲ್ಲಿ ಸಾಲದಕ್ಕೂ ಬರ್ತಾರ ಬಳವಾಯಿ ಪೆರಡು ಪುತ್ತಿಗೆ ಗೊತ್ತು ಬೈ ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟು ಹೊಳರ ಮನೆ ಬರಡು ಬರಡು ನೆತ್ತ ಬರಿತ ಸಾಲಗ್ ನಿಕ್ಲೆಗೆ ಬರಡು ಬಳವಾಯಿ ಪೆರಡಿ ಸಾಲಿಗ್ರಾಮ ಕಾರ್ಕಡ ಎತ್ತ ಬರಿಕ ಶ್ರೀ ಸ್ವಾಮಿಧಾಮ ಹೊಳೆ ಕಟ್ಟು ಕುಂಭಾಷಿ 80 ಬಡಗ ಬಿಟ್ಟು ಕಲ್ಲ ಪಾಪು ಬೈ ಕೋಟಿ ಕರೆಡ್ ನಂದಳಿಕೆ ಶ್ರೀಕಾಂತ ಭಟ್ಟನ 2ನೇ ನಂಬರ್ ದೇರ್ಲು ಚೆನ್ನೈ ಕರೆಡ್ ಬಂಗಾಡಿ ಕಿಲ್ಲೂರು ಹಮೀದ್ ಹನೀಪೇರ್ನ ಬಲ್ಲುದ ಮಲ್ಲ ಈ ಭಾಗದಿರಲಿಲ್ಲ ಆಯ್ತು ಬೆರಿಕ್ ಬಲ್ಲುದ ಎಲ್ಲೇ ಈ ಭಾಗದಿರಲು ತಯಾರಾದ ಬರೋದು ಅಣ್ಣ ಒಂದು ಕ್ರಮ ಉಂಡಾ ತಿರ್ಗಾವ್ರ ಚಡಗೆ ಸರಿ ಮಲ್ಪಲೆ ನಿಕಲ್ದವ್ರು ತಿರ್ಗಾವ್ರ ಪತನಿ
ಒಂಜಿ ಪಾಲದಕ್ಕೂ ತಿರ್ಗವರ ಅಂದಾಜು ಮಲ್ತಿರೋದು ಬೊಕ್ಕೊಂಜಿ ಪಾಲದಕ್ಕೂ ತಿರ್ಗದಾನ್ ಅವು ತಿರ್ಗವನ ದುಮ್ಮದ ಕಾಲೋಡು ತಿರ್ಗವನ ಕ್ರಮ ಉಂಡ ಒಂದು ಇತ್ತದ ಕಾಲೋಡು ಇಜ್ಜವು ದುಮ್ಮು ಮಾತ ಒಂಜಿ ಪಾಲದಾಗಲ ಕಾರ್ಯಕ್ರಮ ಮುಗ್ಗಿಂಡು ನಾನೊಂಜಿ ಪಾಲದಾಗಲ ಕಾರ್ಯಕ್ರಮ ಸುರಾಂಡು ಮಾತ ಇತ್ತಂಡು ಅವು ಇತ್ತ ಪೂರ ಇಜ್ಜಿ ಉಂತಾದ ಬಾರಿ ಸಮಯ ಆತನು ಅತ್ತ ಒಲ್ಲ ಮದತ್ತು ಬತ್ತುಂಡ ಕೆಲವರಿಗೆ ಗೊತ್ತುಜ್ಜಿ ಇರ್ಲಿ ಪ್ರತಿ ಕಂಪ್ಲೋಗ್ಲ ಬರ್ಪನಾಕ್ಲೈ ಅಂದು ಭಾರಿ ತಿರ್ಗಾರ್ಲ ಇಜ್ಜಿ ಇತ್ತ ನಡೆಗೆ ದುಂಪಿರ ಮಲ್ತದೆ ಪೊರ್ಲು ಮಲ್ತದೆ ಗಂತು ಕನತದು ಪೊರ್ಲುಡು ಬುಂಡ ಭಾರಿ ಎಡ್ಡೆ ಅತ್ತ ಸಮಯ ಚಾಲ ಒಟ್ಟು ಹಾಂ ಕೆಲವಲ್ಯಾ ಹಾ ಹಾಂ ಬಲೆ, ಸಮಯ ಬಲೆ. ಪ್ರಾರಂಭ ಬಲೆ ಬಲೆ ಫ್ಲಡ್ ಲೈಟ್ದ ವ್ಯವಸ್ಥೆ ಸುರುಕು ಪ್ರಾರಂಭ ಆತನ ನಂದಿಕೂರ್ದ ಕಮಲಡು ಹಾ ವಿಡಿಯೋ ಫಿನಿಶಿಂಗ್ ದ ತೀರ್ಪು ಕೊರ್ರೆ ಪ್ರಾರಂಭ ಆತನು ನಂದಿಕೂರ್ದ ಕಮಲಡು ಖಂಡಿತ ಅಂಚ ಕಮಲ ಕೂಟಗೂ ಅನೇಕ ಹೊಸ ಹೊಸ ಪ್ರಯೋಗಗಳನ್ನು ಕುರ್ತನ ಕೂಟ ಇತ್ತಂಡವು ನಂದಿಕೂರ್ದ ಕೋಟಿ ಚೆನ್ನಯ್ಯ ಜೂಡುಕರೆ ಕಮಲ ಕೂಟದ ಒತ್ತಿಡ್ದು ಬುಡ್ಪ ಆತಿನಂಚಿನ ವ್ಯವಸ್ಥೆ ಆತ್ ಬೇಗ ಬಿಡ್ಪಾರ ಹಾ ಇದು ಬೇಗ ಅನ್ನಂದು ಬಿಡ್ಚ ಅಂದು ಬುಡ್ಪುನ್ನಿ ಬೇಗ ಅಂದ ಬೇಗ ಅಂಡ ಬೇಗನೆ ಓ ಬೇಗ ಆಯ್ನ ತೆಡ್ಡತಿ ನಂಬೋಲಿಯಾ ಲೆತ್ತುಂತಲೆ ಪನ್ಯ ನಂಬೋಲಿ ಅವು ಗ್ಯಾರಂಟಿ ಅಂದ ಅಡೆಗೆ ಉಂತಲೆ ಲೆಪ್ಪೊರ್ಚ್ ಅಡೆಗೆ ಉಂತಲೆ ದಾದಾತನು ನಾಳ ಪತ್ತೊಂದು ಬರ ವಿಡಿಯೋ ಫಿನಿಶಿಂಗ್ ಹಿಡಿದ ಬಕ್ಕ ಸೆನ್ಸಾರ್ದ ವ್ಯವಸ್ಥೆ ಕೈಯು ರತ್ನಾಕರ್ನ 11ನೇ ವರ್ಷದ್ದು 16ನೇ ವರ್ಷ ಕಾರ್ದೀಪನಂಚಿನ ಸೆನ್ಸಾರ್ದ ವ್ಯವಸ್ಥೆ ಅತ್ತ ಅಂದೊಂದು ಅಕಾಡೆಮಿಡ್ ಪ್ರಯೋಗ ಮಲ್ತದೆ ಕಂಬಳ ತರಬೇತಿ ಅಕಾಡೆಮಿಡ್ ಪ್ರಾರಂಭ ಮಲ್ತದೆ ಆ ಪ್ರಾಯೋಗಿಕ ಕಂಬಳ ಮಲ್ತದೆ ತದನಂತರ ಒಂದು 16ನೇ ವರ್ಷಡು ಸೆನ್ಸಾರ್ದ ವ್ಯವಸ್ಥೆ ಅವನುಂಡು ಖಂಡಿತ ದಿಟ್ಟು ಕಂಬಳಗಳು ಅನುಕೂಲ ಆತನ ತೀರ್ಪುಗಾರರಿಗೆ ಭಾರಿ ಅನುಕೂಲ ಆತನ ಅತ್ತ ಇತ್ತ ಬಿಡ್ಲಿ ಬಲೆ ಬಲೆ ಲೆಪ್ಪಲೆ ಬಲೆ ಲೆಪ್ಪಲೆ ಲೆತ್ತು ಉಂತಾಡು ಮೂಲೆ ಉಂತಾಡು ನಿಖಲ ಅಡೆಬೋದು ಉಂತ ಉಣತ್ತು ಮೂಲೆ ಉಂತಲೆ ಒಂತ ಗಟ್ಟಿ ಮಲ್ತ ನೋಡು ಗಂತ ಬಣ್ಣ ಗನಿಗಲೆ ದುಂಬ ಪೂರ ಕಂಬಳ ತೂವರೆ ಕಂಬಳದ ಅಡೆಗೆ ಪೋಡಿತ್ತನು ಆ ಇತ್ತು ಇಲ್ಲ ಅಡ್ಕೊಳ್ದಲ್ಲ ಕಂಬಳ ತುಪ್ಪನ ಅಂಚಿನ ವ್ಯವಸ್ಥೆ ಅತ್ತ ಆಫೀಸ್ ತೂರ್ಲ ಕಂಬಳ ತುಪ್ಪನ ವ್ಯವಸ್ಥೆ ಇತ್ತು ಮತ್ತೆ ಬದಲಾವಣೆ ಆತನು ಬಲೆ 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 ಲೆಪ್ಪಲೆ ಲೆಪ್ಪಲೆ ಬಲೆ ನಿಖಲು ಮೂಲೆ ಉಂತವರ ಎಡೆಗೆ ಉಂತವರತ ಹಾ ಅಣ್ಣ ನಿಖಲು ಲೆತ್ತು ಉಂತಲೆ ಬಲೆ ಲೆಪ್ಪಲೆ ಉಂತವರ ಪನ್ನೆಡು ಉಂತಾಡು ಅಡೆಗೆ ಉಂತಲೆ ಅಲ್ಲೇ ಅಲೆ ಬಿಡ್ತಾರೆ ಬಿಡ್ತಾರಾ ಹಲೋ ಒಂದು ನಿಮಿಷ ಬಿಡ್ತಾರಾ ಬಿಡ್ತಾರೆ ಹಾ ಕೋಟಿ ಕರೆತ್ತ ಒಂದು ನಿಮಿಷ ಓ ಒಂದು ನಿಮಿಷ ಹಲೋ ಓ ரெண்டு பாலக்குள்ள பிறவரோடு ರವೀಂದ್ರಣ್ಣ ಓ ಕೂಡೋರ ಬರೋಡಾಕಲು ಅಣ್ಣ ರಡ್ಡು ಪಾಲ್ ತಗೊಳ್ಳ ತಾರೀಕು ಬೋಲಿ ಕೂಡ್ಲೆ ಬರೋಡು ರಡ್ಡು ಪಾಲ್ ತಗೊಳ್ಳ ದಯದಿ ಸಾಕರ ಕೊರುಡು
ಬರೋಡು. ಅಣ್ಣ ಬಲದಲ್ಲಿ ಸಾಲದಗಳು ಬಲೆ. ಹಲೋ ಓ ಅಕುಲು ಇತ್ತನೆ ಬರ್ಪರಿಗೆ ಹಾ ನಂದಳಿಕೆ ತಕಲು ಇತ್ತನೆ ಬರ್ಪರಿಗೆ ಅಕುಲು ಇತ್ತನೆ ಬರಡು ಹಾ 5 ನಿಮಿಷ ಬರಡು. ಅನ್ನ ರಡ್ಡು ಪಾಲ್ ತಗೊಳ್ಳ ತೈದು ಸಾಕಾರ ಕೊರ್ಲೆ ಪೋಲೆ ಸೀದಾ ಎಡೆಗೆ ಬರಡು ಅಂದೆ ಅಣ್ಣ ಬಲದಲ್ಲಿ ಸಾಲದಗಳು ಬಲೆ. ಅಣ್ಣ ನಂದಳಿಕೆ ತಗೊಳ್ಳ ಬಂಗಾರ ಕೆಲ್ಲೋಡ್ ತಗಲು ಅಣ್ಣ ಇತ್ತನೆ ಸೀದಾ ಎಡೆಗೆ ಬಲೆ ಗಂಟದ ಎಡೆಗೆ ಬಲೆ ರಡ್ಡು ಪಾಲ್ ತಗೊಳ್ಳ ಎಡೆಗೆ ಬಲೆ ತಡ ಮಲ್ಪರಜ್ಜಿ ಅಣ್ಣ ಬಲದಲ್ಲಿ ಸಾಲದಗಳು ಬಲೆ ಬತ್ತಿಗೆರ ಬಡವಾಯ ಪರಡು ಪುತ್ತಿಗೆ ಗೊತ್ತು ಬೈ ಸಾಲಿಗ್ರಾಮ ಕಾರ್ಕಡ ಪಟ್ಟೋಳರ ಮನೆ ಅಣ್ಣ ಬರೋಡು ಬರೋಡು ನಿಖಿಲ್. ಅಣ್ಣ ಬಲ್ಲದಲ್ಲಿ ಸಾಲಗಳು ಅಣ್ಣ ಏಕಾಡದ ಪಕ್ಕಲ್ಲಿ ಎತ್ತ ಬರೋದು ನಡಿಕಲು ಬತ್ತಿಜಾರನಲ್ಲ ಬೆಳವಾಯಿ ಪರಡಿ ಪುತ್ತಿಗೆ ಗೊತ್ತು ಬೈ ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟೋಳರ ಮನೆ ತಗಲು ಅಣ್ಣ ಈ ಬರ್ತುಡು ಕರೆ ಕಾಲಿ ದಿಪ್ಪನ ಪೊರ್ತತ್ತೊಂದು ಬಲ್ಲುದಲ್ಲಿ ಸಾಲದಕ್ಕಲು ನಿಗಲು ತಡ ಮಲ್ಪರಜ್ಜಿ ಸಾಲ್ದಾಕ್ಲು ಬಾರಿ ಆತ ಸಮಯ ಅವಕಾಶ ಇತ್ತು ನಿಗಲಿಗೆ ಎತ್ತು ಬಂತ ನಿಗ್ಲಿಗೆ ದಾನೆ ತಡ ಒಂದು ಮಾತ ಸಾಲದಕ್ಕಲ್ಲ ಓವು ಸಾಲದಕ್ಕಲ್ಲ ಕರೆಕ್ ಬಣ್ಣಕ್ಕೆ ತಡ ಆತಜಿ ನಿಕಲು ರಡ್ಡು ಪಾಲದಕ್ಕಲ್ಲ ಇದ್ದಾರ ಬಣ್ಣ ದಾತ ಕತೆ ಒಂದು ಅಣ್ಣ ನಿಕಲು ಬರ್ತಾರೆ ಎಡೆಗೆ ಬಲದ ಮಲ ಸಾಲದಕ್ಕೂ ಬಲೆ ಹಲೋ ಓ ಓ ಒಂದು ಬಲ್ಲುದಲ್ಲಿ ಸಾಲದಕ್ಕಲ್ಲ ದಾದ ಕತೆ ರವೀಂದ್ರಣ್ಣ ದಾದ ಕತೆ ಎರಡಗೇನು ಎಕಾಡದ ಬಕ್ಕಲ್ ಎತ್ತ ಬಣ್ಣದು ಭಾರಿ ಆತ ಬರ್ತಾರೆ ಬಣ್ಣದುಂಡು ಹಾಕ್ಲಾಗಿ ಸಾಲು ಎದಾಗ ದಾಗ್ ಅಡ್ಜಸ್ಟ್ಮೆಂಟ್ ಏರೆಗೋಸ್ಕರ ಅಡ್ಜಸ್ಟ್ಮೆಂಟ್ ಮಾತ್ರ ನಮ್ಮ ಬಂತ ನಮ್ಮನ್ನ ನನ್ನ ಸಾಲಕ್ಕೆ ಬರ್ಪುಜಿ ಇರುತ್ತೆ ಮಣ್ಣ ದಾದ ಕತೆ ಒಂದು ಅಂದೆ ಅಣ್ಣ ಬಲ್ಲದಲ್ಲಿ ಸಾಲದಕ್ಕಲು ಈತ ಹೊರತು ಒಬ್ಬ ಒಂಜಿ ಪಾಲದಕ್ಕಲ್ಲ ಕರೆಕ್ ಬನ್ನಕ ತಡ ಅವನಿತಜಿ ಪೂರ ಸಾಲದಕ್ಕಲ್ಲ ಬಾರಿ ಬರಲು ಸಹಕಾರ ಕೊರದು ಕರೆಕ್ ಬರೋದಿತ್ತೇರಿ ಅಣ್ಣ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತಾಗಲ್ಲ ಸಾಲಿಗ್ರಾಮ ಕಾರ್ಕಡದಾಗಲು ನಿಖಲ ಕತೆದಾದ ಅಂದ್ ಗೊತ್ತಾವಡತಾ ಮಾತೆರೆಗೆ ಒಂಜಿ ಕ್ರಮ ನಿಕ್ಲೆಗೆ ಒಂಜಿ ಕ್ರಮನ ಅವೇ ವಿಭಾಗದ ರಡ್ಡು ಸಾಲ ಎಕಡ ಆತನು ಬೊಕ್ಕ ನಿಕ್ಲೆಗೆ ಸಾಲ ಎದಾಗ ಅಂದ ಪಂತ ಆಯ್ತಾ ಮಧ್ಯೋಡು ಬೇತೆ ಬೇತೆ ಕಾರಣಕ್ಕೋಸ್ಕರ ಬಲ್ಲುದ ಮಲ್ಲ ವಿಭಾಗದಿರ್ಲಿಲ್ಲ ಸಾಲ್ ಮಲ್ದ ಬುಡ್ತನಾಥ್ ಸಮಯಕ್ಕೋಸ ಕೊರ್ತುನು ನನಾಲ ಇಂಚಾಣದ ನಿಕ್ ದಾಲ ಮಲ್ಪರ ಆಪಜಿ ನಮ ಬಲೆ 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 ಸಾಲಿಗ್ರಾಮ ಕಾರ್ಕಡ ಬಲೆ ಬೆಳವಾಯಿ ಪೆರಡು ಪುತ್ತಿಗೆ ಗೊತ್ತು ಅಣ್ಣ ಬೆಳವಾಯಿ ತಕಲ್ ಬರಡು ಬೆಳವಾಯಿ ಬೈ ಅಣ್ಣ ಬಲೆ ನಿಕಲ್ ಕರೆಕ ಬಲೆ ಕಾರ್ಕಡ ತಕಲ್ ಬಲೆ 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 ಕರೆಕ ಬಲೆ ಅಣ್ಣ ನೆತ್ತ ಬೆರಿಕ ಬಲದ ಮಲ ಸಾಲ ತಕಲ್ ಬರೋಡು ನಿಕಲ್ ನಂದಳಿಕೆ ತಕಲ್ಲ ಬಂಗಾಡಿ ಕಿಲ್ಲೋಡು ತಕಲ್ ಬಲೆ ಅಂಚನೆ ನನಂಜಿ ಬಲದಲ್ಲಿ ಸಾಲದಕ್ಕಲು ಬರಡು ಶ್ರೀ ಸ್ವಾಮಿದ ಮೊಹಳೆ ಕಟ್ಟು ಕುಂಭಾಷಿದಕ್ಕಲ್ಲ 80 ಬಡಗ ಬೆಟ್ಟು ಬೈ ನಿಕಲ ಬರಡು ಏರಂಡಲ ಬತ್ತೆರಾ ಒಂಜಿ ಪಾಲದಕ್ಕಲು ಬತ್ತೇರು ಕಾರ್ಕಡ ಸಾಲಿಗ್ರಾಮ ತಕ್ಕಲು ಬತ್ತೇರು ಬೆಳವಾಯಿ ಪೆರಡು ಪುತ್ತಿಗೆ ತಕ್ಕಲನ್ನ ನಿಕಲ ಬರಡು ಬರೋಡು ಏಪಲ್ಲ ತಡ ಮಲ್ಪನಕ್ಲ ತಗಲು ಆತಾ ಇದಾಯ ತಡ ಮಲ್ತೇರಂದು ಗೊತ್ತಾಬಜಿ ತಡ ಮಲ್ಪನೆ ಕಾರಣ ನಮಗ್ ಗೊತ್ತಾಬಜಿ ಆತಾ
ಹಲೋ ಓ ಬೆಳುವಾಯ ದಕ್ಲು ಬತ್ತಿಜೇರತಿ ಬತ್ತರ ಬತ್ತಿಜೇರ್ ಬಲೆ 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 ಬತ್ತಿರ ಬತ್ತಿರ್ಗೆ ಬತ್ತೀರಾ ಹಾ ಮತ್ತ ಉಲ್ಲೇ ರೈಟ್ ವ್ಯವಸ್ಥೆ ತಗಲು ಬಾರಿ ಸರ್ವಿಸ್ ತಗಲು ಅಂತ ಅಂದಂದು ತಡ ಮಲ್ಪನಕ್ಲತ್ತೆ ಫಲ ಅಂದಪ್ಪ ಯಾಕಡ್ದ ಸಾಲಗ್ಲ ಬಾರಿ ಬೇಗ ಬೈದೇರು ಹ್ಮ್ ಇತ್ತ ಒಂಚೂರು ತಡ ಮಲ್ತೀರಿ ಹ್ಮ್ ಅಣ್ಣ ಬಂಗಾಡಿ ಕೆಲವರು ದಕ್ಲು ಬರ್ತಾರ ನೆತ್ತ ಬಂಗಾಡಿ ಬರೀ ಕೆಲವರು ನಂದಲ್ಕೆ ತಗುಲ್ಲ ಬಂಗಾಡಿ ತಗುಲು ಎದ ಬರ್ಪೇಂಡಿರಿ ಅವಳು ಆಕಲಿತ್ತ ಬರ್ಪೇರು ತಯಾರುಳ್ಳೇರು ಉಲ್ಲೇರಾ ನೆತ್ತ ಬರೀಕ್ ಹಾಕಲು ಬರ್ಪೇರು ಎಡ್ಡ ವಿಷಯ ಹಾ ಹ್ಮ್ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಹೊತ್ತು ಕೌಶಿಕ್ ದಿನಕರ್ ಬಿಶೆಟ್ನ ರೆಡ್ಡ ನಂಬರ್ದಲ್ಲಿ ಕೋಟಿ ಕರೆಟುಲ್ಲ ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟು ಹೊಳ್ಳರ ಮನೆ ನಟರಾಜ್ ಹೊಳ್ಳರಲ್ಲೂ ಚೆನ್ನೈ ಕರೆಟುಲ್ಲ ಹಾ ಏರೊಂದು ರವೀಂದ್ರಣ್ಣ ಓ ಮುಲ್ಪ ಒಂಜಿ ಬಲ್ಪ್ ಒಲ್ಪಕ್ಕೂ ಮೀಪಾಯಿಲೆ ಕಾಣುವರಿ ಅನ್ ಹಾ ಕಂಜಿಲನ್ ಗಿಡವರ ಒಂಜಿ ಹೊಸ ಜವಣೆ ನಾಯರ್ ಬಗಾರ್ನಿ ಆತಾ ಹಾ ಪೂರ ಅನುಭವ ಆವಡಪ್ಪ ಅತ್ತ ಬೂರ್ದು ಲಕ್ಕದ್ ಚಂಡಿಯಾದ ಇಂಚ ಮತ್ತ ಅನುಭವ ಉಂಡ ನೆಡ್ಡೆ ನಂದು ಈ NCCಗೆ ಸಿಲೆಕ್ಟ್ ಮಲ್ಪನಾಗ ಆಬ್ಸ್ಟಕಲ್ಸ್ ಎಂದು ಕೊರ್ಪೇರು ಹಾ ಗುಂಡಿಡ್ ಜಪ್ಪೋಡು ಮಿತ್ ಮಿತಾವಡು ಜಂಪ್ ಮಲ್ಪೋಡು ಗುಡ್ಡೆ ಮಿತಾವಡು ಅಂತ ಮಾತ ಕೆಲವು ಮಾತ ಟ್ರೈನಿಂಗ್ ಉಂಡಾಯ್ತು ಅವುಪುರ ದಾಯ ಬಂಡ ಮಿತ್ತಿಗೆ ಹೂವಂಡ ಸೇನೆಗೆ ಆಯ್ಕೆ ಆಪಿರ್ನಂಡ ಗುಡ್ಡೆ ಗಾಡು ಕಲ್ಲು ಮುಳ್ಳು ಪುರ ದೊಂಕದ ಅಭ್ಯಾಸ ಆವಡು ಖಂಡಿತ ಅಂಚ ಕಮ್ಲಡ್ಲ ಪಾರ್ನಗ ಬೂರ್ನ ಹ್ಮ್ ಬೂರ್ದು ಲಕ್ಕುನ ಆಹಾ ಮತ್ತ ಇಪ್ಪೋಡು ಅಣ್ಣ ಮುಲ್ಪದಕ್ಕಲು ಆರೇನು ಮಾತ್ರ ಮನ್ಪದೆ ಬಿಡ್ಜೇರು ಬೂರ್ಪಾವಡನ್ನೇ ಕೊಡ್ತುನ ಆಹಾ ಬೂರ್ಪಾವಡನ್ನೇ ಕೊಡ್ತಿರೋದ ಅದ ದಾದನ ಗೊತ್ತಜ್ಜಿ ಹಾ ಬಲೆ ಬಲೆ ಕರೆಕ ಬಲೆ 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 ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬೇಷೆಟ್ರನಲ್ಲೋ ರಡ ನಂಬರ್ದಲ್ಲಿ ಕೋಟಿ ಕ್ಯಾರೆಟ್ ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟು ಹೊಳ್ಳರ ಮನೆ ನಟರಾಜ್ ಹೊಳ್ಳಿರ್ನಲ್ಲೂ ಚೆನ್ನೈ ಕ್ಯಾರೆಟ್ ಈ ಸಾಲದ ಬರಿಕೆ ಬಲದ ಮಲ್ಲ ಒಂಜಿ ಸಾಲು ಐತ ಬರಿಕೆ ಬಲದ ಇಲ್ಲಿ ಒಂಜಿ ಸಾಲ ಐತ ಬರಿಕೆ ಅಡ್ಡಪಲದ ಒಂಜಿ ಸಾಲ ಐತ ಬರಿಕೆ ಸಮಯ ನಕಲನ ಮಾಳದ ಕುಲ ಪದವು ಕರ್ನಾಟಕದ ಕಲ್ಲ ತಯಾರಾವಡ್ ನಿಕಲ್ ಬಲ್ಲ ಬಿಚ್ಚ ಕೊರ್ಲೆ ಎರಡು ಪಾಲಕಲು ಬಲ್ಲ ಬಿಚ್ಚ ಕೊರ್ಲೆ ಬಲ್ದ ಮಲ್ಲಗುಲ ಎತ್ತ ಬೆರಿಕೆ ಬರ್ಪೇರತಾ ಹಲೋ ಓ ಬಲ್ದ ಮಲ್ಲಾಕಲು ನೆತ್ತ ಬೆರಿಕೆ ಬರ್ಪೇನ್ ಬಂಡೇರತಾ ಉಳ್ಳೇರ್ ಉಳ್ಳೇರ್ ಹಾಕಲು ಉಳ್ಳೇರಾ ಹಾ ಹಾ
ಬಲಣ್ಣ ನನ್ನಳಿಕೆ ತಕ್ಕಲ್ಲ ಬಂಗಾಳಿ ಕೆಲವರು ಬಲೆ ಕರೆಕ ಬಲೆ ಇಂಚಿನ ಮಾತ ಸಹಕಾರ ತಿಕ್ಕುನು ಬಾರಿ ಅಪರೂಪ ಅತ್ತ ವರ ಎರ್ಲು ಬತ್ತಿ ಒಕ್ಕ ಎಂಕ್ಲಿ ಎತೋ ಪೊರ್ತು ಬೋಡು ಹ್ಮ್ ಅವು ದಾಯ ಅಂಚ ಉಂದಾಯ ಇಂಚಕ್ಕೆ ಏನೋಕ್ಲಿ ಇಪ್ಪುಂಡು ಖಂಡಿತ ಅಣ್ಣ ರಡ್ಡು ಪಾಲ್ದಾಗಲ್ಲ ಮಲ್ಲ ಮನಸ್ಸು ಮಲ್ತದೆ ಆ ಈ ಪಿರಪ್ಪ ಆಡೆ ಪೋತೇರ್ ಪಂಡ ಅತ್ತ ಅವೆಲ್ಲ ನಮ್ಮ ಮೆಚ್ಚೋಡು ಹ್ಮ್ ದಾಯ ಪಂಡ ಹ್ಮ್ ಎಡ್ಡೆಂದೆ ಪನೋಡತ್ತ ಅತ್ತ ಕೆಲವು ಸರಿ ಎಂಕುಲು ನೆರ್ಪ ಹ್ಮ್ ತಡದಾನೆ ಬತ್ತಿಜಾರ್ದಾನೆ ಜತ್ತಿಜಾರ್ದಾನೆ ಪನ್ಪ ಹ್ಮ್ ಅವನವನ ಪನ್ಪುನ ನಮ್ಮನ ಕರ್ತವ್ಯ ಆದುಂಡು ಮತ್ತೆ ಅವೇನಾಗಲು ತೆರಿಯೋನು ಬೇರು ಆ ಆಯ್ತಾ ಒಟ್ಟುಗಲ ಇಂಚ ಮಾತ ಒಂಜಿ ಪೊರ್ಲುದು ಸಾಕಾರ ಕೊರ್ನಗಲ ನಮ್ಮ ಪನೋಡಾಪುಂಡು ಖಂಡಿತ ಅವು. ಬಲೆ ರಡ್ಡು ಬಲ್ ಬಿಡ್ರಾಣಿ ಬಲೆ ఉంటాడు అడే ఉంటావురా ఉంటావురా ತಾರ್ಯಾರ ಬಲೆ ಪಿರಬಲಿ ಇತ್ತ ರಡ್ಡು ಪಾಲ್ ತಕ್ಲ ಬಿಡ್ರಾಣಿ ಬರಡು ಪಡೆಗೆ ಓಡೆ ಬೋಡಡೆಗೆ ಮತ್ತೊಂದು ಬಲೆ ಉಂತವರ ಪನ್ನಡೆ ಉಂತಾದ್ ಕೊರ್ಲೆ ಸಾಲು ತಡ ಅವರಜ್ಜಿ ಕರೆಕ್ ಬಂದಾಗ ಪೊರ್ತಾತನ್ ಅಂದ್ ಒಂತೆ ಬರ್ತಾತನು ಬಂದಂದ್ ಸಾಲು ಬೇಗ ಬುಂಡೆಡ್ಡೆ ಬುಡೋಡು ನಾವು ಪನ್ಪುನು ಬಂದಂದ್ ಬಲೆ ಇತ್ತ ಬಿಡ್ರಾಣೆ ಬಲೆ ರಡ್ಡ ಫಲ್ತ ಕೊಟ್ಟು ಬಲೆ ಅಡೆ ಸರಿ ಮಲ್ಪ್ಲೆ ಅಡೆಗೆ ಮಾತಿರ್ ಬೊಬ್ಬೆ ಪಡೊಚ್ಚಿ ಸರಿ ಮಲ್ಪ್ಲೆ ಅಡೆಗೆ ಎರ್ಲೇನ್ ಸರಿ ಮಲ್ಪ್ಲೆ
ಬೆಳುವಾಯಿ ದಕ್ಲು ಕೋಟಿ ಕರಟಿ ಚೆನ್ನೈ ಕರಟಿ ಸಾಲಿಗ್ರಾಮ ಕಾರ್ಕಡ ದಕ್ಲು ಬಲ್ಲುದಯಲ್ಲಿ ಬಾಗುಡು ಸೆಮಿಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಗಳಿರು ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಹೊತ್ತು ಕೌಶಿಕ್ ದಿನಕರ್ ಬಿಶೆಟ್ನ ರಡ್ಡ ನಂಬರ್ದಲ್ಲೂ ಕೋಟಿ ಕರೆಟುಲ್ಲ ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟು ಹೊಳ್ಳರ ನಟರಾಜ್ ಹೊಳ್ಳರ್ನೆಲ್ಲೂ ಚೆನ್ನೈ ಕರೆಟುಲ್ಲ ಅಡೆಗುಂತಲೆ ನಡಪವ್ರಚಿ ನಡಪವ್ರಜ್ಜಿ ಅಡೆಗುಂತವಡು ಅಲ್ಲೇ ಬಿಡ್ತಾರೆ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಹೊತ್ತು ಕೌಶಿಕ್ ದಿನಕರ್ ಬಿಶೆಟ್ನ ರಡ್ಡ ನಂಬರ್ದಲ್ಲಿ ಕೋಟಿ ಕರೆಟ್ ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟು ಹೊಳ್ಳರ ಮನೆ ನಟರಾಜ್ ಹೊಳ್ಳರ್ನೆಲ್ಲೂ ಚೆನ್ನೈ ಕರೆಟ್ ಕೋಟಿ ಕರೆತ್ತ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ನ ರಡ್ನೆ ನಂಬರ್ದ 12-10-12-77 ನನ್ನಲಿಕೆ ಶ್ರೀಕಾಂತ ಭಟ್ರನ ರಡ ನಂಬರ್ದಲ್ಲೂ ಕೋಟಿ ಕರೆಟ್ ಬಂಗಾಡಿ ಕಿಲ್ಲೂರು ಹಮೀದ್ ಹನೀಫರ್ನಲ್ಲೂ ಚೆನ್ನೈ ಕರೆಟ್ ಬಲಿ ಬಲ್ ಬಿಚ್ಚಕೊರ್ಲೆ ಎರಡು ಬಾಲಕಲು ಅಣ್ಣ ನೆತ ಬಿರಿತ ಸಲ್ಲಕಲು 80 ಬಡಗ ಬೆಟ್ಟದಕಲ ಶ್ರೀ ಸ್ವಾಮಿದ ಮೊಹಳಕಟ್ಟು ಕುಂಬಾಶ್ ತಕಬಲಿ ಐತ ಬರಿ ಕಡ್ಡ ಪಲದ ಸಾಲಕಲು ಬೋಳ ರಬಿ ನಾರಾವಿ ಬಿ ಐತ ಬರಿಕ ಬಲದ ಮಲ್ಲ ಸಮಾಯನಕಲು ಮಾಳ ಆನಂದ ನಿಲಯದಕಲ್ಲ ಪದವು ಕನ್ನಡಕತಕಲು ಐತ ಬರಿಕ ನಾವರದಲ್ಲಿ ಸಾಲಕಲು ಮಾತ ಸಾಲದಕಲು ತಯಾರಿ ಪಡು ತೊಂದರೆ ಇಜ್ಜಿ ಊರ್ಪಲೆ ಆಪಣ ಹಲೋ ಓ ಸಮಯ ಚಾಲ್ ಹೌ ನನ್ನಲಿಕೆ ಶ್ರೀಕಾಂತ ಭಟ್ರನ ರಡ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್ ಬಂಗಾಡಿ ಕೆಲವರು ಹಮೀದ್ ಹನೀಫರ್ನಲ್ಲೂ ಚೆನ್ನೈ ಕರೆಕ್ಟ್ ಅಂದು ಇತ್ತ ರಡ್ಡು ಪಾಲಕಲು ತಡ ಮಲ್ಪರ ಎತ್ತರ ತಡ ಮಲ್ಪರ್ಲ ಬಲ್ಲಿ ಎಕಡದಲ್ಕ ಕುಡ ಮಲ್ಪರ್ಲ ಬಲ್ಲಿ ಜಿ ಕಡದಲ್ಲಿ ಕಮಲ್ಪರ್ಲ ಬಲ್ಲಿ ತಡ ಮಲ್ಪರ್ಲ ಬಲ್ಲಿ ಆನಂದ್ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ರಡ್ಡ ನಂಬರ್ದಲ್ಲೂ ಕೋಟಿ ಕರೆಟುಲ್ಲ ಬಂಗಾಡಿ ಕಿಲ್ಲೂರು ಹಮೀದ್ ಹನೀಫರ್ನಲ್ಲೂ ಚೆನ್ನೈ ಕರೆಟುಲ್ಲ ಬಲಿ ಲೆಪ್ಪಲಿ ಅಣ್ಣ ಜಾಗ್ರತೆ ಮಲ್ತ ನೋಡಿತೆ ಓಡಿ ಬೋಡಾಡಕ್ಕೆ ಮತ್ತೊಂದು ಬಲೆ ಉಂತವರಪ್ಪ ನಡೆ ಉಂತಾಲೆ ದುಮ್ಮು ನಡಪ ಒಂದು ಓಡ್ಚಿ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ರಡ್ಡ ನಂಬರ್ದಲ್ಲೂ ಕೋಟಿ ಕರೆಟುಲ್ಲ ಚೆನ್ನೈ ಕರೆಟ್ ಬಂಗಾಡಿ ಕಿಲ್ಲೂರು ಹಮೀದ್ ಹನೀಫರ್ನ ದೂರ ಬೈನಿ ನಿಗಲ ಏರಿ ಪರವಲೆ
ದೂರ ಪೋಯರ ಭಾರಿ ಎದುರು ಪೋಯಿರುತ್ತ ದಾಯ ಪೋಯರ ಒಂಜಿ ಎರು ಉಂತರಕ್ಕೆ ಏನೊಂದಿಜ್ಜಿ ಓ ಬಲೆ ಅಡೆಗೆ ಅಡೆಗೆ ಪಿರಬಲೆ ಅಡೆಗೆ ಪಿರಬಲೆ ಒಂಥರಕ್ಕೆ ಎಂಜಿನ ದೂರ ಬತ್ತೋಡ ಅಡೆ ಬಿಟ್ಟ ಹೋದಾತನ್ ಅವೇ ಪೋಯ್ನಿ ಹಾ ಮೊಗುಲು ಐತೊಟ್ಟು ಪೋಯ್ನಿ ಆಯ್ತೊಟ್ಟು ಮೊಗಲ್ ಬೈ ಅಚ್ಚ ಹ್ಮ್ ಈ ಸ್ವಾಮಿಧಾಮದಾಗುಲ್ಲ 80 ಬಡಗಟ್ಟು ಬೆಟ್ಟದಾಗುಲ್ ಬತ್ತೇರಾ ಉಳ್ಳೇರು ಉಳ್ಳೇರು ಉಳ್ಳೇರಾ ಅಕುಲ್ ಉಳ್ಳೇರು ಅಡ್ಡಪಲದ ಸಾಲದಕುಲ್ ಉಳ್ಳೇರು ಓಹೋ ಬಲ್ಲದ ಮಲ್ಲ ಸಮಾಸಮಾಯನ ಸಾಲದಕುಲು ಅಂತ ಯಾರದು ಬರೋಡ್ ನಾನು ಹಾ ಉಂತಲೆ ಉಂತಲೆ ಅಡೆಗೆ ಉಂತಲೆ ಅಡೆಗೆ ಉಂತಲೆ ಅಣ್ಣ ತಡ ಮಲ್ಪರಜ್ಜಿ ಅಡೆಗುಂತಲೆ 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 ಲೆತ್ತುಂತಲೆ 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 ಪಿರಮಲ್ಪರ ಅಡೆಗುಂತವ್ರ ಪಿರಮಲ್ಪಿ ಅಣ್ಣ ನಿಖಿಲ್ ದಂಡದ ಬರೀಕ್ ಬಲ್ಲಣ್ಣ ಪಿರಬಲೆ ಒಂಚೂರು ಪಿರ ಉಂತಲೆ ಆತ ಎದುರು ದಯ ಉಂಟು ನಾವು ಪಿರ ಉಂತಲೆ ನಿಖಿಲ್ ಮೂಲ ಉಂತಲೆ ಗಂತಡೆ ಉಂತಲೆ ಅಡೆ ಉಂತಲೆ ನಿಖುಲ್ ನಡಪವರಜ್ಜಿ ಅಡೆಗುಂತವಡು ಲೆತ್ತುಂತಲೆ ಒಂಚೂರು ಗಟ್ಟಿ ಮಲ್ತುತ್ತಲ್ಲ ಅಡೆಗೆ ನಡಪವರ್ಚಿ ನಿಖುಲ್ದ ನಡಪವರ್ಚಿ ಉಂತಲ್ಲ ಅಡೆಗೆ అన్న రెడ్డ పల్లకులు ఉంతవర 12 ఉంతలే ಬಲೆಣ್ಣ ಬಲೆ ಉಂತವರ 12 ಉಂತಲೆ ಬಲೆ ಲೆತ್ತುಂತಲೆ ಗಂತಗೆ ಬನ್ನಾಗ ಒಂತ ಗಟ್ಟಿ ಮಲ್ತೊನ್ಲೆ ಹಲೋ ಓ ಬುಡುಪುನ ಲಕ್ಷಣ ಇಜ್ಜ ಬುಡುಪುನ ಲಕ್ಷಣ ಉಂಡು ರವೀಂದ್ರಣ್ಣ ಒಂಜಿ ಉಂತರಕ್ಕೆ ಏನೊಂದಿಜ್ಜಿ ಆ ಎರಡು ಒಂತ ಗಟ್ಟಿ ಮಲ್ತು ಉಂತಾವಡು ಮಕ್ಕಳು ಕರೆಕ್ ಬರ್ನಾಗ ಬ್ಯಾಂಡ್ ದಕ್ಕಲೊಂಜಿ ಗಾಯನ ಪಾಡ್ನ ಅಂದಾಜು ಇತ್ತೀರ್ ಅತ ಬೊಕ್ಕ ತೂಕ ಮಕ್ಕಳೊಂಜಿ ಬರ ನಡಂದು ಅಡೆಗೆ ಉಂತೀರ್ ಓ ಅನ್ನಂದು ಬಲೆ ಅಕ್ಕಲೊಂಜಿ ಮಲ್ಲ ಮನಸ್ಸದಾದ ಬಂಡ ಎರುಬುಡ್ಪೆಡ್ಡ ಎಂಕ್ಲೆಡ್ದಾಯ್ತು ಅಂದ್ರೆ ಅವಡು ಅತ ಆತ
ಬಾರಿ ಎಡ್ಡೆ ಒಂಜಿ ಟೀಮ್ದ ಬ್ಯಾಂಡ್ ದಕಲು ಅತ್ತ ಕೋಡೆ ಬತ್ತದ ಉಂತಲೆ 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 ಅಡೆ ಅಡೆ ಈ ಪುರ್ತು ಮುಟ್ಟಲ ಒಂಜಿ ಅಡೆಗೆ ಉಂತಾಡು ನಿಕಲು ಅಡೆಗೆ ಉಂತಾಡು ನಡಪವರೆ ಅಡೆಗೆ ಪುರ್ಲುದ ಉಂತಾಡು ಉಮ್ಮೆದುರು ಉಲ್ಲೆರು ಬಿಡು ಹ್ಮ್ ಅಡೆಗೆ ಉಂತಾಡು ನನಗೆ ಒಂತ ಗಟ್ಟಿ ಮಲ್ತೋಡು ಗಂತು ಬನ್ನ ಒಂತ ಗಟ್ಟಿ ಮಲ್ತೋಡು ನಿಗಲು ಬರೋಚು ಉಂತಲೆ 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 ಅಡೆಗೆ ಉಂತಲೆ ಅಡೆಗೆ ಉಂತಲೆ ಪೊರ್ತಾನು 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 ಶಾ ದಾಯ್ಜಿ ಇತ್ತೆ ಈತ ಪೊರ್ತು ಬೊಡ ಈತ ಪೊರ್ತು ಬೊರ್ಚಿ ಅಂಡ ಒಂಜಿ ಹೆರು ಉಂತರಕ್ಕೆ ಏನೊಂದಿಜ್ಜಿ ಗಂತಕ್ಕೆ ಬನ್ನಾಗ ಅಂದ ಅವೇನು ಉಂತವರೊಂಜಿ ಬಾರಿ ಪ್ರಯತ್ನ ನೋಡಲೇರು ಹ್ಮ್ ಹ್ಮ್ ಇತ್ತ ಉಂತಾವಡು ಮಾತ್ರ ಹ್ಮ್ ಅಣ್ಣ ನಿಕುಲ್ ಅಡೆಗೆ ಉಂತಲೆ ನಿಕುಲ್ ನಡಪ ಹೊರ್ಚಿ ನಿಕುಲ್ ಉಂತಾದಿಪ್ಪುಲ ಅಡೆಗೆ ಗೋಪಾಲ್ ಅಣ್ಣ ಗೊಂಜಿ ಬೈಕಿದ ಕೀತಿಕಿದನ್ ಅಂದ ಏರ್ನಾಳ ದಕ್ಕದು పోతుండ ಹ್ಮ್ ಐತ ಗುರ್ತು ಪಂಡದು ಆ ಪತಂ ಪೋಲಿ ಪತ್ತೊಂದು ಪೋಲಿ ಬೈಕ್ ಕೊನೊಡ್ಡ ಬೈಕಿದ ಕೀಬೋರ್ಡ್ದೆ ಹ್ಮ್ ಇತ್ತ ಕಂಬ್ಲಾಡ್ದ ಪೋಲೆ ಎಂಗುಲ್ ಪನ್ಪನತ್ತು ಹಾ ಬಲೆ ಉಂತಲೆ ಬೈಕ್ ಪತಂ ಪೋಲಿ ಅಡೆಗೆ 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 ಉಂತಲೆ ಅಡೆಗೆ ಉಂತಲೆನ ಅಡೆಗೆ ಉಂತಾಡು ಅಡೆಗೆ ಉಂತಾಡು ಅಡೆಗೆ ಲೆತ್ತುಂತಾಡು ಲೆತ್ತುಂತಾಡು ನಿಕುಲ್ ನಡಪ ಹೊರ್ಚಿ ನಿಕುಲ್ ಉಂತಲೆ ನಿಕುಲ್ ನಡಪ ಹೊರ್ಚಿ ಅಡೆ ಉಂತಲೆ ಅಡೆ ಉಂತಲೆ ಶಾ ಆಯ್ಜಿ ಬಲೆ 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 ದಾಂಡಲ ಒಂಚೂರು ಸರಿ ಮಲ್ತು ಬಿಡ್ರಿ ಆಪಜ ಹಾ ಪ್ರಯತ್ನ ನೋಡಲೇರು ಅಣ್ಣ ಒಂಜಿ ಎರು ಉಂತರಕ್ಕೆ ಏನೊಂದಿಜ್ಜಿ ರವೀಂದ್ರಣ್ಣ ಆಯ್ತಾ ಹಾ ಅಣ್ಣ ನಿಕುಲ ಉಂತವರ ಪನ್ನಡೆ ಉಂತಲೆ ದುಮ್ಮು 19 ಉಂತೋರ್ಚಿ ಅಡೆಗೆ ಉಂತಲೆ ಬೆರಿತ ಸಾಲದಾಗ್ಲೂ ಉಲ್ಲೇರು ಸ್ವಾಮಿಧಾಮ 80 ಬಡಕ ಬಿಟ್ಟು ಉಲ್ಲೇರು ತಯಾರುಳ್ಳೇರು ಅಡ್ಡಪಲ ಇದ್ದಾಗಲೂ ಬರೋಡು ತಯಾರುಳ್ಳೇರು ಸಮ ಸಮತ್ತಾಗಲೂ ದಿಪ್ಪೊಡು ಹ್ಮ್ ಹ್ಮ್ ಐಡ್ದು ಬೊಕ್ಕ ನಾವೇರ್ದ ಎಲ್ಲಿಯ ಅತೆ ಓ ಐಡ್ ಬೊಕ್ಕ ನಾವೇರ್ದ ಎಲ್ಲಿ ಹಾಕಲು ಅಂದ ಅಂದ ಎತ್ತ ಬಿಡಪ್ಪ ಅವು
ಒಂತ ಗಟ್ಟಿ ಮಲ್ತೊಲ್ಲಿ ಗಟ್ಟಿ ಮಲ್ತುತ್ತಲ್ಲ ಅಡಿಗೆ ಬೊಬ್ಬೆ ಬರಚು ಉಂತಲೆ ಎರು ಉಂತಲೆ ಎಂಚ ಅಂಡಾಯಜಿ అన్న నీకు ఉంటావరా అడిగి అక్కడ ఉంటావరా అక్కడ ఉంటావరా అడిగి నీకు ఎత్తుంటాలనే పలి నీకు అడేగా ఉంటాడు నీకు అడేగా ఉంటాడు ఎదుర్కొని ఉంటావు ఇజ్జి అక్కడ ఊడే ఉంటుంది అడేగా అంత ఉంటాడు అడిగి అడిగి ఉంటా అడిగి అడిగి ఉంటాడు దుమ్ము పోర్చి ఉంతలే అడిగి దాయ దుమ్ము దుమ్ము నడపవరు అడిగి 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 సరి మల్పో అంದ ಪತ್ತೊಂದು ಪಂಡ ಆಪುಂಡ ಒಂಜಿ ಉಂತವರ ಪನ್ನಡ ಅಡೆಗೆ ಉಂತಲ್ಲ ಅಕಲು ಓಡೆ ಉಂತವರ ಅಡೆಗೆ ಕಂತ ಉಂತಲ್ಲ ನಿಕಲು ಒಂಜೆ ದುಮ್ಮುಕೊಂಡು ಉಂತಂಡ ಆಪು ಜಾವು ಅಣ್ಣ ನನ್ನಲ್ಕೆ ತಗುಲ ಬಂಗಾಡಿ ತಗುಲ ಒಂಚೂರು ಸಾಕಾರ ಕೊರಡು ಎಕ್ಕಡ್ಲ ಸುಮಾರು ಪುರ್ತ ಆತಂದ್ರೆ ಇತ್ತೆ ಒಂಚೂರು ಸಾಕಾರ ಕೊರಡು ನನ್ನಲ್ಕೆ ತಗುಲು ಕೋಟಿ ಕೆರೆಟ್ ಚೆನ್ನೈ ಕೆರೆಟ್ ಬಂಗಾಡಿ ಕಿಲ್ಲೂರು ತಗುಲು ಅಣ್ಣ ಅಕ್ಕಲು ಓಡೆ ಉಂತವರ ಅಡೆಗೆ ಅಂತ ಉಂತಾವು ನಿಕಲು ಚೆನ್ನೈ ಕರ್ತಕಲು ಅಡೆಗುಂತಲೆ ತುಕ ಅಡೆಗುಂತಲೆ ನಡಪ ಅವ್ರ ಜಡೆಗೆ ಉಂತವರು ಗಟ್ಟಿ ಮಲ್ತುತ್ತಲ್ಲ ಅಡೆಗೆ ಹಣ್ಣಿಕುಲೆಪ್ಪಲೆ ಬಲೆ ಬಲೆ ನಡಪ ಅವ್ರ ಉಂತಲೆ ನಿಕಲು ಅಡೆ ಉಂತಡು ನಡಪ ಅವ್ರ ಉಂತಲೆ ಲೆತ್ತುಂತಲೆ ಪ್ರಬಲ್ ಅಣ್ಣನಿಕುಲು ಅಡೆಗುಂತಲೆ ಅಣ್ಣನಿಕುಲು ಅಡೆಗೆ ಕಂತ ಉಂತಾವಡು ಹಾ ಅಣ್ಣ ರಡ್ಡ್ ಕರೆ ತಕೊಲ ಕರೆಕ್ ಬತ್ತದ ಬಾರಿ ಪಡ್ತಾ ಅಣ್ಣಿಕಲ್ ನನ್ನ ದುಮ್ಮ ಬೆರೆಜ್ಜಿ ಇತ್ತ ಬಿಡ್ರಾಣಿ ರಡ್ಡ್ ಪಾಲ ಬಲೆ ಉಂತವಡೆ ಅಡೆ ಉಂತೊಡೆ ಅಡೆ ಉಂತೊಡೆ ನಡಪ್ಪ ವರಜಿ ಉಂತ ಸರಿ ಮಲ್ಪಲೆ ಉಂತವಡು ಅಣ್ಣ ಅಕ್ಕಲ ಏರೋ ಉಂತುಜಿ ನಿಖಲ ಉಂತುನೇರು ಉಂತವಡತ ನಿಖಲ
ಅನ್ನ ರಡ್ಡು ಬಾಲ್ ತಗಲು ಅಂತ ಸಹಕಾರ ಕೊರಡು ಅಂತ ಪೊರ್ತಾಣ್ಣೆಗಳು ಬತ್ತು ಅಂಚ ಆಪುಜವು ನಂದಲ್ಕೆ ತಗಲು ಬಂಗಾಡಿ ಕಿಲ್ಲೂರು ತಗಲು ಒಂತ ಸಹಕಾರ ಕೊರಲು ಅಡೆಗುಂತ ನಡಪವರ್ಚಿ ಉಂತಲೆ ನಡಪವರ್ಚಿ ಅಡೆ ಉಂತೋಡು ಅಣ್ಣ ಬಾರಿ ಪೊಡ್ತಾನೆ ರಡ್ಡು ಬಾಲ್ ತಕ್ಕಲ ಬಾರಿ ಪೊಡ್ತಾನೊಂದು ಪಿರಾಡು ಸಾಲದಿರಲು ಕರೆಕ್ಟ್ ಇಲ್ಲ ಅಕಲ ಏರು ಉಂಟು ಜಾಣ ನಿಖಲ್ನ ಏರು ಉಂತನ ಎರಡು ಒಂಜಿ ಉಂತದ ಕೊರ್ಲಿ ಅಕಲ ಉಂತ ನಡಕ್ಕೆ ಅಂತದ್ದು ಉಂತಲೆ ನಿಖಲ್ ಎದುರುಕೊಂಡದು ಉಂತಂಡ ಆಪುಜಾವು ಮಲ್ಲ ಮನಸ್ಸು ಮಲ್ತು ರಡ್ಡು ಬಾಲ್ ತಗಲ್ಲ ಕುಡೋರ ಪೋತಾರ ಅತ್ತ ಬುಡ್ಪುನಾಲ್ ಪೊಂಜಿ ಮಲ್ಲ ಮನಸ್ಸು ಮಲ್ಪಲೆ ತುಕೈತೆ ರಡ್ಡು ಬಾಲ್ ತಗಲ್ಲ ಅಣ್ಣ ನಿಖಲ್ ಅಡೆಗೆ ಕಂತ ಉಂತಾವಡು ದೇ ಅಕುಲು ಉಂತದ್ರಣ್ಣ ನಿಖಲ್ ಅಡೆಗೆ ಕಂತ ಉಂತಾವಡುತ್ತೆ ಎದುರುಕೊಂಡು ಉಂತಾವ್ರಜ್ಜಿ ಬಲೆ ನಿಖಲುಂತಲೆ ಬಲೆ ಅಡೆಗುಂತಲೆ ಲೆಪ್ಪೊರ್ಚಿ ಅಡೆಗುಂತಲೆ ನಿಖಲ್ ಲೆತ್ತುಂತವಡು ಲೆತ್ತುಂತಲೆ ಅಡೆ ಆಯ್ಜಿ ಇಂಚಾಂಡ ಆಯ್ಜಿ ಲೆತ್ತುಂತಲೆ ಹಲೋ ಓ ದಾಲಂಜಿ ವ್ಯವಸ್ಥೆ ಅವಂದ ಬಾರಿ ವ್ಯವಸ್ಥೆ ಇಡಲೇರು ಪಾಂಡ ಎಂಚಿನ ಮಲ್ತನಲ್ಲ ಎರಡು ಉಂತಾರು ಆಪಜಿ ಮಕ್ಳಿಗೆ ದನ ದಾದ ಅನ್ಕೊನು ಗಂತಗ ಬಂದಾಗ ಒಂತ ಗಟ್ಟಿ ಮಲ್ತ ನೋಡು ಮಕ್ಕಳು ನಿಖಲುಂತಲೆ ಎಡೆಗೆ ನಿಖಲ್ ನಡಪೋರ್ಚಿ ನಿಖಲುಂತಲೆ ಶಾ ಉಂತವನ ಮತ್ತ ತಜ್ಞರಾಗಲು ಇಜ್ಜಾರ ಅವಳು ಭಾರಿ ತಜ್ಞರು ಮಗದಾನೆ
అంటే ఏరగలకి ఏనుంది అన్న నికులు అడిగుంటాడు అన్న నికులు ఎడేకి అంత ఉంటాడు ఇత్తే అక్కడ ఉంటది ఇత్త ఉండాలి భలే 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 లెప్పలే ಅಡೆಗೆ ಕಂತುಂತಾಡು ಅಕಲು ಉಂತದ್ ನಡೆ ಕಂತುಂತಲೆ ಅಡೆ ಉಂತೋಡು ಬಾಲೆ ಹೊಡ್ತಾರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಅಡ್ಡ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಬಂಗಾಡಿ ಕೆಲ್ಲೂರು ಹಮೀದ್ ಹನೀಪೆರ್ರಲ್ಲೂ ಚೆನ್ನಾಗಿ ಕರೆಕ್ಟ್ ಕೋಟಿ ಕರೆತ್ತ ನಂದಳಿಕೆ ಶ್ರೀಕಾಂತ್ ಭಟ್ನರ್ ಅಡ್ಡ ನಂಬರ್ದ 1191 1300. ಬಲೆ ಬಲೆ ಬಲುದಲೆ ಸಾಲದಕಲು ಶ್ರೀಸ್ವಾಮಿ ದಾಮ ಹೊಳೆಕಟ್ಟು ಕುಂಭಾಶಿತಕಲು ಕೋಟಿ ಕರೆಕ್ಟ್ 80 ಬಡಗ ಬೆಟ್ಟು ಕಲ್ಲಪ್ಪ ಶ್ರೀಕ ಸಂದೀಪ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ನೆತ್ತ ಬರೀ ಅಡ್ಡ ಫಲದ ಸಾಲದಕಲು ಬಲೆ ಅಡ್ಡಬಲದ ಬೆರಿಕ್ ಸಮಾಸಮವತ್ನಗಳು ಬರಳು ಸಮಾಸಮಾಯನಕ್ಲನ ಅಂದೆ ಮಾಳ ಆನಂದ ನಿಲಯದಕಲ ಪದವು ಕಾನಡಕದಕಲ ಅಡ್ಡಫಲದ ಸಾಲ ಬೆರಕೆ ನೆಗಲಿಕ್ಕೆ ಸಾಲ ನಿಕಲು ತಯಾರಾದ ಬರಡು ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಭಾಶಿದಗಳು ಕೋಟಿ ಕರೆಕ್ಟುಲ್ಲೇರು ಚೆನ್ನೈ ಕರೆಕ್ಟ್ 80 ಬಡಗು ಬಿಟ್ಟು ಕಲ್ಲಪಾಪು ಶ್ರೀಕ ಸಂದೀಪ್ ಶೆಟ್ಟರ್ ರಡ್ಡೆ ನಮ್ಮ ಆಯ್ತು ಬೆರಿಕ್ ಅಡ್ಡಫಲದ ವಿಭಾಗದ ಸೆಮಿಫೈನಲ್ ಸಾಲದೇರ್ಲು ಬರಡು ಅಂದೆ ಬೋಳರ ತ್ರಿಶಾಲ್ ಕೆ ಪೂಜಾರ ರಡ್ಡ ನಮ್ಮದೆಲ್ಲ ನಾರಾವಿ ಯುವರಾಜ್ ಜೈನರ ಅಡ್ಡೆ ನಂಬರ್ದೆರ್ಲು ಆಯ್ತಾ ಬೆರಿಕ್ ಸಮಬತ್ತನಗಳು ಬರಡು ಪದವು ಕರ್ನಾಟಕದಾಗಲ್ಲ ಮಾಳ ಆನಂದ ನಿಲಯದಕಲು ತಯಾರಿ ಪೊಡು ಆಯ್ತಾ ಬೆರಿಕ ನಾಬ್ರದಲ್ಲಿ ಸಾಲದಕಲು ತಯಾರಿ ಪೊಡು ಅಂದ್ 4 ಸಾಲದ ಎಡಮ ಜೊತೆ ರಣಶ ಮಾಡ್ರಕಲ ತಯಾರಿ ಪೊಡು ಹೌದಾನೆ ಗೇಟ್ ಉಂಡತ್ತ ಗೇಟ್ ಉಂಡು ಗೇಟ್ ಇಪ್ಪರ ಗೇಟ್ ಕೊಂಚ ಜನ ಬೋಡತ್ತ ಜನ ಹೆಜ್ಜಿ ಓ ಯಾವ್ದಾನ ಪೇರು ಶೇಖರಣ್ಣನ ವ್ಯವಸ್ಥೆ ಇಡ್ದಲ್ಲ ಸ್ವಲ್ಪ ಆರು ಒಳ್ಳೆರು ಇಲ್ಲರ ಆರ್ನ ಏರ್ಲ ಅನುಯಾಯಿಲು ಮತ್ತೆ ಇದ್ದೀರ ಗೇಟ್ ಇಡಿಯರ್ಲ ಅರ್ಧ ಕೋಟೆ ಹಿಡ್ದಿಂಚ ಅವಸ್ಥೆ ಆತನಿಗೆ ವ್ಯವಸ್ಥೆ ಬೋದು ಅಂಚ ಅಂಡ ಸ್ವರ ಉಂಡಿ ದೇವ್ರ ದಯವಿಟ್ಟು ಸ್ವರ ಉಂಡಪ್ಪ ನಾನು ಬಕ ಈ ನಿರಂತರವಾದ ರಾತ್ರಿ ನಿದ್ರೆಗಜ್ಜಿರ್ದು ಉಂಟುಂಡು ಎಂಚ ಹೋತಂಡಿ ಈ ಸ್ವರ ಮತ ಪೋಪುಣು ಅತ್ತ ಒಂತೊಂತೆ ಅಂಡ ದೇವರ ದಯವಿಟ್ಟು ಶೇಖರಣ್ಣ ಕೋಡೆ ಅಂಚೆ ಪಾತ್ರ ಅಂಚೆ ನೀನು ಪಾತ್ರ ಅಂದುಲ್ಲೇರು ಖಂಡಿತ ಅವು ಎಡ್ಡೆ ಖುಷಿ ಅಂಕ್ ರವೀಂದ್ರಣ್ಣ ಓ ಪೋಪಿನ ಪೂರ ಪೋನಾಗ ಒರಿನೇನು ವರ್ತನ್ನ ತೆರೀನೇನ ಕರ್ತಾವ ಈಗ ಅಂದಂದು ಅಂಚ ಅವೇನಂಜ ವರ್ತಂದ ನಮ್ಮ ಹೊರ್ತೊಂದು ದೇವರ ಕೊರ್ನೆ ಹೊರ್ತು ನೋಡು ಅಂದಂದು ಅತಿ అవును ಶೇಖರಣ್ಣ ಆರ್ ಚಾಪರ್ ರಬಿದಡೀರ್ పోయరా ಅಂದಂದು ಅದು ಬೇಗ ಮೆಲಾನೆ ಬಂದುಲ್ಲೇರು ಇತ್ತ ಯಾರು ಮತ್ತೆ ಬಿಡ್ತೀವಿ ಓಪನ ಇಜ್ಜಿ ಇತ್ತರಂಗ್ಲೆ ಬರಲ್ಲ ಎತ್ತೊಂಬ ಬಿಡ್ತೀಯ ಹೊರಾಣೆ ಕೊಂಡ ಆಪುಜಿಗೆತ ಒಂಜಿ ತರ ಮುಲ್ತ ಉಸ್ತುವಾರಿ ಯಾರೇ ನಮಕ್ ಹೊರ ಅತ್ತ ಖಂಡಿತಾವು
ಪುಟಾಣಿ ಅಣ್ಣ ಬಲದ ಮಲ್ಲ ಸಮಾಯನಕಲು ಪದವು ಕರ್ನಾಟಕದಕ್ಕೂ ಬರ್ತಾರ ಮಾಳದಕ್ಕೂ ಬರೋದು ಪದವು ಕರ್ನಾಟಕದಕ್ಕೂ ಬರ್ತೀರಿ ಮಾಳ ಆನಂದ ನಿಲಯದಕ್ಕೂ ಬರೋದು ಬಲದ ಮಲ್ಲ ವಿಭಾಗಗಳು ಸಮಾಯನಕಲು ఉంటాడు లేతుంతలే బుడ్రనే ಸ್ವಾಮಿ ದಾಮ ಹೊಳಗಟ್ಟು ಕುಂಬಾಸಿದಾಗಲು ಕೋಟಿ ಕರೆಕ್ಟ್ 80 ಬಡಗುಬೆಟ್ಟು ಕಲ್ಲಬಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ 2 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಚೆನ್ನೈ ಕರೆತ್ತ 80 ಬಡಗುಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟಿನ 2 ನಂಬರ್ದ 1261 1294 ಕಡಂದಲ್ಲ ರಾಮಣ್ಣೆ ಹಾ ಈ ತರಕ್ಕೆ ಬರೋಡು ಅಡ್ಡಬಲದಾಗ ಬರ್ತಿರತ್ತಾ ಬರ್ತೀರಿ ಈತೆ ಬಲ್ಲುದ ಎಲ್ಲಿಯ ವಿಭಾಗಗಳು 22 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡೈತೀರಿ 4 ಜೊತೆಯಲ್ಲೂ ಕೂಟೋಡು ಬರೀತೀರಿ ಸೆಮಿಫೈನಲ್ದ ಕರ ನಿರ್ಣಯ ಮಲ್ಪರೆ ಸಾಲ ನಿರ್ಣಯ ಮಲ್ಪರೆ ಮಾಳಕಲ್ಲೇರಿ ಭರತ್ ಸರತ್ ಶೆಟ್ರು ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಹೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ 1 ನಂಬರ್ದಲ್ಲಿ ಪರವಾದ ಬೆಳುವಾಯಿ ದಾಖಲು ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಹೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ 2 ನಂಬರ್ದಲ್ಲಿ ಪರವಾದ ಬೆಳುವಾಯಿ ದಾಖಲು 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ 2 ನಂಬರ್ದಲ್ಲಿ ಪರವಾದ 80 ಬಡಗಬೆಟ್ಟು ದಾಖಲು ಬರೋಡು ಅಡ್ಡಪಲಾಯ್ದ ವಿಭಾಗಡು ನನೊಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಲ್ಲೇರು ಬೋಲರ ತ್ರಿಶಾಲ್ ಕೆ ಪೂಜಾರ 2 ನಂಬರ್ದಲ್ಲುಲ್ಲ ಕೋಟಿ ಕರೆಟ್ ಚೆನ್ನೈ ಕರೆಟ್ ನಾರಾವಿ ಯುವರಾಜ್ ಜೈನರ 2 ನಂಬರ್ದಲ್ಲುಲ್ಲ ಆಯ್ತಾ ಬೇರಿಕ ಸಮ ಬತ್ತನಗಳು ಬರ್ಪಿರತ್ತೆ ಪದವು ಕರ್ನಾಟಕದಕ್ಕೂ ಬರ್ತಾರೆ ಅಂದೆ ಮಾಳದಕ್ಕೂ ಬರೋಡು ಆಯ್ತಾ ಬೆರೀಕ್ ನಾವೆರ್ದ ಎಲ್ಲೇ ವಿಭಾಗದ ಸಾಲದಿರ್ಲು ತಯಾರಾದಿ ಪೋಡು ತಯಾರೌಡು ಮೂಲ್ಕಿ ಚಿತ್ರಾಪು ಲಕ್ಷ ಪ್ರಜ್ವಲ್ ಕೋಟ್ಯಂಡ 1 ನಂಬರ್ದಲ್ಲಿ ನಿರ್ಮಲ್ ಸುರುತ್ತ ಸಾಲಿಗೆ ಪಡು ಸಾಂತೂರದಕ್ಕೂ ನಂದಲಿಕ್ಕೆ ಕಂಪಟ್ ಒಂಚೂರು ಬದಲಾವಣೆ ಪಡು ಸಾಂತೂರು ಕಲ್ಯಾಣ್ ನಿವಾಸ ರಾಮ ದೇಜು ಪೂಜಾರ್ನ 1 ನಂಬರ್ದಲ್ಲಿ ನಂದಲಿಕೆ ಕಂಪೊಟ್ಟು ವಿಕ್ಟರ್ ನವರನ್ನ 1 ನಂಬರ್ದಲ್ಲಿ ಮೂಲ್ಕಿ ಚಿತ್ರಾಪು ಲಕ್ಷ ಪ್ರಜ್ವಲ್ ಕೋಟೆ ಅಂಟ್ರನ 1 ನಂಬರ್ದಲ್ಲಿ ಎರಮಾಳ ಪುಚ್ಚೊಟ್ಟು ಬೇಡ ಬಾಲಚಂದ್ರ ಲೋಕಾಯಿ ಶೆಟ್ರನ 2 ನಂಬರ್ದಲ್ಲಿ ನಕ್ರೆ ಮಹೋದರ ನಿವಾಸ ಐಶಾನಿ ದಯಾನಂದ ಭಂಡಾರನ ಇರ್ಲಿಗ್ಲ ಪಡುಬಿದ್ರಿ ಕಾತ್ಯಾಯಿನಿ ಯುವ ಬಾಂಧವರಿಗಳ ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮದೇಜ ಪೂಜಾರನ 2 ನಂಬರ್ದಲ್ಲಿಗಲ ಎರಮಾಳ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕಾಯಿ ಶೆಟ್ರನ 1ನೇ ನಂಬರ್ದಲ್ಲಿಗಲ ಬಲ್ಲುದ ಮಲ್ಲ ಸಮತ ಬಿರಿಕಿ ಮುಗುಲ್ ತಯಾರಾದ ಬರೋಡೆ ಅಂದು ಆಯ್ತಾ ಬರೀಕ ನಾವರ್ದ ಮಲ್ಲ ಸೆಮಿಫೈನಲ್ ಸಾಲದಕ್ಕೂ ತಯಾರಾಡು ಅಂದು ಅಡ್ಡಪ್ಪಲಾಯ್ದ ವಿಭಾಗಡು ಇನ್ನಿತ ಕೂಟಡು ಎಡಮ್ಮ ಜೊತೆಯಲ್ಲೂ ಕೂಟೋಡು ಪಾಲ್ಪಡೈತೀರಿ ನನೊಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಯಾರಾವೊಂದಲ್ಲಿರು ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ನಾರಾವಿ ಯುವರಾಜ್ ಚೈನರ್ನ 2ನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಬೈಂದೂರು ಮಹೇಶ್ ಪೂಜಾರ ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ 2ನೇ ನಂಬರ್ದ ಅಡ್ಡಪ್ಪಲಾಯ್ದಲ್ಲಿ ಎಂಪಲಾಡು ಮುಟ್ಟುವರು ಬರ್ಕಳ ಹರೀಶರ್ ನಾರಾವಿ ಯುವರಾಜ್ ಚೈನರ್ನ 2ನೇ ನಂಬರ್ದ ಅಡ್ಡಪ್ಪಲಾಯ್ದಲ್ಲಿ ಎಂಪಲಾಡು ಮುಟ್ಟುವರು ಕೋಟಿಕ್ಕರ ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ 2 ನಂಬರ್ದಲ್ಲಿಗೆ ಚೆನ್ನೈಕರ ನಾರಾವಿ ಯುವರಾಜ್ ಚೈನರ್ನ 2ನೇ ನಂಬರ್ದಲ್ಲಿ ಅಣ್ಣ ಮಾಳದಕ್ಕಲು ಬರ್ತಾರ ಮಾಳ ಆನಂದ ನಿಲಯದಕ್ಕಲು ಬರಡು ಅಡ್ಡಪಲಾಯ್ದ ವಿಭಾಗಡು ಇಂಚಪ್ಪದ ದಿನಕ್ಲೆಡು ಭಾರ್ಯಾತ ಬಹುಮಾನ ಪಡೆದು ಸಾಧನೆ ಮಲ್ತನ 2 ಜೊತೆ ಇರ್ಲಿನ ಯಜಮಾನಗಳು ಸೆಮಿಫೈನಲ್ ಸ್ಪರ್ಧೆಡುಲ್ಲೇರು ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ನ 2 ನಂಬರ್ದಲ್ಲೂ ಕೋಟಿ ಕರೆಟುಲ್ಲ ഒരു ಉದ್ಯಮಿಯಾದ ಅಡ್ಡಪಲಾಯ್ದ ವಿಭಾಗದ ಇರ್ಲೇನೆ ಕನಪಲಾಯ್ದ ವಿಭಾಗಡು ಇರ್ಲೇನೆ ಕಟ್ಟದು ನಿರಂತರವಾದ ಬಹುಮಾನ ಪಡೆದು ಬತ್ತನ ಇರ್ಲೇನೆ ಯಜಮಾನರು ಬೋಳರ ತ್ರಿಶಾಲ್ ಕೆ ಪೂಜಾರರು 2ನೇ ನಂಬರ್ದಲ್ಲೂ ಕೋಟಿ ಕರೆಟುಲ್ಲ
బైందూరు మహేష్ పూజార్లు బోళార త్రిశాల్కే పూజారిన ఇర్లిన అడపలాయిడు ఉంతుదు ముట్టున్నారు చెన్నై కరడిపురం నారావి యువరాజ్ జైನ್ ಅಡ್ಡ ನಂಬರ್ ದೇರ್ಲು ಬಡ್ಕಲ ಹರೀಶರ್ ಯುವರಾಜ್ ಜೈನ್ ಅಡಪಲಾಯ್ದ ಭೀಷ್ಮೆ ಅಡಪಲಾಯ್ದ ಇರ್ಲಿನ ಓಟಗಾರರಾದ ಅನಿವಾರ್ಯ ಕಾರಣ ನಿವೃತ್ತಿನ ಪಡೆದು ಇತ್ತ ಇರ್ಲಿನ ಯಜಮಾನರಾದ ಕಂಬಳ ಕೊಟ್ಟೋಡು ನಿರಂತರ ಪಾಲ್ಪಡಿದ ಬಹುಮಾನ ಪಡೆದಿಪ್ಪನ ಇರ್ಲಿನ ಯಜಮಾನರು ಈ ವರ್ಷ ಬಹುತೇಕ ನಡತನ ಆಜಿ ಕಂಬಳೊಡ್ಲ ಬಹುಮಾನ ಪಡೆದು ಬರ್ತನ ನಾರಾಯಿ ಯುವರಾಜ್ ಜೈನ್ ಅಡ್ಡೆ ನಂಬರ್ ದಿರ್ಲು ಚೆನ್ನೈ ಕರೆಟುಲ್ಲ ಉದಯೋನ್ಮುಖ ಓಟಗಾರ ಬಡ್ಕಲ ಹರೀಶ್ ಈ ಎರ್ಲೆನ ಅಡಪಲಾಡಿ ಗಿಡಪ್ಪನ ಓಟಗಾರ ಅಣ್ಣ ಪದವು ಕರ್ನಾಟಕದ ಬಲೆ ಕರೆಕ್ಟ್ ಬಲೆ ಅಣ್ಣ ನಾವರದಲ್ಲಿ ಸಾಲದಕಲು ಪಡು ಸಂತೂರು ಕಲ್ಯಾಣ ನಿವಾಸ ರಾಮದೇಜು ಪೂಚಾರಣ ಒಂಜಿನ ನಂಬರ್ ದೆಲ್ಲ ನಂದಲಿಕೆ ಕಂಪಟ್ಟು ವಿಕ್ಟರ್ ನೊರೊಣ್ಣೆರ್ನ ಒಂಜಿನ ನಂಬರ್ ದೆಲ್ಲು ನಿಕಲು ತಯಾರಾದ ಬರಡು ಆಯ್ತು ಬರೀಕ ಮುಲ್ಕಿ ಚಿತ್ರ ಪೂ ಎ ಎರ್ಮಾಳ ಪುಚ್ಚೊಟ್ಟು ಬಿಡಬಿ ನಿಕಲು ತಯಾರಾವು ಎಡಮ ಜೊತೆ ಅಡ್ಡಪಲಾಯ್ದೆರ್ಲು ಭಾಗವಹಿಸಿತ್ತ ಸೆಮಿಫೈನಲ್ ಒಂಜಿ ವಿಭಾಗಡು ಫೈನಲ್ ಪ್ರವೇಶ ಆತೇರು ನಾರಾವಿ ಯುವರಾಜ್ಯದಿಂದ ಒಂಜಿ ನಂಬರ್ ದೆರ್ಲು ನಾನೊಂಜಿ ಸೆಮಿಫೈನಲ್ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಲ್ಲರು ನಾರಾವಿ ಯುವರಾಜ್ಯ ಎರಡನೇ ನಂಬರ್ ದೆರ್ಲು ಬೋಳಾರ ತ್ರಿಶಾಲ್ಕೆ ಪೂಜಾರ್ನ ಎರಡನೇ ನಂಬರ್ ದೆರ್ಲು ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತಗಲು ಬರಡು ಬಲ್ಲುದ ಎಲ್ಲಿ ವಿಭಾಗದಲ್ಲಿನ ಸೆಮಿಫೈನಲ್ದ ಕರಡೀರ್ನೆ ಮಲ್ಪರೆ ಬರಡು ಬಲೆ ದಾನೆ ಮತ್ತಾಂಡೆ ಪುಟ್ರನೆ ಬರೋದಿಲ್ಲ ಮತ್ತ ಸಮಯ ಪ್ರಾರಂಭ ಆತಂಡು ಕೋಟಿಕರೆ ಬೋಳಾರ ದಕ್ಕಲಿಗೆ ಚೆನ್ನೈ ಕರೆ ನಾರಾವಿ ದಕ್ಕಲಿಗೆ ಅಡ್ಡಪಲಾಯ್ದ ವಿಭಾಗದ ಸೆಮಿಫೈನಲ್ದ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮಲ್ಪರೆ ಸ್ಪರ್ಧೆಡುಲ್ಲಿರಿ ಬೋಳಾರ ದಕ್ಕುಲ್ಲ ನಾರಾವಿ ಯುವರಾಜ್ಯ ನಿರ್ಣಯ ಕುಂತವ್ರಡಿ ಅಡೆ ಕುಂತವ್ರು ಅಡೆಗುಂತಲೆ ಕುಂತಲೆ ಅಡೆಗುಂತಲೆ നടപ്പവർച്ച് ഉന്തലെ ಬಲೆ ಬಿಡ್ರಣ್ಣ ಬಲೆ ಅಡೆ ಇತ್ತ ಬಿಡ್ರಾಣೆ ಹಾ ಅಡೆ
ಅಡೆ ಉಂತಲೆ ನಡಪವರ್ಚು ಉಂತಲೆ ಹಲೋ ಒಂಜಿ ಬುಡುಪುನ ಲಕ್ಷಣ ತೋಜಂತನು ದಾನೆ ಅಂದ ಸಂದರ್ಭ ಅಂದ ಹಾ ಬಲೆ ಬಲೆ ಲೆಪ್ಪಲೆ ಬಲೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ರಡ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಹಾ ನಾರಾವಿ ಶಿವರಾಜ್ ಚೈನರ್ನ ರಡ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಆನಂದ್. ರಡ್ಡ ಪಾಲ್ದಕ್ಕಲು ಬಿಟ್ರಾನೆ ಬಲೆ ಬಲ್ಲದ ಮಲ್ಲ ಸಮಾಸమైన ಸಾಲದಕ್ಕಲು ರಡ್ಡ ಪಾಲ್ದಕ್ಕಲು ಬತ್ತ ತಯಾರಾದಾತನು ಆತಾ ಹಾ అయితే బరికి నావడదెల్ల సాలదక్కలన నికలో తయారాదు బరడు ಬರಡು 4 సాలదక్కల తయారిప్పాడు ಅಂದ್ అయితే బరికి నావడద మల ಸೆಮಿಫೈನಲ್ ದ ಸಾಲದಕ್ಕಲ ತಯಾರಾವಡು ಹ್ಮ್ ಉಂತಲೆ ಅಡೆಗುಂತಲೆ ನಡಪವರ್ ಚಡೆಗುಂತಲೆ ಆಯ್ಜಿ ದುಮ್ಮು ತುಂಬೋಂಡ ಆಯ್ಜಿ ವಾಪಜಿ ಪಿರಬಲೆ ಎಕ್ಕಡೋರ ಬಾರಿ ಪೊರ್ಲುಂತು ಇತ್ತ నీకు అడిగుంతాడు ಹಾ అడిగుంతలే లెప్పులనా నీకు లెప్పులే ఉంతలే ಒಂಚೂರು ಗಟ್ಟಿ ಮಲ್ ತುತ್ತಲೆ ಚೂರು ಗಟ್ಟಿ ಮಲ್ ತುತ್ತಲೆ ಅಡೆಗೆ ಒಂತೆ ಗಟ್ಟಿ ಮಲ್ ತುತ್ತಲೆ ಅಡೆಗೆ ಅಡೆಗೆ ಉಂತಲೆ ದುಮ್ಮು ದುಂಪ ತುಂಪೊರೆ ಉಂತವಡು ಅಡುತ್ತಲೆ ఎర్లు బారి పొర్లుంతువ ಅಂದ್ ರಡ್ಡ ಕರತೆ ಎರ್ಲ ಬಾರಿ పొర్లుంతువ ಉಂತುದ ಜನಾರ್ದನ್ ನಾಯ್ಕೇರ್ ಫ್ಲಾಗ್ ಡೊಲ್ಲಿರತೆ ಅಂದ್ ಹಾ ಕೋಟಿ ಕರೆಕ್ಟ್ ಬೌಲರ್ ದಕ್ಕಲು ಚೆನ್ನೈ ಕರೆಕ್ಟ್ ನಾರಾವಿ ಯುವರಾಜ್ಯ ಹಾ ಇತ್ತ ಬಿಡ್ರಾನೆ ರಡ್ಡ ಬಾಲ್ದಕ್ಕಲು ಬಿಡ್ರಾನೆ ಬರಡು ಉಂತವರ ಪನ್ನೆಡ ಉಂತವಡು ಬುಟ್ರಗೆ ಬಲೆ అడగుంతలే నెలెత్తుంటాడు నీకు లెత్ ఆయ్జా అడుగుంతలే చూరు గట్టి మళ్ళీ తుత్తాలి అడిగి ఎత్తు నడపవచ్చు అడిగి ఉంతలే చూరు గట్టి మళ్ళీ తుత్తాలి అడుగుంతలే అడుగుంతాడు దుమ్ము పారే జడగుంతాడు ಆಯ್ಜಾ ಅಪ್ಪಜಿಗೆ ಓಡಿ ಬರೋ ಅಡೆಗೆ ಪತ್ತೊಂಬ ಬರೋಡತ್ತೆ ಬೊಕ್ಕ ಬರಿಕಪ್ಪ ಮಂಡ್ರಜ್ಜಿ ಓಡಿ ಬರೋ ಅಡೆಗೆ ಪತ್ತೊಂಬಲ್ಲ ಅಡಿಕಲ್
ಅಲ್ಲೇ ಬೋಲಾರ ತ್ರಿಶಾಲ್ ಕೆ ಪೂಜಾರ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ನಾರಾವಿ ಯುವರಾಜಣ್ಣನ 2 ನಂಬರ್ದಲ್ಲೂ ಚೆನ್ನಾಗಿ ಕರೆಕ್ಟ್. ಅಡ್ಡಪಲಾದ ವಿಭಾಗದಲ್ಲಿನ ಸೆಮಿ ಫೈನಲ್ ಸ್ಪರ್ಧೆ ಕೋಟಿ ಕರೆತ್ತ ಬೋಲರ ತ್ರಿಶಾಲ್ ಕೆ ಪೂಜಾರ 2 ನಂಬರ್ದಲ್ಲೂ ಭಾಗವಹಿಸಿನ ಎಡಮ ಜೊತೆ ಅಡ್ಡಪಲಾದ ವಿಭಾಗದಲ್ಲಿ ಸೆಮಿಫೈನಲ್ ನಾನೊಂದು ವಿಭಾಗಗಳು ಫೈನಲ್ ಪ್ರವೇಶ ಮಾಡ್ತಾರೆ. ಬೋಲರ ತ್ರಿಶಾಲ್ ಕೆ ಪೂಜಾರ 2 ನಂಬರ್ದಲ್ಲೂ 12-02-13-79 ಫೈನಲ್ ಪ್ರವೇಶ ಮಲ್ತಿನ ಬೋಲರ ತ್ರಿಶಾಲ್ ಕೆ ಪೂಜಾರ್ನ ಇರ್ಲಿನ ಗಿಡತ್ನಾರೆ ಬೈಂದೂರು ಮಹೇಶ್ ಪೂಜಾರ್. ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಸರ್ನ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಮಾಳ ಆನಂದ ನಳೆಯ ಶೇಖರೇಶ್ ಶೆಟ್ಟರ್ನ 1 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಹೊರ ಸಮಾಸಮತದ ಪಿರವರ ಸ್ಪರ್ಧೆಡುಲರೆ ಕೋಟಿಕರೆ ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಸರ್ನ 2 ನಂಬರ್ದಲ್ಲಿಗೆ ಚೆನ್ನೈಕರೆ ಮಾಳ ಆನಂದ ನಳೆಯ ಶೇಖರೇಶ್ ಶೆಟ್ಟರ್ನ 1 ನಂಬರ್ದಲ್ಲಿಗೆ ಬಲಮಲ್ಲ ವಿಭಾಗದ ಸಾಲ ಬೇರೆ ನಾವರದಲ್ಲಿ ಸಾಲು ಅಣ್ಣ ನಾವರದಲ್ಲಿ ಸಾಲಗಳು ಪಳುಸಾಂತೂರು ಕಲ್ಯಾಣ ನಿವಾಸ ರಾಮದೇಜ ಪೂಜಾರನ 1 ನಂಬರ್ದಲ್ಲ ನಂದಳಿಕೆ ಕಂಪಟ್ಟು ವಿಕ್ಟರ್ ನರುಣ್ಣನ 1 ನಂಬರ್ದಲ್ಲೂ ಅಣ್ಣ ನಿಗುಲ್ತಾ ಇರೋದು ಬರಡು ಐತ ಬರೀಕ ಮೌಲ್ಕೆ ಚಿತ್ರಾಪು ಲಕ್ಷ ಪ್ರಜ್ವಲ್ ಕೋಟಿ ಆಂಡ್ರನ 1 ನಂಬರ್ದಲ್ಲಗಲ ಎರ್ಮಾಳ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕಾಯೇಶ್ ಶೆಟ್ಟರ್ನ 2 ನಂಬರ್ದಲ್ಲಗಲ ನಕ್ರ ಮಹೋದರ ನಿವಾಸ ಈಶಾನ್ಯ ದಯಾನಂದ ಭಂಡಾರಗಲ ಪಡುವೆದ್ರಿ ಕಾತ್ಯೇನಿ ಯುವ ಬಾಂಧವರಗಲ ಪಳುಸಾಂತೂರು ಕಲ್ಯಾಣ ನಿವಾಸ ರಾಮದೇಜ ಪೂಜಾರನ 2 ನಂಬರ್ದಲ್ಲಗಲ ಎರ್ಮಾಳ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕಾಯೇಶ್ ಶೆಟ್ಟರ್ನ 1 ನಂಬರ್ದಲ್ಲಗಲ ಬಲ್ಬ್ ಚಕೊರ್ಲೆ ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಸರ್ನ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಮಾಳ ಆನಂದ ನಳೆಯ ಶೇಖರೇಶ್ ಶೆಟ್ಟರ್ನ 1 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಬುಡ್ರಿಗೆ ಬರ್ಪನ್ನ ಬುಡ್ರಿಗೆ ಅತ್ತ ಬಲ್ವಂತ ಪಗರ್ದ ಗಂತಿನ ಉಂತಿಯರ್ವರ ಆತೇನ ಆತೆ ಅಡೆ ಪಿರಮಲ್ ಪ್ಲೇ ಹೊರ ಸಮ ಬರ್ತದೆ 2ನೇ ಸರ್ತಿ ಸ್ಪರ್ಧೆ ಉಡುಲೇರಿ ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಸರ್ನ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್.
ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನ ಒಂಜಿನ ನಂಬರ್ ಚೆನ್ನೈ ಕರೆಕ್ಟ್ ಅಂದು ನಿತ್ಯ ಬೆರಗ್ಗೆ ನಾಯರ್ದು ಎಲ್ಲೇ ಸಾಲದಾಗಲೇ ಅನ್ನ ತಯಾರಾದ ಬರೋಡು ಕರೆತ ಉಲಾಯ್ ಬರೋಡು ನಿಗ್ಲು ತಡ ಮಲ್ಪರ ಬಲ್ಲಿ ಪಡುಸಾಂತೂರು ನಂದಳಿಕೆ ದಾಖಲೆ ಮೂಲ್ಕಿ ಚಿತ್ರಾಪು ಎರ್ಮಾಳು ನಕ್ಕಿಲ ಮಹೋದರ ನಿವಾಸ ಪಡುಬಿದ್ರೆ ಪಡುಸಾಂತೂರು ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಲೆ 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 ಒಟ್ಟಿಗೆ ಬಲೆ ಒಟ್ಟಿಗೆ ಬಲೆ ಬುಡ್ರೆಗೆ ಹಲೋ ಓ ಬಲ್ಲದಲ್ಲಿ ಸೆಮಿಫೈನಲ್ ಕರೆಗತ್ತೇರು ಹಾ ಮಳಕಲ್ಲೇರಿ ಭರತ್ ಶರತ್ ಶೆಟ್ರಗ್ಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರ ಒಂಜಿನ ನಂಬರ್ ದರ್ಲೆಗ್ಲ ಕೋಟಿಕರೆ ಮಾಳಕಲ್ಲೇರಿ ದಕ್ಲೆ ಚೆನ್ನೈ ಕರೆ ಬೆಳವಾಯಿ ಏಗ್ ಹಾ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌತಿಕ್ ದಿನಕರ್ ಬಿ ಶೆಟ್ನ ರಡನ ನಂಬರ್ ದರ್ಲೆಗ್ಲ 80 ಬಡಗ ಬೆಟ್ಟುಕಲ್ಲ ಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ರಗ್ಲ ಹಾ ಚೆನ್ನೈ ಕರೆ ಬೆಳವಾಯಿ ಬೀಗ್ ಕೋಟಿಕರೆ 80 ಬಡಗ ಬೆಟ್ಟು ಬೀಗ್ ಹಾ ಬಲೆ ಗಂತು ಬಲೆ ಒಟ್ಟು ಬಲೆ ಒಟ್ಟು ಬಲೆ ಅನ್ನಂತ ಬೆರಿತ ಸಾಲದಾಗ ನಾಯರ್ದು ಎಲ್ಲ ಬರೋಡು ಬತ್ತಿ ಜನಗ್ಲಿ ಕರೆತ ಉಲಾಯ್ ಬರೋಡು ಪಡುಸಾಂತೂರು ಎ ನಂದಳಿಕೆ ಎ ಮೂಲ್ಕಿ ಚಿತ್ರಾಪು ಎ ಎರ್ಮಾಳು ಪುಚ್ಚೊಟ್ಟು ಬಿಡಿ ಬಿ ನಕ್ರೆ ಮಹೋದರ ನಿವಾಸ ಪಡುಬಿದ್ರಿ ಕಾತ್ಯಾಯಿನಿ ಪಡುಸಾಂತೂರು ಎ ನಂದಳಿಕೆ ಎ ಅಣ್ಣ ನಿಖಿಲ್ ಬಲೆ ತಡ ಮಾಡ್ಕೊಡಿ ಬಲೆ ಒಟ್ಟಿಗೆ ಬಲೆ ಅಣ್ಣ ಜಾಗ್ರತೆ ಮಲ್ತಾನೆ ಓಡೆ ಬೋರ್ಡ್ ಅಡೆ ಪತ್ತೊಂದು ಬರೋಡು ಬತ್ತದು ಗಂತಲು ಉಂತಿನ ಹೇಳ್ಬೇಕ ವಾಯಿ ಬರಿಕ ನಡುಕ ಅಂದ್ಬಿಡ್ತಿ ಸರಿ ಮತ್ತೆ ಬಲೆ ಅಣ್ಣ ಅಂತ ಸಾಕಾರ ಕೊರ್ಲೆ ರಡ್ಡು ಫಾಲ್ದಕ್ಲ ಜಾಗ್ರತೆ ಅನ್ಪೋಡು
ಓ ಗಟ್ಟಿ ಮಲ್ಪಡಿ ಹಲೋ ಓ ದಾದ ಪೊರ್ತೇತಾಂಡು ಹೊರ್ತಾನ್ ಪಣದ ಉಳ್ಳ ಎಂಕ್ಲು ಅದು ಅವಡೆ ಜಾರಿ ಜೋರ್ ಮಲ್ ಪಡ್ಸಿದಾಯ್ ನಂಗೆ ಮಾರ್ ನಮ್ಮ ಪೊಕ್ಕಡೆ ಪಾತ್ರೆ ಇಡತ್ರಿ ಬಾಯಿ ಆತೆ ಮಾರ್ ಎಲ್ಲಕ್ಕೆ ಬಾತೆ ರೊಡ್ಚಿ ಹೆಚ್ಚ ಪಾತ್ರೆ ನಂಚೆನ ಗ್ರೇಪೇರಿ ಓ ಅದು ನಾನು ನಮ್ಮ ಗ್ರೇಚಿನ ಅಕ್ಲು ಗ್ರೇಪೇರಿ ಬೇರೆ ಪಾತ್ರೆ ಬಲೆ ಗಟ್ಟಿ ಮಲ್ಪಲೆ ಒಂಚೂರು ಹೊರ್ತಾಂಡೆ ಒಂತೆ ಗಟ್ಟಿ ಮಲ್ಪೋಡಿ ಗಟ್ಟಿ ಮಲ್ಪೋಡು ಒಂತೆ ಸಾಕಾರ ಒಂತೆ ಮನಸ್ಸು ಮಲ್ಪಲೆ ಒಂಚೂರು ಸರಿ ಮಲ್ಪ ಸುದೇಶ್ ಪದವು ಕರ್ನಾಟಕ ಫ್ಲೇಬಿಟಿ ಸೋಸನ್ನ 2 ನಂಬರ್ದರ್ಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಮಾಳಾನಂದ ನಿಲಯ ಶೇಖರ ಶೆಟ್ಲು 1 ನಂಬರ್ದರ್ಲು ಅವರ ಸಮ ಬರ್ತದೆ 2ನೇ ಸಾಧ್ಯದ ಸ್ಪರ್ಧೆ ಕೋಟಿ ಕರೆತ್ತ ಪದವು ಕರ್ನಾಟಕ ಫ್ಲೇಬಿಟಿ ಸೋಸನ್ನ 2 ನಂಬರ್ದರ್ಲು ಪದವು ಕರ್ನಾಟಕ ಬಿ 12:03 12:48 ಅನ್ನ ಸಾಲದಿರಲಿ ಮೇಲೆ ಸರ್ ಅನ್ನ ಒಂದು ದಾದ ಮತ್ತೆ ಕತೆ ಮಾತಿರಲ್ಲ ಪುರಾ ಜನ ಬರ್ತಾರೆ ಕರೀತಲ್ಲ ಅನ್ನ ಸಾಲದಾಗಲಿ ಬೆಲೆ ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮದೇಜ್ ಪೂಜಾನ 1 ನಂಬರ್ದರ್ಲು ಕೋಟಿಕೆರೆ ಚೆನ್ನೈಕೆರೆ ನಂದಲ್ ಕೆಂಪೊಟ್ಟು ವಿಕ್ಟರ್ನೂರಂಡರ್ನ 1 ನಂಬರ್ದರ್ಲಿಗೆ ಹಲೋ ಓ ಬಲ್ಲ ವಿಭಾಗದ ಸೆಮಿಫೈನಲ್ ಕರೆಗಿದ್ದಾರೆ ಪದವು ಕರ್ನಾಟಕ ಫ್ಲೇವಿಜ್ 2 ನಂಬರ್ದೆಲ್ಲ ಪರವಾದ ಪದವು ಕರ್ನಾಟಕ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಎ ಬೊಕ್ಕ ಬಿ ಎಲ್ ಪರವಾದ ನಂದಳಿಕೆ ಶ್ರೀಕಾಂತ ಭಟ್ರು ಮಾಳ ಆನಂದ ನಿಲಯ ಶೇಖರ ಶೆಟ್ನ ಬಿ ಎಲ್ ಪರವಾದ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ರು ಬರಡು ಹಲೋ ಓ ಇತ್ತು ಎಂಚ ಬುಡ್ಪರ್ ಮಾರ ಗೇಟ್ ಡೈಟ್ ಅವೈತೆ ಪನ್ ರಡ್ಡು ಇಂಚಿನ ರಡ್ಡು ಕಡಿದ ಗೇಟ್ಲ ಓಪನ್ ಉಂಟು ಏರಡ ಪನ್ ಅಕ್ಕಲೆಗೆ ಮೋನ ಉಂಡಾಯ್ತ ಗಿಡ ಅವನಕ್ಲೆಗೆ ಅಕ್ಕಲ ಆಲೋಚನೆ ಮಾಡ್ಕೊಡತ್ತ ಅದ ಕಂಬಳ ಎನ್ಮ ವರ್ಮ ಅಂಟೆ ಮುಗ್ಗಿನ ಸ್ಥಿತಿ ತಿತ್ತನು ಈ ನಮ್ಮನಿ ಮಲ್ತಂಡ ಪೂರ ಮಾತಾಡಪ್ಪ ನಮ್ಮಲ್ಲ ಸೇರ್ಸ ಒಂದು ಮನ್ಕ ಕರೆಗೆ ದಿವಂಡೆ ರಂಚಿ ಅನ್ನ ಸಾಲದಾಗಲಿ ಬೆಲೆ ಪಡಸಂತೂರಿಯೇ ನಂದಲ್ಕೆಯೇ ನಾರ್ದಲ್ಲಿ ಸಾಲದಾಗ್ಲು ಉಳ್ಳೆ ಬಲೆ ಕರಿತವಲ್ಲ ಪಡಸಂತೂರದಾಗ್ಲು ಕೋಟಿ ಕೆರೆಗೆ ಬೆಲೆ ಚೆನ್ನೈ ಕೆರೆಗೆ ನಂದಲ್ಲಿ ಕಂಪಟ್ಟದಾಗ್ಲು ಬೆಲೆ ಅನ್ನೆತ್ತ ಬೆರಿತ ಸಾಲದಾಗ್ಲು ಬೆಲೆ ಮುಲ್ಕಿ ಚಿತ್ರ ಬಿ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡಿ ಬಿ ಸುರತ್ಕಲ್ ಸತೀಶೇರ್ ಈ ತರಕ್ಕೆ ಬರೋದು ನೇರ ಬಗರ್ಲೆ
ನೇರ್ಪಗಲ್ಲ 2 ಬಾಲ್ ತಗಲ್ಲ. ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ಕಲ್ಯಾಣಿ ನಿವಾಸ ರಾಮದೇಜು ಪೂಜಾರಿ ಒಂಜಿನ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಹಾ ನಂದಳಿಕೆ ಕಂಪೊಟ್ಟು ವಿಕ್ಟರ್ 101 ಒಂಜಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಅಂದು ಎತ್ತಬೇರಿಕೆ ಮೂಲಿಕೆ ಚಿತ್ರಾಪಲಕ್ಷ ಪ್ರಜ್ವಲ್ ಕೋಟೆ ಅಂಡ್ರ ಒಂಜನ ನಂಬರ್ ತೆರಲಿಲ್ಲ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಯ್ಯ ಸೆಟ್ನ ರಡ್ಡ ನಂಬರ್ ತೆರಲಿಲ್ಲ ತಯಾರದಿಪ್ಪಡನ್ನ ಬಲೆ ಐತಬೇರಿಗೆ ನಕ್ರೆ ಮಹೋದರ ನಿವಾಸ ಆಗ್ಲಿಲ್ಲ ಪಡು ಬಿದ್ರೆ ಕಾತ್ಯಾಯಿಂದ ಹಾಕ್ಲಿಲ್ಲ ಪಡುಸಾಂತೂರು ಬೀಗಲ ಎರ್ಮಾಳು ಏಗಲ. ಹಲೋ ಓ ನಾವೇರ್ದ ಎಲ್ಲಿ ಸಾಲದ ಬೇರೆ ನಾವೇರ್ದ ಮಲ್ಲ ಸಾಲು ಅಂದು ನಾವೇರ್ದ ಮಲ್ಲ ಸೆಮಿಫೈನಲ್ ಸಾಲನೇರ್ಲು ಹಾ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರಲ್ಲ ಹೊಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರಲ್ಲ ಹಾ ಕಕ್ಕಬಿದವ ಬೆರಂಗಾಲ ಬಾಬು ತನ್ಯಪ್ಪ ಗೌಡ್ರಲ್ಲ ಬೋಳದ ಗುತ್ತು ಸತೀಶ್ ಶೆಟ್ರಲ್ಲ ತಯಾರವ್ರು ತಯಾರದಿಪ್ಪೋಡು ಹಾ ಹೆಚ್ಚು ಪುರ್ತಿಜ್ಜಿ ಅಂದು ರತ್ನಾಕರ್ ಓ ನಮ್ಮ ಹೆಚ್ಚಿನ ದುಂಪಿರಬಡ್ಚಿ ಅಣ್ಣ ನಿಖಿಲ್ ನಾಯರ್ ಬಾಗರು ರಪ್ಪೆದಾಕಲೆ ಆಯ್ಜೆಂದು ಪುರ್ತಿಲ್ಲ ದುಂಬ ಬಿರ ಬಡ್ಚಿ ನನ್ನ ದಿಂಜ ಪೊರ್ತು ಬಡ್ಚಿ ಬಂಡರ್ ನಾಯರ್ ಬಾಗ ಅರ್ದಿಜಿ ಅತ್ತೆ ಅಲ್ಲ ಅಂಚೆ ಲಾಗ್ಯಾರ ಬಿಟ್ರೆ ಬಲ್ಲಿ ಗಟ್ಟಿ ಮಲ್ಕೊಡಂತೆ ಅನ್ನ ಸಂದರ್ಭ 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 ಬಲೆ ಬಲೆ ಅಣ್ಣ ಬುಡ್ರಾಗ ಹಂಚಿತುಲೆ ಎರಡನ್ನ ಸರಿ ಮಾಡ್ತಾನೆ ಜಾಗ್ರತೆ ಮಾಡ್ತಾನೆ. ಬಲೆ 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 ತಡ ಉಂಟು ಬಲೆ ಅಣ್ಣ ಬುಡ್ರಾಗೆ ಲೆತ್ತುನಿ ಮೆಲನ್ ಲೆತ್ತುನಿ ಮೆಲನ್ ಲೆತ್ತುನಿ ಉಂತಲೆ ಉಂತಲೆ ಪಡುಸಾಂತೂರ್ದಕ್ಳು ಕೋಟಿ ಕರೆಕ್ಟ್ ನಂದಳಿಕೆ ಕಂಪೊಟ್ಟುದ ಏರ್ಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆತ ಕೋಟಿ ಕರೆತ ಕೋಟಿ ಕರೆತ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ
ರಾಮ ದೇಜು ಪೂಜಾ ನಂಬರ್ದಲ್ಲೂ 11:41 12:17 ಇತ್ತ ಬರ್ಚಿ ಒಂಚೂರು ಥೈರಾಯ್ಡ್ ಒಂಜಿ ಮೂಜಿ ಸಾಲ ಅವನ ಡೈಟ್ ಬೊಕ್ಕ ನಿಕ್ಲಿಕ್ಕೆ ಬೇಲೆ ಕೊರಕ ಅಣ್ಣ ಮುಲ್ಕಿ ಚಿತ್ರ ಹಪ್ಪದಾಗ್ಲಿ ಹಲೋ ಹಾ ಪನ್ಲೆ ಸುಧಾನ ಓ ನೆತ್ತಿ ಬಿರ್ದ ಸಾಲಾಗ್ಲಿ ಎರ್ಮಾಳ ಬುಚ್ಚೊಟ್ಟು ಬಿಡದಾಗಲಿ ಕರೆಕ್ಟ್ ಉಳ್ಳೇರಿ ಹಾ ಅಲ್ಲ ಮುಲ್ಕಿ ಚಿತ್ರ ಹಪ್ಪದಾಗಲಿ ದಾಯ ತಡ ಮಲ್ತದ ದಾಯ ತಡ ಮಲ್ಪನು ಬಲೆ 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 ಬತ್ತೇರಿ ಬಲೆ ಹಾ ಬತ್ತೆ ಬರ್ಬೇರಪ್ಪ ನೆತ್ತ ಬೇರೆ ನಕರ ಮಾವದರ ನಿವಾಸದಾಗಲ ಪಡಬಿದ್ರೆ ಖಾತೆ ಏನಿದಾಗಲಿ ಪಡು ಸಾಂತರದಾಗಲ ಎರ್ಮಾಳ ಬುಚ್ಚೊಟ್ಟು ಬಿಡದಾಗಲಿ ಅಣ್ಣ ತಾರಿ ಪುಣ್ಯಗಳು ವಾ ಕಂಬ್ಲಡ್ಲ ನಂಗೆ ನೆರಂದೆ ತಿಕ್ಕುನಕಲು ನೆರ್ರೆ ತಿಕ್ಕುನಕಲು ಬೇತಕಲು ಮಾತ್ರ ಮೊಕ್ಲತ್ತು ನಾವ್ರು ಎಲ್ಲಕ್ಕಲು ನೆರ್ರೆ ತಿಕ್ಕು ಬೇರೆ ಬಲ್ಲೆ ಇಜ್ಜಪ್ಪ ನಾಯರ್ದಿಲ್ಲೆಗಳು ಬಾರಿ ಪೂರ್ಣದ ಸಾಕಾರ ಅಣ್ಣ ಬಲೆ ಬಲೆ ಸಾಲಕ್ಕೆ ಬಲೆ ಎರ್ಮಾಳ ಬುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಮಲ್ಕಿ ಚಿತ್ರ ಅಪ್ಪ ಲಕ್ಷ ಪ್ರಜ್ವಲ್ ಕೋಟೆ ಅಂದ್ರೆ 1 ನಂಬರ್ದಲ್ಲೂ ಕೋಟೆ ಕರೆಕ್ಟ್ ಕೋಟೆ ಸುದೀಪರ ಓ ಮಾತ ಬೋಡ ಅದು ಕ್ರೀಡಾ ರತ್ನ ಪುರಸ್ಕೃತರು ಚೂರು ಈ ಪೊರ್ತು ಮಾತ ನಡು ನಡು ಗಿಡನ ಅರಳ ಆಲೋಚನೆ ಮಲ್ಪಡ್ಚ ಅಣ್ಣ ಯಾರು ಬರಲಿ ಅಣ್ಣ ನಕರ ಮಾವದರ ನಿವಾಸದಾಗಲ ಪಡಬಿದ್ರೆ ಖಾತೆಯಿಂದ ಬಲೆ ಕರೆತಲ್ಲ ಬಲೆ ಹಲೋ ಓ ಗುಣಪಾಲ್ ಕಡಂಬೇರು ಬರ್ತಾರತ್ತ ಬರ್ತಾರಾ ಹಾ ಮುಲ್ಕಿ ಚಿತ್ರ ಪದಕಲು ಕೋಟಿ ಕ್ಯಾರೆಟ್ ಚೆನ್ನೈ ಕ್ಯಾರೆಟ್ ಎರ್ಮಾಳ ಬುಚ್ಚೊಟ್ಟು ಬೀಡು ಬಿ ನೆತ್ತ ಬೆರಿತ ಸಾಲದಲ್ಲಿ ಬರ್ತಾನ ಅಣ್ಣ ನೆತ್ತೆ ಬೆರೆದ ಸಾಲಾಗಲ್ಲ ಬಲೆ ಕರೆತಲ್ಲ ಬಲೆ ನಕ್ರೆ ಮಹೋದರ ನಿವಾಸ ಪಡಬಿದ್ರಿ ಕಾತ್ಯಾಯಿನಿ ಅಣ್ಣ ಪದವು ಕರ್ನಾಟಕದ ಕ್ಲೊಂಜಿ ಬಲೆ ಕರೆಗೆ ಪೆರೆ ಚೀಟಿಗೆ ಪೆರೆ ತಗೋಣ ಪ್ರೇಮ ಪ್ಲೇ ಒಟ್ಟಿಗೆ ಬಲೆ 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 2 ಬಾಲಗಳ ಬಲೆ ಮುಲ್ಕಿ ಚಿತ್ರ ಅಪ್ಪ ಲಕ್ಷ ಪ್ರಜ್ವಲ್ ಕೋಟೆ ಅಂದ್ರೆ 1 ನಂಬರ್ದಲ್ಲೂ ಕೋಟೆ ಕರೆಕ್ಟ್ ಎರ್ಮಾಳ ಬುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಬಲೆ ಬಲೆ ಬಿಡ್ರಿ 2 ಬಾಲಗಳ ಬಿಡ್ರಿ ಕರ್ತಾ ಇಚ್ಚಿ ನಾನು ಅಣ್ಣ ನೆತ್ತೆ ಬೆರಿತ ಸಾಲಾಗಲ್ಲ ನಕರ ಮಾವದರ ನಿವಾಸದಾಗಲ ಪಡಬಿದ್ರೆ ಖಾತೆಯಿಂದ ಬಲೆ ಕರೆತಲ್ಲ ಬಲೆ ಮುಲ್ಕಿ ಚಿತ್ರ ಪದಕಲು ಕೋಟಿ ಕರಡಿ ಚೆನ್ನೈ ಕರಡಿ ಏರ್ಮಾಳ ಬುಚ್ಚೊಟ್ಟು ಬೀಡು ಬಿ ಕೋಟಿ ಕರತ್ತ ಮುಲ್ಕಿ ಚಿತ್ರ ಹಪ್ಪು ಲಕ್ಷ್ಯ ಪ್ರಜ್ವಲ್ ಕೋಟಿ ಅಂತ ನಾವು ನಂಬರ್ದೇ ಇರಲು ಮುಲ್ಕಿ ಚಿತ್ರ ಹಪ್ಪು ಎ 12:02 12:05.03 ಅಣ್ಣ ಹಿರೇಬೆಟ್ಟು ಆಕಾಶ್ ಕೊರಬರೋಡು ಹಲೋ ಸುಧಾನ ಓ ಏರ್ ಬರ್ತೀರಿ ಕರೆಕಾಲಿ ದಾದ ಅರ್ಥ ಏನಕ್ಕೆ ಅಲ್ಲೇ ವಿಸಿಲ್ಬಾಡ್ನು ಕರೆಕಾಲಿಂದ ಮನ್ನಾಗ ಅಣ್ಣ ಬಲೆ ನಕರದಾಗಲ್ಲ ಪಡಬಿದ್ರದಾಗಲ್ಲ ಬಲೆ ಕರೆತಲ್ಲ ಬಲೆ ಓ ಬರ್ತಾರಾ
ನಕ್ರದಾರು ಎರು ವೈದ್ಯ ಬಲೆ ಬಲೆ ಪಡುಬಿದ್ರಿ ದಕ್ಕಲು ರಡ್ಡ ಬಾಲ್ದಾಗೆಲ್ಲ ಮೂಲ ಪಿದೆ ಉಳ್ಳಿಯರು ಎಂಚಿನ ನಾಚಿಗೆಲ್ಲ ಪೂಜ ಮಾರ ನಂಗೆ ಅಣ್ಣ ಬಲೆ ನಕ್ರದಾಗಲ್ಲ ಪಡುಬಿದ್ರದಾಗಲ್ಲ ಬಲೆ ಕರೆತಲ್ಲ ಬಲೆ ತಡ ಮಾಡ್ಬಿಡ್ತು ಬಲೆ ರಾತ್ರಿ ಒಂಜಿ 3 ಗಂಟೆ 2 ಗಂಟೆ ರಾತ್ರಿಗೆ ಕ್ವಾರ್ಟರ್ ಫೈನಲ್ ಬತ್ತನ ಎರ್ಲು ಈ ಪೊರ್ತುಗಳು ಒಂಜಿ ಸೆಮಿಕ್ ಬತ್ತ ವಿಜಯ ಬಂಡ ನಿನಗೆ ದಾದ ಅರ್ಥ ನಮ್ಮ ದಾದ ಮಾತಾಡಲ್ಲ ನಿದ್ರೆನೆ ಮಲ್ಪುನ್ನ ಬತ್ತೇರು ನಕ್ರ ಮಹೋದರ ನಿವಾಸ ಈಶಾನಿ ದಯಾನಂದ ಭಂಡಾರನೆಲ್ಲು ಕೋಟಿ ಕರೆಟ್ ಪರ್ವತ ಕಾತ್ಯಾಯಿನಿ ಯೋಬಾಂಧವನ್ನೆಲ್ಲು ಚೆನ್ನೈ ಕರೆಟ್ ಆಯ್ತು ಬೆರಿತ ಸಾಲದರ್ಲು ಬತ್ತನ ಪಡು ಸಂತರದಾಗ್ಲು ನೋಡು ಎರ್ಮಾಳು ಪುಚ್ಚೋಟು ಬಿಡದಾಗ್ಲು ಮಲ್ಪ ಒಳ್ಳೆರು ಅಣ್ಣ ಪಡುಬಿದ್ರ ಕಾತ್ಯಾಯಿಂದಾಗ್ಲಿ ಓ అయిన ಬೆರೀಕ್ ನಾವಿರ್ದ ಮಲ್ಲೆರ್ಲನ ಸಾಲು ಅಣ್ಣ ಮರೋಡಿದಾಗಲ್ಲ ಹೊಸ್ಮಾರು ಸುರೇಶದಾಗ್ಲಿ ಇತ್ತ ಇಪ್ಪಡು ಗೇಟ್ದಾಲ್ ಪನಿಕ್ಲು ನಲ್ಲ ಲೆಪ್ಪರೆ ಮಲ್ಪಡೆ ಅಣ್ಣ ಬಲೆ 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 ಸಾಲಕ್ಕೆ ಬಲೆ ಕಕ್ಕಬದವು ಬೆರಂಗಾಲಕ್ಕಲ್ಲ ಬೋಳದ ಗುತ್ತದಕ್ಕಲ್ಲ ಅಣ್ಣ ಬಲೆ ಬಲೆ ಸಾಲದಾಗಲಿ ಬಲೆ ಗಂತ ಬಲೆ ನೇರ ಬಗರ್ಲಿ ಬಲೆ ಬಲೆ ಸಾಲಕ್ಕೆ ಬಲೆ ಹಲೋ ಓ ಸುದೀಪ್ ಬಲ್ಲಿ ನಮ ಇತ್ತೊಂದು ಮಾತ ಇಂಚ ಆಪಣದ ಬಂಡ ದಾದಾರ್ತಾನಿಕ್ ಬನ್ಲೆ ಓ ಓ ನೆರ್ಂದ ಬಲೆ ಮಾತೆರೆಗ್ಲ ಕೋಪ ಹೊರಪುಣು ಎಂಗುಲು ಮಲ್ಲ ಗಿಡ ನಕ್ಕಲು ಮಲ್ಲ ಪತ್ತು ನಕ್ಕಲು ಅತ್ತ ಮಾತೆರೆಗ್ಲ ಕೋಪ ಹೊರಪುಣು ನೆರ್ಂದ ಬಲೆ ನೆರಂದೆ ಸಾಧ್ಯ ನಂಗೆ ಕಂಪ್ಲೇಂಟ್ ಸುಧಾರಣೆ ಮಲ್ಪುಣ್ ಬನ್ಲೆ ಬಲೆ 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 ಸಾಲಕ್ಕೆ ಬಲೆ ಇತ್ತ ಬೊಡ್ಚಿ ಈ ಪೊರ್ತುಕು ಬೊಡ್ಚಿಂದ ಗಿಡಪನಾರೆಗ್ಲ ಪನೋಲಿ ಎರು ಪತ್ತನಕ್ಲೆಗ್ಲ ಪನೋಲಿ ಧನಿಕ್ಲಂತೂ ದುಂಬೆ ಆಲೋಚನೆ ಮಲ್ಪುಡು ಅಣ್ಣ ಬಲೆ ಬಲೆ ಸಾಲದಾಗಲಿ ಗಂತ ಬಲೆ ನೇರ ಬಗರ್ಲಿ ಅಣ್ಣ ಪದವು ಕಾನಡ್ಕದಕ್ಕಳು ಬರ್ತಾರ ಬಲೆ ಅಣ್ಣ ಪಡು ಸಂತರದಾಗಲ್ಲ ಎರ್ಮಾಳು ಪುಚ್ಚೋಟು ಬಿಡದಾಗಲ್ಲ ಅಣ್ಣ ಬಲೆ ಕರೆತಲ್ಲ ಬಲೆ ನಕ್ರೆ ಮಹೋದರ ನಿವಾಸ ಐಶಾನಿ ದಯಾನಂದ ಭಂಡಾರ ನೆರ್ಲು ಕೋಟಿ ಕರೆಟ್ ಚೆನ್ನಕೆರಟ ಪಡುಬಿದ್ರಿ ಕಾತ್ಯಾಯಿನಿ ಯುವ ಬಾಂಧವ್ಯರ ನೆರ್ಲು ನಕ್ರ ಮಹೋದರ ನಿವಾಸ ಈಶಾನಿ ದಯಾನಂದ ಭಂಡಾರನೆಲ್ಲು ಕೋಟಿ ಕರೆಟ್ ಪಡುಬಿದ್ರೆ ಕಾತ್ಯಾಯಿನಿ ಯುವ ಬಾಂಧವನ್ನೆಲ್ಲು ಚೆನ್ನೈ ರಡ್ಡು ಬಾಲ್ದಾಗಲಿ ಗಂತ ಬಲೆ ನೇರ ಬಗರ್ಲಿ ಅಣ್ಣ ಎರ್ಮಾಳು ಪುಚ್ಚೋಟದಾಗ ಬಲೆ ಕರೆತಲ್ಲ ಬಲೆ ಹಲೋ ಓ ದಾನೆ ಒಂಜಿ ಬಾಲ್ದಾಗಲಿ ನೇರ ಬಗರಿ ಇದು ಕೊಂಚ ಬಾಲ್ದ ಸಂದರ್ಭ ಸುದೀಪರೇ ಓ ಎರು ಗಿಡವನಕಲ್ನ ಭಾರಿ ತಾಪತ್ರೆಯುಳ್ಳ ಮೂಲು ಎಂಕುಲು ಸೆಮಿಫೈನಲ್ದ ಅಡ್ಜಸ್ಟ್ಮೆಂಟ್ ಅದು ಒಂದೊಂದು ಸಾಲದ ಅಡ್ಜಸ್ಟ್ಮೆಂಟ್ ಮಲ್ತು ಕೊರೋಲಿ ಐದು ಜಾಸ್ತಿ ಒಂಜೆಲ್ಲ ಮಲ್ಪರೆ ಆಪುಜಿ ಅಂತ ಎರು ಗಿಡಪ್ಪನಕಲ್ ಮತ್ತೊಂದು ಸಹಕಾರ ಮಲ್ಪೋಡು ನಾವಿರ್ದ ಮಲ್ಲೆರ್ಲಿನ ಸಾಲದ ಬೆರೀಕ್ ಬಲ್ಲದ ಎಲ್ಲಿಯರ್ಲಿನ ಒಂಜಿ ಸಾಲು ನಾವಿರ್ದ ಮಲ್ಲ ರಡ್ಡು ಸಾಲ ಬೆರಿಕೆ ಬಲ್ಲದ ಇಲ್ಲಿ ಒಂಜಿ ಸಾಲ ಒಂಜಿ ಸಾಲು ಮಳೆ ಕಲ್ಲೇರ್ಲ ಬೆಳುವೈ ಪೆರೋಡಿ ಏ ಆಯ್ತ ಬೆರೀಕ್ ಬಲ್ಲದ ಮಲ್ಲ ಒಂಜಿ ಸಾಲು ಸುಧಾನ
ಓ ಬಲ್ದ ಮಲ್ಲ ಲೀಸ್ಟ್ ಒಂಜಿ ತಾರೀಕು ಬರೋಡು ಕಡಪುಡ್ಕ ಅವು ಕಡಪುಡ್ಕ ಅವು ಪದವು ಕಾನಡ್ಕ ಬಿ ನಂದಳಿಕೆ ಎ ಹಾ అయిన ಬೆರೀಕ್ ಬಲ್ಲದ ಎಲ್ಲಿಯ ಕುಡನ್ ಸಾಲು ಹಾ ಬೆಳವಾಯಿ ಪರೋಡಿ ಬಿ 80 ಬಡಗಬೆಟ್ಟು ಬಿ ಹಾ అయిన ಬೆರೀಕ್ ಬಲ್ಲದ ಮಲ್ಲ ಕುಡನ್ ಸಾಲು ಮಾಳ ಬಿ ನಂದಳಿಕೆ ಬಿ ಹಾ ಐದು ಪಕ್ಕ ನಾಯಿರ್ದಿಲ್ಲ ಅವು ಅಣ್ಣ ಬಲೆ ಪಡಬಿದ್ರೆ ಖಾತೆ ಬಲೆ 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 ಗಂತ ಬಲೆ ನಾರು ಬೇಕರ್ಲಿ ಬಲೆ ಬಲೆ ರಡ್ಡ ಬಲೆ ಬಲೆ ರಡ್ಡ ಬಲಗಲೆ ಬಲೆ ಒಟ್ಟಿಗೆ ಬಲೆ ಬಿಡ್ರನ ಬಲೆ ನಕ್ರ ಮಹೋದರ ನಿವಾಸ ಈಶಾನಿ ದಯಾನಂದ ಭಂಡಾರನೆಲ್ಲು ಕೋಟಿಕರೆಟ್ ಪಡಬಿದ್ರ ಖಾತೆಯನ್ನು ಯುವ ಬಾಂಧವನೆಲ್ಲು ಚೆನ್ನೈ ಕರೆಟ್ ನಕ್ರೆ ಮಹೋದರ ನಿವಾಸ ತಕ್ಕಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಪಡಬಿದ್ರಿ ತಕ್ಕಲು ಹೊರ್ತಾಯಿಜಾ ಇದು ಬಿಡ್ರನೆ ಬಿಡ್ರನೆ ಬಲೆ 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 ರಡ್ಡ ಬಲಗಲೆ ಬಲೆ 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 ಇಲ್ಲತ್ತನ್ ಬಲೆ ನಕ್ರೆ ಮಹೋದರ ನಿವಾಸ ತಕ್ಕಲು ಕೋಟಿ ಕರೆಕ್ಟ್ ಪಡುಬಿದ್ರಿ ಕಾತ್ಯಾಯಿನಿ ಚಿನ್ಮಯ ಚೆನ್ನೈ ಕರೆಕ್ಟ್ ಚೆನ್ನೈ ಕರೆತ ಪಡುಬಿದ್ರಿ ಕಾತ್ಯಾಯಿನಿ ಯುವ ಬಾಂಧವ್ಯರ್ನೆರ್ಲು ಪಡುಬಿದ್ರಿ ಕಾತ್ಯಾಯಿನಿ ಯುವ ಬಾಂಧವ್ಯರ್ನೆರ್ಲು 12/03/1230 ಪಡುಸಾಂತರ ಕಲ್ಯಾಣಿ ನಿವಾಸ ರಾಮದೇಜಿ ಪೂಜಾರನ ರಡ ನಂಬರ್ದಲ್ಲೂ ಚೆನ್ನೈ ಕರೆಟ್ ಯರ್ಮಾಳ ಪುಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕ ಶೆಟ್ರ ಉಂಜಿನ ನಂಬರ್ದಲ್ಲೂ ಕೋಟಿ ಕರೆಟ್ ಅಣ್ಣ ನೆತ್ತ ಬೇರೆ ನಾರ ಮಗ ಸಾಲಾಗಲಿ ಅಣ್ಣ ಮರೋಡಿ ಕೆಳಗಿನ ಮನೆ ತಗಲ ಹೊಸಮಾರ ಸುರೇಶ್ ಇರಾಗಲಿ ಬಲೆ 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 ಕರೆತ್ತಲ್ಲ ಬಲೆ ಅಣ್ಣ ಹೊಸಮಾರ ತಗಲ ಮರೋಡಿದಾಗಲಿ ಕೋಟಿ ಕರೆಟ್ಟು ಎರ್ಮಾಳ್ ಪ್ರಚೊಟ್ಟು ಬೀಡು
ಬಾಲಚಂದ್ರ ಲೋಕಯ್ಯ ಶೆಟ್ಟನ ಮುಂಜೆ ನಂಬರ್ ಇರಲಿಲ್ಲ. ಚೆನ್ನೈ ಕೆರೆ ಪಡಸಾಂತೂರು ಕಲ್ಯಾಣಿ ನಿವಾಸ ರಾಮ ದೇಜು ಪೂಜಾರ್ನ 2ನೇ ನಂಬರ್ ಇರಲಿಗೆ అయినా ಬೆರೀತ ಸಾಲದಾಗಲಿ ಗೇಟ್ದೊಳಗೆ ಬರ್ತೀರಾ ಅಣ್ಣ ಮರೋಡಿ ದಗಲ ಹೊಸಮಾರು ಸುರೇಶ್ ದಗಲ ಬಲೆ ವಿಭಾಗಗಳನ್ನ ಭಾಗವಹಿಸೋದಿನ 23 ಜೊತೆ ಇರಲಿಡು ಸೆಮಿಫೈನಲ್ ಪ್ರವೇಶ ಮಲ್ದನ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ್ನ 2ನೇ ನಂಬರ್ ಇರಲಿಲ್ಲ. ಹೊಸಮಾರು ಸೂರಶ್ರೀ ರತ್ನ ಸದಾಶಿವ ಶೆಟ್ಟನ ಇರಲು ಗೇಟ್ದೊಳಗೆ ಬರೋಡು ಬತ್ತೇರಾ ಗೇಟ್ ದಡೆ ಅಣ್ಣ ಬಲೆ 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 ನಾರ್ದ ಮಲ ಸಾಲಾಗ್ಲಿ ಅಣ್ಣ ದಯದೀತ್ ಸಹಕಾರ ಕೊರೋಡ್ ನಿಗಲ ಅಣ್ಣ ಮರೋಡಿ ದಗಲ ಹೊಸಮಾರು ದಗಲಿ ಅಂದ್ ತಲಮಲ್ ಪ್ರಜನ ಬಲೆ ಬತ್ತೇರಾ ಮರೋಡಿ ದಗಲಿ ಬತ್ತೇರಿ అయిన ಬೆರೀತ ಸಾಲೆ ಕಕ್ಕೆ ಪದವು ಪೆರಂಗಾಲ ಬಾಬು ತನಿಯಪ್ಪ ಗೌಡರಿಗಲ ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ಮುಂಜಿನ ನಂಬರ್ ಇರಲಿಲ್ಲ ಅಕಲ ತಯಾರವಡಣ್ಣ. 3ನೇ ಸಾಲು ಬಲದೇಲ್ಯ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರಿಗಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನ ಮುಂಜಿನ ನಂಬರ್ ಇರಲಿಲ್ಲ. ಹಲೋ ಹಾ ನಾವರ್ದ ಮಲ್ಲ ಒಂಜಿ ಸಾಲದ ಬೆರಿಕ ಬಲದಲ್ಲಿ ಒಂಜಿ ಸಾಲತೆ ನಾವಿರ್ದ ಮಲ್ಲ ಒಂಜಿ ಸಾಲದ ಬೆರಿಕಿ ಒಂದು ಮಿನಿಟ್ ಪನ್ಪ ನಾವಿರ್ದ ಮಲ್ಲ 2 ಸಾಲದ ಬೆರಿಕೆಗೆ ನಾವಿರ್ದ ಮಲ್ಲ ಒಂಜಿ ಸಾಲದ ಬೆರಿಕ ಬಲದಲ್ಲಿ ಸಾಲ ಬಂದಿರಿ ಅಲ್ಪ ಕೇಳನಿಗೆ ಸುಧಾ ನಿತ್ತೀರಿ ಅತ್ತ ಮೂಲ ಬರೆತನಾರೆ ಉಳ್ಳಿರಿ ಹೊಸ್ಮಾರ್ ಸತೀಶರೇ ಬರೀನಿ ನಾವಿರ್ದ ಮಲ್ಲ 2 ಸಾಲ ಬೆರಿಕ ಬಲದಲ್ಲಿ ಒಂಜಿ ಸಾಲು ಅಂದ್ ಬಲದಲ್ಲಿ ಒಂಜಿ ಸಾಲ ಬೆರಿಕೆ ಬಲ್ಲದ ಮಲ್ಲ ಒಂಜಿ ಸಾಲು ಪದವು ಕಾನಡ್ಕಲ ನಂದಳಿಕೆಲ ಐಟ್ನ ಬೆರಿಕೆ ಒಂಜಿ ಬಲ್ಲದ ಸಾಲು ಐಟ್ದು ಬೊಕ್ಕ ಬಲ್ಲದ ಮಲ್ಲ ಸಾಲು ಅತ್ತ ಡಬಲ್ 5 ಸ್ವಲ್ಪಲ್ಲ ಇಜ್ಜ ಸರಿ ಒಂದು ಬಲೆ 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 ಎರಡು ಬಲೆ ಬಿಡ್ರಿ ಬಲೆ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜಿ ಪೂಜಾರನ 2 ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ಯರ್ಮಾಳ ಬಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟರ 1 ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್. ಹಲೋ ಓ ಮಧ್ಯಡು ಒಂಜಿ ಕಡೆ ತೈಟು ಒಂಜಿ ನಾಬೆರ್ದ ಎಲ್ಲಿಯ ಸೆಮಿಫೈನಲ್ದ ಕರೆದೆತ್ತಿ ಬೊಕ್ಕ ಒಂಜಿ ಅಡ್ಜಸ್ಟ್ಮೆಂಟ್ ಪನ್ಪ ಒಂಜಿ ಬೇತೆ ಅಂತ ಪತ್ರ ಅಂಡ್ ಬೆರಿಕ್ ಬೆರಿ ಉರಿಯ ಗಿಡ ಅವನಾರು 32ನೇ ವರ್ಷದ ಅಡ್ಬೆನಂದಿ ಕೂರ್ದ ಸುಕುಮಾರ ಶೆಟ್ಟರನ ನೇತೃತ್ವಡು ನಡಪುನ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳೋತ್ಸವಡು 147 ಜೊತೆ ಬಾರಿ ಬೆಂತರಣ್ಣ ಕುಲೊಂದೊಂಚೂರು ನಿದ್ರೆ ಮಲ್ತೊಂದು ಉಳ್ಳಿರೆ ಸಂತೋಷ ಅಲ್ಲ ಮರೋಡಿ ಕೆಳಗೆ ಮೋನೇರು ಸಂತೋಷ ಉಂಡು ದಯಬಂಡ ಬೆರ್ಚಪ್ಪನ ಕಟ್ಟದು ಅದನ್ನ ಐಕ್ಯ ಪೋಡಿಯರು ಮಾತಿರಲ್ಲ ನಿಗಿಲ್ ಪಂಜೆ ಪೂರ ಪನ್ನೊಡು ದುಂಬೆ ಮಲ್ತಿರಕಲ್ಲ ಬುಡ್ಪೆರ ಕೋಟಿ ಕರೆಟ್ ಎರ್ಮಾಳ್ ಉಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟರನ್ನ 1 ನಂಬರ್ ಇರಲಿಲ್ಲ. ಚೆನ್ನೈ ಕೆರೆ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜಿ ಪೂಜಾರ್ನ 2ನೇ ನಂಬರ್ ಇರಲಿಲ್ಲ. ಹೊಸಮಾರು ಸುರೇಶ್ ಬಲೆ ಮರೋಡಿ ದಗಲಿ ಕರೆಕ್ಟ್ ಉಳ್ಳಿರ ಹೊಸಮಾರು ದಗಲಿ ಭಾಳ ಜನಕ್ಕೂ ಅಡ್ವನೆಂದಿ ಕೂರದ ಕಂಬಳ ದಾಯ ಪ್ರಾರಂಭ ಅನ್ನೋ ವಿಷಯ ಎಲ್ಲ ಗೊತ್ತಿಪ್ಪಂದು ಬಲೆ ಬಲೆ ನಿಗಲು ಎತ್ತು ಬಲೆ ಕೊಜೆಂಟ್ರಿಕ್ಸ್ದಾಗಲಿ ಈ ಬಾಗುಗೆ ಬರ್ಪೇರಿ ಅಂತ ಗೊತ್ತಾನಾಗ ಆದಿನೊಟ್ಟು ಪುಂಡೌತ ಬೆಂಗಳೂರು ಎಂಗ್ಳು ಅದಾವೆ ಎಂಗ್ಳು ಬುಡಪ್ಪ ಹಾಂ ಬುಡ್ಜರಡ ಮಾತ್ರ ಬಕ್ಕ ಸುಮಾರು ಪಾತಿರ ಉಂಟು ಎಂಗ್ಳು ಉಂತದ ಗಟ್ಟಿ ಮಲ್ಪಲೆ ಫಿರಬಲೆ ಅಡಗ ಆಪುಜಿನಿ ಫಿರಬಲೆ ಅಣ್ಣ ಹೊಸಮಾರು ಸುರೇಶದಾಗಲಿ ಬತ್ತಾರ ನಿನ್ನೆ ಬೆರೀತಾಗಲ್ ಬರೋಡೆ అయిన ಬೆರೀಕ್ ಕಕ್ಕೆ ಪದವು ಪೆರಂಗಾಲ ಬಾಬು ತನಿಯಪ್ಪ ಗೌಟರ್ನೆಲ್ಲ ಬೊಳದು ಗೊತ್ತು ಸತೀಶ್ ಶೆಟ್ಟರ್ನ 1 ನಂಬರ್ ಇರಲಿಲ್ಲ ಕೂಡಲೇ ತಯಾರ ಹೊಡೋಣ ನನಗೆಲ್ಲ ಭಾರಿ ಪೊರ್ಲುದ ಪರಿಸರ ಏತು ಜೊತೆ ಎರ್ಲು ಬತ್ತನ್ನೆಲ್ಲ ಉತ್ತು ನಂಚಿನ ಒಂಜಿ ಪಾರ್ಕಿಂಗ್ದ ವ್ಯವಸ್ಥೆ ಮೊರಣಿದ ದಿನೊಟ್ಟು ಪೂರ ಕಾರ್ಡ್ ತಿರುಗದು
ಪಾರ್ಕಿಂಗ್ ಜಾಗ ಮಾತು ಒಲ್ಪ ಎಂತ ಜಪ್ಪ ಶಿವಕುಮಾರ್ ಶೆಟ್. ಹಲೋ ಓ ದಾದಣ್ಣ ಸುದೀಪರೇ ಓ ಇತ್ತೆ ಬಿಡ್ಪಿರತ್ತ ಬಿಡಪ್ಪ ಹಾಂ ಅಡೆ ಉಂತಲ್ಲ ಅಡಿಗೆ ಸರಿ ಮಲ್ಪಲಿ. ಬಲೆ ನಿಗ್ಲತ್ತೇನೆ ಬಲೆ. ಬಲೆ ಹಲೋ ಮರೋಡಿ ಕೆಳಗಿನ ಮನೆ ತಕ್ಕಿಲ್ಲ ಸ್ಮಾರಕಲ್ಲ ಬರ್ತೀರಿ ಹಾಂ ಸರಿ ಉಂತದು ಸರಿ ಬಲ್ಪ್ಲಿ ಪೊರ್ತಾಯ್ಜ ಸಮಯ ಕರೀನ ಮಕ್ಕಳಲ್ಲ ಅಣ್ಣ ನಂದಳಿಕೆ ಪ್ರಜ್ವಲ್ ಹೊರಗಂತಡೆ ಬರೋಡು. ಬಲೆ ಅವಂದ ಎರ್ಮಾಳ್ ರೋಹಿತ್ ತೆಗ್ದಿರಿ ಪೂರ ಒಂಜಿ ಕಾರ್ಯಕ್ರಮ ಮುಗಿತು. ಕೋಟಿ ಕರಟಿ ಎರ್ಮಾಳ್ ಪುಚ್ಚಟ್ಟು ಬೀಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟನ ಮನೆ ನಂಬರ್ದಿರ್ಲು ಚೆನ್ನೈಕೆರೆ ಪಡಸಾಂತೂರು ಕಲ್ಯಾಣ ನಿವಾಸ ರಾಮದೇಜು ಪೂಜಾರ ನಿರ್ಲಿಗೆ ಕೋಟಿ ಕರೆತ್ತ 1202 1236 ಕೋಟಿ ಕರೆತ್ತ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೌಕಯ್ಯ ಶೆಟ್ಟನ ಒಂಜಿನ ನಂಬರ್ದಿರ್ಲು ಸೆಮಿಫೈನಲ್ ಪ್ರವೇಶ ಮಲ್ತೀರಿ ಅಣ್ಣ ಭಾಗವಹಿಸೋದನ್ನ ಅಜ್ಪತ್ತೊಂಬ ಜೊತೆ ನಾವಿರ್ದೆ ಇಲ್ಲಿ ವಿಭಾಗದಿರ್ಲಿಡಿ ಸೆಮಿಫೈನಲ್ ಪ್ರವೇಶ ಮಲ್ತನ 4 ಜೊತೆ ಇರಲಿ ನಕಲಿ ಮೂಲ್ಕಿ ಚಿತ್ರ ಅಪ್ಪು ಲಕ್ಷ ಪ್ರಜ್ವಲ್ ಕೋಟ್ಯಾನ್ರನ ಒಂಜಿನ ನಂಬರ್ದಿರ್ಲು ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜು ಪೂಜಾರನ ಒಂಜಿನ ನಂಬರ್ದಿರ್ಲು ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟನ ಒಂಜಿನ ನಂಬರ್ದಿರ್ಲು ಪಡುಬಿದ್ರಿ ಕಾತ್ಯಾಯಿನಿ ಬಾಂಧವಿರಿ ಪಡು ಶಾಂತಾರು ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಪಡುಬಿದ್ರಿ ಕಾತ್ಯಾಯಿನಿ ಇದು ಸೆಮಿಫೈನಲ್ದ ಕರೆದೆ ಪರಬರ್ಪರಣ್ಣ ಕರೆ ಒಟ್ಟು ಉದ್ದ ತುಂಡು ಎಂಕ್ಲೆ ಲೌದರ ಅಂಕೇನಿ 125 ಮೀಟರ್ ಸೆನ್ಸರ್. ಹಲೋ ಎಂಗೆಲ್ಲ ಆಕ್ಷೇಪ ಇಜ್ಜ ಅಲ್ಪ ನಿಗಲು ಬತ್ತನ ಇಡ್ಬೇಕ ಮಿತ್ತು ಬರೋದು ನೀಟೇನಿದೆ ಬೇತು ಎಲ್ಲ ಬರ್ರಪ್ಪನ ಇಜ್ಜತೆ ಬಲೆ ಅಣ್ಣ ಸಾಲದಾಗ ಬಲೆ ಓ ನಾವರದ ಮಲ್ಲ ವಿಭಾಗದ ಭಾಗವಹಿಸಿನ 23 ಜೊತೆ ನಾವರದ ಮಲ್ಲರ್ಲೇಡು ಸೆಮಿಫೈನಲ್ ಪ್ರವೇಶ ಪಡೆದು ಫೈನಲ್ ಪ್ರವೇಶ ಪಡೆದವರ ಕನಕ ತಾರಾವಳಿಯ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಬುಜಾರ್ನ 2 ನಂಬರ್ದಲ್ಲಿಲ್ಲ ಉಸ್ಮಾನ್ ಸೂರಶ್ರೀ ರತ್ನ ಸದಾಶಿವ ಶೆಟ್ರಲ ಕೋಟಿಕರ ಉಸ್ಮಾನ್ ಸೂರಶ್ರೀ ರತ್ನ ಸದಾಶಿವ ಶೆಟ್ರನ ನಾವರದ ಮಲ್ಲರ್ಲಿಗೆ ಚೆನ್ನೈಕರ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಪೂಜಾರ್ನ 2 ನಂಬರ್ದ ನಾವರದ ಮಲ್ಲರ್ಲಿಗೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರು ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಪೂಜಾರನ ಇರಲಿಲ್ಲ ಬಂಬ್ರಾಣ ಬೈಲು ಒಂದಿಷ್ಟು ಶೆಟ್ರು ಉಸ್ಮಾನ್ ಸೂರಶ್ರೀ ರತ್ನ ಸದಾಶಿವ ಶೆಟ್ರನ ಇರಲಿ ಇಟ್ಬೇರೆ. ಹಲೋ ಕಕ್ಕೆ ಪದವು ಪೆರಂಗಾಲದಾಗೆಲ್ಲ ಬೋಳದ ಗುತ್ತದಾಗೆಲ್ಲ ಗಿಡದಲ್ಲ ಬತ್ತೀರಾ ಅದು ಬರೋಡ ತಣ್ಣ ನೆನ್ನೆ ಬೆರೀತ ಸಾಲದಾಗ್ಲಿ ಅಲ್ಲ ಪೆರಂಗಾಲದಾಗೆಲ್ಲ ಬೆಳೆದ ಗೊತ್ತಾಗ್ಲಿ ದಾರೆಕ್ ಬಂಡ ಕರೆ ಕಾಲಿದೀಪನ ಪೊರ್ತುಲ ಹತ್ತು ಜನಕ್ಕುಲೇನು ಕಾಪವನ ಪೊರ್ತುಲ ಒಂದತ್ತು ಜನ ಭಾರಿ ನಿರೀಕ್ಷೆಗಳಿರಿ ಕಾಂಡ್ಯದ ವಾಕಿಂಗ್
ಅಡ್ವನಂದಿ ಕೂರ್ದ ಕಂಬಳ ಬೇಗ ಮುಗಿಯು ಅಣ್ಣ ನೆತ್ತ ಬೆರ್ತ ಸಾಲಿಗೆ ಹಾ ಕಕ್ಕೆ ಬದ ಪೆರಂಗಾಲದಾಗ ಬೋಳದ ಗೊತ್ತಲ್ಲ ಅಣ್ಣ ತಡಬಡ ಬರ್ಚು ಬಲೆ ವಾಕಿಂಗ್ ಅಂತ ಸ್ಪೀಡ್ ಬೋರ್ಡ್ ಆತ್ ನಿಧಾನ ಪಾರ ಹಾ ಹಲೋ ಓ ನಿನ್ನೆ ಬರೀತೆ ಕಕ್ಕೆ ಪದವು ಪೆರಂಗಾಲದಾಗಲ್ಲ ಬೋಳದ ಗೊತ್ತದಾಗಲ್ಲ ಗೆಡ್ದಲ್ಲ ಬತ್ತೀರಾ ಬರೋಡಣ್ಣ ಬರೋಡು అయిన ಬೆರಿಕೆ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರಲ್ಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ನ ಒಂದು ನಂಬರ್ ತಿರುತ್ತಾ ಯಾರೋ అయితే ಬೆರಕೆ ಬಲದ ಮಲ ಸಾಲಾಗಲಿ ಅಂದೆ ಅಡ ಪದವು ಕರ್ನಾಟಕದಾಗಲ್ಲ ನಂದಲಿಕೆದಾಗಲಿ ಅಂದು ದಯಪಂಡ ಒಂದು 2 ಮಿನಿಟ್ ಪಾತರ್ನಾಥ್ ಪುರ್ಸೊತ್ತುಂಡ ನಿಗಲ್ಡ ಕೂಡೆ ಬಿಡಪ ಬರ ಹಲೋ ಸೆಮಿಫೈನಲ್ದ ಸಾಲು ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರರು ಎಲೆ ವಿಭಾಗಗಳು ಮಸ್ತ್ ಬಹುಮಾನ ಪಡೆದನಾಗಲಿ ಸ್ಪರ್ಧೆಯನ್ನ ಕೊರ್ತನಾಗಲಿ ಹೊಸ್ಮಾರ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನಾಗಲ್ಲ ನಾವಿರ್ದ ವಿಭಾಗಗಳು ಅಂಚನೆ ಒಂಜಿ ಕಣೆಪ್ಪಲಾಯದ ವಿಭಾಗಗಳು ಇರಲಿನ ಕಟ್ತಾರೆ ಈ ವರ್ಷದ ಕಂಬಳಲೆಡೆ ಬಹುಮಾನಲ್ಲ ಪ್ರಥಮ ఒక ದ್ವಿತೀಯ ಬಹುಮಾನಲ್ಲ ಪಡೆದನ ಗೌರವಾನ್ವಿತರು ಕೋಟಿ ಕರೆಟ್ಟುಳ್ಳಿರುವ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನೆರಲು ಚೆನ್ನೈ ಕೆರೆ ಮರಡು ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರಿಗಳು ಹಲೋ ಓ ಗಂತಗೆ ಬತ್ತೀರಾ ಗಂತಗೆ ನಾರ್ಪುರ ಪಗರ್ದಾಂಡು ಪಗರ್ದಾಣತೆ ಒಂಜಿ ಪಾಲಕರ ಪಗರೀರು ಒಂಜಿ ಪಾಕಲ್ದಾಗಲು ಪಗರೀರು ಪಗರಿರತೆ ಹಾ ಈ ಅಡ್ವನಂದಿ ಕೂರದ ಕಂಬಳ ಹಾ ಸುಮಾರು 32 ವರ್ಷ ಪಿರಪ್ಪ ಈ ಬಾಗೋಡು ಜನಜೀವನಗೂ ಬಾರಿ ತೊಂದರೆ ಆಪನಂಚಿನ ಒಂಜಿ ಸಮಸ್ಯೆ ಬರ್ಪುಂಡು ಕೊಜೆಂಟ್ರಿಕ್ಸ್ ಹಿಡ್ದಂದು ಆ ದಿನಕ್ಕುಲೆಡು ಕೊಳಚೂರು ಗೊತ್ತು ಜಯಣ್ಣನ ನೇತೃತ್ವಡು ಹಲೋ ಹಾ ಕಡಮರೆ ಹಾ ನಾವಿರ್ದ ಮಲ್ಲ ಸಾಲದ ಬೇರಿಕೆ ಬಲ್ಲದಿಲ್ಲ ಒಂಜಿ ಸಾಲತೆ ನಾವಿರ್ದ ಮಲ್ಲ ಸಾಲದ ಬೆರಿಕೆ ಬಲ್ಲುದ ಮೂಲ ಅಂಚೆನೆ ಪಾಡ್ತಾರೆ ನಿಮಗೆ ಅಂದೆ ಅಂಚೆ ಸಾಲ ಬದಲಾವಣೆ ಮಲ್ದೇರು ಅಂಚೆ ಸಾಲ ಮಲ್ಪರ ಆಪುಜಿ ಹಾ ಬಲದಲ್ಲಿ ಒಂಜಿ ಸಾಲ ಬೇರಿಕೆ ಬಲ್ಲದ ಮಲ್ಲರಿನ ಸಾಲು ಐತ ಬೇರಿಕೆ ಬಲದಲ್ಲಿ ಕೊಡಂಜಿ ಸಾಲ ಮಲ್ಪರ ಆಪುಜ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರು ಅವನ್ನೇ ಅವನ್ನೇ ಪಂಡ್ದಿ ಅಂಕುಳಿತ್ತು ನಾವಿರ್ದ ಎಲ್ಲಿ ಸೆಮಿಫೈನಲ್ಗೆ ಇತ್ತತ ಅವೇನು ಎಜೆಸ್ಟ್ ಮಲ್ಪ ಬಾ ಮಲ್ತಾರ್ರಾವ್ ಮಲ್ಪ ಬಾ ಬರಂದೆ ಮಲ್ಪರ ಆಪ್ಜತೆ ಪಂಡೆ ಕಡೆ ಒಂದು ಅಡ್ಜಸ್ಟ್ಮೆಂಟ್ ಉಂಡು ಬಲೆ ಬಲೆ ರಂಡ ಬಾಲಗಳು ಬಿಡ್ರಿ ಪಂಡ ಇನಿ ಎರ್ಲಿನ ಸಂಖ್ಯೆ ಜಾಸ್ತಿ ಆತನ ಗಿಡವನಕಲಿನ ಸಂಖ್ಯೆ ಕಮ್ಮಿ ಆತನ ಈ ಒಡೆ ಅಕಾಡೆಮಿ ಹಿಡಿದು ತರಬೇತಿ ಶಿಬಿರ ಮಲ್ಪುನ ಡೇಟ್ಲ ಅನೌನ್ಸ್ ಮಲ್ತಿತ್ತ ಎಂಗಳು ಅಕಸ್ಮಾತ್ ಆ ಕಟ್ಟಡದ ಮಾಲೀಕರಿಗೆ ಸಮಸ್ಯೆ ಹೊಸ್ಮಾರು ಸೂರಶ್ರೀಗೆ ಚೆನ್ನೈ ಮರಡಿಗೆ ಕೆಳಗಿನ ಮನೆಕ್ಕೆ ಕೋಟಿ ಕರತ್ತ 1168 12 19 ಕೋಟಿ ಕರತ್ತ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನೆರ್ಲು 32ನೇ ವರ್ಷದ ಅಡ್ಬೆ ನಂದಿ ಕೂರುದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಡೆ ಭಾಗವಹಿಸಿದ 23 ತೇರ್ಲಿಡಿ ಸುರೂತ ಫೈನಲ್ ಪ್ರವೇಶ ಮಲ್ತೀರಿ ಅವರ ಚಪ್ಪಾಳೆ ತಟ್ಟುನ ಕ್ರಮ ಉಂಡು ನೆಕ್ಕಿ ಫೈನಲ್ ಪ್ರವೇಶ ಮಲ್ತನ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ಇರ್ಲಿಡಿ ನಾವೇ ಗಿಡ್ತಿನಾರು ಬಲ್ಲು ಗಿಡ್ತಿನಾರು ನಾವಿಡಿ ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರು ಮೇರೆಗಿಜ್ಜ ಚಪ್ಪಾಳೆ ಬೋಳದ ಗೊತ್ತಾಗಲಿ ನೀಗಿಲ್ ಮತ್ತೆ ಒಂಚೂರು ಯೋಗಾಭ್ಯಾಸ ಸೇರುಡಿ ಚಪ್ಪಾಳೆ ಕಟ್ನನೇ ಒಂಜಿ ವ್ಯಾಯಾಮ ಐಟ್ ಮಾನಸಿಕವಾದ ಹೃದಯಗೂ ಏತು ಆರಾಮ ಉಂಡು ಆರೋಗ್ಯಗೆ ಏತು ಆರಾಮ ಉಂಡು ಅಂತ ಪನ್ನ ನಿಗಿಲ್ ಮಾತ್ರ ಯೋಗಶಾಸ್ತ್ರಡು ಓದೋಡು ಟಿಕೆಟ್ದ ಕಂಬಳತ್ತು ರಾತ್ರಿ ಇಡೀ ಪಗಲ್ ನಿದ್ರೆ ಬಿಡ್ದು ತೂತಾರೆ ಈತ್ ಪೊರದ ಸ್ಪರ್ಧೆ ನಡಪನಾಗ ಒಂಜಿ ಚಪ್ಪಾಳೆ ತಟ್ಟನಾತ್ಲ ಒಂಜಿ ಸೌಜನ್ಯ ಇಜ್ಜಿಂದ ಪಂಡ ನಿಗಿಲಿಗೆ ಅನ್ನ ಬೋಳದ ಗೊತ್ತಾಗಲ್ಲ ದಾಯ್ತಾಡ ಮಾಡ್ಬಾರ ಬಲೆ ಬೌದ್ಧರ ಕೊರ್ಲೆ ಬೋಳದ ಗೊತ್ತದಾಗಲ್ಲ ಕಕ್ಕೆ ಬದ ಪರಂಗಾಲದಾಗ ಕರೆಕ್ಟ್ ಉಳ್ಳೇರು ಕಕ್ಕೆ ಪದವು ಪೆರಂಗಾಲದಾಗಲಿ ಕರೆಕ್ಟ್ ಉಳ್ಳರಣ್ಣ ಕೋಟಿ ಕೆರೆ ಕಕ್ಕೆ ಪದವು ಪೆರಂಗಾಲ ಬಾಬು ತನಿಯಪ್ಪ ಗೌಡ್ರ ನಿರ್ಲಗಿ
ಚೆನ್ನೈಕೆರೆ ಬೊಳದು ಗೊತ್ತು ಸತೀಶ್ ಶೆಟ್ಟರ್ನ 1 ನಂಬರ್ ತೆರಲಿಗೆ ಕಕ್ಕೆಪದವು ಪೆರಂಗಾಲ್ ಕೃತಿಕ್ ಗೌಡರು ಕಕ್ಕೆಪದವು ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡರ್ ನೆರಳು ಎನ್ಗಿಡ್ಪುವೇರಿ ಪಟ್ಟೆ ಗುರುಚರಣರು ಬೊಳದು ಗೊತ್ತು ಸತೀಶ್ ಶೆಟ್ಟರ್ನ 1 ನಂಬರ್ ತೆರಳು ಎನ್ಗಿಡ್ಪುವೇರಿ ಕೋಟಿಕೆರೆಕ್ಕೆ ಕಕ್ಕೆಪದವು ದಗಲು ಚೆನ್ನೈಕೆರೆ ಬೋಳದು ಗೊತ್ತು ಕೈನೆ ಬೆರೀತ ಹಲೋ ಹಾ ಬೋಳದ ಗೊತ್ತಾಗಲು ಕರೆಕ್ ಬರೋಡು ಅಕ್ಕಲಿಗೆ ಈ ಇಯರ್ಲು ನಡ್ ದುಮ್ಮದ ಸಾಲ್ದೇರ್ಲು ಕರೆಕ್ಟ್ ಟ್ರಿಪ್ನಾಗ ಬಂತಾಂಡ ಅಂದ ನೆಪ್ ಮಲ್ತ ಇನಿ ಕೋಟದಾಗ್ಲತ್ತಾಗಲಿ ನಾವಿರದ ಮಲ್ಲ ವಿಭಾಗಗಳು ನಿರಂತರವಾಗಿ ಆಜಿ ವರ್ಷ 7 ವರ್ಷ ಮೆಡಲ್ 19 ಜನಾಗ್ಲಿ ಬತ್ತಾರ ಒಲ್ಲಿರಿ ಬತ್ತಿರಂದ ಮೂಲ ಇತ್ತೆ ಮಂಜೊಟ್ಟು ಹಿಡಿದು ಬಿತ್ತಣ್ಣ ಅಣ್ಣ ಹಲೋ ಪಿದಾಡ್ದಿರಿ ಹೌದಾ ಅದೇ ಕರೆಕ್ಟ್ ಕರೆಕ್ಕಾಲಿ ಉಂಡತಿ ಅಂದು ಕರೆ ಕಾಲಿತ್ತನ ಅಣ್ಣ ಮಂಜೊಟ್ಟು ಹಿಡ್ದಾಗಲೇ ಗೊತ್ತಿಪ್ಪಣ ಏರಂದು ಅಣ್ಣ ಅವಂದು ಈರೊಂಜಿ ಮೂಜಿ ಪೆಟ್ಟು ಹಾಕ್ಯಾರತೆ ಹಾ ಕೂಡ ತಿಳ್ತೊಂದು ಬೋಪಾರ ಪೆಟ್ಟು ಹಾಕದು ಪಣಪಲ್ಲಿ ಪ್ರವೀಣ್ ಕೋಟಿ ಅಂಡ್ರು ಹಾಂ ಹೊರಗಂತಡಿ ಬರೋಡು ಪ್ರವೀಣ್ ಕೋಟ್ಯಾನ್ರು ಪಣಪ್ಪಿಲ್ ಪ್ರವೀಣ್ ಕೋಟ್ಯಾನ್ರು ಕ್ರೀಡಾ ರತ್ನ ಪ್ರಶಸ್ತಿದಾರರು ಇರನ್ ಪುದರ್ ಲೆಪ್ಪರ ಬುಡ್ರ ಬಲ್ಲೀರು ಬತ್ತೇರ್ ಬತ್ತೆರ ಅಣ್ಣ ಮಾಲಾ ಕಲ್ಲಿರಿದಾಗೆಲ್ಲ ಬೆಳವಾಯಿ ಪೆರೋಡು ಪುತ್ತಿಗೆ ಹೊತ್ತು 1 ನಂಬರ್ ಅಣ್ಣ ಬಲ್ಲೆ ಕರೆತಲ್ಲ ಬಲ್ಲೆ ಬತ್ತೆರ ಮಕ್ಕಳು ಅಣ್ಣ ಮಾಲಾ ಕಲ್ಲಿರಿದಾಗಲ ಬೆಳವಾಯಿ ಪೆರೋಡು ಪುತ್ತಿಗೆ ಹೊತ್ತು ಹಾ ತಡ ಮಾಡ್ಪಡ್ಚಣ್ಣ ಬಲ್ಲೆ అయితే ಮೇರೆಗೆ ಪದವು ಕರ್ನಾಟಕದಾಗಲ ನಂದಲಿಗೆ ಶ್ರೀಕಾಂತ ಭಟ್ರ 1 ನಂಬರ್ ದಲ್ಲ ಪೆಟ್ಟಜ್ಜಿ ಹಾ ಹಲೋ ಓ ಇನ್ಫ್ಲುಯೆನ್ಸ್ ಇಜ್ಜನ್ನ ಕ್ಷೇತ್ರನೇ ಇಜ್ಜಿ ಅದೇ ಅಂದಪ್ಪ ఒక అవకాశకు ಉಪಯೋಗಮಲ್ತೊಂಡ್ರ ಭಾರಿ ಚಾಣಕ್ಯರ್ನಗ್ಲಿ ಬೋಡ್ತನ ಜನಲ್ಲೇರಿ ದಯಬಂಡ ಹಲೋ ಹಾ ಇದು ಬೋಳದ ಗೊತ್ತಾಗಲು ಬತ್ಸಿರತ್ತ ಬತ್ತೆರ ಅನ್ ಬತ್ತೆರ ಆಂಡ ಬತ್ತನ ತಡ ಮಲ್ಪರ ಬಲ್ಲಿ ಆಗ್ಲಿ ದಯಬಂಡ ಅಲ್ಲ ತಡ ಮಾಡ್ಬಿಡ್ತಾನ ಬೋಳದ ಗೊತ್ತಾಗಲು ಬಲೆ ಇತ್ತೆ ಮಸ್ತು ಜನ ನಾವೆರಡು ಸಾಧನೆ ಮಲ್ದನಾಗ್ಲೇರಿ ಅಣ್ಣ ಇನಿಮುಟ್ಟ ದಾಖಲೆ ಇಪ್ಪುನಂಚಿನ ನಿರಂತರವಾದ 7 ವರ್ಷ ಬಜಗೋಳಿದ ಕಂಬ್ಲಡಿ ನಾವೆರದ ಮಲ್ಲ ವಿಭಾಗಗಳು ಪವನ್ ಬಹುಮಾನ ಪಡೆಯುವುದನ್ನಾರು ಕೌಡೋಡಿ ಕಾಂತ ಪೂಜಾರಿ 5 ಬಕ್ಕ ಮಸ್ತು ಜನ ನಾವೆರಡು ಮಲ್ಲ ಮಲ್ಲ ಸಾಧನೆ ಮಲ್ತೇರಿ 1 ವರ್ಷ 2 ವರ್ಷ ಇಂಚ ಮಾತ್ರ ಸಾಧನೆ ಮಲ್ತನಾಗ್ಲೈತಂದ್ರೆ ಬೋಳದ ಗುತ್ತದಾಗೆಲ್ಲ ನಿರಂತರವಾದ ಇನ್ನು ಆದಿ ವರ್ಷದ ಬಕ್ಕಲ್ಲ ಕೂಟೊಡಿತದೆ ಕೆಲವು ಕಾರಿ 1-2ನೇ ಬಹುಮಾನ ಅಂಚನೆ ABC ಇರಲೇನು ಕಟ್ಟದಿಲ್ಲ ಕಂಬಳ ಸ್ಪರ್ಧೆಯಲ್ಲಿ ನಾವೆರದ ವಿಭಾಗಗಳು ಮಲ್ಲ ಪುದಾರಿ ಬೋಳದ ಗೊತ್ತದಾಗಲ್ನಲ್ಲ ಹಾಂ ಅಣ್ಣ ಪ್ರವೀಣ್ ಕೋಟೆ ಅಂಡ್ರು ಹಾಂ ಬತ್ತಿದ್ದೀರಿ ಬೊಕ್ಕ ಬತ್ತಿರಂದೀರು ಬನ್ನಿ ಮುಲಿಯರ ಬತ್ತೆರು ಬಂದಿರು ಅಣ್ಣ ಪಣಪಲ್ಲಿ ಪ್ರವೀಣ್ ಕೋಟೆ ಅಂಡ್ರು ಬಲಿ ಅಣ್ಣ ಮಾಳ ಕಲ್ಲಿರದಾಗಲ್ಲ ಬೆಳವಾಯಿ ಪೆರಡು ಬತ್ತಿಗೆ ಗೊತ್ತಾಗ್ಲಿ ಆರೆ ಲೆಕ್ಕಾನಿ ಎಲ್ಲ ಉಲ್ಲಿರೇ ಬೇತೆ ಬಲೆ ಕರೆತಲ್ಲ ಬಲೆ ತೂತುನಾರ ರಾತ್ರಿ ನಿದ್ರೆ ಬಿಡುದಿಪ್ಪೋಡ ಭಾರಿ ಪರ್ಲದ ಗ್ಯಾಲರಿ ಸಿಸ್ಟಮ್లో ಉಂಟು ಅಣ್ಣ ಯಾವ ಬಲೆ ಗಂಟು ಬಲೆ ನಾವೆಲ್ಲ ಮಲ್ಲ ವಿಭಾಗಗಳು ನನ್ನೊಂದು ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಪಡೆಯವರ ಕರೆಕ್ಟ್ ತಾರ ಒಂದು ಕಕ್ಕೆ ಪದವ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲ ಕೋಟಿಕರೆ ಕಕ್ಕೆ ಪದವ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರನ ನಾವರದ ಮಲ್ಲರ್ಲೆಗೆ ಚೆನ್ನೈಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 1ನೇ ನಂಬರ್ದ ನಾವರದ ಮಲ್ಲರ್ಲೆಗೆ ಕಕ್ಕೆ ಪದ ಉದ್ದಗಲ್ಲ ನಾವಿರದ ಮಲ್ಲ ವಿಭಾಗಗಳು ಕಕ್ಕೆ ಪದವ ಪೆರಂಗಾಲು ಕೃತಿಕ್ ಗೌಡರು ಕಕ್ಕೆ ಪದವ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರನ ಎಲ್ಲೆಂಗಡ ಬೇರೆ ಪಟ್ಟ ಗುರುಚರನ್ರು ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ಎಂಗಡ ಬೇರೆ ಅಣ್ಣ ಗಂತು ಬಲೆ ಯಾರು ಬಗರ್ಲಿ ಒಂಜಿ ಕಂಬಳದ ಕ್ಷೇತ್ರಡು ಕಕ್ಕೆ ಪದವು ಮಲ್ಲಪುದಾರೆ ಕಕ್ಕೆ ಪದವು ವೆಂಕಪ್ಪ ಗೌಡರು ಬಾಬು ವೆಂಕಪ್ಪ ಗೌಡರು ಮತ್ತು ಮೂಜಿನ ತಲೆಮಾರಡು ಐನಿಗಿಡ್ತೊಂದುಲ್ಲೇರು
ಅಣ್ಣ ಮಾಳ ಕಲ್ಲೇರಿದಾಗಲ್ಲ ಬೆಳವಾಯಿ ಪೆರಡು ಬುತ್ತಿಗೆ ಗೊತ್ತಾಗಲ್ಲ ಅಣ್ಣ ಬಲೆ ಕರೆದಲ್ಲ ಬಲೆ ಹಲೋ ಓ ಅಜ್ಪತ್ತೊಂಬ ಜೊತೆ ಭಾಗವಹಿಸಿದ್ರೆ ನಾವೆರ್ದಿಯಲ್ಲಿನ ಸೆಮಿಫೈನಲ್ ಕರೆ ಎತ್ತನೆ ಪನುಲಿಯ ಉಡುಪೇರ ಮೂಲ್ಕಿ ಚಿತ್ರಾಪು ರಕ್ಷಾ ಪ್ರಜ್ವಲ್ ಕೋಟ್ಯಾನ್ರನ ಒಂಜನ ನಂಬರ್ ದಿರ್ಲಾಗಿಲ್ಲ ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮದೇಜು ಪೂಜಾರನ ಒಂಜನ ನಂಬರ್ ದಿರ್ಲಾಗಿಲ್ಲ ಕೋಟಿಕೆರೆ ಪಡುಸಾಂತೂರುಗೂ ಚೆನ್ನೈಕೆರೆ ಮೂಲ್ಕಿ ಚಿತ್ರಾಪುಗೂ ಬಾರಾಡಿ ನಟೇಶ್ವರಿ ಮುಲ್ಕಿ ಚಿತ್ರಾಪದಿರಲಿಲ್ಲ ಮಾಸ್ತಿಕಟ್ಟೆ ಕುಂದರ ಬಾರಂದಡಿ ಕುಂದ ಬಾರಂದಾಡಿ ಸ್ವರೂಪೇರಿ ಪಡುಸಾಂತೂರ್ದಿರಲಿಲ್ಲ ಗಿಡ್ಪೇರಿ ಹಾಂ ಇಪ್ಪಡಿ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟನ ಇರಲಿಲ್ಲ ಪಡುಬಿದ್ರೆ ಕಾತ್ಯಾಯಿನಿ ಯುವ ಬಾಂಧವರಿಗಿಲ್ಲ ಕೋಟಿಕೆರೆ ಎರ್ಮಾಳು ಪುಚ್ಚೊಟ್ಟು ಬೀಡುಗೂ ಚೆನ್ನೈಕೆರೆ ಪಡುಬಿದ್ರಿ ಕಾತ್ಯಾಯಿನಿಗೆ ಪಟ್ಟೆ ಗುರುಚರಣ್ರು ಎರ್ಮಾಳು ಪುಚ್ಚೊಟ್ಟದ ಇರಲಿಲ್ಲ ಆದಿ ಉಡುಪಿ ಜಿತೇಶ್ವರಿ ಪಡುಬಿದ್ರೆದ ಇರಲಿಲ್ಲ ಎಲ್ಲ ಗಿಡಪು ಬೇರೆ ಚೇಂಜಸ್ ಇಂಚಿನ ಹಾ ಹಲೋ ಓ ಬಲ್ಲುದ ಮಲ್ಲ ಒಂಜಿ ಸಾಲದ ಬೆರೀಕಿ ನಾವೆರ್ದ ಎಲ್ಲಿ ಒಂಜಿ ಸಾಲು ರಡ್ಡು ಸಾಲು ದಾಬಂಡ ಅಳೆದು ತೂಗು ಗುಡಿಸಿ ಕಳೆದು ಬಾಗಿಸಿ ಪೂರ ತೀರ್ಮಾನ ಮಲ್ತನೊಂದು ಏತು ಸಾಧ್ಯ ಉಂಡ ಆತು ಹೊಂದಾಣಿಕೆಗೆ ಅವಕಾಶ ಮಲ್ತು ಕೊಡ್ತಾ ನಾನು ನೆಡ್ದು ಮಿತ್ತು ನಾವೆರ್ದು ಎಲ್ಲಿಯಾಗಲು ದೈದಿದ್ಗ ಮನ್ಸೋಲೆಣ್ಣ ಕರೆದೆಪ್ಪುನಗ ನಿಗಿಲ್ ಕಡೆಯತ್ತ ಸಾಲು ಗಿಡ್ಪರನ್ ಪಂತ ಹಲೋ ಹಾ ಈ ಸಾಲ ಬಿರಿಕೆ ಬಲ್ಲದಿಲ್ಲ ಒಂಜಿ ಸಾಲು ಅಂದೆ ಮಾಳ ಕಲ್ಲೇರಿದಾಗಲ್ಲ ಬೆಳವಾಯಿ ಪೆರಡು ಬುತ್ತಿಗೆ ಗೊತ್ತಾಗಲ್ಲ ಬತ್ತರ ಗೆಡ್ತೊಳ ಆಯ್ತು ಬಿರಿಕೆ ಹಲೋ ಹಾ ಆಯ್ತು ಬಿರಿಕೆ ಬಲ್ಲದ ಮಲ್ಲದ ಒಂಜಿ ಸಾಲು ಹಾ ಪದವು ಕರ್ನಾಟಕದಾಗೆಲ್ಲ ನಂದಲಿಕೆ ಶ್ರೀಕಾಂತ ಭಟ್ರ ಒಂಜಿ ನಂಬರ್ ದಿಲ್ಲ ಹಾ ಆಯ್ತು ಬಿರಿಕೆ ನಾವೆರ್ದಲ್ಲಿ ಎರಡು ಸಾಲು ಹಾ ಅದೇ ಅಂದೆ ನಾವೆರ್ದಲ್ಲಿ ಎರಡು ಸಾಲು ಹಾ ಆಯ್ತು ಬಿರಿಕೆ ಬಲ್ಲದಲ್ಲಿ ಕೊಡೊಂಜಿ ಸಾಲು ಹಾ ಆಯ್ತು ಬಿರಿಕೆ ಬಲ್ಲದ ಮಲ್ಲ ಕೊಡೊಂಜಿ ಸಾಲು ಸಾಲು ಹಾ ಒಂದು ಸುಮಾರು ಜನ ಮಾಸ್ಟರ್ನಗಳು ಸೇರಿದು ಲೆಕ್ಕಾಚಾರ ಪಾಡ್ದು ಏರಿಗೆಲ್ಲ ತೊಂದರೆ ಅವರ ಬಲ್ಲಿ ಹಾ ತೊಂದರೆ ಆಂಡಲ ಕಡಿಮೆ ತೊಂದರೆ ಅವಡು ಅದೇ ಟೋಟಲಿ ಕಂಬಳಕ್ಕೆ ತೊಂದರೆ ಅವರ ಬಲ್ಲಿ ಹಾ ಅಣ್ಣ ಪಿರಬಲೆ ಎರಡು ಬಾಲ್ದಲ್ಲಿ ಪಿರಬಲೆ ಒಟ್ಟಿಗೆ ಬೆಲೆ ಬಿಡೋಣ ಬಲೆ ಅಂಡ್ ಅಭಿಮಾನಿ ವರ್ಗದಾಗಲಿಗೆ ನಿರಾಶೆ ಅವರ ಬಲ್ಲಿ ಸುಕುಮಾರ್ ಶೆಟ್ರು ಈ ಪುರ್ತುಡ್ಲ ಮುಲ್ಪ ಉಲ್ಲೇರು ಪಿರಬಲೆ ಪಿರಬಲೆ ಹಲೋ ಓ ಪ್ರಿಯಂ ಬ್ರೂಯಾತ್ ಅಪ್ರಿಯಂ ಬ್ರೂಯಾತ್ ಪ್ರೇಮಪಿ ಅಪ್ರಿಯಂ ನಾ ಬ್ರೂಯಾತ್ ಎಂದು ಉಂಟು ಸಂಸ್ಕೃತೋಡು ಸತ್ಯಲ ಪನೊಲಿ ಸುಡುಲ ಪನೊಲಿ ಅಂಡ ಅಪ್ರಿಯವಾಯನ ಸತ್ಯವನ್ನು ಮಾತ್ರ ಪನ್ನಡ ಸತ್ಯ ಅಂಡಲ ಅಂದುಂಡು ಅಂಡ ಕಂಬಳಡಂಚ ಮಲ್ಪರ ಆಪುಚಿ ಸತ್ಯ ಇತ್ಲಕ್ಕನೆ ಪನ್ನಾಗ ಅಪ್ರಿಯ ಸತ್ಯ ಆಪುಂಡು ಕೆಲವು ತಗಲಿಗೆ ಅಣ್ಣ ಪಿರಬಲೆ ಪಿರಬಲೆ ಅಂಡ ಅಗಲಿಕ್ಕಿಲ್ಲ ಗೊತ್ತು ಎರಡು ಬಾಲ್ದಲ್ಲಿ ಪಿರಬಲೆ ಅಗಲಿಕ್ಕಿಲ್ಲ ಗೊತ್ತುಂಡು ಹಲೋ ಓ ಕಕ್ಕೆ ಪದವು ಪೆರಂಗಾಲ ಬಾಬು ತನಿಯಪ್ಪ ಗೌಡ್ರು ಕೋಟಿಕೆರೆ ಟುಳ್ಳೇರು ಹಾ ಬೋಳದು ಗುತ್ತು ಸತೀಶ್ ಶೆಟ್ರು ಚೆನ್ನೈ ಟುಳ್ಳೇರು ಬಲೆ ಬಲೆ ಎರಡು ಬಾಲ್ಗಳು ಬಿಡೋಣ ಅಣ್ಣ ಎರಡು ಬಾಲ್ಗಳು ಬಿಡೋಣ
ಬಲೆ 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 ರಡ್ಡ ಬಲೆ ಬಲೆ ಬಿಡ್ರಿ ಬಲೆ ಕಕ್ಕೆ ಪದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರನೆಲ್ಲು ಕೋಟಿ ಕರೆಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂಜನ ನಂಬರ್ದಲ್ಲಿ ಚೆನ್ನೈ ಕರೆಟ್ ಚೆನ್ನೈ ಕರೆ ಬೋಳದ ಗೊತ್ತು ತಗಲಿಗೆ ಕೋಟಿ ಕರೆ ಕಕ್ಕೆ ಪದವು ಪೆರಂಗಾಲಾಗಲಿಗೆ ಬಲೆ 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 ಗಂತ ಬಲೆ ಹಲೋ ಓ ರಡ್ಡು ಜೊತೆ ಇರಲಿನಕಲ್ಲ ಮಲ್ಲ ಸಾಧಕಿರ್ನಕಲ್ಲ ನಾವೆರ್ದ ಮಲ್ಲ ವಿಭಾಗಡು ಚಾಂಪಿಯನ್ ಆಫ್ ದ ಇಯರ್ ಪ್ರಶಸ್ತಿ ಪಡೆದನಕಲ್ಲ ಗಿಡಾವುನಕಲ್ಲ ಮಸ್ತ್ ಅನುಭವದಕಲ್ಲ ಒಂಜಿ ಕೂಡು ಕುಟುಂಬ ಹೊಡುತ್ತದೆ ಮೂಜನೆ ತಲೆಮಾರಿಡ್ಲ ಇರ್ಲಿನ ಕಟ್ ಒಂದು ಮುಂದುವರ್ತೊಂದು ಬರ್ತೊಂದು ಇಪ್ಪನಾಗ್ಲಿ ಕಕ್ಕೆ ಪದವು ಪೆರಂಗಾಲ ಬಾಬು ತನಿಯಪ್ಪ ಗೌಡ್ರನಾಗಲಿ ಒಂದು ವರ್ಷ ನಾವೆರ್ದ ಮಲ್ಲ ವಿಭಾಗಗಳು ಚಾಂಪಿಯನ್ ಆಫ್ ದ ಇಯರ್ ಪ್ರಶಸ್ತಿಲ ಪಡೆದನಾಗಲಿ ಗಿಡ್ಪು ಬೇರೆ ಕಕ್ಕೆ ಪದವು ಪೆರಂಗಾಲ ಪ್ರತೀಕ್ ಗೌಡರು ಭರವಸೆಯ ಯುವ ಆಟಗಾರ ಬಲೆ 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 ಬಿಡ್ರಿ ಬಲೆ ಬೋಳದಾಗಲೇ ನಾವಿರ್ತ ವಿಭಾಗಗಳು ಮಲ್ಲಪುದಾರ ಕೊಣತ್ತನಾಗಲಿ ನಿರಂತರವಾದ ಆಜಿ ವರ್ಷದ ಒಂಜತ್ತು ಒಂಜಿ ಕಂಬಳ ಅಡೆ ಗುತ್ತಲಿ ಅಡೆ ಗುತ್ತಲಿ ಉತ್ತದಾಣೆ ಉತ್ತಲ್ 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 ಉಂತಲ್ ಉಂತಲ್ ನಡಪ್ಪ ಹೊಡ್ತೀನಿ ಉಂತಲೆ ಉಂತ ಸರಿ ಮಲ್ಪಲೆ ಹೇಗೆ ಸರಿ ಮಲ್ಪಲೆ ನಡಪ್ಪ ಹೊಡ್ತೀನಿ ಉಂತಲೆ ಕೋಟಿ ಕೆರೆ ಕಕ್ಕೆ ಬದವು ಪೆರಂಗಾಲ್ಗೆ ಚೆನ್ನೈ ಕೆರೆ ಬೆಳೆದು ಗೊತ್ತಗು ಕೋಟಿ ಕರೆತ್ತ 11/76/1252 ಕೋಟಿ ಕರೆತ್ತ ಕಕ್ಕೆ ಪದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡಿರಿ 32ನೇ ವರ್ಷದ ಅಡ್ವನಂದಿಕೂರದ ಸುಕುಮಾರ್ ಶೆಟ್ಟರ್ ಸಾರಥ್ಯದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಡೆ ಭಾಗವಹಿಸೋದನ್ನ 23 ಜತೆ ನಾವೆರ್ದ ಮಲ್ಲ ವಿಭಾಗದ ಇರಲಿಡಿ ನನೊಂಜಿ ಸೆಮಿಫೈನಲ್ ಡಿ ಫೈನಲ್ ಪ್ರವೇಶ ಮಲ್ತೇರಿ ಚಪ್ಪಾಳೆ ತಟ್ಟಿನ ಟೈಮ್ ಒಂದು ಇಜ್ಜಿ ನಿಗ್ಲಿಗೆ ಕೆಲವುದಾಗಲೇ ಚಪ್ಪಾಳೆ ತಟ್ಟಿನ ಪರಿಸ್ಥಿತಿ ಇಜ್ಜಿಯರಿ ಫೈನಲ್ ಪ್ರವೇಶ ಮಲ್ತನ ಕಕ್ಕೆ ಪದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರನ್ನ ಇರ್ಲೇನು ಗಿಡ್ತನಾರೆ ಕಕ್ಕೆ ಪದವು ಪೆರಂಗಾಲು ಕೃತಿಕ್ ಗೌಡರಿ ಮೆರೆಗಿಜ್ಜ ಚಪ್ಪಾಳೆ ಅಣ್ಣ ಮಾಳ ಕಲ್ಲೇರಿದಾಗಲೇ ಬರುವ 32ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಡು ಫೈನಲ್ ಪ್ರವೇಶ ಮಲ್ತನ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರಲ್ಲ ಕಕ್ಕೆ ಪದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರ್ಲ ನಾವಿರ್ದ ಮಲ್ಲ ವಿಭಾಗದ ಫೈನಲ್ ಕರೆದೆಪ್ಪರ ಬರ್ಪರ ಅಣ್ಣ ಮಾಳ ಕಲ್ಲೇರಿದಾಗೆಲ್ಲ ಬೆಳವಾಯಿ ಪೆರೋಡು ಬುತ್ತಿಗೆ ಗೊತ್ತದಾಗಲಿ ತಾಯಿಗೆ ತಡಮಲ್ತೊಂದಿಲ್ಲ ಬಲೆ ಕರೆತಲ ಬಲೆ ಹಲೋ ಓ ಇತ್ತೆ ಮಾಳಕಲ್ಲ ಏರಿದಾಗೆಲ್ಲ ಬೆಳುವಾಯಿದಾಗೆಲ್ಲ ಗೇಟ್ದಲ್ಲ ಬಹುದಿರತ್ತ ರಡ್ಡು ಬಾಲ್ದಾಗೆಲ್ಲ ಬರೋಡು ಕಡಿಮೆ ನಲ್ಲ ಬಹುಚರ ಗೇಟ್ದಲ್ಲ ಅಣ್ಣ ಮಾಳ ಕಲ್ಲೇರಿದಾಗಲೇ ಬೆಳವಾಯಿ ಪೆರೋಡು ಬುತ್ತಿ ಗೊತ್ತಾಗಲ್ಲ ತಾಯಿ ತಡಮಲ್ತೊಂದಿಲ್ಲ ಬಲೆ ಅಣ್ಣ ನಿಖಿಲ್ನ ಲೆಕ್ಕಾಚಾರ ಮಾತ ಇಪ್ಪುಣ ಇಂಚ ಬಂಡ ಬೇತೆ ಕಂಬಳಾಡ್ ಮಾತ ಅರ್ಧ ಗಂಟೆ ಹಿಡ್ದು ಕಮ್ಮಿ ಬುಡ್ಪೂಜೇರಿ ಅಂದು ಮಾತ ಲೆಕ್ಕಾಚಾರಡು ಮರ ಬಿಚ್ಚಾದನಾಗಲಿ ಮರ ಬಿಗಿತ್ತದೆ ಮಾತ ಮಲ್ಪನ ಇನ್ನು ಬೇಗ ಮಲ್ಪೋಟ್ ನಿಖಿಲಿ ಒಂದು ಜೊತೆ ಇರಲು ಕರೆಕ್ಟ್ ಬತ್ತಿಕೊಳ್ಳೆ ನಾನು ನೆನ್ನ ಬೆರಿತಾ ಇರಲು ಒவ்வೊಂದು ನಿಖಿಲಿಗೆ ಅಪ್ಪಕನ ಎಚ್ಚರ ಮಲ್ದ ನೆನಪು ಮಲ್ದ ಕಂಬಳಡು ಏರು ಮುಖ್ಯ ಅಂದ್ ಕೇಂಡ ಅಣ್ಣ ಮಾಳದಾಗಲೇ ಬೆಳವಾಯಿ ಪೆರೋಡು ಬುತ್ತಿ ಗೊತ್ತಾಗಲ್ಲ ದಯದಿ ಸಾಕಾರ ಕೊಡೋಡು ದಾಯಿಗೆ ತಡಮಲ್ತೊಂದಿಲ್ಲ ಬಲೆ ಕರೆತಲ ಬಲೆ ಅಣ್ಣ ಬಲದಲ್ಲಿ ಸಾಲ ಬರಕ್ಕೆ ಬಲದ ಮಲ್ಲನ ಸಾಲಾಗಲಿ ಪದವು ಕಾರಣಕ್ಕೆ ತಗಲ ನನ್ನಲಿಕ್ಕೆ ತಗಲಿ ಅಲ್ಲ ತಡಮಣಪರ ಬಲಿ ಬಲೆ ಓ ಭಾರಿ ದಾನ ಬತ್ತಾರ ಗೇಟ್ ತೊಲೆ ಬತ್ತಾರ ಗೆದ್ದಲೇ ಬರೋಡು
ಸಾಲ್ ತಗಲ್ ನಲ್ಲ ಬಚ್ಚಾರ ಗೇಟ್ತಲ್ಲ ಇನ್ನ ಬೆರಿತು ಸಾಲ್ ಏರ್ನ ಬಲ್ಲೆ ಒಂಜೇ ಒಂಜೆ ಪಾಲ್ದಗಲ ಬೈ ಎತ್ತೆ ಬೇರೆ ಬಲದ ಮಲ್ಲ ಸಾಲಾಗಲ್ಲ ಪದವು ಕಾನಡಕ ನಗಲ ನಂದಳಿಕೆ ಶ್ರೀಕಾಂತ ಭಟ್ರ ನಗಲ ದಾಜಿದ ನಿಖಿಲ ತಯಾರಾದ ಬರೋಣ ಸುಕುಮಾರ್ ಶೆಟ್ರ ನೆನಪು ಮಲ್ತೊಂದುಲ್ಲೇರು ಕಂಬಳ ಈತ ಅಚ್ಚುಕಟ್ಟಡು ವ್ಯವಸ್ಥಿತವಾದ ಸ್ಪೀಡಾದ ಬರೋಡುಂದಾಂಡ ಐಕ್ ತೀರ್ಪುಗಾರ ನಗಲಿನ ಕೊಡುಗೆ ಬಾರಿ ಮಲ್ಲ ಕೋಡೆ ಕಂಬಳಗೆ ಇರು ಜತ್ತನ ಹಿಡಿದು ಇನಿ ಮುಟ್ಟ ರಾತ್ರಿ ಚುರ್ಲನ್ ಇದ್ದರೆ ಮಲ್ಪಂದೆ ಶೇಖರ್ ಶೆಟ್ರು ದಾದ ಪನ್ಪೇರಂದಕ್ಕೆ ಏನೊಂದುಲ್ಲೇರು ಈ ವಯಸ್ಸಿಡ್ಲ ಕಾರ್ಗೆ ನೀ ಕ್ಯಾಪ್ ರಡ್ಡು ಕಾರ್ಗಳ ಪಾಡ್ದು ಅಲ್ಪ ಒತ್ತುದು ಅರ್ನ ದಡಿಕೆ ಅನ್ನಗ ಕಂಬಳ ಬೇಗ ಸುಧಾರಣೆ ಗೊತ್ತಾಣ ತೀರ್ಪುಗಾರ ನಗಲಿ ಒಬ್ಬೇ ಒಂಜಿ ಸಮಸ್ಯೆ ಮಲ್ತೊನಂದೆ ಸಮಸ್ಯೆಗೆ ಅವಕಾಶ ಕೊರಂದೆ ಭಾರೀ ಪೊರ್ಲುಡು ಕಂಬಳನ ಸುಧಾರ್ಥ ಕೊಡ್ತಿರು ನನಲ ಒಂಜಿ ಫೈನಲ್ ಮುಗ್ಗಿನ ನಿಖಿಲ್ ಇತ್ತದು ಪೊರ್ಲುಡು ಸುಧಾರ್ಥ ಕೊರಡು ಅಂದ್ಪಂದು ನಿಖಿಲ್ನ ಸಹಾಯ ನೊಕ್ಲು ತಜ್ಞತಾಪೂರ್ವಕವಾದ ನೆನಪೊಂದಿಲ್ಲ ಹಲೋ ಹಾ ಅಣ್ಣ ಮಾಳ ಕಲ್ಲೇರಿದಾಗಲಿ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತದಾಗಲಿ ಹಾ ನೀವು ರೆಡ್ಡ ಪಾಲ್ದಾಗಲ ತಡ ಮಲ್ಪನಾಗಲ ತಿನಿ ದಾಯ ತಡ ಮಲ್ತೊಂದಲ್ಲ ರೀ ರಡ್ಡು ಜೊತೆ ಇರಲಿನಾಗೆಲ್ಲ ಮೇಟ್ಲಿದ್ದಾಗಲಿ ಪೆರೋಡಿ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತದಾಗಲಿ ಎಲ್ಲಿಯ ವಿಭಾಗಗಳು ಚಾಂಪಿಯನ್ಶಿಪ್ ಪಡೆಯುವನ ಆತ ಬಹುಮಾನಗಳನ್ನು ಮಾತ ಪಡೆದನಾಗಲಿ ನಿಗಲಿ ಇನಿ ಮುರಾಣಿದ ಕೂಟೋಟ್ಲ ಮಲ್ಲ ಬಹುಮಾನ ಕೈ ಕೊರ್ತನಾಗಲಿ ಕರೆಕ್ಟ್ ಬರ್ನಾಗ ದಾಯ ತಡೆ ಮಲ್ಪುವಾರ ಅಂಚನೆ ಸುದೀಪರೇ ಓ ಇತ್ತೆ ಬಲ್ಲುದಿಲ್ಲ ಒಂಜಿ ಸಾಲದ ಬೆರಿಕ್ ಆ ಮಾಲಕಲ್ಲೇರಿಲ ಬೆಳವಾಯಿಲ ಸಾಲದ ಬೆರಿಕ್ ಆ ಬಲ್ಲದ ಮಲ್ಲ ವಿಭಾಗದ ಒಂಜಿ ಸಾಲು ಒಂಜಿ ಸಾಲ್ ಪದವು ಕರ್ನಾಟಕ ಬಿ ನಂದಳಿಕೆ ಯಾ ಐತೆ ಬೆರಿಕ್ ಆ ಕೊಡೊಂಜಿ ಬಲ್ಲುದಿಲ್ಲ ವಿಭಾಗದ ಸಾಲತೆ ಕೊಡಿನ ಸಾಲು ಬರಾಬ್ ಜೊತೆ ಹಾ ನಾಯರದಲ್ಲಿ ಭಾಗದ ಒಂಜಿ ಸಾಲವೇ ನಾವಲ್ಲಿ ಒಂಜಿ ಸಾಲ ಹಾ ಮೂಲ್ಕಿ ಚಿತ್ರಾಪುಲ ಪಡುಸಾಂತೂರು ಕಲ್ಯಾಣ ನಿವಾಸಲ ಆ ಬಲ್ಲದ ಮಲ್ಲ ಒಂಜಿ ಸಾಲದ ಬೆರಿಕ್ ನಾವೇರದಲ್ಲಿ ಭಾಗದ ಒಂಜಿ ಸಾಲ್ ಆ ಐತೆ ಬೆರಿಕ್ ಕೊಡೊಂಜಿ ಬಲ್ಲುದಿಲ್ಲಿ ಭಾಗದ ಸಾಲ್ ಬೆಳುವಾಯಿ ಪೆರಡಿ ಪುತ್ತಿಗೆ ಗೊತ್ತುಲ್ಲ 80 ಬಡಗಬೆಟ್ಟು ಬಿ ಐತೆ ಬೆರಿಕ್ ಬಲ್ಲದ ಮಲ್ಲ ವಿಭಾಗದ ಒಂಜಿ ಸಾಲ್ ಮಾಳಲ ನಂದಳಿಕೆ ಬಿ ಐತೆ ಬೆರಿಕ್ ಕೊಡೊಂಜಿ ನಾಯರದಲ್ಲಿ ಭಾಗದ ಸಾಲ್ ಸಂದೇಹ ಪರಿಹಾರ ಹಣ ಅಲ್ಪದ ಒಂದು ಎಂಕಲ್ ಬೋರ್ಡ್ ಆದ ಮಲ್ತನ ಬದಲಾವಣೆ ಆಯ್ತು ಅನಿವಾರ್ಯವಾದಿ ಎರ್ಲೆ ನಗಲಿಗೆ ಅನುಕೂಲ ಮಲ್ತು ಗಿಡವು ನಗಲಿಗೆ ಅನುಕೂಲ ಮಲ್ತು ಸರಿ ಹಾಂ ಓ ಬೆಳವಾಯಿ ಪೆರೋಡಿ ಪುತ್ತಿ ಗೊತ್ತಿಲ್ಲ 80 ಬಡಗ ಬಿಟ್ಲ ಸಾಲದ ಬೇರಿಕೋ ಸಾಲು ನಾಯರದಲ್ಲಿಯ ಎರ್ಮಾಳ ಪುಚ್ಚೊಟ್ಟುಲ ಪಡಬಿದ್ರೆ ಖಾತೆ ಐನಿ ಅವು ಅವ ಅವತ್ತ ಮುಲ್ಕಿ ಚಿತ್ರಾಪುಲ ಪಡುಸಾಂತೂರ್ಲ ಅವತ್ತಿ ಇತ್ತೇನು ಬಲದಲ್ಲಿ ಒಂದು ಸಾಲದ ಬೇರಿಕೆ ಬಲದ ಮಲ್ಲ ಒಂಜಿ ಸಾಲು ಒಂಜಿ ಸಾಲ್ ಬಲದ ಮಲ್ಲ ಒಂದು ಸಾಲ ಬೇರಿಕೆ ನಾವೇರದಲ್ಲಿ ಒಂಜಿ ಸಾಲು ಒಂಜಿ ಸಾಲ್ ಮುಲ್ಕಿ ಚಿತ್ರಾಪುಲ ಪಡುಸಾಂತೂರ್ಲ ಐತೆ ಬೇರಿಕೆ ಬಲದಲ್ಲಿ ಒಂಜಿ ಸಾಲು ಬೆಳವಾಯಿ ಪೆರೋಡಿ ಪುತ್ತಿ ಗೊತ್ತಿಲ್ಲ 80 ಬಡಗ ಬಿಟ್ಟುಲ್ಲ ಐತೆ ಬೆರಿಕ್ ಕೊಡೊಂಜಿ ಬಲ್ಲದ ಮಲ್ಲ ಸಾಲ್ ಮಾಳಲ ನಂದಳಿಕೆಲ ಹಾ ಐತೆ ಬೆರಿಕ್ ಕೊಡೊಂಜಿ ನಾಯರದಲ್ಲಿ ಸಾಲ್ ಎರ್ಮಾಲ್ ಪುಚ್ಚಟ್ಟು ಬಿರ್ಲ ಮುಡಬಿದ್ರೆ ಖಾತೆ ಇಲ್ಲ ಅಡೆಗಾನ್ ಅಡಗಣ ಆಯ್ಜಾ ಇತ್ತೆ ಕರೆ ಕಾಲು ಉಂಡತೆ ಐಕೆ ದಾದ ಅಲ್ಪುನು ದಾನೆ ಮಲ್ಪಲಿ ಅಲ್ಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತದಾಗಲ್ಲ ಮಾಳ ಕಲ್ಲೇರಿದಾಗ್ಲಿ ನಿಗಲ್ ದಾಯ ತಡ ಮಲ್ತೊಂದಿಲ್ಲ ರೀ ನಿಖಿಲ್ ಇಂಚ ಮಲ್ಪು ನಗಲ ಹತ್ತು ಮೇಡ್ಲಿ ಪಟ್ಟದ ನಗಲಿ ನಿಖಿಲ್ ಕಂಬಳ ಸುಧಾರ್ಥ ಕೊರ್ಪು ನಗಲಿ ನಿಖಿಲ್ ಆ ಓಲು ಹಲೋ ಓ ಓ ಏರ್ಲೈತಿ ನಮ್ಮ ವಾಲಂಟಿಯರ್ಸ್ ಒಂಜಿ 2 ಜನ ಟ್ಯಾಂಕಿದಲ್ಪ ಪೋಡು ಟ್ಯಾಂಕಿದಲ್ಪ ಪೋಡು ಒಂಚೂರು ಸುಕುಮಾರ್ ಶೆಟ್ರು ಒಂಜಿ 2 ಜನ ಅಡಿಕಡಪ
ನಿಖಿಲ್ ಓಡೆ ಪಾರ ನಗಲಿ ಬಲೆ ಬಿರ ಅಡ ಬಲೆ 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 ಮಾಳ ಕಲ್ಲೇರಿದಾಗಲಿ ಬೆಳವಾಯಿ ಪೆರೋಡಿ ಪೊತ್ತಿಗೆ ಗೊತ್ತದಾಗಲಿ ಹಲೋ ಓ ಕರೆಕ್ಟ್ ಇರು ಇಜ್ಜಿಂದ ಜನಕ್ಕಲ್ನ ಅಟೆನ್ಷನ್ ಒಡೆ ಒಡೆ ಹೋಗು ಅವು ಒಂದೇ ಮೊಗಲಿಗೆ ಏತು ಸುಮ್ಮನೆ ಅರ್ಧ ಗಂಟೆ ಹಿಡ್ದು ಪಂತನಮ ಒಂದು ಪೊರ್ಲ ಈ ಪೊರ್ತುಡು ಕಂಬಳ ಬೇಗ ಮುಗಿಯೋಣ ಒಂದು ಪನ್ನ ಒಂಜಿ ಗೌರವ ಇನ್ನು ದೇಶ ವಿದೇಶಡು ಜನಕ್ಕಲು ತೂವೊಂದುಲ್ಲೇರಿಗೆ ಒಂಜಿ ಮುಂಜಿನಾಲ್ ಕಂಬಳ ಲೈಟ್ ಆನೆಗೆ ಒಂದೊಂಜಿ ಕಂಬಳ ಬಾರಿ ಪೊರ್ತುಡು ಆ ಊರಿನ ಭರವಸೆನವಕ್ಕೆ ಮಾತೆರೆಗಳ ಇತ್ತಲು ಇಪ್ಪನಾಗ ಕರೆನಿಗಳು ಕಾಲಿದೀಪನು ಕರೆಕ್ ಬರಂದೆ ಅನ್ಪಂಡ ಒಂದು ದಾದಾರ್ಥ ಅಣ್ಣನಕ್ಕೆ ಓ ವಾಂಡಲ ಅವು ಜನಕ್ಕಲು ಮುರಿಯ ಕಟ್ಟ ನೆಡ್ಡೆತ್ತಣ್ಣ ಯಾನ್ ನೇರವಾದ ಪನ್ಪೆನಿಕ್ಲೆ ಬೇಜಾರು ಮಲ್ತೊಂಡ್ರವಲ್ಲಿ ಸಮಸ್ಯೆ ಇತ್ತಂಡ ಪನೋಟ್ ನಿಕ್ಲು ಬರ್ತದೆ ಅಣ್ಣ ಮಾಳ ಕಲ್ಲೇರಿದಾಗಲಿ ಭರತ್ ಶೆಟ್ರೆ ದಾಯಿ ತಡ ಒಂದು ದಾಯ ತಡ ಮಲ್ಪೇರು ಬೆಳವಾಯಿ ಪೆರೋಡಿ ಪೊತ್ತಿಗೆ ಗೊತ್ತಾಗಲಿ ಎರು ಗಿಡ ಅಲ್ಲ ಬ್ರಿಜೇಶರು ಕಟ್ಟದನಾರು ಚೂರು ಸಾಕಾರ ಮಲ್ಪೊಟ್ಟು ದಾಯಿ ತಡ ಮಲ್ತೊಂದಿಲ್ಲ ರೀ ದಾಗಿ ನಿಗಲ್ ತಡ ಮಲ್ಪನಾಗಲ್ಲ ನಿಗಲ್ ಇಲ್ಲಿ ದಾಯಿ ತಡ ಮಲ್ತೊಂದಿಲ್ಲ ರೀ ಹಲೋ ಓ ಬಜ್ಜಿರತ್ತೇನಲ್ಲ ಏರು ಗಿಡವಣ್ಣವ್ರು ಬತ್ತೇರು ಹಾ ಗಿಡವಣ್ಣವ್ರು ಬತ್ತ ಒಂಜಿ ಕುಲ್ದೇರು ಮೂಳು ಆ ಸುರುಕು ಹಾ ಕಂಬಳ ಸುರು ಮಲ್ತನೆ ಮನುಷ್ಯರು ಎನಗಿಡ್ತದೆ ಅದೇ ಆ ಕಾಲು ಆ ತಾರ ಬತ್ತ ಕುಲು ದಾದ ಪನೊಂದುಲ್ಲಿರ ಬನ್ಲೆ ಬೆಳವಾಯಿ ಪೆರೋಡಿ ಹೊತ್ತಿಗೆ ಗೊತ್ತಾಗಲಿ ಬತ್ತೇರಿ ಬತ್ತೇರತ್ತೆ ಅಣ್ಣ ಮಾಳದಾಗ್ಲಿ ಐಟೇನ್ ಇಪ್ಪಿರಾಗಲಿ ಅಣ್ಣ ಮಾಳ ಕಲ್ಲೇರಿದಾಗ್ಲಿ ಭರತ್ ಶೆಟ್ರು ತಡಮಲ್ಪರ ಇಜ್ಜಿ ದಯಬಂಡಾರು ಎರು ಕಟ್ಟದನಾರು ಎರು ಗಿಡ್ತದನಾರು ಬಹುಮಾನ ಪಡೆದನಾರು ಕಂಬಳ ಸುಧಾರಿಕೆ ಅಡಿಪುನಾರು ಬೇಗ ಅವರಲ್ಲ ಬಲ್ಯ ನಕರದಾರ ಒಂಚೂರು ತೂಲೆ ದಾಳಿದ್ದಾರೆ ಅಲ್ಪ ತೂಲೆ ಅಂದ ಆತ ಒಂಚೂರು ಬತ್ತಾರ ಮಾಳದಾಗಲಿ ಬತ್ತಾರ ಮಾಳದಾಗ್ಲಿ ಬರೋದಿಲ್ಲ ಪಣೊಂದಿಲ್ಲ ಮೂಲು అయినా ಬೆರೀತ ಸಾಲ ಉಂಡತೆ ಓ ಆ ಬೆರೀತ ಸಾಲದಾಗಲಿ ಬರೋಡ ತಗಲ್ಲ ಬರೋಡ ಅಣ್ಣ ಪದವು ಕರ್ನಾಟಕದಾಗಲ್ಲ ನಂದಲಿಕೆದಾಗಲಿ ಅಣ್ಣ ಅಣ್ಣ ಬಲೆ ನಿಗಲ್ ತಡ ಬರ್ಬಿಡ್ತಿ ಬಲೆ ಬಲೆ ತಡ ಮಲ್ಪುಣ್ ಬುಡ್ಚಿ ಪದವು ಕರ್ನಾಟಕದಾಗಲ್ಲ ನಂದಲಿಕೆದಾಗಲ್ಲ ಬಲೆ అయినా ಬೆರೀತ ಸಾಲದಾಗಲಿ ಮೂಲ್ಕಿ ಚಿತ್ರ ಹಾಪುದಾಗಲ್ಲ ಪಡು ಸಾಂತೂರ್ದಾಗಲ್ಲ ತೇ ಅನ್ನಂದು ಆನಂದ್ ಅಕ್ಕಲ್ಲ ಬರೋಡ ಅಣ್ಣ ತಯಾರ ನಾನು ತಡ ಮಲ್ಪರ ಇಜ್ಜಿ ತಡ ಮಲ್ಪರ ಒಂಜಿಜ್ಜಿ ಅಣ್ಣ ಬಲೆ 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 ಮಾಳ ಕಲ್ಲೇರಿದಾಗಲಿ ಬಲೆ ಕಂಬಳ ಇನಿ 24 ಗಂಟೆಡು ಮುಗ್ಯೋಡು ಬೇತೆ ಬೇತೆ ರೀತಿಡು ಸುಪ್ರೀಂ ಕೋರ್ಟ್ಗೂ ಸರ್ಕಾರಕ್ಕೂ ಬರೆದು ಕೊರದು ಕಂಬಳ ನಿನಿ ಒರ್ದನು ಇನಿ ಕಂಬಳದಲ ಸಮಸ್ಯೆ ಬತ್ತಂಡ ಏರಿಡ್ದಂದು ಕೇಂದ್ರ ಉತ್ತರ ದಿಕ್ಕುನು ಎರ್ಲೆನಕಲಿಡಿದೆ ಅನ್ಪಣ ಐನು ಸೆಮಿಫೈನಲ್ ಸ್ಪರ್ಧೆದಲ್ಲೂ ಕರೆಕ್ಟ್ ತಾರ ಮುಲ್ಲೇರು ಮಾಳ ಕಲ್ಲೇರಿ ಭರತ್ ಶರತ್ ಶೆಟ್ರಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರ ಮುಂಜಾನೆ ನಂಬರ್ದಿಲ್ಲ ಕೋಟಿಕರೆ ಮಾಳ ಕಲ್ಲೇರಿ ಭರತ್ ಶರತ್ ಶೆಟ್ರ ಬಲ್ಲವಿಲ್ಲಿರ್ಲಿಗೆ ಚೆನ್ನೈಕರೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರ ಮುಂಜಾನೆ ನಂಬರ್ದ ಬಲ್ಲವಿಲ್ಲಿರ್ಲಿಗೆ ಐನ ಬೆರೀಕ್ ಪದವಾಳು ಜೋಗಬಿಟ್ಟ ನಿಶಾಂತ್ ಶೆಟ್ರ ಮಾಳ ಕಲ್ಲೇರಿ ಭರತ್ ಶರತ್ ಶೆಟ್ರ ಇರ್ಲಿಂಗಿಡ ಬೇರೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರ ಮುಂಜಾನೆ ನಂಬರ್ದಿಲ್ಲ ಇಂಗಿಡ ಬೇರೆ ಏರ್ ಗಿಡ ಬೇರೆ ಮಾಳ ಕಲ್ಲಿ ಇರ್ತಿರ್ಲಿ ಏನು ಗಿಡ್ಪನೇರಿ
ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರು ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರು ಬಿಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತಿರಲೇನು ಹೇಳ್ಬೇರು ಅದೇ ಐನ ಬೆರೀತ ಸುದೀಪರ ಓ ಪದವು ಕನ್ನಡಕದಾಗಲ ನಂದಳಿಕೆದಾಗಲ ನನ್ನ ತಡ ಹೊರಬಲ್ಲಿ ಒಂದು ಜೊತೆ ತಡ ಅಣ್ಣಂದು ಕರೆಕ್ ಬರ್ರ ಅಣ್ಣ ಬಲ್ದ ಮಲ್ಲಾಗಲು ಸೆಮಿಫೈನಲ್ ಸಾಲ್ಗೆ ಪದವು ಕನ್ನಡಕದಾಗಲ್ಲ ನಂದಳಿಕೆದಾಗಲ್ಲ ಕೂಡಲೇ ನಿಗಲ್ ಗೇಟ್ ತಡೆ ಬರೋಣ ನೆನ್ನೆ ಬೆರೀತು ಸಾಲ್ ನಿಗಲ್ನ ತಡ ಮಲ್ಪನ್ ಬಿಡ್ಚಿ ಭಾರಿ ನಿರೀಕ್ಷೆ ಉಳ್ಳೇರು ಜನಕ್ಕಲು ಒಂತೆ ಬೇಗ ಟೈಮ್ ಮುಗ್ಗಿ ಒಂದು ಪಣದು ಆ ನಿರೀಕ್ಷೆ ನಮ್ಮ ಖುಷಿ ಮಲ್ಪನ್ ಬಡ್ಚಿ ಕೆಲವೊಂದು ಸಂದರ್ಭಗಳು ಕಕ್ಕೆ ಪದವು ಪೆರ್ಗಾಲ್ದಾಗಲು ಫೈನಲ್ ದ ಕರೆದೆ ಪರ ಬತ್ತಿ ಜರ್ನಲ್ನ ಕೂಡಲೇ ಬರೋಣ ನನಗೆ ಈ ಕಂಬಳದ ಹಿನ್ನೆಲೆ ನಿಖಿಲೆಗೆ ಗೊತ್ತಿತ್ತಂದ್ರೆ ಏರ್ಲ ತಡ ಮಲ್ಪಯ ಸುರೂತ ಒಂಜಿ ಕರೆ ಮಲ್ದನ ರೈಲ್ವೆ ಟ್ರ್ಯಾಕ್ಗೆ ಪೋಣು ನಿಖಿಲೆ ನೆನಪಿಪ್ಪೋಡು ರೈಲ್ವೆ ಟ್ರ್ಯಾಕ್ ಪೋಯಿನದಾಗ ಸಾಧನೆಡು ರಡ್ಡನೇ ಟ್ರ್ಯಾಕ್ ಮಲ್ತೇರಿ ರಡ್ಡನೇ ಟ್ರ್ಯಾಕ್ ಕೆಲವು ವರ್ಷ ನನಗೆ ಬಾರಿ ಪೊರ್ಲು ಕಂಬಳ ನಡತೊಂದಿಪ್ಪುನಾಗ ನಾಗಮಂಡಲ ಅದು ನಾಗನ ಕಾರಣಕ್ಕೋಸ್ಕರ ಆ ಟ್ರ್ಯಾಕ್ಲ ಬುಡೋಡಾದ ಬತ್ತನೆ ಮೂಜನೇ ಟ್ರ್ಯಾಕ್ ಮಲ್ಪನ ಕಡಬರೆ ಇದು ಸಾಲ ಬದಲಾವಣೆ ಮಲ್ದನತೆ ಅಂದು ನನ್ನೊಂದು ಬದಲಾವಣೆ ಉಂಡು ಇಂಚವು ಬನ್ನೆ ಇತ್ತೆ ಮಾಲ ಕಲ್ಲಿರದಾಗಲ ಬೆಳುವಾಯಿ ಪೆರಡಿ ಬುತ್ತಿ ಗೊತ್ತಾಗಲ್ಲ ಕರೆಕ್ಟ್ ಉಳ್ಳೇರಿ ಅಂದು ನೆತ್ತ ಬೇರಿಕೆ ಪದವು ಕರ್ನಾಟಕದಾಗಲ ನಂದಲಿಕೆ ಶ್ರೀಕಾಂತ ಭಟ್ರ ಒಂಜಿನ ನಂಬರ್ದಿಲ್ಲ ಹಾ ಐತೆ ಬೇರಿಕೆ ನಾವರ್ದಲ್ಲಿ ರಡ್ಡು ಸಾಲು ರಡ್ಡತ್ತು ಒಂಜಿ ಸಾಲ್ ಪನ್ಯತೆ ದೇಬಂಡ ರಡ್ಡು ಸಾಲ ಮಲ್ಪಡ್ಗೆ ಏರ್ ಪನ್ನಿ ಮೊಲ್ಕಿ ಚಿತ್ರ ಹಬ್ಬದಾಗಲ ಪಡು ಸಾಂತರದಾಗಲ ಎರ್ಮಾಳು ಪುಚ್ಚೊಟ್ಟು ಬಿಡದಾಗಲ ಪಡಬಿದ್ರೆ ಕಾತೆ ಏನಿದಾಗಲಿ ಹಾ ಐತೆ ಬೇರಿಕೆ ಬಲದಲ್ಲಿ ಒಂಜಿ ಸಾಲು ಬೆಳುವಾಯಿ ಪೆರಡಿ ಬುತ್ತಿಗೆ ಗೊತ್ತಾಗಲ್ಲ 80 ಬಡಗ ಬೆಟ್ಟದಾಗಲ ಇತ್ತೆ ಐತೆ ಬೇರಿಕೆ ಬಲ್ಲದ ಮಾಲ ಒಂಜಿ ಸಾಲು ಮಾಳ ಆನಂದ ನಿಲಯದಾಗಲ ನಂದಲಿಕೆದಾಗಲ ತಾರವು ಇತ್ತೆ ಐನ್ಲ ಆ ಜಿಲ ಒಟ್ಟು ಮಲ್ಪೊಡತೆ ನಾವರ್ದಿಲ್ಲ ಸಾಲು ಒಟ್ಟಿಗೆ ಮಲ್ಬೋದು ಅಂದೆ ಅಂಚಂದಿ ಏರ್ ತೀರ್ಮಾನ ಮಲ್ತಾನೆ ದಾಯಪಂಡ ಅದು ಮತ್ತೆ ಬಂಡೇರು ಏರ್ ಎರ್ಲಿನಾಗ್ಲೇ ಬಂಡ್ಯಾರ ಅನ್ನ ಹಾ ಒಂದು ದಾಯಪಂಡ ಗಿಡವನಗ್ಲಿಗೋಸ್ಕರ ಮಲ್ತಾನೆ ನನ್ನ ಅಕ್ಕಲು ಬತ್ತದ ಏರ್ಲ ಬೇತೆ ಪನ ಇರತ್ತೆ ದಾಯಪಂಡ ಮೂಲು ಭಾರಿ ಲೆಕ್ಕಾಚಾರ ಮಲ್ತದ ಅವನಿ ಪಾಡ್ದನ ಅಕಲಾದಿ ಒಪ್ಪು ಬೇರೆ ಎಂಗ್ಲಡ್ದ ಆಕ್ಷೇಪ ಹೆಜ್ಜೆ ಮೂಲ್ಕಿ ಚಿತ್ರಾಪದಾಗಲಿ ಮೂಲ್ಕಿ ಚಿತ್ರಾಪದಾಗಲಿ ಗೇಟ್ಗೆ ಬತ್ತಿಗುಳ್ಳೆ ಸುದಿಪೆರೆ ಅಗಲ್ ಗೇಟ್ ದೊಲಾಯಿ ಬತ್ ದಾಯಿ ಕೂಡಲೇ ಪಡ ಮಕ್ಕಳು ನಿರ್ಮಾಲ ಪುಚ್ಚೊಟ್ಟು ಬಿಡ್ಲ ಪಡ ಬಿದ್ರೆ ಕಾಚೆ ಅಂದಾಗಲ ಲೆಪ್ಪಗ ಸರಿ ತಯಾರಿ ಪಡು ಬರ್ಪಂದ್ ಪಣ್ಣ ಮಲ್ಲೆತ್ತ ಅಗಲ್ ಬರಡು ಸಾಲದ ಬೇರಿಕೆ ಪದವು ಕರ್ನಾಟಕದಾಗಲ ನಂದಲಿಕೆದಾಗಲ ನಿಗೆ ತಡಮಾಡ ಬರ್ಚು ಬಲೆ ಬತ್ತೆರ ಗೇಟ್ ದೊಲಾಯಿ ಬರೋಡಣ್ಣ 20 ಗೇಟ್ ದೊಲಾಯಿ ಬರೋಡು ಕರ್ನಾಟಕದಾಗಲ ನಂದಲಿಕೆದಾಗಲಿ ತಡಮಾಡ ಬರ್ಚನ ಬಲೆ ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರು ಮಾಳಕಲ್ಲ ಇರಿದಿರ್ಲಿಲ್ಲ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರು ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತಿರಲಿಲ್ಲ ಗಿಡಪುವೇರೆ ಕೋಟಿ ಕೆರೆ ಮಾಳಕಲ್ಲಿರಿಗೆ ಚೆನ್ನೈ ಕೆರೆ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಈ ಕೆರೆ ಮಲ್ಪರ ಬಹುಶಃ ಅಡ್ವೇಟ ನಂದಿ ಕೂರ್ದ ಅಂಚಿನಕ್ಲಿಗೆ ಮಾತ್ರ ಸಾಧ್ಯ ಧೈರ್ಯ ಮಾತ್ರ ಇತ್ತನ್ನ ಒಂದು ಐತೊಟ್ಟಿಗೆ ಸ್ಥೈರ್ಯ ಅಂದುಂಡು ಆತ್ಮವಿಶ್ವಾಸ ಒಂಜೊಂಜಿ ಲಾರಿಡು ಒಂಜೊಂಜೇ ಕಲ್ಲು ಸಾಗವನಂಚಿನ ಪರಿಸ್ಥಿತಿ ಇತ್ತಿನಂಚಿನ ಈ ಗುಡ್ಡೆ ಕಲ್ಲುದ ಅಂಚಿನ ಕಲ್ಲನ್ನು ಕಡ್ತದೆ ಕರಮೆಲ್ದಿರ ಪಂಡ ಐತೆ ಬೆತ್ತಡ್ಡಿತ್ತಿನ ಪರಿಶ್ರಮನಲ್ಲ ನಿಖಿಲ ಅರ್ಥ ಮಲ್ತೊಂದು ಸಮಯ ಹಾಳು ಮಲ್ಪಂದ ಗೌರವ ಕೊರಲೆ ಉಡುಪೆರ ಕೋಟಿ ಕರೆಕ್ಟ್ ಮಾಡಕ್ಕಲ್ಲಿ ಇರ್ತಾಗ ಚೆನ್ನೈ ಕೆರೆ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಹಾಂ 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 ನಿನ್ನ ಬೆರೀತಾಗಲಿ ಬತ್ತೆರ ಗೇಟ್ದೊರಾಯಿ ಅಣ್ಣ ತಡ ತೂಯಿಕೊಳ್ಳೆ ಇಂಗ್ಲ ಕೊಂಚ ಸಂತೋಷ ಆಪಣು
ఆయన బెరికి నా బెరది ఎల్లే సార్లు బెరి ఆపండు మూల్కి చిత్రాపల పడ సాంతూర్ల ఎర్మాళ పుచ్చొట్టు బిడ్ల పడబిద్దరికి అత్యాయనల నెనపుదిలేಣ್ಣ ನಮ್ಮ ಕುಟ್ಲ ದಗಲ್ನ ನೇರ ಪ್ರಸಾರ ನಂದಳಿಕೆ ತಗಲು ಪೋಪುನ ತೋಜುಂಡು ಪದವು ಕಾನಾಡು ಕದಗಲು ಈ ಬರಿಟುಳ್ಳೇರಾ ಒಂಚೂರು ನಿಗಲು ಸಹಕಾರ ಕೊರಡಣ್ಣ ಸಹಕಾರ ಕೊರಡು ಹಾಂ ಹಲೋ ಓ ಬುಡುಪುನ ಲಕ್ಷಣ ಉಂಡ ಇದು ಬಿಡ್ರನ್ನೇ ಎಂಚ ಬುಡುಪುನ ನಿಗಲು ಮುರಾನಿ ರಡ್ಡು ಕೊಂಬು ತಗಲೆಲ್ಲ ತೂ ಒಂದುಲ್ಲ ಆಗಲ್ಲ ಪುಗ್ಗೆಲ್ಲ ಕೊಂಬೆ ಪೋತಿಜಿನಲ್ಲ ಆಗ್ಲೇ ಗೊತ್ತಾಗೋಣ ಅಂದ್ ಬೇಗ ಆಗ್ಲೇ ಗೊತ್ತಾಗೋಣ ಏತ್ ಬರ್ತು ಎಂಚ ಬುಡುಪೇರಿ ಪನ್ನ ಸಿಗ್ನಲ್ ಆಗ್ಲೇ ಉಂಡು ಬಲೆ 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 ನಡಮಲಗಲ ಬಲೆ ಬತ್ತೆರ ಅಣ್ಣ ಪದವು ಕರ್ನಾಟಕದ ಬಲೆ ಬತ್ತೆರ ನಂದಳಿಕೆಲ್ಲ ಪದವು ಕನ್ನಡಕಲ್ಲ ಗೆಡ್ದೊಳೆ ಬರೋಣ ಹಾಂ ಅಣ್ಣ ಪದವು ಕರ್ನಾಟಕದಾಗಲಿ ಬಲೆ ಕರೆತಲ್ಲ ಬಲೆ ಪದವು ಕರ್ನಾಟಕದಾಗಲಿ ನನ್ನಲ್ಲಿ ಕದಗಲಿ ಬರ್ತೀರ ಅಣ್ಣ ಪದವದಾಗಲಿ ಹಲೋ ಓ ಬರ್ನಗೆಂತೂ ತಡಾಣ ಬತ್ತಿ ಬೊಕ್ಕಲ್ಲ ತಡಾನ ಅಣ್ಣ ನಾನು ತಡ ಮಾಡ್ಬಾರ ಬಲೆ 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 ಬಿಡ್ರಣ್ಣ ಬಲೆ ಹಾಂ ಉಂತಲೆ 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 ಹಲೋ ಉಡುಪೇರ ಉಡ್ಪ ಹಾಂ ಕೋಟಿ ಕರೆಕ್ಟ್ ಮಾಳದಾಗಲೇ ಚೆನ್ನೈ ಕರೆಕ್ಟ್ ಬೆಳವಾಯ್ದಾಗಲೇ ಬಲೆ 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 ನಡಮಲಗಲ ಬಲೆ ಉಡುಪೇರ ಜಗತ್ತದ ಮೂಲೆ ಮೂಲೆ ಕಬ್ಬಳನ್ನು ವೀಕ್ಷಣೆ ಮಾಡ್ತಂದಲ್ಲ ಉಂತಲೆ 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 ಉಂತಲೆ
ಹಲೋ ಓ ತಡಾನಂದ ಅಗ್ಲಿಗೆ ತೋಜಿಗೆನಾ ಸಂದರ್ಭ ಆ ಇನಿ ನಮ್ಮ ಕುಡ್ಲದಾಗಲಿ ನೇರ ಪ್ರಸಾರ ಮಲ್ತಂದುಲ್ಲೆ ರತೆ ಕಂಬಳ ಮಾತ್ರ ನಮ್ಮ ಜಿಲ್ಲೆ ರಾಜ್ಯದಾಗಲು ಮಾತ್ರ ಆತು ಅಂತಾರಾಷ್ಟ್ರೀಯ ಮಟ್ಟಡು ಈ ಕಂಬಳನೇ ಬೇತೆ ಬೇತೆ ದೇಶದಾಗಲು ಅಲ್ಪ ಅಲ್ಪ ಮಲಮಲ್ಲ LED ಪಾಡ್ದು ಹಾಲ್ ಬುಕ್ ಮಲ್ತು ತೂ ಒಂದುಲ್ಲೆ ಹಲೋ ಓ ದಾದ ಉಂಟು ದಾದ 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 ಇರುವೆರ್ಲ ಬಹುಮಾನಿತ್ಯರ ನಕಲ್ ಇರುವೆರ್ಲ ಕಂಬಳ ಕೂಟೋಡು ಅನುಭವಿಲ್ ನಕಲ್ ಕಂಬಳ ಕೂಟ ಸುದರ್ದ ನಕಲ್ ಸುದರ್ಪು ನಕಲ್ಲ ಮೀಟರ್ ಸೆನ್ಸಾರ್ ದೀತನ ಅಣ್ಣ ಈ ತರ ಜಾಗೃತಿ ಅನ್ಬಿಟ್ಟು ರೆಡ್ ಬಾಲ್ದಾಗ್ಲ ಬರ್ತಾನೆ ಕರೆಗೆ ಬರ್ತದೆ ಲೇತನಿ ಬಲಿ ನಿಮಗೆ ಉಂಟಲ್ಲ ಅರಿಗೆ ಉಂಟಲ್ಲಣ್ಣ ಉಂಟಲೆ హలో దానండి ఎంగిల్ పాతేరు ఎందుకుల్దా అంత ఈరు పాతేరు జర మూల ఆయిజి గతి ಎಂಚಾಯ್ಜಿ దాయగాయింది ఇంకే ಗೊತ್ತುಜ್ಜಿ ಅಣ್ಣ ರಡ್ಡು ಜೊತೆ ತಗಲ ನಿಖಿಲಿಗೆ ಜವಾಬ್ದಾರಿ ಉಂಡು ಈ ಪರ್ತು ಕರೆಕ್ಟ್ ಬರ್ನಾಗ ನಿಖಿಲಿ 20 ಮಿನಿಟ್ ಲೇಟ್ ಮಾಡ್ತಾರೆ ಕರೆಕ್ಟ್ ಬತ್ತನ ಹಿಡಿದು ಬಕ್ಕ ಈತು ಪೊರ್ತು ಬೋಡ ಪನ್ಲೆ ನಿಖಿಲಿ ಪನ್ಲೆ ಏತು ಪೊರ್ತ ಅಂಡಲ್ಲ ಒಂಜಿ ಫೈನಲ್ ರೇಸ್ ತೂದೇ ಪೋಡೊಂದು ಕುಲುದುನ ಜನಕ್ಕುಲ್ನ ಮಿತ್ತಾಳ ನಿಖಿಲ್ ಒಂತೆ ಕರುಣೆಪ್ಪಾಡು ಅಣ್ಣ ಪದಾವ ತಗಲ ಬಾಡು ದೇಶ ವಿದೇಶಡು ನಂದಲಿಕ್ಕೆ ತಗಲ ಬತ್ತೀರಿ ತೂಂದಿಪ್ಪು ನಗಲು ಉಳ್ಳಿರಿ ಪೆರು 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 ದನಿಕಲ್ ನಕಲ್ ಪೂರ ಕರೆಕ್ಟಿ ಉಳ್ಳಿರು ಎಂಗಿಲ್ಲೆಗ್ ಲಕ್ಷಣ ಪ್ರಕಾರ ನನ್ನೆಲ್ಲ ಒಂದು 5 ಮಿನಿಟ್ ಉಂಡಾಕಲ್ನ ಬಿಡ್ರ ಇಜ್ಜ ಅಂದೆ ಉಂಡಲ್ಲ ಯಾಕಲ್ಲ ಮಂಜೊಟ್ಟು ಹಿಡಿತಿನಕಲ್ಲ ಮಂಡೆ ಬಂದ ಬೇರೆ ಅಂದೆ ಎಂಚಲ ಎಂಗಿಲ್ ನೀರ್ಲು ಒಂಜಿ ದುಂಬರಡು ಇರಲಿ ನಕಲ್ನ ಭಾವನೆ ಗಿಡ ಉನ್ನಾಗಿಲ್ಲ ಭಾರಿ ಅನುಭವದಾಗಲಿ ಅಡೆಗೆ ಸರಿ ಮಲ್ಪಲೆ ಆ ಟೈಮಿಂಗ್ಸ್ ಆ ಫ್ಲಾಗ್ ಓಲ ಮೊಗಲಿಗೆ ಅಪ್ಲೈ ಆಬ್ಜಾ ಕೂಡ 2 ಜನ ಹೆಚ್ಚಿಗೆ ಸೇರುಂಡೇರಿ ಅಣ್ಣ ನಿಖಿಲ್ ಪಿರಬಲೆಗೆ ಅಣ್ಣ
ದುಮ್ಮು ಮಾತ ಕಮಲ ಅಂಡ ಮನದಾನದ ಪೇಪರ್ಡ್ ಇಜ್ಜತೆ ಏರ್ಲು ಸೇರಿದ ಫಸ್ಟ್ ಒಂದು ಸೆಕೆಂಡ್ ಒಂದು ಮಾತ್ರ ಓದಿ ಇದನ್ನು ಕಾಲ ಒಂಜಿತ್ತನು ಇತ್ತೆ ಕ್ಷಣ ಕ್ಷಣ ಗಮನಿಸಾಡ್ದು ಪಿದಾಯಿಡ್ ದೇಶದ್ದು ಫೋನ್ ಮಲ್ಪನ ದಾನೆ ಪನ್ಪೇರು ಗೊತ್ತುಂಡ ತಿರ್ಗಾವನ ಜಾಸ್ತಿ ಆನಂದ ಮಾತ್ರ ಆ ಎರ್ಲಿನ ಪುದರ್ ಬಣ್ಣದ ಪನ್ಪೇರು ಅವದಾನೆ ಈ ಎರ್ಲೆಗೆ ಮಾತ್ರ ನಿಗಲ ಅವಕಾಶ ಕೊರ್ಪಾರ ಬೊಕ್ಕದಾಗಲೇ ದಾನೆ ಅವಕಾಶ ಕೊರ್ತಾರೆ ಉತ್ತದಾತನೇ ಬಿಡ್ತಾರೆ ಕೋಟೆ ಕೆರೆಟ್ ಮಾಳ ಕಲ್ಲೇರಿದಾಗಲೇ ಚೆನ್ನೈ ಕೆರೆಟ್ ಬೆಳುವ ಪೆರಡಿ ಬುತ್ತಿ ಗೊತ್ತದಾಗಲೇ ಕೋಟಿ ಕೆರೆತ್ತ 1183 1238 ಕೋಟಿ ಕೆರೆತ್ತ ಭಾಗವಹಿಸೋದನ್ನ 22 ಜೊತೆ ಇರಲಿ ಮಾಳ ಕಲ್ಲೇರಿ ಭರತ್ ಶರತ್ ಶೆಟ್ನ ಇರಲು ಕೋಟಿ ಕೆರೆತ್ತ ಮಾಳ ಕಲ್ಲೇರಿ ಭರತ್ ಶರತ್ ಶೆಟ್ನ 1183 03 1238 32ನೇ ವರ್ಷದ ಅಡ್ವನಂದಿ ಕೂರ್ದ ಕೋಟಿ ಚೆನೆಯ ಜೋಡುಕರೆ ಕಂಬಳಡು ಭಾಗವಹಿಸೋದನ್ನ 22 ಜೊತೆ ಬಲ್ದೆಯಲ್ಲಿ ವಿಭಾಗದ ಇರಲಿಡಿ ಸುರೂತ ಫೈನಲ್ ಪ್ರವೇಶ ಮಲ್ತೀರಿ ಮಾಳ ಕಲ್ಲೇರಿ ಭರತ್ ಶರತ್ ಶೆಟ್ಟು ಚಪ್ಪಾಳಿ ಜನಕಲ ಉರಿಲ ಚಪ್ಪಾಳೆ ತಟ್ಟೊಂದು ಇಜ್ಜಾಡ್ತದೆ ದಾದ ಕತೆ ಒಂದು ಫೈನಲ್ ಪ್ರವೇಶ ಮಲ್ತನ ಮಾಳ ಕಲ್ಲೇರಿ ಭರತ್ ಶರತ್ ಶೆಟ್ಟನೇ ಇರಲಿ ಬಲ್ಲುಡು ಗಿಡ್ತನಾರೆ ಬಜಗೋಳು ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರು ನಿಖಿಲಿಗೆ ಒತ್ತಾಯ ಮಲ್ಪುಜೆ ಅಂಗುಲು ಹಲೋ ಹಲೋ ಪದವು ಕನ್ನಡಕದಾಗಲ್ಲ ಆಗ್ಲಿ ಬತ್ತೀರಿ ಹಾಂ ನಂದಲಿಕೆದಾಗೆಲ್ಲ ಬತ್ತಿರತ್ತೆ ಆಗ್ಲಿ ಬತ್ತೀರಿ ನಿನ್ನೆ ಬೆಳೀತ ಸಾಲದಾಗಲಿ అయితే బరీకి నావడిదిల్లా రెండు సార్లాగలి ಮುಲ್ಕಿ ಚಿತ್ರಾಪುಲ ಪಡು ಸಾಂತೂರ್ಲ ಎರ್ಮಾಳ್ ಪುಚ್ಚೋಟು ಬಿಡ್ಲ ಪಡುಬಿದ್ರೆ ಕಾತ್ಯಾಯಿಂದಾಗ್ಲಿ ಬರೋಡಣ್ಣ అయితే బరీకి బలుదిల్లి కొడున్ సార్లాగలి బెలవాయి పెరోడి పుత్తి కూత్తు బి ఎమ్మత్తు బడకు బెట్టు కల్లా పాపు బి ಹಾಂ తయారవుడు ಎರಡು ತಯಾರೊಂದುಲ್ಲೇರು ಬಲ್ಲದಮಲ ವಿಭಾಗದ ಸುರೂತ ಸೆಮಿಫೈನಲ್ ದ ಸಾಲ್ದರ್ಲು ಪದವು ಕರ್ನಾಟಕ ಪ್ಲೇವಿಡಿ ಸೌಜರ್ನ ರಡ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ನಂದಲಿಕ ಶ್ರೀಕಾಂತ್ ಭಟ್ರನ ಭಜನ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಪುನಃ ಪದವು ಕರ್ನಾಟಕ ಪ್ಲೇವಿಡಿ ಸೌಜರ್ನ ರಡ ನಂಬರ್ದಲ್ಲಿ ಏನ್ ಗಿಡವನಾರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಕೋಟಿ ಕರೆಕ್ಟ್ ಪುನಃ ನಂದಲಿಕ ಶ್ರೀಕಾಂತ್ ಭಟ್ರನ ಭಜನ ನಂಬರ್ದಲ್ಲಿ ಏನ್ ಗಿಡವನಾರೆ ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರ್ ತಗೊಂಡ ರಡ್ಡು ಬಲ್ಲಗಳ ಬಲು ಗಿಚ್ಚದವ್ರಲಿ ಹಲೋ ಓ ಒಂಜಿ ಮೆಸ್ ಪಾಡ್ನ ವ್ಯವಸ್ಥೆ ಒಂದುಂಡು ಅಂದೆ ಐಕ್ಯ ಪುರುಸೋತನ ತೊಂದರೆ ಪಂಡ ಒಂಜಿ ವಿಷಯ ಇನಿ ನಮಕ್ ಹಲೋ ಮತ್ತೆ ಬೇರೆ ನಾವರದಲ್ಲಿ ಸಾಲದಾಗಲ ಅನ್ನ ತಯಾರಾದ ಬಾಡು ಗೇಟ್ ದಳ ಬರೋಣ ಲಕ್ಷ ಪ್ರಜ್ವಲ್ ಕೋಟಿ ಅಂಡ್ರ ಭಜನ ನಂಬರ್ದಲ್ಲ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜಿ ಪೂಜಾರ್ನ ಭಜನ ನಂಬರ್ದಲ್ಲಿ ತಯಾರಾದ ಬರೋಣ ಮತ್ತೆ ಬೇರೆ ಎರ್ಮಾಳ್ ಪುಚ್ಚಟ್ಟು ಬಿಟ್ಟು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಇರಲಿಲ್ಲ ಮೂಡಬಿದ್ರೆ ಕಾತ್ಯಾಯಿನಿ ಯುವ ಬಾಂಧವರನ್ನಿರಲಿಲ್ಲ ಪಡುಬಿದ್ರೆ ಕಾತ್ಯಾಯಿನಿ ಯುವ ಬಾಂಧವರನ್ನಿರಲಿಲ್ಲ ತಯಾರಾದ ಬಾಡು ಬರೋಡು ಇಂದಿ ಇಡೀ ಕಂಬಳದ ದೃಶ್ಯ ನಮ್ಮ ಕುಡ್ಲಡು ದಖಲೀಕರಣ ಒಂದು ನೇರ ಪ್ರಸಾರ ಒಂದುಂಡು ಒಂಜಿ ವಿಷಯ ನೆಟ ನೆನೆಪ್ ಮಲ್ಪೋಡ ರಪ್ಪ ಕಟ್ಟ ಬಂದು ಪಟಕ್ಕ ಮುಡ್ಪೇರು ಆತು ಬಡ್ಚು ಒಂಜಿ ಸುತ್ತು ತಿರ್ಗಾಡ ಹತ್ತಂಡ ಬುಡ್ರ ಪನ್ನಗ ಆಗಲಿಗೆ ಅಣ್ಣ ದಯದೀದ ಬೇಜಾರು ಮಲ್ಪೊಡ್ಚು ಒಂಜಿ 2 ಮಿನಿಟ್ ನಿಗ್ಲೆ ಪುರ್ಸೊತ್ತುಂಡು ನೀರು ಪಾಟ್ನ ಪಾಡೋನಿ ಮೂಲ ಒಂಚೂರು ನಟ್ಟು ಕಟ್ಟಿದ್ದ ಯಾಕಂಡ ಸೆನ್ಸಾರ್ಗೆ ತೊಂದರೆ ಹಾಪಣ ದೃಷ್ಟಿ ನಟ್ಟು ಕಟ್ಟೊಂದುಲ್ಲೇರೆ ಒಂಜಿ ದಿನ ಕಮಲಕ್ಷೇತ್ರುಡು ಯಜಮಾನಗ್ಲಿಗೆ ಪೋಯಿನಲ್ಪ ಮಲ್ಲ ಮಲ್ಲ ಬಹುಮಾನ ಕೊಣತು ಕೊರ್ತನಂಚಿನ ಚೆನ್ನೆ ಅಡ್ವನಂದಿ ಕೂರ್ದ ಇಲ್ಲಡೆ ಮಾತೆರ್ನ ಸಮಕ್ಷ ಮಡು ಸುಕುಮಾರ್ ಶೆಟ್ಟರ್ನ ನೇತೃತ್ವಡು ಚೆನ್ನನ ಒಂಜಿ ಇಂಟರ್ವ್ಯೂ ಕದ್ರಿ ನವನೀತ್ ಶೆಟ್ರಲ್ಲ ಎಂಕ್ಲ ಮಲ್ಪನೊಂಚು ಭಾಗ್ಯ ತಿಕ್ಕಣ ಅವಕಾಶ ತಿಕ್ಕಣೆ ಇನಿಲ ನಮ್ಮ ಕೊಡ್ಲದ ನೇರ ಪ್ರಸಾರದ ಲೋಗೋ ಎಂಚಿನ ಅಂದ್ಪಂಡ ನಂದಿಕೂರ್ದ ಚೆನ್ನೈ
ಕೊಳಚೂರು ಕೊಂಡ್ರು ಸುಕುಮಾರ್ ಶೆಟ್ಟರ್ನ ಮೋಕ್ಯದ ಚಿಹ್ನೆ ಅಂದ್ ಅವು ಹಲವಾರು ಕಡೆಟ್ಟು ಸನ್ಮಾನ ಪಡೆ ನೆಂಚಿನ ಚಿಹ್ನೆ ಪೋಯ್ನೆಲ್ಪ ಪೂರ ಯಜಮಾನರಿಗೆ ಚಾಂಪಿಯನ್ಶಿಪ್ ದ ಪ್ರಶಸ್ತಿ ದೆಪ್ಪದ ಕೊಡ್ತುನ ಐನಿ ಪೊರ್ಲೂಡ್ ಗಿಡ ನಂಚಿನ ದೇವೇಂದ್ರ ಕೋಟೆ ಅಂದ್ರು ಮುಲ್ಪೊಲ್ಲೇರು ಉಲ್ಲೆರತೆ ಆರು ಬಾರಿ ಸಂತೋಷ ಬಂಡ ಕರ್ನಾಟಕ ಸರ್ಕಾರದ ಸುರೂತ ಕ್ರೀಡಾ ಸಾನೂರು ಪ್ರವೀಣ್ ಶೆಟ್ಟರ್ಲು ಉಲ್ಲೇರು ಆರು ಹಿರಿಯ ವ್ಯಕ್ತಿ ಯಾರು ಅಂಡ ದೇವೇಂದ್ರ ಕೋಟ್ಯಾನೆ ಸುರೂತ ಕ್ರೀಡಾ ರತ್ನ ಪ್ರಶಸ್ತಿ ಪುರಸ್ಕೃತರು ಚೆನ್ನನ ಮಾಲಕರು ಕೊಳಚೂರು ಕೊಂಡೋಡು ಸುಕುಮಾರ್ ಶೆಟ್ಟರು ಸುರೂತ ಕ್ರೀಡಾ ರತ್ನ ಪ್ರಶಸ್ತಿ ಪೋಷಕರಿಗೆ ತಿಕ್ಕದಲ್ಲ ಕೊಳಚೂರು ಕೊಂಡೋಡು ಸುಕುಮಾರ್ ಶೆಟ್ಟರಿಗೆ ಇನಿ ಆ ಚೆನ್ನನ ಕಾರ್ಯ ನೋಡೋದಾತ್ರ ನಮ್ಮ ಕುಡ್ಲ ನೇರ ಪ್ರಸಾರಡು ಪ್ರಾರಂಭ ತೆಲ್ಲಂಜಿ ಬುಧವಾರದಾನಿ ಎಂಗ್ಲು ಬರ್ಪಣ ವಾರದ 25ನೇ ತಾರೀಕದ ಮೂಡುಬಿದ್ರದ ಕಂಬಳದ ವಿಷಯ ಕುಲ್ದು ಬಾವು ಅಂಡ ಚುರುಕು ತೋಜಾವನು ಚೆನ್ನನ ಲೋಗೋ ಇತ್ತೆ ಬರ್ಪಣ ಶನಿವಾರದಾನಿ 25ನೇ ತಾರೀಕಿಗೆ 22ನೇ ವರ್ಷದ ಮೂಡುಬಿದ್ರಿದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಉತ್ಸವ ಮೂಡುಬಿದ್ರೆ ಶಾಸಕರನ ಅಧ್ಯಕ್ಷತೆ ನಡಪುಂಚಿನ ಕಂಬಳ ಎಂಕಲು ಮಲ್ತೊಂದರ ನಿಯಮನೆ ಅಂಚನೆ ಉಂಡು ಎಂಚ ಏರು ಶಾಸಕರ ಪೆರ ಅಗಲ ಅಧ್ಯಕ್ಷರು ಹಲೋ ಓ ಹಲೋ ಹಲೋ ತೆರೆ ಕಟ್ಟದಾಂಡೆ ಕಟ್ದಾಂಡ್ ಒಂಜಿ ಮಿನಿಟ್ ಆಗಲ ಒಂಜಿ ಗ್ರೀನ್ ಸಿಗ್ನಲ್ ಕೊರಡು ನಮ್ಮ ಕತೆ ಅನ್ನನ್ ಕೊರಡು ಬಲೆ ನಿಗ್ಲಿ ಗಂತು ಬಲ್ಲೆ ಹೊರ ಗಂತು ಬತ್ತು ಅಂತಲ್ಲೇನ ಮೂಡುಬಿದ್ರದ ಗೌರವಾನ್ವಿತ ಶಾಸಕರನ್ನ ಸನ್ಮಾನ್ಯ ಉಮಾನಾಥಿಯ ಕೋಟ್ಯಾನ್ರನ ಅಧ್ಯಕ್ಷತೆ 25ನೇ ತಾರೀಕುದಾನಿ 22ನೇ ವರ್ಷದ ಬೆದರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳೋತ್ಸವ ಈ ವರ್ಷ ವಿಶೇಷವಾದ ರಾಜ್ಯ ಮಟ್ಟದ ಒಂದು ಪ್ರಶಸ್ತಿಲ ಘೋಷಣೆ ಮಾಡ್ತದ ಈ ವರ್ಷದ ಬಕ್ಕ ಪ್ರಾರಂಭ ಆಪುಂಡು ವೀರರಾಣಿ ಹಬ್ಬಕ್ಕ ಪ್ರಶಸ್ತಿ ಅವು ಐತ ಒಟ್ಟುಡೆ ಬಹಳ ವರ್ಷದ ಎಂಕಲ ನಿರೀಕ್ಷದ ಕಂಬಳ ಲೋಕ ಅಂತ ಪನ್ಪನ ಕಂಬಳ ಮ್ಯೂಸಿಯಂ ಗುದಕ್ಕೆ ಸರ್ಕಲ್ ಪಾಡ್ನಲ ವ್ಯವಸ್ಥೆ ಒಂದುಂಡು ಪ್ಲ್ಯಾನ್ ಪೂರ್ ರೆಡಿ ಆತನು ಸುಮಾರು 2 ಎಕರೆ ಜಾಗಡು ಭಾರಿ ವರ್ಷದವು ಕನಸು ಎಂಕಲ್ನ ಐಕ್ಯಲ ಕೆಸರ್ಕಲ್ಲೆಲ್ಲಂಜಿ ಪಾಡ್ನಂಚಿನ ಒಂಜಿ ಪ್ಲ್ಯಾನ್ ನಡತೊಂದುಂಡು ಅಂಚಿನಿ ಹಲೋ ಹಲೋ ಬುಡ್ಪಾಲ್ಯತೆ ಬುಡ್ಪಾವಲಿ ರತ್ನಾಕರ್ ಬುಡ್ಪಾವಲಿ ಕರೆಕ್ಟ್ ಉಳ್ಳೇರಿ ಕೋಟಿ ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ ಭಟ್ನ ಒಂಜನೇ ನಂಬರ್ದಿರ್ಲು ಚೆನ್ನೈ ಕೆರೆ ಪದವು ಕರ್ನಾಟಕ ಫ್ಲೈವಿಡಿ ಸೋಸರ್ನ 2ನೇ ನಂಬರ್ದಿರ್ಲಿಗೆ ರಡ್ಡಿ ಜೊತೆ ಎರ್ಲನ್ನ ಯಜಮಾನರನ್ನಾಗೆಲ್ಲ ಚಾಂಪಿಯನ್ ಆಫ್ ದ ಪ್ರಶಸ್ತಿ ಪಡೆದನಾಗಲಿ AB ಎರ್ಲಿನ ಕಟ್ಟದ ಕೂಟೋಡು ಪಾಲ್ಪಡೆದನಾಗಲಿ ABC ಎರ್ಲೆನ್ಲ ಕರೆಕ್ಕೆ ಜಪಡ್ದನಾಗಲಿ ಬೈಂದೂರು ವಿಶ್ವನಾಥ ದೇವಾಡಿಗರು ಪದವು ಕರ್ನಾಟಕ ಫ್ಲೈವಿಡಿ ಸೋಸರ್ನ ಎರ್ಲೇನೆ ಚೆನ್ನೈ ಕೆರೆಟ್ಟಿಗೆ ಇರ್ತಾರಂಡ ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರು ನಂದಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ದಿರ್ಲೇನೆ ಅದು ಯಾಕಡೆ ಬುಡ್ದಾದ ಒಂದು ಪಂಡರ್ ಮಾರೈತೆ ನನ್ನ ಶುರುವಾತನೈತೆ ಬರ್ಪಣತೆ ನೆನ್ನ ಬೆರೀತಾಗಲ ಮೂರ್ಖಿ ಚಿತ್ರ ಹಾಪದಾಗಲ ಪಡು ಸಾಂತೂರ್ದಾಗಲ ಗೆಡ್ದಲ ಬೌದರ ದಾಯಾಗ ಆಪುಣ್ಣ ದೊಂಬುಡು ಬತ್ತು ಉತ್ತೊಡುಂದು ನೆಟ್ಟುಂಡ ಉಲ್ಲ ಹಲೋ
ಪೇರು ಭಾರಿ ಪೊರ್ಲುದ ದಂಬುಲ ದೊಂಬಂದಿ ಐತಿ ಬಿಡ್ಪೇರು ಬುಡಾಡು ಬುಡ ಇದು ಸ್ಟೇಜಿಗೆ ಕೂತೊಂದು ಕೆಲವದಾಗಲಿ ನಿದ್ರೆ ಮೇಲೆ ತಂದುಳ್ಳೇರು ಅವು ಒಂಜಿ ನಿದ್ರೆ ಒಂಜಿ ಮೇಲೆ ಪರಬಿಡೋಡ್ಚಿ ಸ್ಟೇಜಿಗೆ ಕೂತನಾಗಲಿಕ್ಕೆ ಲಕ್ಷಣ ಹೆಡ್ಡೆತ್ತು ಎಂಗ್ಲೆ ತೋಜಿದ್ದು ಯಾರು ನಿದ್ರೆ ಮೇಲೆ ತಂದಿತ್ತು ನಾರೆಗೆಲ್ಲ ಗೊತ್ತಾಂಡು ಎರೆ ಪನ್ನಿ ಈತ ರಡ್ಡು ಬಲ್ಲಗಳ ಜಾಗ್ರತೆ ಆಡ್ಬಿಡಣ್ಣ ಬುಡ್ಪಿ ಲೆಕ್ಕನ ಇರ್ಲೇನು ಪತ್ತೊಂದು ಬರೋಡು ನಿಗ್ಲಿಕ್ಕೆ ಓಡೆ ಬೋರ್ಡ್ ಅಡಿಗೆ ಇರ್ಲೇನು ಪತ್ತೊಂದು ಬಲೆ ಬಲೆ ಓಡೆ ಬೋಡ ಹತ್ತು ಅಂದ್ ಪಂಡ ಆಗ್ಲೇ ಕೆಲವು ಜಾಗ ಬೋಡ ಬಿಡತ್ತೆ ಅಂದ ಹಾ ಗಂತಿಡ್ದು ಬಿಡವು ತಿರ್ತಿ ಬಿರು ಅಂತ ನಾವು ನೇರದಂತೆ ಮನ್ಬುಜಾರೆ ಅಂದ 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 ನಂದಳಿಕೆ ಶ್ರೀಕಾಂತ ಭಟ್ರುಳ್ಳೇರಿ ಕೋಟಿ ಕರೆಕ್ಟ್ ಪದವು ಕನ್ನಡಕದಗಳುಳ್ಳೇರಿ ಚೆನ್ನೈ ಕರೆಕ್ಟ್ ಬಂಬ್ರಾಣ ಬೈಲು ನಂದಳಿಕೆನು ಬೈಂದೂರು ಪದವು ಕನ್ನಡಕ ಗಿಡಪುವೆ ಅಡೆ ಗುಂತ ಅವ್ರು ನಿಗ್ಲೆ ಮತ್ತೆ ಯಾರು ನಮ್ಮನ್ನು ಎದುರು ಬತ್ತೊಂದು ಬಿಡ್ರಾ ಬಂಡ ಅಣ್ಣ ಇರಲಿ ಗಂತನೇ ಉಂತಲೆ ಒಂದು ಬೇರೆ ಉಂತಲೆ ಅನಿರ್ದೀನಿ ಮುಟ್ಟಲ ಬಲದ ಮಲ್ಲ ವಿಪಾಗೊಡು ಮಲ್ಲ ಮಲ್ಲ ಸ್ಪರ್ಧೆ ಕೊರದು పోతున్న ఎర్లుల్ల ఆ చాలుకి మొగ్గుల కొడుకి భారీ మల్ల ಅತ್ಯಂತ ವೇಗದ ಸ್ಪರ್ಧೆ ಅಂದ್ಪಂಡ ಜನ ಒಪ್ಪುನ ಸ್ಪರ್ಧೆ ಅಂದ್ಪಂಡ ಬಲ್ಲುದ ಮಲ್ಲ ವಿಭಾಗದ ಅಂಡ ಕೆಲವೊಂಜಿ ಕಂಬಳಡೆ ಇಂಚೆ ಉಂಡೊಂದು ಪಂಡ ದಾಖಲೆಯಲ್ಲಿ ಮಾತ್ರ ಆ ಎಂಗ್ಲು ಉತ್ತದ ಆಂಡೆ ಅಣ್ಣ ಮೂಲು ಉಂತಲೆ ஒரு பிற ಉಂತಲೆ ಗಂತಡ್ದು ನಿಗಲ ಅಣ್ಣ ಮುಲ್ಪನೆ ಉಂತಲೆ ಗಂತಡೆ ಕೊನಂತ ಉಂತಲೆ ಹಲೋ ಓ ಬುಡ್ದಾಣ ಅಂದೆ ನೀನು ಯಾನೆ ಕೇಳ್ಪನ್ನಕ ಇತ್ತ ಬುಡ್ಪುನ ಲಕ್ಷಣ ಇತ್ತಂದೆ ಹಾ ಹಾ ಅಣ್ಣ ಒಂಜಂಗೆ ಪದ್ಯ ಪದ್ಯ ಬತ್ತದ ಗಂತದ ದಾಂಟಿಯರು ಹಾ ನಿಗಲ ಅಡಿಗೆ ಉಂತಲೆ ಅಣ್ಣ ನಿಗಲ ಉಂತಾರ ಮನಗೆ ಉಂತಾವಡು ನಮ್ಮನೆತ್ತೆ ಎರು ಬುಡುಪುನಾರು ಎದುರು ಬರ್ಪು ಜೇರತ ಗಂತಿಡ್ದು ಬಂದು ಜೇರತಾರೆ ಈತ ಬುಡುಪು ಜಾವೆ ಹಾ ಹಲೋ ಓ ಎಂಚಿನ ಒಂದು ಬರ್ನಗ ಇತ್ಬಿಡ್ತು
ಈತ್ ಬರ್ತಾಣ ತಿರ್ಗದು ಕರೆಕ್ಟ್ ಬದ್ದು ಏತ್ ಬರ್ತಾಣ ಅಣ್ಣ ಯಜಮಾನ್ರನ್ನಾಗಲದಲ್ಲ ಹೊಸಬೇರತ್ತು ಅಗ್ಲಿಗ್ಲ ಗೊತ್ತುಂಡು ಅತೆ ಒಂತೆ ಸಹಕಾರ ಕೊರ್ರ ಅಣ್ಣ ಇತ್ತ ಜಾಗೃತ ಅಲ್ಪಲೆ ಇತ್ತ ಯಾರು ಪಂಡ್ರ ತಯಾರದುಲ್ಲಿರಿ ಜಾಗೃತ ಅಲ್ಪಿ ಕೋಟಿ ಕರೆಕ್ಟ್ ನಂದಳಿಕೆ ಚೆನ್ನೈ ಕರೆಕ್ಟ್ ಪದವು ಕರ್ನಾಟಕದಾಗ ಬುಡ್ಪುನ ಅಂದಾಜು ಉಂಡ ನಾರಾವಿ ಯುವರಾಜ್ ಜೈನ್ರಲ್ಲ ಬೋಳಾರ ತ್ರಶಾಲ್ ಕೆ ಪೂಜಾರ್ಲ ನಾರಾವಿದ ಎ ಇರ್ಲಿನ ಪರವಾದ ಬೋಳಾರದ ಬಿ ಇರ್ಲಿನ ಪರವಾದ ಅಡ್ಡಪಲಾಯ್ದ ಫೈನಲ್ದ ಕರೆದೆಪ್ಪರ ಬರ್ಪರ ಅಣ್ಣ ಪುರುಷೋತ್ ಮಲ್ತೊಂದು ಬಲೆ ಒಂಜಿಗಲ್ಗೆ ಇರುವೆರ್ಲ ಒಟ್ಟುಡು ಬಲೆ ನಾರಾವಿಲ ಬೋಳಾರಲ್ಲ ರಡ್ಡು ಜೊತೆ ಯಜಮಾನ್ರನ್ನಾಗೆಲ್ಲ ಕರೆಕ್ಟಿ ಉಳ್ಳೇರು ಅಣ್ಣ ಇತ್ತನಿಗೆ ಒಂಚೂರು ಜಾಗೃತ ಮಲ್ಪಡು ಒಂತ ಜಲ್ದಿ ಮಲ್ತದ ಬುಡ್ಪಿ ಲೆಕ್ಕ ಒಂತ ಸಾಕಾರ ಕೊರಡು ಬಲೆ ಬಲೆ ಲೆತ್ತನಿ ನಿಖಿಲಾಡಿ ಗುಂತವನಂತೆ ನಿಖಿಲ್ ಬಲೆ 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 ಫ್ಲಾಗ್ ರೆಫ್ರಿಗೆ ನಿಗಲಿ ಇರ್ಲೇನು ಒಡ್ಡದು ಕೊರಡು ಶೇಖರ್ ಶೆಟ್ರ್ ಇಜ್ಜೇರಲ್ಪ ಶೇಖರ್ ಶೆಟ್ರ್ ಉಳ್ಳೇರಿ ಸುಕುಮಾರ್ ಶೆಟ್ರ್ ಉಳ್ಳೇರಿ ಉಳ್ಳೇರಿ ಪ್ರವೀಣ್ ಶೆಟ್ರ್ ಉಳ್ಳೇರಿ ಹಾಂ ಮುಗುರೆಡ್ಡಿ ಸುಧಾಕರ್ ಶೆಟ್ರ್ ಉಳ್ಳೇರಿ ಹಾಂ ಪ್ರವೀಣ್ ಶೆಟ್ರಲ್ಲ ಇತ್ತದ ಅಂಚದಾಯಪ್ಪನು ತಾರು ದಾದ ಮಲ್ಪುಂಡು ಮಗಳು ನಡಪ ಒಂದೇ ಪೋಂದಿ ಇತ್ತಿರ್ನಂಡ ಇವಡೊಂಜಿ ಕೂಟ ಬಿಡ್ಪೇರ ಇದು ಬುಡ್ಕೊಂಡೊಂದು ಲಕ್ಷಣ ಉಂಡು ಕೋಟಿ ಕರೆಕ್ಟ್ ನಂದಳಿಕೆದಾಗಲಿ ಚೆನ್ನೈ ಕರೆಕ್ಟ್ ಪದವು ಕರ್ನಾಟಕದಾಗಲಿ ಕೋಟಿ ಕರೆತ್ತ 1176 1224 ಕೋಟಿ ಕರೆತ್ತ ನಂದಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ದಲ್ಲೂ ಭಾಗವಹಿಸಾದನ 21 ಜೊತೆ ಬಲದೋಲ ವಿಭಾಗದೆರಡೆ ಸುರೂತ ಫೈನಲ್ ಪ್ರವೇಶ ಮಲ್ತೀರಿ ನೆಕ್ಕಲ ನಿಗಲ ಚಪ್ಪಾಳಿಜ್ಜಿ ಫೈನಲ್ ಪ್ರವೇಶ ಮಲ್ತನ ನಂದಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ದಿರ್ಲಿನ ಗಿಡ್ತನಾರು ಬಂಬ್ರಾಣ ಬೈಲು ಒಂದಿತ್ ಶೆಟ್ರು ನಿಖಿಲ್ ಬಲೆ ಅತ್ತಿಯೇ ನಿಗ್ಲದೆಲ್ಲ ಭಾಗ್ಯ ಉಂಡ ಅಣ್ಣ ಮೂಲ್ಕಿ ಚಿತ್ರ ಬಲೆ ಒಂಜಿ ಚಪ್ಪಾಳೆ ತಟ್ಟುನ ಅತ್ತ ಔದಾರ್ಯ ಎಲ್ಲ ನಿಗಿಲ್ ಇಜ್ಜಿಡ ನಿಗ್ಲ ಊರು ನಿಗ್ಲ ಕಂಬಳ ಮಲ್ಪವನಾಗಲ್ಲ ಅಣ್ಣ ಮೂಲ್ಕಿ ಚಿತ್ರ ಕರೆಕ್ಟ್ ಬಲೆ ಐಕೆ ಪನ್ನಿ ನಿಗಿಲೆಗೆ ಈ ಕರೆ ಕಡ್ಪುನಾಗ ಒಂದೊಂದು ಕಲ್ಲು ಒಂದೊಂದು ಲಾರಿಡು ಒಂದೊಂದೇ ಕಲ್ಲು ಪೋತುಮು ನೆಟ್ಟು ಸಾಧ್ಯ ನಂದಿತ್ತದು ಆಂಡಲ ಈ ಊರಿಗೆ ಒಂಜಿ ಮನೋರಂಜನೆ ಈ ಊರ್ದು ಒಂಜಿ ಸಾಧನೆ ಈ ಊರ್ದಾಗಲ್ಲ ನಿನ್ನ ಆತ್ಮಬಲ ಒಂದೇ ನಿನಗೆ ಬೆಂಬಲ ಎಂಕಲ್ ಮಲ್ತೆ ಶುದ್ಧ ಅಂದ್ಕೊಂಡು ದಾನಿ ಮಲ್ತೇರಿ ನಿಗ್ಲಿಗೆ ಒಂದು ತೂಪುನ ಭಾಗ್ಯ ಕೊಡ್ತೇರಿ ಫೈನಲ್ ಮುಟ್ಟ ಉತ್ತುದಾರೆ ಒಂಜಿ ಚಪ್ಪಾಳೆ ತಟ್ರಲ್ಲ ಜುಜುಬಿ ಕೆಲವ್ದಾಗಲ್ಲ ಕಿಸೆ ಪರಿದು ಬೋತು ಬಂದ್ಕ ಕಿಸೆ ಹಿಡಿದು ಕೈದೇರ್ಪರ್ಲ ಹಂಗ ಅಂಚಿನ ಪರಿಸ್ಥಿತಿ ಉಂಡು ಬೊಕ್ಕ ಕೆಲವ್ದಾಗಲೇ ಕರ್ಬ ಮುಟ್ಟೊಂದೇ ಇಪ್ಪಡು ಕರ್ಬ ಬಿಡ್ರ ಬಲ್ಲಿ ಕರ್ಬ ಬಿಡೋಡು ದಾದಂದು ಪನ್ಕೊಂಡು ಚೆಂಡ ನಿಗ್ಲಿಗೆ
ಹಲೋ ಓ ಓ ಇತ್ತೆ ಬತ್ತೇರತ್ತೆ ಬರೋಡು ಉತ್ತಿನಾಗ್ಲಿ ಅಪ್ಪ ಆಗ್ಲಿ ಬತ್ತೀರಿ ಹಾ ನೆತ್ತ ಬಿರಿತ್ ಸಾಲದಾಗ್ಲೇ ತಯಾರಾದಿ ಪಡು ಬರೋಡು ಅಣ್ಣ ಎರಡ ಕುಚ್ಚೊಟ್ಟು ಬಿಡದಾಗ್ಲ ಪಡುಬಿದ್ರಿ ಖಾತೆಯಿಂದಾಗ್ಲಿ ಆಯ್ತ ಬೆರೀತಾವು ಬನ್ಲೆ ಆಯ್ತಾ ಬೆರೀಕ್ಕೆ ಬಲ್ಲುದಿಲ್ಲ ಹಾ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಉತ್ತದಾಗ್ಲೆ 80 ಬಡಗ ಬಿಟ್ಟದಾಗ್ಲ ತಯಾರಾವು ಹಾ ಆಯ್ತಾ ಬೆರೀಕ್ಕೆ ಕುಡಂಜಿ ಬಲದ ಮಲ್ಲ ಸಾಲದಾಗ್ಲಿ ತಯಾರಾವು ಮಾಲದಾಗ್ಲ ನಂದಲಿಕ್ಕೆ ಬೈ ಆ ನೆತ್ತ ಬೆರಿ ಸಾಲದಾಗ್ಲಿ ಬಲೆ ಕರೆಕ್ ಬಲೆ ನಿನ್ನೆ ಬೆರೀತ ಸಾಲದಾಗ್ಲಿ ಬತ್ತೀರಾ ಎರ್ಮಾಲ್ ಪುಚ್ಚೊಟ್ಟು ಬಿಡದಾಗ್ಲೂ ಇಲ್ಲೇರಿ ಹಾ ಪಡುಬಿದ್ರಿ ಖಾತೆಯಿಂದಾಗ್ಲಿ ಬಲೆನ ಏತ್ತು ಪೊರ್ಲುದ ಒಂಜಿ ಮೈದಾನ ವ್ಯವಸ್ಥೆ ಹಲೋ ಕೆಲವುದಾಗಲು ನನ್ನ ಕುಡೊಂಜಿ ಕುದಿ ಮಲ್ಪನ ಬೊಡ್ಚಿಂದ ಪಣದಿ ನೀ ಗಿಡ್ತೊಂದುಲ್ಲೆ ಅಂದ ಅವು ಅಂದಾಗ್ಲಿ ಗಿಡಪನ ಬೊಕ್ಕ ಗಿಟ್ಮಾಡು ಇತ್ತೆ ಮೂಲು ಸಾಲದಲ್ಲೂ ಕರೆಕ್ಟ್ ಅಲ್ಲ ವಾ ಸಾಲದಲ್ಲೂ ಕರೆಕ್ಟ್ ಪುನಗ ಮಗಲ್ದಾದೊಂದು ಅಂಚತ್ ನಮ್ಮ ಪನಂದೆ ನಮ್ಮನ ಒಪ್ಪಿಗೆ ಒಂಜಿ ಇಜ್ಜಂದೆವು ಮಂಚ ಮಲ್ಪರ ನಮ್ಮನ ಒಪ್ಪಿಗೆ ದಾಲಿ ಜಗ್ಲಿ ನಾವೇ ಬತ್ತನೆ ಗಿಡ ಒಂದು ಬತ್ತನೆ ಅತೆ ಹಾ ಹಾ ಒಲ್ಲಿರಿ ಬೋ ಹಲೋ ಹಾ ಹಾ ಯಾರು ಪಕಡ್ತಾನ್ರಿ ನಾವೇ ಪಗಾರ ದಾತನ್ರಿ ಹಾ ಹಾ ಟೈಮ್ ಸ್ಟಾರ್ಟ್ ಕೋಟೆ ಕೆರೆಟ್ ಪಡಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇವ್ಜಿ ಪೂಜಾರನ ಒಂಜಿ ನಂಬರ್ ದಿರಲಿಲ್ಲ ಚೆನ್ನೈ ಕೆರೆಟ ಮುಲ್ಕಿ ಚಿತ್ರಾಪು ಲಕ್ಷ ಪ್ರಜ್ವಲ್ ಕೋಟ್ಯಾಂಡ್ರನ ಒಂಜಿ ನಂಬರ್ ದಿರಲಿಲ್ಲ ಬಾರಾಡಿ ನಟೇಶ್ವರಿ ಮುಲ್ಕಿ ಚಿಪ್ರಾಪುರದಿರಲಿಲ್ಲ ಮಾಸ್ಟಿಕಟ್ಟೆ ಕುಂದಬಾರಂದಡಿ ಸ್ವರೂಪೇರಿಗೆ ಪಡಸಾಂತೂರು ಕಲ್ಯಾಣಿ ನಿವಾಸದಿರಲಿಲ್ಲ ಗೆಡ್ಪುವೇರಿ ఆయన ಬೆರೀಕ್ ಎರ್ಮಾಳ ಪುಚ್ಚೊಟ್ಟು ಬಿಡ್ದಾಗಿಲ್ಲ ಪಡಬಿದ್ರಿ ಖಾತೆ ಅಂದಾಗಿಲ್ಲ ಗೇಟ್ದೊಲ ಬತ್ತಾರ ಇಜ್ಜಿ ಆ ಎರುತ್ತಾಗ್ಲಿ ಏರ್ಲ ಇಜ್ಜೇರ ಉಲ್ಲೇರು ಉಲ್ಲೇರು ಎರ್ಮಾಲ್ ಅತ್ತೆ ಅಂಚತ್ತು ಮರೆ ಓ ಬೊಕ್ಕ ಇತ್ತ ಒಂಜಿ ಗಿಡ್ತೊಂದು ಬತ್ತಾರತ್ತ ಅಂದೆ ಆ ಎರ್ಲೇನ ಬೈಕಿದಾಗಲಿ ಏರ್ಲ ಇಜ್ಜೇರ ಮೂಲು ಇತ್ತನಾಗಲಿ ಪತ್ತು ಉತ್ತಾತೇರ ಆ ಎರ್ಲೇನು ಅಂದ ಅಂಚಂಡಲ್ಲ ಆರಿಗೆ ಬಾಡಿ ಅಣ್ಣ ಏರ್ನ ಏನಕ್ಕೆ ನಮಕದ ಹೇಗೆ ಏರ್ನ ಏರ್ಲ ಇಜ್ಜೇರ್ನಲ್ಲ ಆರಿಗೆ ಬಾಡೋಲ್ಲತ್ತೆ ಹಲೋ ಇತ್ತೆ ದಾರ ಮಲ್ಪರು ಸ್ಟೇಜಿದ ಬರೀ ಇಟ್ಟು ಉತ್ತಲೆ ಅಣ್ಣ ಏರಾಂಡಲ ಬತ್ತರ್ನ ಏರಂತಲ್ಲ ಬುಜ ಐತ ಪಾಲ್ದಾಗ್ಲೇ ಅವರು ಅಕ್ಲಿ ಬತ್ತಿ ಜರ್ನ ದಾದ ಮಲ್ಪೋಡು ಐಕೆ ಎಂಗ್ಲ ಜನದಿ ಕೂಡ ಇರ್ಲೇನು ಪತ್ತು ಉತ್ತವರಲ್ಲ ಮಂಜೊಟ್ಟಿಡೆ ಅಣ್ಣ ಒಂಜಿ ಚೂರು ನಿಗಿಲಿ ಕಿಡ್ಪು ಅಣ್ಣ ನಿಗಿಲಿನ ಪತ್ತು ನಕಲಿಗೆ ಒಂದು ಸೂಚನೆ ಅಣ್ಣ ಕೊರಡತ್ತ ನಿಗಿಲಿ ಒಂದು ಜೋಕ್ಲಾಟಿಗೆ ಇಡೆ ಮುಟ್ಟಲ್ಲಣ್ಣ ಅಣ್ಣ ಪಡಬಿದ್ರಿ ಖಾತೆಯಿಂದಾಗ್ಲಿ ಬಲ್ಲೆನ ಹಲೋ ಓ ಜೋಡಿ ಮತ್ತು ಬಾರಿ ಲಕ್ಷಣ ಉಂಡಿ ಅವು ಇರುತ್ತೆ ಅಂದ್ ಅತ್ತ ನೀರು ಪಾಣಿಲ್ಲ ಬೇತೇನೆ ಪಾಪ ತಗ್ಲಾಗಲ್ಲ ಇರು ತೂತು ನಗ್ಲು ಕರುಣೇಡು ಬತ್ತಿ ಜರ್ನ ಲಾರಿ ಕಡ ಬುಡ್ಗ ಆವ್ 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 ಪನ್ಲೆ ಏರ್ನ ಹಲೋ ಓ ದಾಲಜ್ಜಿ ನಿಖಿಲೆ ಅವಳು ಆಕಲಿ ಗಿಡ್ತೊಂದು ಬತ್ತಿರತ್ತೆ ಏರ್ ನೀರ್ಲು ಒಂದೇ ಗೊತ್ತಿಜ್ಜಿ ಉಂಗ್ಳು ಪತ್ತನು ಜನ ಇಜ್ಜಿತ್ತೆ ಬೇತಾಕಲಿ ಪತ್ತದು ಉತ್ತದ ನೀರು ಪಾಡೊಂದುಲ್ಲೇರು ಈ ನಮ್ಮನದೆಲ್ಲ ಒಂಜಿ ಜೋಕ್ಲಾಟಿಗೆನಾ ನಾಡ್ದಲ್ಲಿ ವಿಭಾಗದ ಭಾಗವಹಿಸನ್ನ ಅಜ್ಪತ್ತೋರ್ ಮಧ್ಯ ತಿರ್ಲೇಡಿ ಹಾಂ ಪನ್ಲೆ ಸೆಮಿಫೈನಲ್ ಪ್ರವೇಶ ಮಲ್ತದ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆ ಕರಡು ತಯಾರ ಒಂದುಲೇರಿ ಹಾ. ಮೂಲ್ಕಿ ಚಿತ್ರಾಪು ಲಕ್ಷ ಪ್ರಜ್ವಲ್ ಕೋಟ್ಯಾಂಡ್ರನ ವಜನ ನಂಬರ್ದಲ್ಲೂ ಚೆನ್ನೈ ಕರೆಟ್ ಹಾಂ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜು ಪೂಜಾರನ ವಜನ ನಂಬರ್ದಲ್ಲೂ ಕೋಟಿ ಕರೆಟ್ ಹಾಂ ಚೆನ್ನೈ ಕರೆಟ್ ನಮ್ಮ ಮೂಲ್ಕಿ ಚಿತ್ರಾಪು ಎರ್ಲಿನ ಗಿಡವನಾರು ಬಾರಾಡಿ ನತೇಶರಿ ಹಾಂ ಕೋಟಿ ಕರೆಟ್ ಪಡುಸಾಂತೂರು ಕಲ್ಯಾಣ ನಿವಾಸದ ಎರ್ಲಿನ ಗಿಡವನಾರು ಮಾಸ್ತಿಕಟ್ಟೆ ಕುಂದಬಾರಂದಡಿ ಸ್ವರೂಪೆ ಮುರಾಣಿದ ಮುಟ್ಟ ನಕ್ರ ಹರೀಶ್ ಅಂದ ನಾನು ಆರು ಮೆಡ್ಲ್ ತೆರಲಿಲ್ಲ ಗಿಡ್ದನಾರು ನಕ್ರ ಹರೀಶ್ ಬರಡು ಏರ್ ಬರೋಡು ನಕ್ರ ಹರೀಶ್ ಬತ್ತೀರ ಏರ್ಲಿಗೆ ಸಂಬಂಧಪಟ್ಟನಾಗಲಿ ಆ ಒಂಜಿ ಕಂಬು ಕಟ್ಲೆ ಪೋಯಿಕ್ಕಿಲ್ಲ ಹಲೋ ಓ ನಿನ್ನೆ ಬೆರೀತೆ ಎರ್ಮಾಳು ಪುಚ್ಚೊಟ್ಟು ಬಿಡುದಾಗಲ್ಲ ಪಡುಬಿದ್ರೆ ಖಾತೆ ಅಂದಾಗಲ್ಲ ಗೇಟ್ ತೊಲಾಯಿ ಬತ್ತೀರಾ ಆಗ್ಲಿ ಬರೋಡು ಹಾ. ಮುಂದೆ ಉಳ್ಳೇರಿ ಉಳ್ಳೇರ ಎರ್ಮಾಲ್ ಚೊಟ್ಟು ಬಿಡದಾಗ್ಲಿ ಉಳ್ಳೇರಿ ಹಾಂ ಪಡುಬಿದ್ರಿ ಖಾತೆ ಎಂದಾಗ್ಲಿ ಬರೋಡು ಹಾಂ
ತುಗ ಅಡಿಗೆ ಬರ ಅಲ್ಪ ನಿಗ್ಲಿ ಮತ್ತೆ ಒಂಜಿ ಸಂಶಯ ಬಹುದು ನೆಂಗ್ಲೆ ದಾನೆ ಕಂಬಳ ಬೇಗ ಮುಗ್ಗಿನ ಮನಸ್ಸಿಜ್ಜ ಅಂದಿರ್ಲೆ ನಗಲೆ ಒತ್ತೆ ನಮ ಅಂಚೆನೆ ನೋಡ ಅತಿ ಬೊಕ್ಕ ಅದು ಅಭ್ಯಾಸ ಆದ ಬೊಕ್ಕ ಇನ್ನು ಗೊತ್ತೆ ಕೋಡದಿದ್ದನೊಟ್ಟು ಪಿದಾರ್ಥ ನಂಚಿನ ಬೇಗ ತೂಣುಂದಾಂಡ ಹಾ ಈ ಪೊರ್ತು ನಮ್ಮ ಇಲ್ಲಾಡಿ ತುದಾತು ಅಂಚತ್ತು ಬೊಕ್ಕೆಂಚ ಆ ಪೊರ್ತುಡವು ಆ ವೇಗ ಬೋಡು ಹಾ ಈ ಪೊರ್ತುಡು ವೇಗನ ಮೊಗಲು ಅಂತ ಕಡಿಮೆ ಮಲ್ತೇರು ದಯಬಂಡ ಯಾಕಡೆ ಪಂಡರ ತೇರು ಏರ್ ಮಾತ ಅಲ್ಪ ಕರೆಕ್ಟ್ ಅಲ್ಪ ಉಳ್ಳೇರನ್ನ ಹಾ ಆಗಲಿ ಇಪ್ಪನಾಗ ಅಗಲೆಗಾಳ ಒಂಜಿ ಗೌರವ ಕೊರದು ಮುಗುಲು ಬೇಗ ಬಿಡ್ದೋಡು ಅಣ್ಣ ರಡ್ಡು ಬಲ್ಲಾಗ್ಲಿತ್ತ ಬಿಡ್ರಾನೆ ಆಯ್ತಾ ಬೆತ್ತಡಿತ್ತಿನ ಪರಿಶ್ರಮ ಅರ್ಥ ಮಲ್ತನು ರಡ್ಡು ಬಲ್ಲಾಗ್ಲಿ ಬಲೆ ಬಿಡ್ರಾನೆ ಕುಂತಾರ ಬಣ್ಣ ಕುಂತಾವಡು ಒಂಜಿ ದಿನಕ್ಕೂ ಇತ್ತ ಎಂಚ ಬಹುಮಾನ ವಿತರಣೆ ಆನಾಗ ಹಾ ಚಪ್ಪರದಾಗಲಿ ಬೊಕ್ಕ ವ್ಯವಸ್ಥಾಪಕರನಾಗಲಿ ಬುಂಡ ಒಂಜಿ ಮಾನು ಶೇಪಿರಿಸಿ ಹಾ ಆಣ ಇನಿ ಸಾವಿರ ಜನಕ್ಕಲು ಕಾತೊಂದುಲ್ಲಿರನ್ ಪಂಡ ಹಾ ಅಗಲ್ನ ಮಧ್ಯೋಡು ಗಿಡ್ಪುನಾಲ ಒಂಜಿ ಯೋಗತೆ ಖಂಡಿತ ಬಿಡ್ಬೇರ ಬುಡ್ಬುನ ಹಂತೋಡು ಉಳ್ಳೇರಿ ಹಾಂ ಮೂಲ್ಕಿ ಚಿತ್ರಾಪು ಪಡು ಸಾಂತೂರು ನಾವಿರದ ಎಲ್ಯ ವಿಭಾಗಡು ಇನಿ ರವೀಂದ್ರ ಕುಮಾರ್ ಮುಲ್ಪ ಇಜ್ಜರು ಬಹುಶಃ ಒಂದು ವರ್ಷ ಭಾಗವಹಿಸೋದನ್ನ 17 ಕಂಬಳಡು ಮೂಲ್ಕಿದ ಕಂಬಳ ಒಂಜಿ ಬುಡ್ದು 17 ಕಂಬಳಡು ಪ್ರಥಮ ಬಹುಮಾನ ಪಡೆದನಾಗ್ಲಾಗ್ಲ ಕಾರ್ಕಳ ಕುಕ್ಕುಂದೂರು ಶಂಕರ ಬೆಟ್ಟು ಶಂಕರ ಮಡಿವಾಳರನ್ನ ದಿನಕುಲು ಹಲೋ ಓ ದಾನೆ ಹೇಳಿ ಸ್ವಾಭಾವಿಕ ಸಂದರ್ಭ ಹಾ ಪ್ರಕೃತಿದ ನಿಯಮ ದಾಳ ಮಲ್ಪರ ಆಪ್ಚಿ ಅವನ್ ಪ್ರತಿ ಒಂಜಿ ಜೀವರಾಶಿಗಳಿತ್ತು ನಾವು ಜೀವ ಬ್ಯಾಂಡ್ದಾಗಲು ಇನಿಕ್ದಲ್ಲ ವಯಸ್ಸೊಂದರಣ್ಣವಲ್ಲ ಅಗ್ಲ ನಾವು ಸ್ವಾಭಾವಿಕ ಸಂದರ್ಭ ಹತ್ತತ್ತು ಬ್ಯಾಂಡ್ದಾಗಲಿ ಇನಿ ಐತಾರ ಭಾರಿ ಫಂಕ್ಷನ್ ಭಾರಿ ಮದ್ಮೇಲು ಒಟ್ಟನು ಓ ಇತ್ತೆ ಬೊಟ್ಟುಗೇರಿ ಆಂಡಾಗಲು ನಾನು ಇಷ್ಟೇ ತೂದು ಖುಷಿ ಆಯ್ತು ಹೆಂಗೆ ಮುಗಿತದೇ ಪೋಪನ ಹೆಂಗ್ಲು ಈ ಕಂಬಳ ಹೆಂಗಲ್ ನಾವು ಉರ್ದ ಅಂದು ಉಳ್ಳೇರಾಗಲ್ಲ ಅಣ್ಣ ಅದೇ ಉಂತಲೆ ನಿಗ್ಲು ಉಂತಲೆ ಅಲ್ಲಿ ಕೋಟಿಕೆರೆ ಬಡಸಾಂತೂರ್ಗೂ ಚೆನ್ನೈಕೆರೆ ಮುಲ್ಕಿ ಚಿತ್ರಾಪುಗೂ ಕೋಟಿಕೆರೆತ್ತ 1164 1304 ಕೋಟಿಕೆರೆತ್ತ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜಿ ಪೂಜಾರ್ಯನ ನಾವೆರ್ದ ಎಲ್ಲಿ ವಿಭಾಗದ ಭಾಗವಹಿಸೋದನ್ನ 21 ಜತೆ ಇರಲಿಡಿ 32ನೇ ವರ್ಷದ ಅಡ್ವೆನಂದಿ ಕೂರ್ದ ಕೋಟಿ ಚೆನ್ನಯ್ಯ ಜೋಡು ಕರೆ ಕಂಬಳಡಿ ಸುರೂತ ಫೈನಲ್ ಪ್ರವೇಶ ಮಲ್ತಿರಿ ಪಡುಸಾಂತೂರು ಕೋಣಿ ನಿವಾಸ ರಾಮದೇಜು ಪೂಜಾರನ ಇರ್ಲು ಕಲ್ಯಾಣಿ ನಿವಾಸ ರಾಮದೇಜು ಪೂಜಾರನಿರ್ಲು ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜು ಪೂಜಾರನ ಒಂಜಿನ ನಂಬರ್ದಿರ್ಲು ಮೇರೆಗೊಂತ ಚಪ್ಪಾಳೆ ಬತ್ತನ ಆ ಊರ್ದಾಗ್ಲು ಅಂತ ಸುಮಾರು ಜನ ಇತ್ಲಕ್ಕೆ ತೋಜುಣ್ಣೆಟೆ ಫೈನಲ್ ಪ್ರವೇಶ ಮಲ್ತನ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜು ಪೂಜಾರನ ಒಂಜಿನ ನಂಬರ್ದಿರ್ಲೇನು ಗಿಡ್ತಿನಾರು ಮಾಸ್ತಿಕಟ್ಟೆ ಕುಂದಬಾರಂದಡಿ ಸ್ವರೂಪಿರಿ ಹಲೋ ಹಲೋ ಪಡುಬಿದ್ರಿ ಖಾತೆ ಅಂದಾಗ್ಲೇ ಕರೆಕ್ ಬೈಜೇರು ಬೈದ್ಯರ ಬರ್ಪುಜರದ ಅನ್ನ ಬೊಕ್ಕ ದಾದನ್ ಪನ್ನು ಮಗಳಿಗೆ ಅವಳ ಅವೇ ಬನ್ನಿ ಅವೇ ಲೆತ್ತನೆ ಪಡುಬಿದ್ರಿ ಖಾತೆ ಅಂದಾಗ್ಲೇ ಬೈಜೇರು ಎರ್ಮಾಲ್ ಪುಚ್ಚೊಟ್ಟು ಬಿಡದಾಗ್ಲೇ ಬತ್ತೇರು ಯಾರು ಬೇಕಾರ್ಲಿ ಬಲ್ಲಿ ಅಲ್ಲೇ ಹಲೋ ಅವಳ ಈ ಅಕಲ ನೆರೆಕರೆ ಟಾಪನಂಚಿನ ಕಂಬಳ ಅತೆ ಅಂದು
ಹಲೋ ನಿನ್ನ ಬೆರಿತ ಸಾಲು ಪಲ್ಲೆ ಅಂದ್ ಏತು ಬರ್ತಾನೆ ಲೆಬ್ಬರ್ ಸುರ್ ಮಲ್ತ್ ನಿಗ್ಲೇನು ಬತ್ತೆರ ಬತ್ತರಿಗೆ ಹಲೋ ಓ ಬತ್ತೆರ ಬತ್ತರಿಗೆ ಅಂದ್ ಈತ ಇನ್ನ ಬೆರಿತ ಸಾಲು ಹೋಗುನ್ ಪಲ್ಲೆ ನಮ್ಮಕ್ಕ ಐತ ಬರಿಗೆ ಬಲುದಿಲ್ಲ ಓ ಪಲ್ಲೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತುಲತೆ ಅನ್ನೊಂದು ಹಾ ನಿನ್ನೆ ಬೆರೀತ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿಶೆಟ್ನಲ್ಲ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ರನೆಲ್ಲ ಗೇಟ್ ತೊಲೆ ಬರೋಣ ಹಲೋ ಓ ಇತೆ ನಿನ್ನೆ ಬಿರಿತ್ ಸಾಲ ಆಯ್ಬೇಕು ಬಲುದು ಮಲ್ ಗೊತ್ತ ಬೋರ್ಡ್ ಬೋರ್ಡ್ ತಡಮಲ್ತಿ ಲೆಕ್ಕ ಮಲ್ತೊಂದುಲಿರ ಅಣ್ಣ ಎರಲು ಕರೆಕ್ ಬರೋಡಣ್ಣ ಎಕಡೆ ದೊಕ್ಕಲ್ ಎತ್ತೊಂದಿಲ್ಲ ಒಂಜಿ ಸಾಲದ ಬೇರೆ ಬೊಕ್ಕೊಂದು ಸಾಲ ತಾರ ದಿಪ್ಪಡತೆ ಯಾನು ಪನ್ಪುನ ಇಂಚ ಗೊತ್ತುಂಡೆ ಕಂಬ್ಲಡ್ ಈತು ಜನ ಫೈನಲ್ ಸ್ಪರ್ಧೆ ತೂದು ಪೋಡು ಇಪ್ಪುನಕಲ ಮೂಲಾಂಡ ಸಾವಿರ ಲಕ್ಷ ಗಟ್ಟಲೆ ಜನ ಟಿ ವಿ ದೇದಕ್ಕೂ ಒಂದು ಇಲ್ಲಡ ಅಲ್ಪ ಅಲ್ಪ ತೂಪೇರು ದೇಶ ವಿದೇಶಡು ಒಂದು ತೂವೊಂದುಲ್ಲೇರು ಒಂದು ಪೊರ್ಲ ನಿಗಿಲು ಅಗಲಿನ ಕಾಪವನ ಅಗಲ ಸಮಯಕ್ಕುಲ ಬೆಲೆನೇ ಇಜ್ಜ ಆತನ ಕಂಬಳ ಮಲ್ಪವನ ಅಗಲ ಶ್ರಮಕ್ಕೂ ನಿಗಿಲು ದಾದಾಂಡಲ ಒಂದು ಗೌರವ ಕೊರಪು ಜರ ಇಂಗ್ಲಿಷ್ ಒಂಜಿ ಗಾದೆ ಉಂಡು ಎಂಚ ಲಾ ವಿಲ್ ಬಿ ಮೇಡ್ ಆನ್ ಓನ್ಲಿ ಆಫ್ಟರ್ ದ ಎಕ್ಸ್ಪೀರಿಯನ್ಸ್ ಅಂದು ಕಾನೂನು ಒಂದು ಪನ್ಪುನ ತಯಾರಾಪನು ಅನುಭವದ ಹಿನ್ನೆಲೆಟ್ಟಿಗೆ ಅಂಚಾದೆ ನಮನೇ ಕೈ ಕಟ್ಟೊಂದಂಚಿನ ಪರಿಸ್ಥಿತಿ ಮಲ್ತೊಂದುಲ್ಲ ಅಂದಿ ಅನ್ಕ ಖಂಡಿತ ತೋಜುನು ದಯ ಬಂಡ ಇನಿತ್ತ ಕಂಬಳ ತಡಾಯಿನ ಇಂಚ ಬಂಡ ಬತ್ತನೆ ಹಿಡಿದ ಬೊಕ್ಕ ಮುಲ್ಪ ಹೆಚ್ಚು ಪೊರ್ತು ಉತ್ತರ ಬುಡುಬುಜಿಯರನ್ನು ಪಣದು ಬರೋಡ್ದುಮ್ಮೆ ನಿಗಿಲ್ ತಡ ಮಲ್ತೊಂದುಲ್ಲ ರತೆ ಬತ್ತಿಜೇರತ್ತೆ ಓ ಅಗಲ್ ನಲ್ಲ ಬತ್ತಿಜೇರಿ ಅಣ್ಣ ನಿಗಿಲ್ ಬಲೆ ನಿಗಿಲ್ ನೇರ ಬಗರ್ಲಿ ಬಲೆ ಬತ್ತು ಜರಣ ದಾದಂದ ನಿಗಿಲ್ ಪನೋಡು ಕಂಬಳ ಮಲ್ಪವನಗಲ ಮಿತ್ತು ಅಪವಾದ ಪಾಡೋಡ್ಚಿ ಬತ್ತಿರು ಓ ಬತ್ತಿರು ಬತ್ತಿರದೆ ಹಾಂ ಕೆಲವು ಸರಿ ಎಂಚಿನ ಗೊತ್ತುಂಡೆ ಎಂಚ ಎಂಕ್ಲಿಗಿದ್ದಲಾಗಲ್ಡ ಗರ್ವ ಉಂಡ ಬೇಜಾರುಂಡ ನಮಕ್ಕದೆ ದಾಯ ಬೊಕ್ಕ ಇಂಚಿನ ಪಾತ್ರಕ್ಕೆ ಮಾತು ಜನ 4 ಜನತ್ತ ಮಧ್ಯೋಡು ಅವು ಏರ್ ಯೋಚನೆ ಮಲ್ಪೋಡು ಆಗಲಿ ನಮ್ಮದಾದ ಅಣ್ಣ ಪನ್ನರ ನಮಕ್ಕಲ ಮನಸ್ಸಿಗೆ ಬೇನಾಪಡು ದಾಯ ಗೊತ್ತುಂಡೆ ಬಲ್ಲೆ ಎಂಗಿಲ್ ಕುಡುಬಾಡ್ನಾಗಲಿ ಲಕ್ಷ ಗಟ್ಟಲೆ ಖರ್ಚು ಮಲ್ಪನಾಗಲಿ ಎಂಗುಲು ಮೊಗುಲು ಒಂಜಿ ಮಿನಿಟ್ ಮೈಕಿಡ್ ಪಂಡಿಕುಳ್ಳೆ ಎಂಗುಲು ಕೇನೋಡ ಈ ಮನೋಭಾವ ನನ್ನಲ್ಲ ಒಂಜಿ ಗಾದೆ ಪನ್ಪೀರೆ ಬೆರೇಕೆ ಬಲುದಲ್ಲಿ ಒಂಜಿ ಸಾಲಾಗ್ಲಿ ತಯಾರೋಡಣ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನ ರಡ ನಂಬರ್ದಲ್ಲ 80 ಬಡಕ್ಕೆ ಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ ರಡ ನಂಬರ್ದಲ್ಲ ಅನ್ನ ತಡಮಲ್ಪ ಅಂದ ನಿಗಲಿ ನಿತ್ತ ಬೆರಿತ ಸಾಲಿಗೆ ತಯಾರಾದೆ ಕರೆಕ್ ಬಾಡು ನನ್ನಲ್ಲ ಒಂಜಿ ಗಾದೆ ಉಂಡು ಕೇಂಡೆ ಎವ್ರಿಬಡಿ ಥಿಂಕ್ಸ್ ಅಬೌಟ್ ದೇರ್ ರೈಟ್ಸ್ ನಾಟ್ ಅಬೌಟ್ ದೇರ್ ಡ್ಯೂಟೀಸ್ ಪ್ರತಿಯೊರಿಲ್ಲ ನನ್ನ ಹಕ್ಕದ ಬಗ್ಗೆ ಯೋಚನೆ ಮಲ್ಪುವಿನ ಕರ್ತವ್ಯದ ಬಗ್ಗೆ ಆಲೋಚನೆ ಮಲ್ಪುಜೆ ಆ ಕರ್ತವ್ಯದ ಬಗ್ಗೆ ಆಲೋಚನೆ ಮಲ್ತಂದ್ರೆ ಈ ಸಮಸ್ಯೆ ಬರ್ಪುಜಿ ಈತ ಶ್ರಮ ಮಲ್ತದು ಈತ ಪೊರ್ಲುದ ಕೂಟ ಮಲ್ತದಿರಿ ಇಂಚಿನ ಬಹುಮಾನ ದೀತಿರಿ ಅಂಚಿನಲ್ಪ ಎಂಗ್ಲೆಗ್ಗೆಲ್ಲ ಒಂಜಿ ಎಡ್ಡೆ ವೇದಿಕೆ ತಿಕ್ಕಂಡ ಒಂದೊಂಜಿ ಪ್ರದರ್ಶನಗ ಅವಕಾಶ ಜನ ಇಜ್ಜಿಂದಾಂಡ ವ್ಯವಸ್ಥೆ ಇಜ್ಜಿಂದಾಂಡ ಏರಿಕೆ ಕಂಬಳ ಅದೇ ಹಾಂ ಮಾತಲ್ಲ ಒಂಜಿ ಭಾಗನೆ ಒಂಜಿ ಭಾಗ ಅಂಚಾದಿಪ್ಪುನಾಗ ಒಂಜಿ ಚೂರು ಹೆಚ್ಚು ಕಮ್ಮಿ ಇಪ್ಪುಣು ಕೆಲವು ಸಾರಿ ಒಪ್ಪು ಬೆಂಗಳು ಅಣ್ಣ ಒಂದು ಅಂಚತ್ತು ದಯಬಂಡ ತಪ್ಪು ನಮ್ಮನೆಲ್ಲ ಉಂಡು ತಪ್ಪು ಬೇಗ ಬಿಡು ಪೈನ ಅಂಚಾದಾಗಲಿ ಅಪ್ಪನಿತ್ತು ಬೇಗ ಬಿಟ್ರ ಬಲ್ಯ ಮತ್ತೆ ಅಗಲ ಲೆಕ್ಕಾಚಾರ ಹೂವಿ ನೆಡ್ ತುಂಬುದಾಯ ಒಂಜಿ ಅರ್ಧ ಗಂಟೆ ಆಪುಣು ಅಂಚಾದ ಎಂಗ್ಲು ಹದೋಟು ಪೋಂಡ ಯಾವ ಒಂದು ಅಂದನ್ ಮೂಲೊಂಜಿ ಕೆಲವು ಜನ ಉಂಡತ್ತೆ ಹಾ ಕಮಲ ಮುಗಿದಿಜಿ ಹಾ ಐದು ತುಂಬೆ ಶಾಮಿನ ಗಿಚ್ಚವ್ರ ಮಿತ್ತು ಬೋತೀರಿ ಶಾಮ್ಯಾನ ನಮನ ಅಕಲ್ನ ಬೌದ್ಧನ ಟೆಂಪೋದನ ಎಂಚಿನ ಈ ಕುರ್ಚಿದ ಮಿತ್ತು ಒಂದು ದಾದ ಮೊಗಲ್ನ ವ್ಯವಸ್ಥೆನ ಗೊತ್ತು ಜತ್ತಿ ಓ ಕುರ್ಚಿದ ಮಿತ್ತು ಒಂದರತ್ತೆ ಅಂದೇ ಬಜಗು ಉಳಿದ ಕಂಬಳ ಎಲ್ಪನೇ ಸ್ವೀಡ್ದು ಬೊಕ್ಕಲ ಆ ಬುಡುಪುನಲ್ಪ ಗಂತದಲ್ಪದ ಒಂಜಿ ಟೀಮ್ ಉಂಡತೆ ಆಗ್ಲ ಅಂಚೆನೆ ಉಳ್ಳೇರು ಅನ್ನ ನಿಗಲಿ ಯಾವ ಕಣಪಲಾದ ಮಿತ್ತು ಜಪಲ ಇಡ್ತೆ ಮುರಾಣಿ ಒಂಜಿ ಕಂಬಳಡ್ ತೂಪಯಾನ ಒರಿ ಮೀಯಾರ್ದಾರ್ಗೆ ಆರು ಬರ್ನಗನೆ ಮಲ್ಲ ಟೇಬಲ್ ಬತ್ತಂಬೋದಿರು ಕುರ್ಚಿಯಾರ್ನ ಎತ್ತರ ಅರೆಗೆ ಏರ್ಲ ಪಂಡ್ರೆಜ್ಜಿ ಓ ಅರೆಗೆ ಏರ್ಲ ಪಂಡ್ರೆಜ್ಜಿ
ಏರ್ಲ ಬಂದ್ರೆ ಅಜ್ಜಿಯಿಂದ ಬಂಡ ಆತ ಆರು ಆರಕ್ಕೆ ಬೋಡಿತಿನ ವ್ಯವಸ್ಥೆ ಮತ್ತೊಂದು ಬರ್ಪೇರಿ ಆರು ಇಲ್ಲ ಮಲ್ಪಾಡಿ ಈ ಕೂಟಾಡು ಮಲ್ಪನಾಕಲೆ ಒಂಜಿ ಪತ್ರಿಕೆದೆ ಬರೀ ಎಂಚಂದು ಮೀಯಾರ್ದ ಕಂಬಳಗ ಆನಗ ಭಾರಿ ಒಳ್ಳೆಯ ಅತ್ಯುತ್ತಮ ವ್ಯವಸ್ಥೆ ಈತ ಪೂರ ಬರೀನೇ ಬಾಕ್ಸ್ ಯೂಸ್ ಕೊರಿ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನೆರ್ಲು ಕೋಟಿ ಕರೆಕ್ಟ್ ಪಡುಬಿದ್ರಿ ಕಾತ್ಯಾಯಿನಿ ಯುವ ಬಾಂಧವರ್ನೆರ್ಲು ಚೆನ್ನೈ ಕರೆಕ್ಟ್ ಇರೇಗ ಪನ್ನು ಬಡ್ಚಿಂದು ಮಧ್ಯೋಡು ಪಾತೇರಿ ಎರ್ಲು ಕರೆಕ್ ಬತ್ತಿ ನಡೆದಕ್ಕೆ ನಮ್ಗೆ ಗೊತ್ತಾವಡತಿ ಅಂದ ಅತ್ತೆ ಏರ್ ಬತ್ತೀರಿ ದಾದ ಕತೆ ಅಂದೆ ಎರಡನೇ ಸೆಮಿಫೈನಲ್ ದ ಸಾಲದರ್ಲು ಆ. ಕೋಟಿಕರ ಎರ್ಮಾಲ್ ಪುಚ್ಚೊಟ್ಟು ಬಿಡ್ದಾಗ್ಲಾಗಿ ಚೆನ್ನೈಕರ ಪಡುಬಿದ್ರಿ ಕಾತೆಯಿಂದಾಗ್ಲಾಗಿ ಕೋಟಿಕರ ಇಟ್ಟಪ್ಪನ ಎರ್ಮಾಲ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಎರಲನ್ ಗಿಡವನಾರಿ ಪಟ್ಟೆ ಗುರುಚರಣ್ ರೀ ಚೆನ್ನೈಕರ ಇಟ್ಟಪ್ಪನ ಪಡುಬಿದ್ರಿ ಕಾತ್ಯಾಯಿನಿ ಯುವ ಬಾಂಧವರ್ನೆಲ್ಲ ಗಿಡವನಾರಿ ಆದಿ ಉಡುಪಿ ಜಿತೇಶರ್ ಓಯ್ ಹಲೋ ಓ ಎಕಡ ಪನ್ನೋಡೊಂದಿತ್ತಿನ ಬುಡ್ಚಿಂದಿರ್ ಮಧ್ಯೋಡು ಬಾತೇರಿ ನಿಭೂಷ ಪನ್ ಪೂಜೆ ಅಂಚಂಡೆ ಪನ್ಕ ಒಂದು ನಿಮಿಷ ಮಗಳೂರ ಗಂತ ಬತ್ತೇರಿ ಬತ್ತೀರ ನಿನ್ನೆ ಬೆರೀತಾಗ್ಲಿ ಗೇಟ್ ದೊಲೆ ಬತ್ತೀರ ತುಲೆ ಆಗ್ಲಿ ಬರೋಡತ್ತೆ ಹಾ ಏರ್ ಬಲ್ಲೆ ಐತೆ ಬರೀಕೆ ಬೆಳವಾಯಿ ಪೆರೋಡಿ ಪುತ್ತಿಗುತ್ತಾಗಲ್ಲ ಹಾ. 80 ಬಡಗ ಬಿಟ್ಟದಾಗಲ್ಲ ಹಾ ಬರೋಡಣ್ಣ ಬರೋಡು ಟೈಮ್ ಸ್ಟಾರ್ಟ್ ನೌ ಅಣ್ಣ ಆ ಕಪ್ಪು ಬನಿ ಅಂದಾರ ಏರಾರು ಅಲ್ಪ ಉತ್ತರ ಹಚ್ಚಿ ಪ್ಲೀಸ್ ಹಂಚ್ಕೊಳ್ಳಿ ಅಡ್ಡ ಬೊಕ್ಕೊಂಜಿ ಗಮ್ಮತ್ತು ಎರ ಇರ್ರಿ ಎಂಚಿನೆ ಅಕ್ಕಲ್ನ ಒಂಜಿ ಫೋಟೋ ದೆಪ್ಪೋಡು ದೆಪ್ಪೋಡು ಕೊಡೆ ಬತ್ತೊಂದು ಇಲ್ಲಾಡ್ದ ಬೌದ್ಧನೊಂದು ಪಂಡ ಮೊಗಲಿಗೆ ಕಂಬಳ ಬರ್ನಾಗ ಕೊಡೆ ಬತ್ತೊಂದು ನೀರಾಡ ಅಣ್ಣ ನಿಗಿಲು ಕಂಬಳ ಬರ್ಪನಾಗ್ಲ ಅಂದ ಅಗಲ ರಕ್ಷಣೆಗೆ ಅಗಲ ಮತ್ತೊಂದು ಬತ್ತದಿರಿ ಅಕ್ಕಲ್ ಬತ್ತೊಂಬತ್ತನ ಕೊಡೆ ಬೊಕ್ಕೋರಿಯಾಗ ಅಡ್ಡಾಪಣೊಂದಾಗ್ಲೇ ಗೊತ್ತಿಜ್ಜ ಅಂಚಾತನ ಬೊಕ್ಕ ಆಲಿಕಲ್ದ ಬರ್ಸ ಬರ್ನ ಆಲೋಚನೆ ಉಂಟಾಗ್ಲೇ ಅಗಲ ಗುಟ್ಟುಡು ಮನ್ಕ ನಿಗ್ಲ ಅಡ್ಡ ಒಂದರ ಜಾಗ ಇಡಬಹುದು ಉಂಟೋಡು ಹಾ ಏರ್ಲಕ್ಕೆ ಅಡಚನ ಮಲ್ಪರ್ ಬಲ್ಲಿ ಕೊಡೆ ಪತ್ತೊಲ್ ನಿಂದ ಬಲ್ಲಿ ಕೊಡೆ ಪತ್ತೊಂಡ್ರ ಆಗಲ್ನತಿ ಅಂಡ ಆಕಲ್ನ ಬೊಕ್ಕೊಂಜಿ ಭಾರಿ ಖುಷಿ ಎಂಚ ಗೊತ್ತುಂಡೆ ಎಂಚ ಕೋಟೆ ಪತ್ತೊಂದು ಅಂಡ್ಲ ಕಂಬಳ ತೂದೇ ಬೋಪುನ ಎಂಗುಲು ಒಂದು ಏತೇ ತುಂಬ ಆಡು ಹಾ ಅಂಚ ಇಕ್ಕ ಆಕಲ್ನ ರಕ್ಷಣೆಗೆ ಕನ್ಯಾ ಕರೆಕ್ಟ್ ಇರು ಹ್ಮ್ ಅಂದ ಸೋಪುದ ನಡ್ಡು ಬಲ್ದಾಗ್ಲ ಒಟ್ಟಿಗೆ ಗಂತಕ್ಕೆ ಬರೋಡು ಹಾ ಬುಡ್ರ ಅನ್ನಾಗ ಒಂಚೂರು ಜಾಗ್ರತೆ ಮಲ್ಪಡು ನೆನ್ನೆ ಬೆರೀತಾಗ್ಲ ಬತ್ತೇರ ನೆತ್ತ ಬೆರಿತ ಸಾಲಾಗ್ಲಿ ಹಾ ಕರೆತ್ತ ಉಲೈ ಬತ್ತಜೇರಿ ಅತ ಆಯ್ಜಾಯ್ಜ ಬಕ ಆನಮನ್ ನಡಪದ ನಾಬುಂಡ ಹಲೋ ಓ ಅಡ್ಡಪ್ಪಲ ಆಯ್ದಾಗಲ್ಲ ಫೈನಲ್ದ ಕರೆದೆತ್ತೇರು ಎಂಚಗೆ ಕೋಟೆಕೆರೆ ನಾರಾಯಣ ಯುವರಾಜ್ ಜೈನರ್ನ ಒಂಜಿನ ನಂಬರ್ ದಿರ್ಲೆಗೆ ಭಟ್ಕಳ ಹರೀಶೇರಿ ಇರ್ಲೆನ್ ಗಿಡ್ಪುನಾರು ಪಲಾಯ್ದು ಚೆನ್ನೈಕೆರೆ ಬೋಳಾರ ತ್ರಿಶಾಲ್ಕೆ ಪೂಜಾರ್ನ 2ನೇ ನಂಬರ್ ದಿರ್ಲೆಗೆ ಬೈಂದೂರು ಮಹೇಶ್ ಪೂಜಾರರು ಪಲಾಯ್ದು ಗಿಡ್ಪುನಾರು ಹಾ ದಾಂಡ ಜತೆ ಆತಂದು ಕರೆ ಆತಿ ತೀರ್ಮಾನ ತೌಲ ಆಂಡ್ ನಮ್ಮ ಮುಟ್ಟ ಬರಂದುಲ್ಲ ಆಂಡ ಕೆಲವು ಮಾತ ಗ್ರಾಹಕರು ಇತ್ತ ಬಿಡ್ಪಿರತ್ತೆ ನೆನ್ನೆ ಬೆರಿತಾಗ್ಲಿ ಗೇಟ್ ದೊಳೆ ಬತ್ತೀರ ನೆತ್ತ ಬೇರೆ ಸಾಲಾಗ್ಲಿ ಬಲ್ಲದಿಲ್ಲ ಸೆಮಿಫೈನಲ್ ಸಾಲದಾಗ ಬಲೆ ಬೆಳವಾಯಿ ಪೆರೋಡಿ ಪುತ್ತು ಗೊತ್ತಾಗ್ಲ 80 ಬಡಗ ಬಿಟ್ಟು ಕಲ್ಲ ಬಾಪತಾಗ್ಲ ಬಲೆನಾ ಹಾ ಮುಳ್ಪನೈತಿ ಎಂಗ್ಲ ಏರ್ತರು ದಾಂಟಿಕೊಳ್ಳು ರೆಂಜಾಳೆ ಅನ್ನಿಗೆ ಉಂತಲ್ಲೇನು ಅಡ್ಡೆಗೆ ಉಂತಲೆ ಅಣ್ಣ ಉಂತಾರ ಮನಗೆ ಉಂತಲೆ ಓಡೆ ನಡಪ್ಪ ಉನ್ನಿಗೆ
ಆಬುಜ ತರೆಗಳ ನನ್ನಪ್ಪ ಅಂಚೆ ಬಾರ ಆಬುಜ ಅವ್ಳು ಗೇಟ್ ಉಂಡು ಹಲೋ ಓ ಗೇಟದ ಮಧ್ಯಡು ಒಂಜಿ ಕೆಂಪುದ ಮಧ್ಯಡು ಒಂಜಿ ಪೇಂಟ್ ಉಂಡು 5 ಇಂಚ್ ಬರಲ್ಲ ಇಜ್ಜಾರ ಆಯ್ತು ಐಡ್ದಿಲ್ಲ ಅಂಚೆ ಬಾರಜ್ಜಿ ಮಕ್ಕಳು ತುಂಬು ಬರಬಹುದು ಆಯ್ಜಿ ಅಜ್ಜಿ ಬಂಡೇರು ಹಾ ಮಕ್ಕಳಿಗೆ ತರೆಗಿಲ್ಲ ಆಬುಜಿ ಬಾರಜ್ಜಿ ಎದುರು ಅಂಚತ್ತಪ್ಪ ಬೊಕ್ಕ ಎಂಚ ಅಭ್ಯಾಸ ಬಲ ಅಂದ ಅಂತ ಅಭ್ಯಾಸ ಬಲ ವರಾನೀರು ಅಭ್ಯಾಸ ಬಲ ಏತು ಪುರ್ತುಗಳು ಎಡ್ಡೆತ್ತವು ಓ ಅಗಲೆಗೆ ಎರ್ಲು ಕರೆಕ್ಟ್ ಇಪ್ಪನಾಗ ಈ ಪೊರ್ತುಡು ಆ ಅಭ್ಯಾಸ ಎಡ್ಡೆ ಅಂದ ಅಗಲಿ ಎನ್ನೊಂದೇರು ಅಣ್ಣ ಅದಕ್ಕೆ ಉಂತಲೆ ನಿಗ್ಲು ಉಂತಲೆ ಹಲೋ ಅಲ್ಲೇ ಕೋಟಿ ಕೆರೆಟ್ ಎರ್ಮಾಳ ಪುಚ್ಚೊಟ್ಟು ಬಿಡ್ದಾಗಲು ಚೆನ್ನೈ ಕೆರೆಟ್ ಪಡಬಿದ್ರೆ ಖಾತೆ ಆಯ್ನಿದ್ದಾಗಲಿ ಕೋಟಿ ಕೆರೆತ್ತ 11 80 11 83 0.3 ಒಳ ಚಪ್ಪಾಳ ಗಟ್ಟಿ ಮಾತಿರಲ್ಲ ಕೋಟಿ ಕರೆತ್ತ ಭಾಗವಹಿಸಿದ 29 ನಾವರದಲ್ಲಿ ವಿಭಾಗದಿರಲಿಡಿ ನನಂಜಿ ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಾಡ್ತೀರಿ ಎರ್ಮಾಳ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ರನೇರ್ಲು ಚಪ್ಪಾಳಿ ಜತೆ ನಿಗಲ್ಡು ಒಂಜಿ ನಟ್ಟದ ಚಪ್ಪಾಳದಿತ್ತು ಅನ್ನೋ ಪರಿಸ್ಥಿತಿ ಬತ್ತನತೆ ಎರ್ಮಾಳ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ರನ ಎರ್ಲಿನ ಗಿಡ್ತನಾರ್ರಿ ಪಟ್ಟೆ ಗುರುಚರಣ್ ರೀ ಇಜ್ಜಿ ನಿಗಲಿಡ ಪಾತಿರ ಪ್ರಯೋಜನಿಜ್ಜಿ ಆಗ್ಲಿ ಬಿಡೋದು ಅಣ್ಣ ಸಾಲದಾಗ್ಲಿ ಬಲೆ ಬೆಳವಾಯಿ ಪೇರೋಡಿ ಪುತ್ತಗು ತಗ್ಲಿ ಬತ್ತೇರಿ 80 ಬಡಕ ಬೆಟ್ಟು ಕಲ್ಲಬಾಬು ತಗ್ಲಿ ಹಲೋ ಓ ಭಾಗವಹಿಸೋದು 29 ಜೊತೆ ಇರಲಿ ನಾವಿರದ ವಿಭಾಗ ಎಲ್ಲಿಯ ವಿಭಾಗಗಳು ಫೈನಲ್ ಪ್ರವೇಶ ಮಲ್ತೀರಿ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇವ್ಜಿ ಪೂಜಾರಿನ 1 ನಂಬರ್ದು ಇರಲಿಲ್ಲ ಎರ್ಮಾಳ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ರನ ಇರಲಿಲ್ಲ ಕರೆದೆಪ್ಪರ ಫೈನಲ್ದ ಪಡುಸಾಂತೂರ್ದಾಗಿಲ್ಲ ಎರ್ಮಾಳ ಪುಚ್ಚೊಟ್ಟು ಬೀಡುದಾಗಿಲ್ಲ ಕೂಡಲೇ ದೈನೀದು ಬರ್ತಾರ ಅಪ್ಪನ ಎರಡು ಕರೆಕ್ಕೆ ಬರೋಡು ಬಹುಜನ ಏರಿ ಒಂದು ಕೂಡ ಎಕಟ್ಲ ಅಂಚೆನೆ ಮಲ್ತಿರತ್ತೆ ಮಗಳು 80 ಬಡಕ ಬೆಟ್ಟು ಕಲ್ಲಬಾಬು ತಗ್ಲ ಅಣ್ಣ ಹಾ ಎರಡು ಕರೆಕ್ಕೆ ಬರೋಡು ನಲ್ಲ ವೈಚಾರ ನಿಗ್ಲಿ ಬಲ್ಲೆ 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 ಹಲೋ ಓ ಮೂಲು ಎಂಕಲಿಗೆ ಬಚ್ಚಂಗ ಇವತ್ತನು ಮತ್ತನ ಅಂದ ಅಡೆಗಳ ಕಡಪಡುದನಿಗೆ ಕೊನತ್ತು ಕೊಡ್ನ್ಯಾರು ಏರು ಓ ಕೊನತ್ತು ಕೊಡ್ನ್ಯಾರು ಒಂದು ಇಕ್ಬಾಲ್ ಸಾಹೇಬರು ಇಕ್ಬಾಲ್ ಸಾಹೇಬರಿನ ಸೇವೆ ಅಂದ ಆ ಅಡೆಗೆ ಬರ್ಪೇರ ಅಲ್ಲಿ ಎಂಕ್ ನಾಲೈತು ಒಂಜಿ ಅಟ್ಟಿದೀಯರ್ ಮರ್ರೆ ದಾದ ಅನ್ಗೊತ್ತಿಜ್ಜಿ ಬರ್ತಾರೆ ಎರ್ಲು ಬತ್ತಾನ ಎರ್ಲು ನಲ್ಲ ವೈದ್ಯ ಇರುತ್ತೆ ಒಂಜಿ ಬಾಲ್ದಾಗ್ಲಿ ಬತ್ತೇರಿ ಬೆಳವಾಯಿ ಪೇರೋಡಿ ಪುತ್ತಿಗೆ ತಗ್ಲಿ ಕರೆಕ್ಟ್ ಉಳ್ಳೇರಿ ಬಳ್ಳದ ಮಲ್ಲ ಸಾಲಾಗ್ಲಣ್ಣ 5ವರೆಗೆ ನಿಗ್ಲಿ ತಯಾರಾದ ಬಾಡು ಅಣ್ಣ ಬಳ್ಳದ ಮಲ್ಲ ಸಾಲಾಗ್ಲಿ ತಡಮಲ್ ಪರವಲ್ಲಿ ನಿಗ್ಲ ತಯಾರಾದ ಬಾಡು ಮಾಲ ತಗಲ ನಂದಲಿಕ ತಗಲ ಬಲ್ಲದ ಇಲ್ಲಿ ವಿಭಾಗಗಳು 22 ಜೊತೆಯಲ್ಲೂ ಪಾಲ್ಪಡೆಯುತ್ತಾರೆ ಸೆಮಿಫೈನಲ್ ಒಂದೊಂದು ವಿಭಾಗಗಳು ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಳ್ಳೇರು ಬೆಳವಾಯಿ ಪೇರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನ 2 ನಂಬರ್ದಲ್ಲೂ ಚೆನ್ನೈ ಕರೆಟುಲ್ಲ ಕೋಟಿ ಕರೆಟ್ 80 ಬಡಗು ಬಿಟ್ಟು ಕಲ್ಲಪಾಪ ಶ್ರೀಕಾ ಸಂದೀಪ್ ಶೆಟ್ಟನ 2 ನಂಬರ್ದಲ್ಲೂ ಬರ್ತಾರ 80 ಬಡಗು ಬಿಟ್ಟು ತಗಲು ಬರ್ತಾರ ಬಂದಿಲ್ಲ ಯಾಕೆ ಬಂದಿಲ್ಲ ಅದು ಗೊತ್ತಿಲ್ಲ ಯಾರಿಗೂ ಗೊತ್ತಿಲ್ವಾ ನಮ್ಮ ಹತ್ರ ಹೇಳಲಿಲ್ಲ ಹೇಳದೆ ಬರಲಿಲ್ಲ ಅವರು ಕನ್ನಡದವರಲ್ಲ ಬರ್ಬೋದು ಅಲ್ಲ 80 ಬಡಗು ಬೆಟ್ಟದಾಗಲು ಬರೋಡು ಸೆಮಿಫೈನಲ್ ಸ್ಪರ್ಧೆ ತಡಮಲ್ಪರ ಇಜ್ಜಿ ಅತ್ತಿ ಒಂದು ಲೊಂಜಿ ಕ್ರಮ ಒಂಜಿ ಬಾಲ್ದಾಗ್ಲಿ ಬರ್ಪುನು ಒಂಜಿ ಬಾಲ್ದಾಗ್ಲಿ ಕಾಪುನು ಅದು ಸೆಮಿಫೈನಲ್ ಅಂಚ ಮಲ್ಪರ ಬಲ್ಲಿ ಅತ್ತ ಸತೀಶ್ ಸೆಮಿಫೈನಲ್ ಅಂದ್ರೆ ರವೀಂದ್ರ ವಾಪುರ್ ತಗೊಳ್ಳಿ ಮಲ್ಪರ ಬಲ್ಲಿ ಒಂಜಿ ಬಾಲ್ದಾಗ್ಲಿ ಕಾಪಿ ಲೆಕ್ಕ ವ್ಯವಸ್ಥೆ ಇಪ್ಪರ ಬಲ್ಲಿ ಸೆಮಿಫೈನಲ್ ಪ್ರವೇಶ ಮಲ್ದೇರ್ ಪಂಡ ಒಂದು ಖುಷಿತ ಸಂಗತಿ ರವೀಂದ್ರನ ಬಲ್ಲು ಗಿಚ್ಚ ಅದು ಕೊಡ್ಪ ಪನ್ಪ 2 ನಿಮಿಷ ಕಾಪ ಅಂದೆ ನಂಡ ಎತ್ತಿನ ಲೆಣ್ಪುಪ್ಪ ಬರೋಡಿ ಸಾಲು ವಾ ಸಾಲಂಡಲ್ಲ ತೊಂದ್ರೆ ಅನ್ನಂದು
ಬೆಳುವಾಯ್ಪೆರಡು ಪುತ್ತಿಗೆ ಗುತ್ತುದಗಳು ಬತ್ತದೇರು 9 ಬಡಗು ಬಿಟ್ಟು ಬರೋಡು ಅಗ್ಲಿ ತಡ ಮಲ್ಪೂಜೇರು ಮಲ್ಪುನಗಳು 10 ಅನ್ನದಾಯ ಗೀತ ಬತ್ತಿಜೇರು ಗೊತ್ತುಜಿ ಒಲ ಪಿದಾರ್ದಿಪ್ಪುಡಪ್ಪ ಪಿದಾರ್ದೇರು ಬತ್ತಿ ಎತ್ತಿಜೇರದ ಅನ್ನತೆ ಅವು ಏನೇ ಗೊತ್ತುಂಡೆ ಹಾ ಒಂದೊಂದ್ ಸಾಲ ಬೇಗ ಬಿಡ್ಪೇರು ಒಂದೊಂದ್ ಸಾಲ ತಡ ಮಲ್ತು ಬಿಡ್ಪೇರು ಅಗ್ಲಿ ಲೆಕ್ಕಾಚಾರ ಮಾತ್ರ ಉಲ್ಟಾ ಬಲ್ಟಾ ಆತನ್ ಲೆಕ್ಕಾಚಾರ ಅಂಚು ಹೆಚ್ಚು ಕಡಿಮೆ ಆದಿಪ್ಪರ ಯಾವ ಒಲ್ಲ ನೆಡ್ದುಂಬುದ ಸಾಲ ತಡಾಪಣದ ಅನ್ನ ಅಣ್ಣ ನನ್ನಲಿಕ್ಕೆ ತಗಲ ಅಂಚನೆ ಮಾಡೋದಾಗ್ಲಿ ನೆತ್ತ ಬರೀ ಸಾಲಕ್ಕೆ ನಿಗಲಿ ತಯಾರದಿ ಪಡೋಣ ಅಕೇರಿದ ಸೆಮಿಫೈನಲ್ ಸಾಲ ನಿಗಲಿ ತಯಾರದಿ ಪಡೋ ಆನಂದ್ ಬಲ್ವಮಲ್ಲ ಈ ಭಾಗದ ನನ್ನ ಒಂಜಿ ವರಿದಿನ ಸೆಮಿಫೈನಲ್ ದ ಮಾಳ ಆನಂದಲಿಯ ಶೇಖರ್ ಎಸಿಟ್ನ 2 ನಂಬರ್ ದಿಲ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ನ 2 ನಂಬರ್ ದಿಲ್ಲು ನಿಗುಲು ತಾರಾದ ಬರೋಡು ನೆತ್ತ ಸಾಲದ ಬೆರಿಕ್ ಬೆಳುವಾಯಿ ಪೇರೋಡಿ ಪುತ್ತಿ ಗೊತ್ತಾಗು ಬತ್ತೇರು ಮಂಗಲ್ಪಾಡ್ ರಕ್ಷಿತ್ ಶೆಟ್ರು ಬೆಳುವಾಯಿ ಪೇರೋಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರನ 2 ನಂಬರ್ ದಿಲ್ಲ ಗಿಡವನ ಓಟಗಾರರು ಬೈಂದೂರು ವಿಶ್ವನಾಥ ದೇವಾಡಿಗೇರಿ 80 ಬಡಗು ಬಿಟ್ಟು ಕಲ್ಲಪಾಪ ಸಿಕ್ಕ ಸಂದೀಪ್ ಶೆಟ್ಟಿನ 2 ನಂಬರ್ದ ಏರ್ಲೆನೆ ಗಿಡಪ್ಪನ ಓಟಗಾರರು ಈ ವರ್ಷದ ಬಹುತೇಕ ಕೂಟಲಲ್ಲಿ ಬಹುಮಾನ ಪಡೆಯಿನ ಅಂಚಿನ 2 ಇಲ್ಲದ ಎಲ್ಲದ ಇಲ್ಲ ಯಜಮಾನರ ನಕಲು ಈ ಪೊರ್ತುಡು ಸೆಮಿಫೈನಲ್ ಸ್ಪರ್ಧೆಡುಲ್ಲೇರು ಹಲೋ ಓ ಬರನೆತ್ತನಕ್ಕೆಲ್ಲ ಸುದ್ದಿ ಉಂಡಾ ದಾರ ಸೂಚನೆ ಏರು ಬರ್ರ 80 ಬಡಗಬೆಟ್ಟು ಕಲಪಾಪು ಶ್ರೀಶ ಸಂದೀಪ್ ಶೆಟ್ರು ಓಲರಣ್ಣ ಶ್ರೀಕಾ ಸಂದೀಪ್ ಶೆಟ್ರು ಶ್ರೀಕಾತೆ ಓ ಅನ್ನಂದ್ ಬತ್ತೇರು ಅಲೆ ದಾಯ ಬಂಡ ಯಾನ ಒಂಜಿ ವಿಷಯ ನಿಗಲೆ ಪನ್ಪೆ ಮೈಕ್ ತಗ್ಲಿಕ್ಕೆ ಅವರ ತೀರ್ಪುಗಾರ ಪಲ್ಲೆ ಸರ್ ಒಂದು ಪೊಕ್ಕಡೆ ಎಂಗ್ಲೆ ಪೋಡ್ಗೆಟ್ಟ ಅವರ ಪನ್ಪನಾಗ್ಲಿ ಬುಡ್ಪುಜೇರಿಂದಾಗ್ಲೆ ಮನದ ಚಾತನ್ವಿ ಇನ್ನಿ ಮುಟ್ಟ ನಮ್ಮ ಪಂತನೇ ಹತ್ತಂದ ಬುಡ್ಪದನ ನಮ್ಮನಿ ಇಜ್ಜಿ ಅಪುರುಪೊಡು ನಿಗಲೋಲ್ಲ ನಾಯರ್ದೆ ಎಲ್ಲಿ ಟಿಪ್ಪು ಅಂತಲ್ಲ ಹಂಚು ಮಲ್ಪೊಡತ್ತದ್ದೆ ಅಗ್ಲೆಗೆಲ್ಲ ಗೊತ್ತಾತದೆ ಎಂಗ್ಲು ಇಡಮುಟ್ಟೆ ಈತ್ ಫೊರ್ಮುದು ಬತ್ತ ಇತ್ತೆ ಎಂಗ್ಲೆ ಒಂಜಿ ಬುಡ್ದು ಮಲ್ಪುಜೇರು ಮಗುಲು ಒಂಜಿ ಪನ್ಪುನ ಅಭ್ಯಾಸ ಮಗ್ಲೆಗೆ ಅಂದಾತ ನಾವು ಆ ಅಭ್ಯಾಸ ಅಂದಾರವಲ್ಲಿ ಒಂಜಿ ಪ್ರಾಕ್ಟಿಕಲ್ ಅವಡು ಓಲು ಮೂಲು ಬಿಡ್ಚಿ ಮೂಲು ಇತ್ತು ಸಹಕಾರ ಕೊಡ್ತೀರಿ ಬಕಾರ ಮುಲ್ಪದಾರಿ ಆರೇ ಬತ್ತನ ಜನಕುಲ್ ಬತ್ತನ ಹಲೋ ಓ ಬತ್ತೇರು ಅಂದು ನೆತ್ತ ಬೆರಿತವು ಆಯ್ತಾ ಬೆರಿಗೆ ಬಲ್ಲದಲ್ಲ ಅಣ್ಣ ಕಡೇತ ಸೆಮಿಫೈನಲ್ ಬುಕ್ ಒಂಜಿ ಒರಿದು ಈ ಸಾಲದ ಬೆರಿಕ್ ಮಾಳಾನಂದರಲ್ಲ ಶೇಖರ್ ಶೆಟ್ನ 1 ನಂಬರ್ದಿರಲ್ಲ ನಂದಳಿಕೆ ಶ್ರೀಕಾಂತ ಭಟ್ನ 2 ನಂಬರ್ದಿರಲ್ಲ ದೈದೀದ ನಿಖಿಲ್ ನೆನ್ನೆ ಬೆರಿತ ಗೇಟಿಗೆ ತಯಾರಾದ ಬರೋಡಣ್ಣ ನಿಖಿಲನೇ ಸಾಲು ಕಡೇತ ಸೆಮಿಫೈನಲ್ ಸಾಲು ಅವು ನಿಖಿಲ್ನ ಸಾಲು ದೈದೀದ ನಿಖಿಲ್ ತಯಾರಾದ ಗೇಟ್ ದಡೆ ಬರೋಡು ಹಲೋ ಹಾ ಒಂಜಿ ಬೈಕ್ ಕೀ ತಿಕ್ಕದಿಂಡೆ ತಿಕ್ಕದನ ಆ ಕಲೆ ಒಂದು ನಗಲ ಆಯ್ತು ಗುರ್ತ ಬಂದದ್ದು ಮತ್ತೊಂದು ಬೋರ್ಡು ಅಲ್ಲೇ ಅವು ನಮ್ಮನ ಮುಲ್ತ ಸ್ವಯಂ ಸೇವಕಿಯರ್ ನಾನೇ ನಮ್ಮನ ಅಂದ್ ಬೈಕ್ದಾರ ಮುಲ್ ಬತ್ತಿರುತ್ತೆ ಕೀ ದಕ್ಕದ್ ಬೋತು ಒಂದು ಪಂಡ್ಯರು ಆರು ಅಡೆ ಬರೋಡ ಇಡೆ ಬರೋಡು ಹಾವು ಪೂರ ಆರ್ನ ಮತ ದೆತೋನಿ ಬೈಕ್ ಉಂಡ ಅಂತ ತೂಲೆ ಅಂತ ಬಂಡ ಬೈಕ್ ಉಂಡು ಗೆಲ್ಪನೆ ಅದೇ ಹಲೋ ಹಾ ಕೆಲವು ಮಾತ ಮನುಷ್ಯನಗಲ ವೈಟ್ ಮಾತ ಕುಲ್ವೇರಿಂದ ಬಂದ್ರ ಅಂದ್ ಹಾ ರಡ್ಡಿಂಚಲಿ 1 ಇಂಚಾಗೆ ಲೆಪ್ಪವು ಪೈಪು ಹಾ ಆಯ್ತಾ ಮಿತುಕುಲ ಒಂದೇರು ಅತೆ ಅಂದಪ್ಪ ದಾಯನ ಅಗಲ್ನ ಇಲ್ಲದತ್ತವು ಅಕ್ಕಲ್ನ ಇಲ್ಲದತ್ತಿ ಏರ್ನನ ಅಂಚತ್ತೆ ದಾಯ ಗೊತ್ತಡೆ ಅಗಲ್ನ ಇಲ್ಲದ ಅಂಡ ಕುಲ್ಲುಜೇರ್ ಅಗಲಿ ಓ ಅಂಚಲುಲ್ಲೇರತೆ ಅಂಚಿನ ಜನಕುಲುಲ್ಲೇರತೆ ಅಂಚಿನ ಜನಕ್ಕುಲ್ಲೇರು ಅಣ್ಣ ಬೆಲೆ 80 ಬಡಗ ಬಿಟ್ಟದಾಗ್ಲಿ ಬೆಲೆ ಅಣ್ಣ ಕೆಲವು ದಗಲ ಮಿನಿತು 2 ಆಜಿ ಕುರ್ಚಿ 7 ಕುರ್ಚಿ ದೀದ ಐತ ಮಿತ್ತು ಉತ್ತನ ಮಗಲು ಎತ್ತರ ದಾಯಬಣ್ಣ ಕುರ್ಚಿದ ದುಡ್ಡು ಕೊಡ್ತಾನಾಗ್ಲಿ ಬೇತೈತಿ ಅಂದಪ್ಪ ಈತ ಜನ ಕುರ್ಚಿ ಉತ್ತೊಂದುಲೇರತೆ ಅಂದೆ ಒರಿಯಾಗಲ್ಲ ಕೇನುಂಡಾಗ್ಲಿಗೆ ಜತ್ತಿಜರಿಯರ್ಲ ಕೇನಂದ ಲೆಕ್ಕ ಮಲ್ತೊಂದುಲೇರು ಇತ್ತ ಜತ್ತಿಜರನಲ್ಲ ನಲ್ಲ ಜೈಜೇರು ಅಣ್ಣ ನಿಗ್ಲೆಗೆ ಮರ್ಯಾದಿಡ ಬನ್ಪ ಕುರ್ಚಿದ ಮಿತ್ತು ಉತ್ತದನಾಗ್ಲಿ ಜಪ್ಪು ಬರ ನಿಗ್ಲ ಜಪ್ಪಡ ವ್ಯವಸ್ಥೆ ಮಲ್ಪಡ ಒಂಚೂರ್ಲ ಗೌರವ ಐತೆ ನಿಗ್ಲೆಗೆ ಜತ್ತೆರಜ್ಜ ನನ್ನಲ್ಲ ಇಜ್ಜಿ ಓ ನನ್ನಲ್ಲ ಜೈಜೇರು ವಾಲಂಟಿಯರ್ಸ್ ನಗ್ಲಿ ಹೋದಾಗ್ಲಿ ಒಯ್ತು ಮಾಡಿ ಹೊಡ್ತಿರ್ತಿ ಜಪ್ಪಡವನ್ನ ಇಲ್ಲಾರ್ದು ಆ ತರ್ಲೆ ಏರ್ ನಿಗಲ್ಲ ಹಾಗಲ್ಲ ಅಂದ ಮೂಲ ಬರೋ ಉಂತಾರಿಜ್ಜಿ ಇಲ್ಲಾರ್ದು ಕೊಣತ್ತನಲ್ಲ ಅಲ್ಲ ಅವರು ರಾಯಚೂರು ಬಿಜಾಪುರದವರ ಕನ್ನಡದಲ್ಲಿ ಹೇಳ್ಬೇಕಾ ಅವ್ರ ಕನ್ನಡ ತುಳು ಕಲೀಲಿ ಅವರು ಓ ಎಲ್ಲಿಗೆ ಬಂದು ತುಳು ಕಲೀಲಿ ಹಾಗಲ್ಲ ಜತ್ತೆರಜ್ಜ ಬಂದೈತೆ ಆರ್ನ ಕೊಣದನ ಅಂಡ ಅವನ್ನ ಅಟ್ಟೋಡು ಮಾಡೋಡು ಮೂಲೆಂಗಿಲ್ಲ ಕಂಬಳ ಹಾಳು ಮಲ್ಪರ ಬಾಬ್ನತ್ತಾರೆ
ಆರ್ನ ಪುದರುಂಚೂರು ಕೇನ್ಲೆ ಮೈಕಿಡ್ ಪನ್ಕ ಆರ್ನ ಇಲ್ಲಾರ್ದು ಕೊಣತನ ಅದಿಪ್ಪು ಆರ್ನ ಜಾಲ್ ಹಿಡ್ದು ಓಡ ಇನ್ನು ಮೂಲತ್ತು ಹಲೋ ಹಾ ನೆತ್ತ ಬೆರಿತ ಸಾಲೆಗೆ ಹಾ ನಂದಲಿಕೆ ತಗಲಿ ಬರೋದಿಲ್ಲ ರೀ ಹಾ ಮಾಳ ತಗಲಿ ಬರೋಡು ಬರಡು ಹಾ ಈ ನೀತ 32ನೇ ವರ್ಷದ ಕಂಬಳದ ಅಣ್ಣ ಬಲೆ ಬಲೆ ನಿಗ್ಲಿ ಕಡೆಯ ಸೆಮಿಫೈನಲ್ಗೆ ಸಂತೋಷ್ ಮಾಳ ಅಂದ ನಿಲಯ ಶೇಖರ್ ಎ ಶೆಟ್ಟರ್ 2ನೇ ನಂಬರ್ ತೆರಲೆಗಿಲ್ಲ ನಂದಲಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ ತೆರಲೆಗಿಲ್ಲ ಮಂಜುನಾಥ್ ಭಂಡಾರ ಹಾ ಏರಿ ಎಲ್ಲೂ ಕರೆಗೆ ಬರಡು ಹಲೋ ಓ ಓ ಎಂಕಲಿಗಿತ್ತೆ ಬೋಡಿ ಪುನಃ ಸ್ಟೂಲ್ದ ಮಿತ್ತು ಉತ್ತುದನಾರು ಜತ್ತೆರ ಇಜ್ಜಾನ್ ಓ ಇಜ್ಜಿ ನಾ ವ್ಯಕ್ತಿ ಏರಿಂದ ಎಂಗ್ಲೆ ಗೊತ್ತುಂಡು ಅಣ್ಣ ಊರ್ದಲ್ಲ ಒಂಜಿ ಮರ್ಯಾದ ಪ್ರಶ್ನೆ ಉಂಡು ಇಲ್ಲಿ ಉಳ್ತಾರಂದು ಎಂಗ್ಲು ಊರ್ದ ಪುದಾರ್ ಪಂಡ ಆ ಊರ್ದ ಮರ್ಯಾದ ಪ್ರಶ್ನೆ ಎಲ್ಲ ಉಂಡಾಯ್ತು ದಯದೀದ ನಿಕ್ಲ ಆ ವ್ಯವಹಾರವನ್ನು ಕೈದು ಮಾಡ್ಪೊಡಿಜಂಡ ಇಜನ್ನ ಬೇತ ಜಾಡು ಪೋಡ್ ನಿಕ್ಲು ಇಜನ್ನ ಪೊಲೀಸನ್ನು ಕಡಪಡಬೇಡ ಸೀದಾ ಓ ಅವನ್ನೇ ಈತ್ ಭಂಗ ಬತ್ತದ ಮೂಲ ಕಂಬಳ ವ್ಯವಸ್ಥೆ ಈತ್ ಪೊರುಳು ಆ ಒಂದು ಪುನಃ ನಿಖಿಲ್ನ ಬೇತೇನೆ ನಿಖಿಲ್ನ ಕಿಸೆ ಒಟ್ಟೆ ಅದು ಪರಿದು ಬಾರ ಹೊಟ್ಟೆ ಅಂಡ ಪರಿದು ಹೋಗ್ಬಿಡತಿ ಹತ್ತು ಎಂಗ್ಲಿಗೆ ಎಂಚಿನ ಒಂದು ಗೊತ್ತುಂಡೆ ಇಪ್ಪು ಬೇರೆ ಅಂಡ ಈ ನಮ್ಮನೆ ರಾಜರಾಶೋಡು ಎಂಕಲ್ ಮಲ್ತನಪುರ ನಡಪುಂಡು ಉನ್ಪನ್ನ ಭಾವನೆ ಬತ್ತಂಡ ಆ ಅಹಂಕಾರ ಬತ್ತಂಡ ಅಂಡ ಪೋಂಡು ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬೈ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ಕೂಟಕ್ಕೆ ಮರ್ಯಾದೆ ಇಜ್ಜ ಗೌರವ ಇಜ್ಜ 80 ಬಡಗಬೆಟ್ಟು ಕಲ್ಲ ಪಾಪು ಶೇಖರ್ ಸಂದೀಪ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ಬಳ್ಳದಲ್ಲಿ ಭಾಗಡೆ ಕೊಡಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆ ಕರಡಿತಾರ ಒಂದುಲೇರಿ 80 ಬಡಗಬೆಟ್ಟುದಾಗಲ್ಲ ಬೆಳವಾಯಿ ಪೆರೋಡಿ ಪುತ್ತುಕು ಗೊತ್ತದಾಗಲ್ಲ ಐನ ಬೆರಿತ ಮಾಳ ಆನಂದ ನಿಲಯಲ ನಂದಲಿಕೆದಾಗಲ್ಲ ಬತ್ತೇರ ಐನ ಬೆರಿತ ನಂದಲಿಕದಾಗಲಿ ಬರೋದಿಲ್ಲ ಬರ್ತೀರಿ ಮಾಳದಾಗಲ್ಲ ಬರ್ವೇರು ಕೋಟಿ ಕರಡಿ ಪುಡ 80 ಬಡಗಬೆಟ್ಟು ಕಲ್ಲ ಪಾಪು ಶೇಖರ್ ಸಂದೀಪ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಗಿಡವನಾರು ಬೈಂದೂರು ವಿಶ್ವನಾಥ್ ದೇವಾಡಿಗರು ಚೆನ್ನೈ ಕರಡಿ ಪುಣ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬೈ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಗಿಡವನಾರು ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ಟರ್ ಹಲೋ ಓ ಓ ಬರ್ಪನಾಗಲ್ ಪೂರ ಬತ್ತೇರ ಬರ್ಪನಾಗ್ಲಿ ಬತ್ತೇರಿ ಬಲ್ಲು ಕಿಚ್ಚದು ಕೊಡಿಯೇರಿ ಟೈಮ್ ಸ್ಟಾರ್ಟ್ ನಾವು ಅವು ಇಪ್ಪಡೆ ಹಾ ನೆನ್ನ ಬೆರೀತಾಗಲಿ ಮಾಳದಾಗಲಿ ಬತ್ತೇರ ಮಾಳದಾಗ್ಲಿ ಬರೋಡು ಅಣ್ಣ ಮಾಳ ಆನಂದ ನಿಲಯದಾಗಲಿ ಬತ್ತೇರತೆ ಬತ್ತೇರಿ ಹಾ ಶೇಖರ್ ಶೆಟ್ರು ಪನೊಂದಿತ್ತೇರಿ ಎಂಚ ಯಾನ ಕಂಬಳಗೆ ಬಹುದಿಜಿ ಒಯ್ಕಿಲ್ಲ ಹಾ ಇನ್ನಿತ ಕಂಬಳಕ್ಕೆ ಮಾತ್ರ ಬರ್ತಾನ ಅದೇ ಕಾರ್ಲರ್ ತಿಕ್ಕಿನ ಅರ್ಪಣ್ಯಂಗಡ ಹಾ ಅಂದೆ ದಯಬಣ್ಣ ಉಲ್ಲೇರು ದಯಬಂಡ ಕಸು ಬಿತ್ತನಾಗ ಕಂಬಳ ಹತ್ತನ್ನ ಭಾವನೆ ಬರ್ತದ ಜನಕುಲ್ನ ಮಧ್ಯೋಡು ಹಾ ಅವೊಂಜಿ ನಿವಾರಣೆ ಆವಡು ಅಂಡ ಕಂಬಳ ಸ್ಪೀಡ್ ಅವಳು ಸ್ಪೀಡ್ ಕಂಬಳಾದೇ ಉರಿಯೋಡ ತಂದೆ ಬೇತೆ ಚಟುವಟಿಕೆಗಳಿಗೆ ಇಂಪಾರ್ಟೆನ್ಸ್ ಇಪ್ಪರ ಬಲ್ಲಿ ಅವಳು ಅಣ್ಣ ಗಂಧಬಾಲೆ ನಿಗ್ಲಿ ಗಂಧಬಾಲೆ ಗಂಧಬಾಲಾಗ್ಲ ಗಂಧಬಾಲೆ ಹಾ ಗಂಧಬಾಲಾಗ್ಲ ಹೊಚ್ಚುಗೆ ಗಂಧ ಗೊತ್ತಾಡೋಣ ಜನಾರ್ದನ್ ನಾಯ್ಕರೆ ಗಂಧಕ್ಕೆ ಬರ್ತೀರಿ ರೆಡಿ ತಗೊಂಡಾರೆ ಅಡೆಗೆರೆ ರೆಡ್ ಬಾಲಾಗ್ಲಿ ಪಿರಾಲ್ ಪ್ಲೇ ಪಿರವಾಲ್ ಪ್ಲೇ
ಹಲೋ ಓ ಮನೋರಂಜನೆ ನಡ್ತೊಂದುಂಡು ಮೂಲ ದಾದಿ ಮನೋರಂಜನೆ ಅವು ಆರೆ ಪೂರ ಪಾತ್ರ ಯಾರಿಗೆಲ್ಲ ಗೊತ್ತಾಗ ಜವ ಪರಿಸ್ಥಿತಿ ಉಂಡು ಅಂದ ಅನ್ ಅನ್ ಮಲ್ಲೆ ಜಂತು ಪಾತೆರೊಂದುಲ್ಲ ಇರುತ್ತ ಪಾತ್ರ ಅಂದ್ರೆ ಬಲ್ಲಿಂದ ಪಡೆದೊಂದು ತುಂಡು ಬಚ್ಚಂಗಾಯಿ ಕೊರಿಯ ಕೈಟಿ ಬತ್ತೊಂದು ಪಾತ್ರ ತಿನ್ನೊಂದು ಇತ್ತೆರಡು ಪಾತ್ರ ಅಲ್ಲ ಹಾ ಅವಳ ತಿಂತಿದ್ದೀರ ಹಾಂ ಪೋಲೆ ಪೋಲೆ ಹಾಂ ಹಾಂ ಕಂಬಳ ಮುಗ್ಗಿನ ಪೋಡ್ಚೀರು ಬಲೆ ದಡ್ಡ ಬಲ್ಲ ರೊಟ್ಟಿ ಬಲೆ ಅಣ್ಣ ಬಲೆ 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 ಮೆರವೊಂಜಿ ಎರಡ್ಲ ಪೋನಗೆಲ್ಲ ಹೊರಟು ಪಾಡಂ ಪೋಲಿ ಕತ್ತು ಬಸ್ಸಿಗೆ ದುಡ್ಡು ಇಜ್ಜಿಂಡ ಕೋಟಿ ಕರೆಕ್ಟ್ ಹಲೋ ದಡ್ಡ ಬಲ್ಲ ಬಲೆ ಹಲೋ ಒಂದು ತಡ ಆಯ್ಜಾ ಬರ್ನಾಗ ತಡ ಆತನು ಹಾಂ ಒಂಜಿ ಬಲ್ಲಾಗ್ಲಿ ನಿಗ್ಲಿತ್ತು ನಾನು ಹೊರ ಉಂತಲ್ಲ ಅಡಿಗೆ ಜಗತ್ತಿನ ಅದ್ಭುತಗಳಲ್ಲಿ ಇದು ಒಂದು. ಅಣ್ಣ ಅಡೆಗೆ ರಡ್ಡು ಬಲ್ಲಾಗ್ಲಿ ಬಿರ ಮಲ್ಪಲೆ ಹಲೋ ಜನನ ಅಡೆ ಬಿಡಣ್ಣ ಅದೇ ಹಲೋ. ಅಡೆಗೆ ಬಿರ ಮಲ್ಪಲೆ ಒಂದು ಇರ್ಲೇನು ಬೇಗ ಬುಡ್ಜಾರ್ಡ ಡೇಂಜರ್ ಉಂಡು ಮೂಲು ಸ್ವಾಭಾವಿಕ ಸಂದರ್ಭ ಅತ್ತೆ ಡೇಂಜರ್ ಏರಿಗೆ ಡೇಂಜರ್ ಅಂದ ಪಂಡ ಹಾ ಮೂರುವರೆಯಾಗಿ ಮೇಯ್ಟ್ಬೋದು ಹಲೋ ಹಾ ನಮ್ಮ ಕುಡ್ಲ ವಾಹಿನಿದ ನಿರೂಪಕರು ಬೌದೇರಾ ತುಳು ಶಬ್ದ ಭಂಡಾರನೆ ಹಾ. ತನ್ನ ಜ್ಞಾನಡು ದಿಂಜ ಒಂದು ಅವಿಯತು ಕಾರ್ಯಕ್ರಮ ನಿರೂಪಣೆ ಮಲ್ಪುನಾರು ಹಾ ಕದ್ರಿ ನವನೀತ್ ಶೆಟ್ಟಿ ಕಾರ್ಯಕ್ರಮ ಜೊತೆ ಆತರು ಕದ್ರಿ ನವನೀತ್ ಶೆಟ್ಟಿನ ಸಟ್ಟದ ಸಮಸ್ತ ಕಂಬಳ ಅಭಿಮಾನಗಳ ಪರವಾದ ಕಮಲ ಕೊಟ್ಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ ಚೆನ್ನನ ಶುರು ಇಂಟರ್ವ್ಯೂ ಮಲ್ತನಾರು ಹಾ ನಂದಿಕೂರುದ್ದಾಗಲ್ನ ಎಲ್ಲಡು ಎಂಕ್ಲೆ ಹಾ ಐದು ಬೊಕ್ಕನೆ ನಮ್ಮ ಕುಡ್ಲಾಡು ಇದು ಏನಿಲ್ಲ ಪ್ರತಿ ವಾರ ಬರ್ಪನ ಲೋಗೋ ಚೆನ್ನನ ಹಾ ನಿರಂತರವಾದ ಕಂಬಳದ ಪರಿಚಯ ಕಂಬಳದ ವೀಕ್ಷಕ ವಿವರಣೆ ಕಂಬಳ ವ್ಯವಸ್ಥಾಪಕರ್ನಗಳು ಐತ ಪಿರಾವಡಿತ್ತಿನ ಸಾಧಕರ್ನಗಳೇ ಮಾತೆರೇನು ಪರಿಚಯ ಮಲ್ಪನೈತ ಒಟ್ಟುಡು ವರ್ಷದ ಕಡೇಟ್ ದುಬೈ ಫ್ರೆಂಡ್ಸ್ದ ಒಟ್ಟಿಗೂ ಒಂದು ಪ್ರಶಸ್ತಿ ಪ್ರದಾನ ಸಮಾರಂಭ ಅತ್ಯಂತ ಗೌರವಡು ಮಲ್ತನಗಲ್ಲ ನಮ್ಮ ಕುಡ್ಲದಾಗಲು ಇತ್ತೆ ಬುಡ್ಪೇರು ಹಾಂ ಬಲೆ ಆರು ಬರೋಡು ಅಂಡ್ ಅತ್ತೆ ಆರು ಈ ಪೊರ್ತುಗೆ ಬರ್ಬುನು ದಯಬಂಡ ಮಾಳದ ಇರ್ಲಿಲ್ಲ ಗೇಟ್ದಲ್ಲ ಬತ್ತನ ಆಗ್ಲಿ ಬತ್ತೇರು ಆ ದಯಬಂಡ ಮೂಲ ಯಜಮಾನ್ರು ಉಳ್ಳೇರು ಅಂಚಾದ ಬದ್ನೆ ಉಳ್ಳೇರು ಅತ್ತತ್ತು ಎಂಗಿಲ್ಲ ಬರೀಟಿ ಆತತ್ ಮುಲ್ಪ ಎರ್ಲುಲ್ ಉಳ್ಳೇರು ಸರಿ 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 ಎರ್ಲುಲ್ಲ ಹಾಂ ಆ ನಂದಲಿಕೆದಾಗ್ಲೂ ಉಳ್ಳೇರು ಹಾಂ ಮಗುಲಿತ್ತೆ ಬಿಡೋಡು ಮಾತ್ರ ಇತ್ತೆ ನೆಕ್ ಮಗುಲು ಎರಡು ಬಿಡೋಡಂಡ ನವನೀತ್ ಶೆಟ್ರು ಬರೋಡಂಡ ಅತೆ ಹಾ ಹಾ ಹಾಂ ಆರು ಒಂದೇ ಪೊರ್ತುಗೆ ಬರ್ಬುನು ಹಾಂ ಹಾಂ ಕೋಟಿ ಕರೆಟ್ಟಿ 80 ಬಡಗಬೆಟ್ಟು ಕಲ್ಲಪಾಪ ಶ್ರೀ ಸಂದೀಪ್ ಶೆಟ್ಟರ್ನೇರ್ಲು 2ನೇ ನಂಬರ್ದ ಬೈಂದೂರು ವಿಶ್ವನಾಥ್ ದೇವಾಡಿಗರಿಗೆ ಕೋಟಿ ಕರೆತ್ತಿರ್ಲೆನ್ನ ಬಲೆ ಬಲೆ ಅಣ್ಣ ಚೆನ್ನೈ ಕರೆಕ್ಟ್ ಬೆಳವಾಯಿ ಪೆರೋಡಿ ಪೊತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನೇರ್ಲು ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರು ಬೆಳವಾಯಿ ದೇರ್ಲೆನ್ನ ಗಿಡ್ಪುವೇರೆ ಎನ್ನೆ ಬೆರೀತ ಈ ದಿನದ ಕಡೆಯೇತ ಸೆಮಿಫೈನಲ್ದ ಸಾಲು ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ರನ 1ನೇ ನಂಬರ್ದೆಲ್ಲೆಗಿಲ್ಲ ನಂದಳಿಕೆ ಶ್ರೀಕಾಂತ ಭಟ್ನ 2ನೇ ನಂಬರ್ದ ಬಲೆ ಬಲೆ ಅಣ್ಣ ಬಲೆ ಇರ್ಲೆಗಿಲ್ಲ ರಡ್ಡು ಬಲ್ಲಾಗ್ಲಿ ಒಟ್ಟಿಗೆ ಬಲೆ ಶೇಖರ್ ಎ ಶೆಟ್ರನ ಬಿ ಅವಲ ಬಿ ರೆಡ್ಲ ಹಲೋ ಓ ಬುಡ್ಪೇರಿತ್ತೆ ಹಾಂ ಪತ್ತಲಿ ಹಲೋ ಬುಡ್ಪೇರು ಹಾಂ ಹಾಂ ಅಡೆ ಉಂತಲೆ ಕೋಟಿಕರೆ ಸಂದೀಪ್ ಶೆಟ್ಟಿ ಚೆನ್ನೈ ಕರೆ ದಿನಕರ್ ಬಿ ಶೆಟ್ಟಿ
ചന്ദ്രഹാസ സാധു സനിലർല ഈ പുറത്തു നമ്മുടെ പൊല്ലിർ ಬುಡ್ಪೇರು ಹಲೋ ಸ್ವಾಭಾವಿಕ ಸಂದರ್ಭ ಈತ ಪುರ್ತಾಂಡ ಬಕ ಅಂಚಾನ ಇಪ್ಪುಂಡ ಇದು ದಾದ ಬಂದ್ಪೇರಿ ಎರ್ಲಿನ ಯಜಮಾನರನಾಗ್ಲಿ ದಾದ ಬಂದ್ಪೇರ್ಕೇನ್ಲಿ ಆಗ್ಲಿತ್ತೆ ಬುಡ್ರನ್ನ ತಯಾರದುಲ್ಲೇರಿ ಹಾ ಬೊಕ್ಕ ಏನ್ ಇಡ್ತಾಡೊಂದು ಇತ್ತೆ ಪಂಡಿತೆ ಹಾ ಸ್ವಾಭಾವಿಕ ಸಂದರ್ಭ ಹಾ ಒಂಜಂತೂ ಸತ್ಯ ಹಲೋ ಹಾ ಮುಲ್ಪಂಜಿ ಕೀ ತಿಕ್ಕ ನಂದಕ್ಕೆ ಇನ್ನೊಂದು ಬತ್ತೀರಿ ಹಾ ಎಂಗ್ಳು ಇಜ್ಜಿನ ಬಂಡ ಮುಲ್ಪಂಜಿ ಕೀ ಉಂಡು ಮಾತ್ರ ಅವು ಇಂಚ ಅವು ಇತ್ತೆ ಕೊನತೋರಿ ಕೊರಿಯರ್ ಅಂಚ ಹಾ ಅವ್ರು ಏರ್ ಬರ್ತಾರ ನಿಖಿಲ್ ಬಲ್ಲೇಡಿ ಹತ್ತು ಆ ಗುರ್ತದಾಗಲಿ ಯಾರನ್ನ ಒಂದು ಸಾಕ್ಷಿ ದೇತೋ ನೀ ಅರ್ನ ಅಡ್ರೆಸ್ ದೇತೋನಂದೆ ದಸ್ಕತ್ ದೇತೋನಂದೆ ಕೊರ್ಡುಚ್ಚಿ ಓ ಅವ ಅತ್ತ ಬೈಕ್ ದ ಕಳವೆ ಒಂದನಿಗೆ ಆ ಬೈಕ್ ಉಂಡ ಜನ್ ಸುರುಕುತು ಒಡವಲು ಭಾರಿ ಪೊರ್ಲದ ಒಂಜಿ ಪಾರ್ಕಿಂಗ್ ವ್ಯವಸ್ಥೆ ನನಾತ್ ಜತಿ ಇರ್ಲಿ ಬತ್ತಂಡಲ್ಲ ದಾಲ ತೊಂದರೆ ಇಚ್ಚಿ ಆಯ್ ನಿಜ ಕೋಟಿಕೆರೆ 80 ಬಡಗ ಬೆಟ್ಟುಗು ಚೆನ್ನೈಕೆರೆ ಬೆಳುವಾಯ್ಪರು ಹೊಡಿ ಪುತ್ತಿಗೂ ಗುತ್ತುಗು ಚೆನ್ನೈಕೆರೆತ್ತ 12-03-12-73 ಚೆನ್ನೈಕೆರೆತ್ತ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನ 2ನೇ ನಂಬರ್ದಿರಲು 22ನೇ ವರ್ಷದ ಅಡ್ವನಂದಿಕೂರ್ದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳಡೆ ಭಾಗವಹಿಸೋದನ್ನ 22 ಜತೆ ಇರಲಿಡಿ ನನೊಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ತಿರು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನ 2ನೇ ನಂಬರ್ದಿರಲು ಫೈನಲ್ ಪ್ರವೇಶ ಮಲ್ತನ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಶೆಟ್ಟನ 2ನೇ ನಂಬರ್ದಿರಲೇನು ಗಿಡ್ತನಾರೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರು ಒರಿಯಾಂಡಲ ಉಲ್ಲರ ತಮಾರ್ರೆ ಆಡ್ ಖುಷಿ ಆಗಲಿ ಆಡ್ ಅವು ಐಟಂಡಲ್ಲ ಬೊಕ್ಕದಾಗ್ಲಿ ಗೊತ್ತಾವಡಂದು ಓ ಈ ಮುಖಾಂತರ ಬೊಕ್ಕದಾಗ್ಲಿ ಚಪ್ಪಾಲೆ ಬೊಟ್ಟಾರ ಹುಣ್ಣೊಂದು ಗೊತ್ತಾವಡಂದು ಚಪ್ಪಾಲೆ ಬೊಟ್ಟಾಯಿನ್ ಇಜ್ಜಪ್ಪ ಈ ಜನ ಕುಲ್ಸುದಾರು ಜೇರು ದಾಯ ಗೊತ್ತುಂಡೆ ಬಜಗೊಳಿದ ಕಂಬಳ ಟಿಕೆಟ್ ಕಂಬಳ ದಿಪ್ಪನಗಲ ಬತ್ತು ತೂಪಿದೇರಿ ಅಂದೆ ಇತ್ತೆ ಫ್ರೀ ಆದ ಲಕ್ಷಗಟ್ಟಲೆ ಖರ್ಚು ಮಲ್ತದೆ ಇಂಚಿನ ಒಂಜಿ ಕೂಟ ಮುಲ್ಪ ವ್ಯವಸ್ಥೆ ಮಲ್ಪೋರು ಪನ್ನಗ ಬೌತ್ತನ ಏರ್ಲು ಗೆನ್ನಿನದ ಒಂಜಿ ಚಪ್ಪಾಳ ತಟ್ಟನ ಅತ್ಲ ಒಂಜಿ ಮಲ್ಲ ಹೃದಯವಂತಿಗೆ ಇಜ್ಜಿಂದಾಂಡ ನನ್ನ ಮಗಳು ಎಲ್ಲ ಏರು ಕಟ್ಟಿರ ಹಾಂ
32ನೇ ವರ್ಷದ ಬಲ್ಲದ ಮಲ್ಲ ಎಲ್ಲಿ ವಿಭಾಗದ ಫೈನಲ್ದ ಕರೆದೆಪ್ಪರ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರಲ್ಲ ಬೆಳವಾಯಿ ಪರೋಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ರಲ್ಲ ದರೀದು ಕೂಡ್ಲೆ ಬರೋಣ ಕರೆದೆಪ್ಪರ ಫೈನಲ್ದ ಕರೆದೆಪ್ಪ ಹಲೋ ಓ ಕೋಟಿ ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ ಭಟ್ಟನ 2ನೇ ನಂಬರ್ ತೆರಲಿಲ್ಲ. ಚೆನ್ನೈ ಕರೆಕ್ಟ್ ಮಾಳ ಆನಂದ ನಿಲಯ ಶೇಖರಿಯ ಶೆಟ್ಟಿನ 2ನೇ ನಂಬರ್ ತೆರಲಿಲ್ಲ. ಭಟ್ಕಳ ಶಂಕರ್ ಮಾಳ ಆನಂದ ನಿಲಯದಿರಲಿಲ್ಲ. ಬಂಬ್ರಾಣ ಮೈಲು ಒಂದಿಷ್ಟು ಶೆಟ್ರು ನಂದಳಿಕೆದ ಶ್ರೀಕಾಂತ ಭಟ್ಟನ ಇರಲಿಲ್ಲ ಗಿಡಪಿ ಒಂದು ಆಯ್ಕೂಡ್ಲೆ ಅವು ಆಯ್ ಕೂಡಲೇ ಫೈನಲ್ ಪ್ರವೇಶ ಮಾಡಿದ್ರೆ ತಯಾರಾದಿಪ್ಪಡು ಕರಗಿ ಜಪ್ಪರ ಅಣ್ಣ ಸ್ವಯಂ ಸೇವಕರು ನಗಲಿ ನಿಖಿಲಗೆ ದಾತ ಈತ ತಿಂಗಳಗಟ್ಲೆ ಪರಿಶ್ರಮ ಮಲ್ತು ಬೆಗರ್ಸಿಂಟದನ ಈಕ ದಾದಾಂಡಲ ಒಂಜಿ ಸಂತೋಷ ಅವಡೊಂದಿತ್ತಂಡ ಮಾತೆರ ಫೈನಲ್ ದೇರ್ಲು ಜಪ್ಪಡದುಂಬು ಕರೆಕ್ ಒಂಜಿ ಜಪ್ಪು ನಂಚಿನ ಒಂಜಿ ಸಂಭ್ರಮದ ಆಚರಣೆ ನಿಖಿಲ ಇತ್ತೇನೆ ಐಕ್ ಬೋಡಿತ್ತಿಲ್ಲ ವ್ಯವಸ್ಥೆ ಮಲ್ತಂದು ಈ ಪುನೆಡ್ಡೆ ಏರೇರು ಮಾತ ಇತ್ತಾರಾಗಲಿ ನಿಖಿಲಿ ಒಂದು ಎರ್ಲು ಬತ್ತಿ ಕೂಡ್ಲೆ ಫೈನಲ್ದ ಎರ್ಲು ಕರೆಕಿ ಜಪ್ಪುನ ಕ್ರಮ ಆ ಪೊರ್ತರು ಒಂಜಿ ನಿಖಿಲೆ 1/4 ಗಂಟೆನ 20 ನಿಮಿಷ ಪುರ್ಸೊತ್ತಿ ಪುಂಡ ದಯಬಂಡ ಈ ಎರ್ಲು ಫೈನಲ್ ಪ್ರವೇಶ ಮಲ್ಪುನ ಇತ್ಯದ ಎರ್ಲುಲ್ಲ ಬಲ್ಲುದ ಎರ್ಲು ಒಟ್ಟಿಗೆ ಜಪ್ಪರ ಮೂಲೆಂಗಿನ ಎದುರು ಕುಲೊಂದೇ ಅವ್ರಿ ನಿದ್ರೆ ಮಲ್ತೊಂದುಲ್ಲಿರತಿ. ಹಲೋ ದಾಳ ಚಿತ್ತಪ್ರಜ್ಞತ್ತೊಡುಲ್ಲಿರಾರು ದಿವ್ಯ ತಪಸ್ಸು ಏರು ಪನ್ಪುನಾರು ಜಪ್ಪುದ ಕಂಬಳ ಬೇರಾರು ಓ ಆರೇನು ಬೊಟ್ಟುದು ಲೆಕ್ಕ ನಿಜವಾದ ಅರೆ ಎಚ್ಚರ ಆತಿಜಿ ನನ್ನಲ್ಲ. ಹಲೋ ಮಾಳ ಆನಂದ ನಿಲಯ ಶೇಖರಿಯ ಶೆಟ್ಟರ್ನ ಸ್ವರ್ಗೀಯ ಆನಂದ ಶೆಟ್ಟರ್ನ ಪರಂಪರೆಯನ್ನು ಮುಂದುವರ್ಷ ಬರೋದು ಇಪ್ಪನಾಗಲಿ ಅವು ಶೇಖರ್ ಶೆಟ್ರು ದಿನೇಶ್ ಶೆಟ್ರು ದಿವಾಕರ್ ಶೆಟ್ರು ಮಾತ ಒಂಜಿ ಮಲ್ಲ ಕೃಷಿಕರಾದ ಮಲ್ಲ ಉದ್ಯಮಿಲಾದ ಎರ್ಲಿಗೋಸ್ಕರನೇ ಒಂಜಿ ಸ್ವಿಮ್ಮಿಂಗ್ ಪೂಲ್ ಇಲ್ಲಡ ಮಲ್ತದೆ ತರಬೇತಿ ಕೊರೊಂದು ಬರೋದಾಗ್ಲಿ ಮಾಳ ಆನಂದ ನಿಲಯ ಶೇಖರಿ ಶೆಟ್ಟಿ 2-3 ದಶಕದ ಕಂಬಳದ ಇತಿಹಾಸ ಇತ್ತನಗಲು ಸಾಧನೆ ಮಲ್ದನಗಲು ಬಹುಮಾನ ಪಡೆದನಗಲು ಸ್ಪರ್ಧೆ ಕೊರೊಂದು ಇಪ್ಪನಗಲು ನಂದಳಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟುಲ್ಲ ನಂದಳಿಕೆದ ಆ ಒಂಜಿ ಪ್ರದೇಶಕ್ಕೂ ಪೋಯರಡ ಬೃಂದಾವನದ ಲೆಕ್ಕನ್ನು ಒಂಜಿ ಈಜುಕೊಳತು ಓಡ್ನಿಕಲಿ ಅವು ಮಣಿಪಾಲ ಅಲೆ ಊರುಡು ಆ ತೋಟೋಡು ಒಂಜಿ ಕಾಲಡು ಮಲ್ಲ ಡೈರಿ ದೀದು ಆ ಕಾರಣಾಂತರದ್ದು ಡೈರಿ ಕ್ಲೋಸ್ ಮಲ್ಪಡಾನಾಗ ಆ ಎರ್ಲಿನ ಜಾನುವಾರನ ಫೋಟೋ ತಂಚಿನೇ ಕಾಂಕ್ರೀಟ್ದ ಮೂರ್ತಿನ ಮಲ್ಪಾತೇರೆ ಇನಿ ಕಂಬಳ ಕ್ಷೇತ್ರಡು ಅವಲ ಇತ್ಯದ ಈ ಪ್ರಸ್ತುತ ವರ್ಷಲೆಡೆ ನಂದಳಿಕೆದ ABC ಇರ್ಲಿನ ಕರೆಕ್ಕೆ ಜಪಡಾದೆ ಕೂಟೋಡು ಪಾಲ್ಪಡೆದು ಈ ವರ್ಷದ ಮಾತ ಬಹುಮಾನಗಳ ಬಲದ ಮಲ್ಲ ವಿಭಾಗಡು ಪುದರ್ ಬೇತೆ ಅಂಡಲ ಇರ್ಲವೇ 1ನೇ ಬಹುಮಾನ ಕೆಲವು ದೇಟರು 2 ಬಹುಮಾನ ಪಡೆದನ ಕೀರ್ತಿ ಗೌರವ ನಂದಳಿಕೆದಾಗಲಿಗೆ ನೆತ್ತೊಟ್ಟುಡೆ ನನಂಜಿ ವಿಷಯ ನೆನಪು ಅಣ್ಣ ಮಾತೆರಿಗಳ ಭಾರಿ ಮುಖ್ಯವಾಯಿನ ದೇ ಬರ್ಪುನ ಏಪ್ರಿಲ್ 10ನೇ ತಾರೀಕು ದಾನಿ ಬಿರ್ದದ ಕಂಬಳ ಸುಮಾರು ಶೂಟಿಂಗ್ ಅದು ಒಂಚೂರು ಕಾರಣಾಂತರದ್ದು ವರಿದನಂಚಿನ ಬಿರ್ದದ ಕಂಬಳ ಏಪ್ರಿಲ್ 10ನೇ ತಾರೀಕು ದಾನಿ ತುಳು ಕನ್ನಡ ಹಿಂದಿ ತಮಿಳು ತೆಲುಗು 5 ಭಾಷೆಲಡು ಏಕಕಾಲಡು ಅವು ಬಿಡುಗಡೆ ಆಪನಂಚಿನ ವ್ಯವಸ್ಥೆ ಆ ಒಂದೊಂದು ಐತ ನಿರ್ದೇಶಕರಾಯನ ರಾಜೇಂದ್ರ ಸಿಂಗ್ ಬಾಬು ಯಾರನ್ನ ಪುದರ್ ಕೇಂದಿಪೋಟ್ ನಿಖಲು ಬಂಧನ ಅಂಚಿನ ಸಿನಿಮಾವನ್ನು ಕನ್ನಡ ಕ್ಷೇತ್ರವು ಕೋರ್ತನಾರು ಅಂಚಿನಿ ಕೊಡಿಯಾಲ್ ಬೈಲ್ದ ನಮ್ಮ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ನ ಮೊಗಲ್ನ ಮಾತ ಒಂಜಿ ಪ್ರಯತ್ನಡು ಕಂಬಳದ ಸಮಗ್ರ ಚಿತ್ರಣ ಐಟುಂಡು ವಾನಮನಿ ಕಂಬಳ ಪರಿಣಾಮ ದಾದಾಪುಂಡು ಪಣದು ಒಂಜಿ ಆಜಿ ತಿಂಗಳು ಅಗಲಿನ ಬೆತ್ತಡ್ಡು ನಮ್ಮ ಆ ಕಂಬಳದ ಯಶಸ್ಸಿಗೋಸ್ಕರ ಕೊಡುಗೆನೆ ಕೊಡ್ತ ಬಲ್ಲುದ ಮಲ್ಲ ವಿಭಾಗಡು ಮಾತಿರ್ಲ ನೆನಪಿಸ ಹೊಡಿತನ ಮುಲ್ಕಿ ಪೈಯೊಟ್ಟುದ ನಾಗರಾಜ್ ಸುಮಾರು 100 ಬಹುಮಾನವನ್ನು ಕೊಡ್ತಾನೆ ನಾಗರಾಜನ ಚಿತ್ರ ಸರ್ಕಾರದ ಸ್ಟ್ಯಾಂಪ್ ಆತನ
ಒಂದು ಒಂಜೆ ಕಂಬಳ ಕ್ಷೇತ್ರಡು ಆತನ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿಲ್ನ ಪಡೆದನಾರು ಮೂಲ್ಕಿ ಬೈಯೊಟ್ಟು ಶಾಲೆ ಅಂದರು ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟಿ ಬೊಕ್ಕ ಆರೈತಿಗದನು ಐತೆ ಒಟ್ಟುಡೆ ಕೇಂದ್ರ ಅಂಚೆ ಇಲಾಖೆದಾಗೆಲ್ಲ ಸ್ಟ್ಯಾಂಪ್ಲ ನಾಗರಾಜನ ಉದಾರ್ದ ಇದರ ಅಡ್ಡ ಬಾಲ್ದಾಗಲೇ ಒಟ್ಟಿಗೆ ಪೀರ ಮಾಡ್ಕೊಡು ಬುಡ್ರನೆ ಒಟ್ಟಿಗೆ ಬರು ಬುಡುಪೆರತೆ ನಾನು ಸುತ್ತ ಬಿಡ್ರನಿ ಅಂದ ಭಟ್ಕಳ ಶಂಕರ್ ಮಾಳ ಆನಂದ ನಿಲಯ ಶೇಖರಿಯ ಶೆಟ್ರನ ರಡ್ಡೆ ನಂಬರ್ದೆಲ್ಲ ಹೆಂಗಿಡ್ಪೇರಿ ಒಂದೇನು ದಾಯಗೆ ಕಂಬಳದ ನೆನಪಾಯಿನ ದಾಯಕ ಬಣ್ಣ ನಂದಳಿಕೆದಾರನ ಅಲ್ಪ ಒಂಜಿ ಸಾಂಪ್ರದಾಯಿಕ ಕಂಬಳದ ಒಂಜಿ ಚಿತ್ರಣನೇ ಮಲ್ತದು ಅವಕಾಶ ಮಲ್ತು ಕೊರ್ದು ಆ ಕಂಬಳದ ಯಶಸ್ಸುಗಳ ವಿಶೇಷ ಕೊಡುಗೆ ಕೊಡ್ತನಾರು ನಂದಳಿಕೆ ಶ್ರೀಕಾಂತ ಭಟ್ರು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರನ ಕರೆದೆಪ್ಪರ ಇರು ಫೈನಲ್ದ ಕರೆದೆಪ್ಪರ ಬರೋಡಣ್ಣ ಫೈನಲ್ದ ಕರೆದೆಪ್ಪರ ಕೋಟಿ ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ ಭಟ್ರನ ರೆಡ್ಡೆ ನಂಬರ್ದು ಇರಲಿಲ್ಲ ಚೆನ್ನೈ ಕರೆ ಮಾಳ ಆನಂದ ನಿಲಯ ಶೇಖರಿ ಶೆಟ್ರನ ರೆಡ್ಡೆ ನಂಬರ್ದು ಇರಲಿಗೆ ಭಟ್ಕಳ ಶಂಕರ್ರು ಮಾಳದಿರಲಿಲ್ಲ ಬಂಬರಾಣ ಬೈಲು ಒಂದಿತ್ತೀರು ನಂದಳಿಕೆ ಇರಲಿಲ್ಲ ಗಿರ್ಪು ಬೇರೆ ಎರಡು ಬಾಲ್ಗಳು ಒಟ್ಟಿಗೆ ಬಿಡ್ರಾನೆ ಜಾಗೃತಿ ಮತ್ತೊಂದು ಬಾಡು ನಂದಲಿಕೆ ಶ್ರೀಕಾಂತ್ ಭಟ್ರನ ರಡ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ಬಾಳ ಆನಂದ ನಿಲಯ ಶೇಖರ ಶೆಟ್ರನ ರಡ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಬಲದ ಭಾಗದ ಕೊಡಂಜಿ ಸೆಮಿಫೈನಲ್ ಸಾಲದಿರಲು ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಗೆ ಕರೆಕ್ಟ್ ತಯಾರೊಂದಿಲ್ಲ ಬಲೆ ಬಲೆ ಈ ಪೊರ್ತುಗು ಫೈನಲ್ದ ಬಹುಮಾನ ವಿತರಣೆ ಮಾತ್ರ ಕೊರ್ತೊಡು ಕೊರ್ರ ಆಪಣ ಒಂದು ಯೋಚನೆ ಇತ್ತಂದು ಮಿತ್ರ ಬಲೆ ಕರೆಕ್ಕೆ ಬತ್ತಿ ಎರಡು ಇರಲಿ ನಾಲ್ಕು ದಾದ ಮಾಡ್ತಾನೆ ಅಡೆ ಪೋದು ಗಿಟ್ ಬರಾಪಣ ಹಲೋ ಹಾ ಬಲೆ ಟೈಮಿಂಗ್ಸ್ ಚಾಲ್ ಹಚ್ಚಿ ಜತೆ ಇಜ್ಜತ ದಾದ ಅವಡು ಪನ್ಲೆ ಆಚಿ ಜತೆ ಮುಲ್ಪರಿ ಬತ್ತೆ ರಂಚಾಕೆನ್ನಿ ಏರು ರೆಡಿ ಆತ ತಲಾತಿಜಿ ತೋರ್ತದ ಟೆಕ್ನಿಕಲ್ ಪ್ರಾಬ್ಲಮ್ ತಲಾತಿಜಿ ಒಂಜಿ ಕ್ಷಣ ದುಂಬಿ ಆನೆ ವಿಚಾರ್ತಾರ್ಡ ಹಲೋ ಓ ದಾನೆ ಇತ್ತ ಬಿಟ್ರೆ ಬರ್ಪೇರಿ ಬರ್ಪೇರತ್ತ ಬರ್ಪೇರಿ ಬರ್ಪೇರಿ ಹಾಂ ಹಾಂ ಒಂದು ಕಂಪ್ಲೇಂಟ್ ಮಾತ್ರ ನಮಗೆ ಹೊರತಿಕ್ಕು ನಾವು ಆ ಬಣ್ಣ ಬಣ್ಣದ ಅಂಗಿಲು ಲುಂಗಿಲು ಮುಂಡಾಸಲು ಒರಿಯೊರಿಯಾಗಿ ಒಂಜೊಂಜಿ ಹಚ್ಚ ಸಮವಸ್ತ್ರಲು ದಾಮಣ್ಣೆಲ್ಲ ತೋಜಬೇರು ಕರೆಕ್ಟ್ ಅದೇ ಹಾಂ ಒಂಚು ಪೋಪನ ರೀ ಹಾಂ ಬೆಳವಾಯಿ ಪೆರೋಡಿ ಪುತ್ತಿ ಗೊತ್ತದಕ್ಕಲು ಕರೆದೆಪ್ಪರ ಬತ್ತಿಜ್ಜರು ಫೈನಲ್ದ ಬರ ಬರ್ಪಾರಣ್ಣ ಫೈನಲ್ ಇತ್ತು ಒಂಜಿ ವಾಕರೆಟ್ ಜಪ್ಪರಂದು ಒಂಜಿ ನಿರ್ಣಯ ಬೇಗ ಅಂಡೆಡ್ಡೆ ಹಲೋ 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 ಎಂಕ್ಲಿಗೆ ಅರ್ಜೆಂಟ್ ಇಜ್ಜಿ ಬಗ್ಗೇರಿ ಅರ್ಜೆಂಟ್ ಅರ್ಜೆಂಟ್ ಇತ್ತೆ ತೂವಂದೆ ಒಂಜಿ ಪೋಪುಜಿಂದ ಮಾತೆರ್ಲ ಕುಳ್ದಿರು ಬತ್ತು ಕುಳೊಂದುಲ್ಲೇರು ಹಾಂ ಅಣ್ಣ ಮೊಗ್ಗುಲೆಗೆ ಇಜ್ಜಿ ಅರ್ಜೆಂಟ್ ನನ್ನ ಗಿಡಪರ ಉಂಡತ್ತೆ ಫೈನಲ್ ಅತಿ ಈತು ಪೊಡ್ತಾರ್ನ ಆತ ನಲ್ಲ ಅರ್ಜೆಂಟ್ ದ ಅಂತ ಬೊಕ್ಕ ಏಪ ಅಣ್ಣ ರೆಡ್ ಬಲ್ಲಾಗ ಒಟ್ಟಿಗೆ ಬಲೆ ಬಲೆ ಅಣ್ಣ ಬಲೆ ಗಂತ ಬಲೆ ಬಿಡ್ರಣ್ಣ ಬಲೆ
ಅಣ್ಣ ಕಂಬಳದ ವಾಲಂಟಿಯರ್ ನಗಲು ಇದ ಮುಟ್ಟ ಬೆಂತ್ ನಗಲು ಸಂತೋಷಡು ಕೈ ಕರಿಕ್ ಜಪ್ಪು ನಗಲು ಪಂಡ ಆ ಕರಿಕ್ ಉದ್ಘಾಟನಾ ಸಮಾರಂಭಡು ವ್ಯವಸ್ಥಾಪಕ ಮಂಡಳಿ ತಗಲು ಪೂರ ಆ ಕರೆತ್ತ ನೀರಿನ ತರಕ್ಕೆ ತೀರ್ಥದ ರೂಪಡು ಪಾಡದು ಐನು ಸ್ವೀಕರಿಸವನ ಆ ದೃಶ್ಯ ಉಂಡತೆ ಕಂಬಳದ ಬಗ್ಗೆ ಇತ್ಪುನಂಚನ ಒಂಜಿ ಪೂಜ್ಯ ಭಾವನೆ ಈ ಮಣ್ಣಿಗೆ ಕೊರ್ಪುನಂಚಿನ ವಿಶೇಷ ಗೌರವ ಒಂಜಿ ಕಾಲ ಇತ್ತಂದು ಒಂಡಾರ ಬುಡದ ಕಂಬಳಲ್ಲ ಮುಲ್ಕಿ ಸೀಮೆದ ಅರಸು ಕಂಬಳಲ್ಲ ಒಂಜೊಂಜಿ ತಿಂಗಳದ ಜಾತ್ರೆಲು ಒಂಜೊಂಜಿ ತಿಂಗಳದ ಜಾತ್ರೆಲು ರೈತರಿಗೆ ಬೂಡಿತ್ತನ ಪೂರ ಸಾಮಗ್ರಿಗಳನ್ನ ಕೊಡುಕೊಳ್ಳುವ ವ್ಯವಹಾರದೊಟ್ಟಿಗೂ ಮನೋರಂಜನೆಗೆಲ್ಲ ಒಂಜಿ ಮಾಧ್ಯಮ ಆದಿತ್ತನ ಕಾಲ ಅವು ಒಂಜಿ ಕಾಲ ಇತ್ತದೆ ಪೊಂಜವು ಕಮಲಗ್ ಬತ್ತು ಎರಡ ಜೋಡು ರಂಗದ ಪೂಜೆ ಮಲ್ಪ ಹೊಡೋನ್ನ ಕಾಲ ಇತ್ತನೆ ಅಂಡ ಇನಿ ಮಹಿಳೆಯರಿಗಾಗಿ ಪ್ರತ್ಯೇಕವಾಗಿ ಕಾದಿರಿಸಿದಂತಹ ಸ್ಥಳ ಪನ್ನಡೆ ಮುಟ್ಟ ಬತ್ತನೆ ಉಡುಪೆರ ಹಾ ಎಂಕ್ ನೆನಪು ಬರ್ಪ ನಮ್ಮರಾಣಿ ಮುಲ್ಕಿದ ಕಂಬಳಡ ಕೂತೊಂದಿತ್ತೆ ಅಲ್ಪ ಜಿಲ್ಲಾ ಪಂಚಾಯತ್ ಉಭಯ ಜಿಲ್ಲಾ ಪಂಚಾಯತ್ ಅಧ್ಯಕ್ಷರಿದ್ದಾರೆ ಅವು 1995 ಕತೆ ಆರ್ ಪಂಡಿರು ಎಂಕ್ಲಿಗೆ ಕಂಬಳ ತೂರ ಅವಕಾಶ ಐತಿಜಿ ಜಿಲ್ಲಾ ಪಂಚಾಯತ್ ಅಧ್ಯಕ್ಷರನ್ನ ಕಂಬಳ ಬರಾಜಿಗೆ ಮುಲ್ಕಿ ಸೀಮೆದ ಕಂಬಳಗೆ ಮನೆದಂತ ಪತ್ರಿಕೆ ಇಟ್ಟು ಬರೆಯರಿಗೆ ಮನೆಯ ಮಗಳೇ ಕಂಬಳಕ್ಕೆ ಗೈರಾದ ಕಾಲ ಬದಲಾತನ ಸುಗಂಧಿ ಅಕ್ಕಂದಾರ್ನ ಪುದರ್ ತೂಲಿ ನಿಖಿಲ್ ದಾಖಲೆಲ್ಲ ಎತ್ತದ ಬೋಡಂಡ ಆರೇ ಪನ್ಯ ಒಂದ ಬೇತಿ ಇರ್ಲ ಇನಿ ಕಾಲ ಸ್ಥಿತಿ ಅಷ್ಟು ಬದಲಾತನ ಎರ್ಲಿನ ಪಾವಡದೆ ಮಿತ್ತೆ ಕಲ್ಲಡ್ಕ ಸೇಸಮ್ಮ ಪೂಜಾರ್ತಿ ಕಂಕನಾಡಿ ಜೇರ ಕಮಲಾಜಯ ರಾಮಪ್ಪ ಕೈ ದುಲಾರಿ ಭಂಡಾರಿ ನಗಲ್ನ ಬೇತೆ ಬೇತೆ ಪುದಾರೆ ಒಂದು ಕೆಂಪು ಗುಡ್ಡೆ ಅಣ್ಣ ಬೆಲುವಾಯಿ ದಗಲು ದಾಯ ಬತ್ತಿಜಾರು ಫೈನಲ್ ದ ಕರೆದೆ ಪರ ದಾಯ ಬತ್ತಿಜಾರು ಅವು ಇಂಚಿನಗಲಿ ಬರೋಡೊಂದುಂಡು ಆರು ಆರೆ ನಾಡೊಂದುಳ್ಳಿರಕಲೆ ಅಂಚ ಬರುವೇರ ಬರುವೇರ ಇಚ್ಚಿನ ಫೈನಲ್ ಪ್ರವೇಶ ಮಲ್ತನಾಯ್ಕೆ ನನ್ನ ತಡ ಮಲ್ಪೇರನ್ ಪಂಡ ಹಲೋ ಕೋಟಿ ಕರೆ ನಂದಳಿಕೆ ಚೆನ್ನೈ ಕರೆ ಮಾಳ ಆನಂದ ನಿಲಯ ಒಂದು ಮದತ್ತು ಹೋಗ್ತುಂಡ ಜನಕ್ಕುಲೆಗೆ ಎಂದು ಕೂಡ ನೆನಪು ಮಲ್ಪನು निखिल निखिल लेतो ना लेतो नहीं पत्ती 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 पत्ती
ಅಣ್ಣ ಇತ್ತ ಜಾಗೃತಿ ಅಲ್ಪ ರಡ್ಡು ಬಲ್ಲಾಗಲ ಒಂತ ಸಹಕಾರ ಕೊಡು ಉಂತಾರ ಬಣ್ಣಕ್ಕೆ ಉಂತ ಸಹಕಾರ ಕೊಡ್ಲಿ ಹಲೋ ಓ ಈ ಮಧ್ಯೋಡು ಗುಬ್ಬಚ್ಚಿ ಗೂಡುದಾರೆ ಮುಲುಲ್ಲಿರು ಅರೆ ಕಂಬಳ ಲೋಕ ಅನ್ನ ಐನು ಸಂಚಿಕೆದ ಪುಸ್ತಕ ಒಂಜೈನು ಮಲ್ತದ್ದು ಬಿಡುಗಡೆ ಮಲ್ತೇರೆ ಬಿಡುಗಡೆ ಸಮಾರಂಭ ನಮ್ಮ ಭಾಗವಹಿಸ ನಮನೇ ಬಿಡುಗಡೆ ಮಲ್ದನ ಏನು ನಮ್ಮ ಇಂಚ ಮಲ್ಪೋಲು ಇನ್ ಪಂಡ ಮಾತ ಕಡೆಗಣಿಸಲ್ಪಟ್ಟಿನ ವರ್ಗದ ಮಾಹಿತಿನ ಪೂರ ಸಂಗ್ರಹ ಮಲ್ತದೇರಾರೆ ಒಂದೊಂದು ಪುಸ್ತಕ ದುಡ್ಡು ಕೊರತೆ ತೊಂಡ ಅವೇ ಮಲ್ಲ ನಮನ ಸಾಕಾರ ನಿತ್ಯಾನಂದ ಶೆಟ್ಟರು ಇಲ್ಲಿ ಪೋದು ಅಲ್ಪ ಅಕಲ್ನ ಮಾಹಿತಿ ಸಂಗ್ರಹ ಮಲ್ತದೆ ಐನು ಪುಸ್ತಕ ರೂಪಡು ಐನು ವಾಲ್ಯೂಮುಡು ಕೊಣಕ್ತೀರಿ ತಮರಾಣಿ ಪೂರ ಒಟ್ಟು ಮಲ್ತದು ಒಂಜಿ ವಾಲ್ಯೂಮುಡು ದಯದೀದು ನಿಖಲು ಸಾಧ್ಯ ಇತ್ತಂಡ ಒಂಜಿ ಪುಸ್ತಕ ತೊಂಡರಡ ಅವೇ ಮಲ್ಲ ಕೊಡುಗೆ ನಿಖಲ್ನ ಅರೆಗೆ ಬರ್ಪನ ಪ್ರೋತ್ಸಾಹ ಅಂದು ಈ ಸಂದರ್ಭಡು ವಿನಂತಿ ಮಾಡ್ತೊಂಡಿಲ್ಲ ಹಲೋ ಓ ಒಂತೆ ಪೊರ್ತು ದಲೈ ಬುಡ್ಜಿಂಡ ಕೂಡ್ಲೆ ಬತ್ತೆ ಕೂಡ್ಲೆ ಒಂಜಿ 5 ಮಿನಿಟ್ 10 ಮಿನಿಟ್ ದಲೈ ಬುಡ್ಜಿಂಡ ಬೊಕ್ಕ ಎರ್ಲಿಕೇನು ಜಾ ಅಂದ ಒಯ್ತ ಅಂಚನೆ ಆತನು ಓ ಅಂಚನೆ ಆತನು ಐಡ್ದಿಲ್ಲ ಎಂಗಿನ ಎದುರುಡು ಒಂಜಿ ಹುಡುಗಿಯರ್ಲಿ ಆಯೆ ವಾ ದೊಂಬುಲ ಲೆಕ್ಕ ಮಲ್ಪಂದೆ ನಿಖಿಲ್ನ ಒಂಜಿ ರೇಸ್ದ ಪೊರ್ಲು ತೋಡುಂದೇ ಮುಲುತುದೆ ಬಲಣ್ಣ ಈ ಪೋಡ್ಚಿ ಪಿರ ಪೋಡ್ಚಿ ದಲ ಒರಿಂದ ನಿಖಿಲ್ ನಂಚಿನ ಅಗಲಿ ಹಿಡಿದು ಕಂಬಳ ನನ್ನ ಎಂಕಲು ಜನಕ್ಕುಲೆ ಮದತ್ವಾರವಲ್ಲಿ ಇನ್ಪನ್ಪನು ಕೋಟಿ ಕರೆಟ್ಟುಳ್ಳೇರು ನಂದಳಿಕೆದಾಗಲಿ ಚೆನ್ನೈ ಕರೆಟ್ಟುಳ್ಳೇರು ಮಾಳದಾಗಲಿ ಸೆಮಿಫೈನಲ್ದ ಸಾಲ್ದಿರು ಸೆಮಿಫೈನಲ್ ಹಿಡಿದು ಫೈನಲ್ ಪ್ರವೇಶ ಮಲ್ಪರ ಇನ್ನಿತ್ತ ವರ್ಷದ ಕಡೆಯದ ಸೆಮಿಫೈನಲ್ ಹಾ ಹಲೋ ದೊಂಬುಡಿತನಕಲ್ ಪೂರ ನಿರಲ್ಡು ಪೋದು ಕೊಲ್ಲಿಯರ ಆಯ್ನಾತು ಅಣ್ಣ ಪೊರ್ತಾನ ಅಣ್ಣ ಇತ್ತ ಜಾಗೃತಿ ಮಲ್ಪಡು ಒಳ್ಳೆ ಕಾರಣಕ್ಕೆ ತಡ ಮಲ್ಪರಜ್ಜಿ ಹಲೋ ಓ ಏರ್ಲು ತಿರುಗಿದು ಬುಡ್ಪ ರಾಪಣ್ಣನಿಗಳೇ ತಡೆಗೆ ಸರಿ ಮಲ್ತಿದ್ದು ತಿರ್ಗಾದು ಉಂತದ್ದು ಬುಟ್ಪಾವಡು ಹಲೋ ಹಲೋ ಉಡುಪಿ ಬೈಲೂರದ ರತ್ನಾಕರ್ ಶೆಟ್ರು ಉಡುಪಿ ಬೈಲೂರದ ಮೋಹನ್ ಶೆಟ್ರು ಗೌರವಾನ್ವಿತ ವ್ಯಕ್ತಿಗಳಾಗಲಿ ಇನ್ನಿತ ಈ ಕಂಬಳಕೂಟಗೂ ಬರ್ತದೇರಿ ಅವರಿಗೆ ಈ 32ನೇ ವರ್ಷದ ಕಂಬಳಕೂಟಗೂ ಅಡ್ವನಂದಿಕೂರದ ಸುಕುಮಾರ್ ಶೆಟ್ರನ ಪರವಾದ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಗೌರವಾಧಾರದ ಸ್ವಾಗತವನ್ನು ಬಯಸು ಕಡಬೇರೆ ಓ ಇನ್ನ ಕಣ್ಣು ಆಪರೇಷನ್ ಇದಕ್ಕೆ ಸಕ್ಸಸ್ ಆಡು ಆಡ್ ದಾಯ ಗೊತ್ತಿಲ್ಲ ಈತು ದೂರಡು ಎರಲು ತಿರುಗುದು ಇರಗ ತೋಜಿಡತ್ತ ಭಾರಿ ಖುಷಿತ ವಿಷಯ ಇತ್ತ ಬುಡಿಯರ್ನೇ ಬರ್ಪಣೆ
ಹಾ. ಗಡ್ಡ ಪಾಲ್ದಕ್ಕಲ್ಲ ಎರ್ಲೇನು ಗಟ್ಟಿ ಮಲ್ತ ನೋಡು ದಾಯಪ. ನಾನು ಗಟ್ಟಿ ಮಾದ ಬುಡುಪುನಕಲು ಉಳ್ಳೇರು ಸತೀಶರು ಉಳ್ಳೇರು ಲವೆ ಉಳ್ಳೇರು ಮಧ್ವಣ್ಣೆ ಉಳ್ಳೇರು ದಿಕ್ಕಲಿಗೆ ಎರ್ನ ಉತ್ತಾರ ಅಪ್ಪುಜಿ ಬಂಡ ಅವು ತಗೋಡು ಎದುರದ ಫ್ಲಾಗ್ ಉಂಡತೆ ಇದು ಬುಡಿಯರ್ನಿ ಅಲೆ ಹಲೋ ಓ ಇತ ಕರ್ಬ ಪತ್ತೊಂದಿತ್ತನಾಗೆಲ್ಲ ಹೊರ ಕರ್ಬ ಬುಡಿಯರಿ ಬೊಬ್ಬೆ ಬಣ್ಣ ಈತ ಬುಡ್ಪೇರೆ ಅವು ಹಾ ಬೊಬ್ಬೆ ಬಾಡ್ನೆತ್ತು ಹಾ ಸುಮಾರು ಸತೀಶರು ಇದನ್ನ ಇತ್ತೇನೆ ಹಾ ಈರಿಗೆ ದೂರದ್ದು ತೋಜಿನಿಕೆ ಅನ್ನೋರ ಮೈಕಿದ ತೊಂಡೆ ಹಾಕ್ಲೇ ಪೂರ ಈರಿಡ ಅಚ್ಚ ಪನಿಯರ ಒಂಜಿ ನಾಜುಕು ದಾಲಜ್ಜಿ ಬಾಳಿ ಪೊರ್ಲ ಆತನು ಎಂಚ ಬಂಡ ಹಾ ಎಂಕಿಲೆಗೆ ತಡತ್ತು ಹಾ ಅಂಡ ಈ ಪೊರ್ತುಡು ಫೈನಲ್ ದ ರೇಸ್ ಆತಂದ ಆಯ್ತು ಪೊರ್ಲು ಬೇತೈತನು ಮೂಲ ತೂಪು ನಕಲು ಅವು ಈರ ನಮ್ಮ ಎನ್ನೊನತ್ತು ನಾಟ್ ಇವನ್ 1%. ಈ ಕಪ್ಪಳನ್ನು ತೂಪನಕ್ಲು ಇಲ್ಲಡ ಕುಲ್ಲುದು. ಜನಕ್ಲು ಟಿವಿ ಅನ್. ಮೊಬೈಲ್ ತೂಪನಕ್ಲು ಏತೋ ಲಕ್ಷ ಜನ ಒಣಸದ ತಟ್ಟೆಲ್ಲ ಟಿವಿದೆ ಎದುರಿಗೆ ಬರ್ಪುನಿ ಅಗಲಿ ಉಣಸ್ತ ರೂಮುಡು ಉಣಸ ಮಲ್ಪುನತ್ತು ತಟ್ಟೆ ಮತ್ತೊಂದೆ ಅಡಿಗೆ ಕುಣತ್ತು ಕುಲ್ಲುನು ಒಂದು ಮೂಲಾಂಡ ಪಿದಾಯ ದೇಶದ ಕತೆ ಕೇಂದ್ರಡ ಮಲಮಲ್ಲ ಹಾಲ್ ಬಾಡಿಗೆ ದೆತ್ತೊಂದು ಮಲಮಲ್ಲ LED ಪಾಡ್ದು ಅವಳು ಬೇತೆ ದೇಶದಾಗಲಿ ಸಮಯದ ಪ್ರಜ್ಞೆ ಉಂಡಾಗಲಿ ಅಗಲ್ ಪೂರತ್ತು ಒಂದು ಲೇರು ಕಂಬಳ ಮುಗ್ಗಿಡ್ದು ಒಂದು 4 ಕಾಲ್ ಬರ್ಕೊಂಡು ಅಮೇರಿಕ ಹೊಡ್ದು ಆಸ್ಟ್ರೇಲಿಯಾ ಹಿಡ್ದು ಸೌದಿ ಹಿಡ್ದು ಕಡಂಬೆರೆ ಭಾರಿ ಉಂಟು ಕಂಬಳ ಅಂಡ ತಿರ್ಗಾವನು ಮಾತ್ರ ಭಾರಿ ಜಾಸ್ತಿ ಹಣ ಓಪನ ಮುರಾಣಿ ಮುಟ್ಟಾಂಚ ಅನ್ಪಿದ್ದೀರಿ ಇತ್ತೆ ಆಗಲೇ ಇರ್ಲಿನ ಪುತರ್ಲ ಗೊತ್ತಾತನು ಓ ಇರ್ಲೊಂದು ಹೌದಾನೆ ಆ ಇರ್ಲಿಗೆ ನಿಗಿಲ್ ಟೈಮ್ ಕೊರಿಯರ್ ಈತು ಎಂಚ ತಿರ್ಗಾ ಇರಾಗಲು ನಡೆಮುಟ್ಟಕ್ಕೇನು ಬೇರೆ ಎಂಗಿಲ್ಡ ಬುಡುಪೇರದ ಅಡ್ವೆ ನಂದಿಕೂರು ಕಂಬಳಡು ಈ ವಿಶೇಷವಾದ ಬಹುಮಾನ ಉಂಡು ಹಾಂ ಪ್ರಥಮ ಬಹುತ್ನ ಬಲ್ಲದ ಮಲ್ಲ ವಿಭಾಗದ ಗಿಡವು ನಾಯಕ ಉಜ್ಜಿ ಪವನ ಮೆಡಲ್ ಇದು ಕುಂಡೊಟ್ಟು ಸುಮಾರು ಶೆಟ್ಟರ ನೇತೃತ್ವದ ಅವು ಹಾ ಕರುಣಾಕರ್ಷ ನಡುಮುಗೆಯರು ಕರುಣಾಕರ್ಷ ಶೆಟ್ಟನ ಸ್ಮರಣಾರ್ಥವಾದ ಹಾ ಪ್ರತಿ ವರ್ಷಲ ಬಲ್ಲದ ಮಲ್ಲ ವಿಭಾಗಗಳು ಒಂದನೇ ಬಹುಮಾನ ಪಡೆಯಿನ ಏರ್ಲಿನ ಗಿಡ್ತನಾಗಲೇಗೆ ಹಾ ಪಂಡ ಅಡ್ವೆ ನಂದಿ ಕೂರ್ದ ಎರ್ಲಿನ ಗಿಡ್ತೊಂದಿತ್ತೇರು ಭಾರಿ ವರ್ಷ ಬಹುಮಾನ ಕೊಡ್ಯಾರ ಕಾರಣಕರ್ತರಿಗೆ ಕರುಣಾಕರ್ ಶೆಟ್ರು ಇದು ದಿಕ್ಕಲ ಆಡಿಗೆ ಉತ್ತ ಬರ ಸತ್ಸನೆ ಬರಿಕ ಬಲೆ ಹಲೋ ಹಾಂ ರತ್ನಾಕರ್ಗೆ ಒಂಜಿ ಸೂಚನೆ ರತ್ನಾಕರ್ ಕರೆಕ್ಟ್ ಉಳ್ಳೇರು ಐದು ಎದುರು ಬಿಡ್ಪಾರ 5 ನಿಮಿಷದ ಹಾಂ ಟೈಮ್ ಕೊಡ್ಲಿ ಹ್ಞೂ ಬುಕ್ಕ ಇನ್ನ ಆಟೋಮೆಟಿಕ್ ಫ್ಲಾಗ್ ರೆಡಿ ಆಗ್ತಾರೆ ರೆಡಿ ಅವರ ಆಪಣ ತೂಲೆ ಹಾ ಮಲ್ಪರ ಆಪಣ ಇಜ್ಜಿ ಓ. ಒಂಚೂರು ನಿಗಿಲ್ ಪನ್ನೋಡು ಮಾತ್ರ ಹಾ ದಯಬಂಡ ಮೂಲು ಹಾಂ ಪತ್ತಿ ಇರ್ಲೇನೆ 10 ನೆಟ್ಟು ಬುಡ ಇರಕಲು ಓ ಅಚ್ಚನೆ ಬರಿಯರು ಬುಡ ಇರು ಹತ್ತು ಬುಡಿಯರ್ನದಾದ ಮಲ್ಪನು ಅರ್ಧ ಗಂಟೆ ಕೂಡ ಲೇಟ್ ಆಪಣ ಆತಿ ಈತ ಪ್ರಶ್ನೆ ಇಂಚಿನ ಬಂಡ ಹಾ ಬತ್ತದೊಂಜಿನ 5 ಮಿನಿಟ್ ತಗ ಎರ್ಲು ಪೊರ್ಲು ಉತ್ತುವ ಹಾ ಆ ಪೊರ್ಲು ಉತ್ತುನಾಗ ಬುಡು ಪೂಜೆರು ಹಾ ಗಂಟೆಲು ಉದ್ದ ಮಲ್ತು ಬರ್ತದೆ ಕೆಲವು ತಗಲಿನ ಗಂಟೆಲ್ಗೆ ಎಣ್ಣೆ ಪೂಜೋಡವು ಹಾನ್ ಕಡಬೇರೆ ಓ ಮುಲ್ಪ ಸುಕುಮಾರ್ ಶೆಟ್ರ್ ಹಾಂ ಸೂಚನೆ ಮಲ್ತೀರು ಹಾಂ 5 ನಿಮಿಷದ ಅವಕಾಶ ಅದ ಹಾಂ ಹನ್ನೊಂದು ಪ್ರವೀಣರೇ ಸಂತೋಷ್ 5 ನಿಮಿಷ ಟೈಮ್ ಕೊಡ ಅಣ್ಣ ಕಡೆ ಸೋಜಿ ಅವಕಾಶ ಸಹಕಾರ ಒಂಜಿ ಕಡೆಯತ ಅವಕಾಶ ಕೊರ್ಕ ಸಹಕಾರ ನಿಗಿಲ್ಡೆ ಎಂಕಲು ವಿನಂತಿ ಮಲ್ತೊಂಡಣ್ಣ ಅತ್ಯಂತ ಗೌರವಡು ನಿಗಿಲಿಡ ವಿನಂತಿ ಮಲ್ತೊಂದುಲ್ಲ ಕಂಬಳಗೆ ಸಹಕಾರ ಕೋರಿ ಸರಿ
ತೀರ್ಥೂರಿ ಅಪ್ಪಣ್ಣೆ ಮಿತ್ತೂರಿ ಅಪ್ಪಣ್ಣೆ. ಕೋಟಿಕೆರೆ ನಂದಲಿಕೆಗೆ ಚೆನ್ನೈಕೆರೆ ಮಾಳ ಆನಂದ ನಿಲಯಗೆ. ಚೆನ್ನೈ ಕರೆತ್ತ 11:76 11:79 0.3 ವರ ಚಪ್ಪಾಳ ತಟ್ಲಿ ಮಾತಿರ್ಲ. ಭಾಗವಹಿಸದನ 21 ಜೊತೆ ಬಲದ ಮಲ್ಲ ವಿಭಾಗದ ಇರಲಿಡೆ ನನಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ತೇರಿ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ನ 1ನೇ ನಂಬರ್ದೇ ಇರಲು 11:76 ಟೈಮಿಂಗ್ಸ್ ಮಾಡಿ 11:76 11:79 0.3 ಆಡಿ. ಹಲೋ ನನೈತೆ ಫೈನಲ್ ದೇರ್ಲು ಜಪ್ಪೆಲ್ಲ ತಯಾರೌಡು. ಹಾಂ ಫೈನಲ್ ಪ್ರವೇಶ ಮಾಡ್ತಾನೆ ಮಾಳ ಆನಂದ ನಿಲಯ ಶೇಖರ್ ಆನಂದ ಶೆಟ್ನ ಎರ್ಲೇನ್ ಗಿಡ್ತಾನೆ ಭಟ್ಕಳ ಶಂಕರ್ ಮೆರಗಿಜ್ಜ ಚಪ್ಪಾಳೆ ಉಂಡು ಭಾರಿ ಜನ ಚಪ್ಪಳೆ ತಟ್ಟಿಯರು. ಚಪ್ಪಾಳೆ ತಟ್ಟಿಯರು ತಟ್ಟಿಯರು ಹಾಂ. ಮಾಳ ಆನಂದ ನಿಲಯ ಶೇಖರ್ ಶೆಟ್ರನಲ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಏರ್ಲಿನ ಪರವಾರ್ಲ ಮಾಳ ಆನಂದ ನಿಲಯ ಶೇಖರ್ ಆನಂದ್ ಶೆಟ್ರನ 2ನೇ ನಂಬರ್ ತೆರ್ಲಿನ ಪರವಾರ್ಲ ಫೈನಲ್ದ ಕರೆದೆಪ್ಪರ ನಂದಳಿಕೆ ತಗಲ್ಲ ಮಾಳ ತಗಲ್ಲ ಬರೋಡಣ್ಣ. ಹಾಂ ಅಂಚನೆ ಫೈನಲ್ ತೆರ್ಲಿನ ಕೆರೆಕ್ಕೆ ಜಪ್ಪಡವರ ವ್ಯವಸ್ಥಾಪಕರ ಪತ್ತಿನ ಅಣ್ಣ ವಾಯರ್ಲು ಒಂದೊಂದು ಪನೋನ್ಲೆ ಮಾರ ಮೂಲು ಮಂಜೊಟ್ಟಿಡಿ ಆ ಕಡೆ ಪತ್ತನಾಗ್ಲಿತ್ತಿಜಿ ಏರೆಲ್ಲ ಅಡಿಕಬಾರ್ದು ನಾನೊಂದು ಸಮಸ್ಯೆ ಮಲ್ತೊಂದು ಬಿಡ್ಚಿನಮ್ಮ. ಸಮಯ ಉಂಡು ಬಂದದು ಕೆಲವರು ಗಿಡಪಡತ್ತಾ ಅಂಚತ್ತು ನಾನೊಂದು ಕೊದಿ ಬೇಟಗಡಿಕ್ಕೊಳೋದು ಗಿಡಪುನ ಹಿಡಿದು ಮೂಲೆ ಒಂಜಿ ಟ್ರಯಲ್ ಮಲ್ತು ಕಂದು ನಾನು ಅರ್ಧ ಗಂಟೆ 3/4 ಗಂಟೆ ಅಂತೂ ಬೋಡು ಓ ಫೈನಲ್ ದೇರ್ಲು ಮಂಜೋಟಿಗೆ ಬರೀ ಅರ್ಧ ಗಂಟೆ ಬೋಡತ್ತಾ ಅಂದ ಇಂಗ್ಲಿಷ್ ಮಂಜೊಟ್ಟಿ ಕ್ಲಿಯರ್ ಬಿಡ್ಚಾದಾಗ ಬೋಡು ಹಾಂ ಆನ್ಲ ಒಂಜಿ ಇಪ್ಪಡಪ್ಪ ಆವಡ ಪುತ್ತೂರದ ಕಂಬಳದ ಗೇಟ್ದಾರ ಬಾರಿ ಮಲ್ಲ ಜವಾಬ್ದಾರಿದಾರ ಅಲ್ಪಜ್ಜಿ ಎಲ್ಲಂಜಿ ಅಲ್ಲಿಜ್ಜಿ ಎಲ್ಲಂಜಿದ ಕಂಬಳಡೆ 25ನೇ ತಾರೀಕಿಗೆ ಮೂಡುಬಿದಿರದ ಶಾಸಕರಾದಿ ಸನ್ಮಾನ್ಯ ಉಮಾನಾಥೆ ಕೋಟ್ಯಾಂಡ್ರನ ನೇತೃತ್ವಡು 22ನೇ ವರ್ಷದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳೋತ್ಸವ ಒಂದೊಂಜಿ ಸೂಚನೆ ಹೆಂಚಿನ ಪಂಡ ನಾವೆರ್ದ ಎಲ್ಲಿಯರ್ಲು ಜತ್ತನ ಬೆರಿಕ್ ಬಲ್ಲುದ ಎಲ್ಲಿಯರ್ಲು ಜಪ್ಪರ ಮೂಡುಬಿದಿರಡೆ ಒಂದೊಂಜಿ ಬದಲಾವಣೆ ನಾವೆರ್ದ ಎಲ್ಲಿಯರ್ಲು ಜತ್ತದ ಆಯ್ಬೊಕ್ಕ ಬಲ್ಲುದ ಎಲ್ಲಿಯರ್ಲು ಜಪ್ಪರ ಅಂಚ ಅದು ದಯದೀದು ಗಮನಿಸಲೇ ಬಲ್ಲುದ ಎಲ್ಲಿಯರ್ಲಿನಕ್ಕೆಲ್ಲ ಕಾಂಡೆನೇ ತಯಾರಾದ ಬರಡು ಮಾತ ವಿಮರ್ಶೆ ಮಟ್ಟದು ಮರ ಕಟ್ಟನೈತ ವಿಷಯ ಹಿಡಿದು ಸುಕುಮಾರ್ ಶೆಟ್ಲ ಬಾರಿ ಎಂಚಿನ ಹೊಡೆಯತ್ತು ಪುರ್ಮುಣ್ಲ ಒಂಜಿ ದಾಲ ಸಂಘರ್ಷ ಇದ್ದಂದೆ ಸಂತೋಷ್ ಶೆಟ್ರನ್ನ ಸಂತೋಷನ ಕೇಳಿದ ಬರವಾಯ್ತು ಅಂತ ಬತ್ತೇರು ಮಾತ ಬರೋದಿಲ್ಲೇರು ಇತ್ತೆ ಕರೆಕಿ ಜಪ್ಪನಾಗ ಮಾತು ಅನ್ಯಾತ್ ಬೇಕಣ್ಣ ಫೈನಲ್ ತೆರ್ಲೇನಾಗಲಿ ಕರೆದೆಪ್ಪರ ಬತ್ತೇರು ಮಾಳದಾಗೆಲ್ಲ ಬಲೆ ಬರೀ ಇತ್ತೆ ಬತ್ತನತೆ ಇಂಚಿನಾಗ್ಲಿ ಬರ್ರ ಅಂದುಂಡು ಹಾಂ ಕದ್ರಿ ನವನೇ ಶೆಟ್ರಲಿ ಈ ಪುರ್ತುಡ್ ನಮ್ಮ ಪೌಲ್ಯರು ಹಾಂ ಸಾಣೂರು ಪ್ರವೀಣ್ ಶೆಟ್ರು ಏರು ಕಟ್ಟದು ಏರು ಗಿಡದು ಅವಲ ಸುಕುಮಾರ್ ಶೆಟ್ರನ ಇರಲೇನೆ ಆನಿದ ನೊಕ್ಲೇಡಿ ಭಾರೀ ಪೊರ್ಲುಡು ಗಿಡದು ಕೂಟ ಕೊಂಚ ಮಲ್ಲ ಗೌರವ ಕೊಣತ್ತನ ಒಂಜಿ ಮಾದರಿ ಓಟಗಾರನಕಲೆ ಮುಲ್ಲೇರು ಹರಿಪ್ಪೊಡತಿ ಅವು ಅಂದೆ ಒಂದೊಂದಿಜ್ಜರೆ ಅಲ್ತೆ ಬರಡು ಇತ್ತನ
ಹೌದಲ್ಲ ಇಜ್ಜಡ ಅಡ್ಡ ನಂದಿಕೂರು ಪಂಡ ಒಂಜಿ ಸಾಹಸಗು ಇಚ್ಛಾಶಕ್ತಿ ದಯಪಂಡ ಬಹಳ ಮುಖ್ಯವಾದ ಒಂದು ಕೊಜೆಂಟ್ರಿಕ್ಸ್ದ ವಿರುದ್ಧ ಆನಿದ ದಿನಕ್ಕೂ ಜನಕ್ಕಳನ್ನ ಇಲ್ಲಿ ಬದುಕು ಒರಿಯೋಡು ಒಂದು ಪಣ್ಣ ಕಾರಣಕ್ಕೋಸ್ಕರ ಕುಳಚೂರು ಗೊತ್ತು ಜಯಶೆಟ್ರು ಹಿರಿಯರು ಅಕ್ಕಲ್ನ ನೇತೃತ್ವಡು ಮಕ್ಕಳು ಮಾತ್ರ ಸೇರಿದ್ದು ಅಡ್ವ ನಂದಿಕೂರುದ ಕೋಟಿ ಚೆನ್ನೆಯ ಜೋಡು ಕರೆ ಕಂಬಳನ ಆನಿದ ದಿನೊಟ್ಟು ಶುರು ಮಲ್ತಾನೆ ಐದು ಬಕ್ಕ ಆ ಪರಂಪರೆ ಎಂಕ ನೆನಪುಂಡು ಸುರುತ ಕಂಬಳಗ ಕೋಟ ಶಿವರಾಮಕಾರ ಅಂತಿರಲ್ಲ ಆ ಕಂಬಳಗೆ ಬತ್ತದೇರಿ ಮಲ್ಲ ಪೂರ ಜನಕ್ಕಳು ಬತ್ತದ ನನಗ ರೈಲ್ವೆಗೆ ಆ ಟ್ರ್ಯಾಕ್ ಪೋಣು ಆ ಟ್ರ್ಯಾಕ್ ಪೋನಾಗ ನನಂಜಿ ಮುಲ್ಪನೆ ಅಡ್ವೆ ಕಂಕಣ ಗುದ್ದ ಎದುರು ಮುಲ್ಪನೆ ಆರು ಹೊಸ ಕರೆ ಪ್ರಾರಂಭ ಮಲ್ತೀರಿ ಪಾರಿ ವರ್ಷ ಪೊರ್ಲು ನಡತ್ತಂಡೆ ದಯಪಂಡ ಇನಿ ಕಂಬಳ ಕ್ಷೇತ್ರದ ಆದಾಣ ಹೊಸ ಕೊಡುಗೆ ಕೊಡ್ತಾನೆ ಇತ್ತಂಡ ಅವು ಅಡ್ವೆನಂದಿ ಕೂರ್ದ ಕಂಬಳ ಸುರುಕು ಎಗ್ಲೊಂದು 25 ವರ್ಷ ಒವ್ವೇ ಇನ್ಸ್ಟ್ರೂಮೆಂಟ್ಸ್ ಒವ್ಲೇ ಆಧುನಿಕ ವ್ಯವಸ್ಥೆಯಲ್ಲಿ ಇಜ್ಜಂದೆ ಮಲ್ತೊಂದಿತ್ತಿನ ಆ ಕಾಲೋಡು ಸುರುಕು ವಿಡಿಯೋ ಫಿನಿಶಿಂಗ್ ಪ್ರಾರಂಭ ಮಲ್ತನಲ್ಲ ಅಡ್ವೆನಂದಿ ಕೂರ್ದ ಕಂಬಳಾಡು ಸುಕುಮಾರ್ ಶೆಟ್ಟಿ ಮಕ್ಕಳು ಐದು ಬೊಕ್ಕ ಬಜಗೊಳಿದ ಕಂಬಳಾಡು 1 ವರ್ಷ ಕರೆಂಟ್ ಇಜ್ಜಂದೆ ಕತ್ತೇರಿ ಬಹುಮಾನ ಕೊರ್ದು ನೆಕ್ಸ್ಟ್ ಇಯರ್ಡೇ ಟ್ಯೂಬ್ಲೈಟ್ ಪ್ರಾರಂಭ ಮಾಡಿ ಆ ಟ್ಯೂಬ್ಲೈಟ್ ಜನಕ್ಕಳಿತು ಓದಿச்சு ಅವಳ ಪಡ್ಡಾಯ ಕರಾವಳಿಡು 10 ಗಂಟೆ ಇಡಬೇಕು ಜನನೇ ಒತ್ತೇದಿச்சு ಅಂಚಿನಲ್ಪ ಹೊನಲು ಬೆಳಕದ ವ್ಯವಸ್ಥೆಯನ್ನ ಪ್ರಪ್ರಥಮ ಬಾರಿ ಪ್ರಯೋಗ ಮಾಡ್ತಾನೆ ಫ್ಲಡ್ ಲೈಟ್ ತಗಲ್ಲ ಸುಕುಮಾರ್ ಶೆಟ್ಟಿ ನಗಲ ಆ ಹೊನಲು ಬೆಳಕು ಪ್ರಾರಂಭ ಮಾಡ್ತಿವಾಗ ಕಂಬಳಗೊಂದು ಹೊಸ ತಿರುವು ತಿಕ್ಕಣ ಫೋಟೋಗ್ರಾಫಿಗೆ ಪ್ರಯೋಜನ ಆಡಿ ಆಯ್ತು ಒಟ್ಟುಡೆ ಇಂಕಿಲ್ಲ ನೆನಪುಂಡು ವೇದಿಕೆ ಮಂಜೊಟ್ಟಿದ ಮಿತ್ತು ಊರಿನ ಜಾಗಡೆ ಪಿಲಿನಲ್ಲಿ ಕಿಡಿದು ಬತ್ತಿನ ಮಾತಾ ಮನೋರಂಜನದ ಒಂಜಿ ವ್ಯವಸ್ಥೆಯಲ್ಲಿಗೆಲ್ಲ ಅವಕಾಶ ಒಂದು ಸಂದರ್ಭ ಮಲ್ತು ಕೊರಿಯರಿ ಆ ಕರೆಲ ನಾಗಮಂಡಲ ಅನ್ನೋ ಕಾರಣ ಹತ್ರ ಅವಲ ಬೋಣ ಮೂಜಿನ ಆಯ್ಕೆ ಒಂದು ನಿಗಲ ಅಪಗ ತೂತರಂಡ ಅವು ಯಾನೇ ಸ್ಪಷ್ಟ ಕಾರ್ದ ಲೈಟ್ ಪಾಡ್ತಿ ಎಂಕಲು ಒಂದೇನು ಸುರುಕು ತೂಯಿನಿ ಒಂದೇನು ಸಾಧ್ಯನ ಕಂಬಳ ಮಲ್ಪರ ಮುಗಲಿಗೆ ದಾದಾತನ ನನ್ನ ಭಾವನೆಯನ್ನು ಮಾತಾಡಲೇ ಪಾತಿರೋಡು ದಯಬಂಡ ಏತು ಮಲ್ಲ ಬಂಡೆ ಅಂಚಿಡ್ತುಂಡತೆ ಆತೆತ್ತರೊಡತ್ತಿನ ಬಂಡೆಲು ಒಂಜೊಂಜಿ ಲಾರಿಡು ಒಂಜೊಂಜಿ ಬಂಡೆ ಮಾತ್ರ ಪತ್ತೆದ ನಂಚಿನ ಆ ದಿನಕ್ಕುಲೆಡೆ ಸುಮಾರು 40 ಲಕ್ಷ ರೂಪಾಯಿದ ಮೆತ್ತು ಹೆಚ್ಚು ಖರ್ಚು ಮಲ್ತದೆ ಜನಕ್ಕುಲೇನು 11 ಸ್ಥಳೀಯರೇನು 11 ಈ ಕಂಬಳ ಕೂಟ ಒಂಜಿ ಮಲ್ಪಡು ಅಂಡ ನೆತ್ತ ಪಿರೋದ ಪರಿಶ್ರಮ ಒಂಜಿ ಪುಸ್ತಕ ಬರೆಂಡಲ ಯಾರನ್ನು ಆತ್ ಪರಿಶ್ರಮ ಮಲ್ದೇರಿ ನೆರೆಕೆರೆ ತಗಲೇನು ಮಾತಿರನ್ನು 11 ಆರ್ಗನೈಸೇಷನ್ ನಂದಿಕೂರ್ದ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಕ್ಕೆ ಹೋಯಾರಂಡ ಅಲ್ಪ ಮಾಳದಗಲು ಬತ್ತೀರಿ ಏರು ಹೊರಡು ನಂದಳಿಕೆ ಬಲೆ ಅಣ್ಣ ಬಲೆ ಬತ್ತೇರು ಇನಿ ಆ ದೇವಸ್ಥಾನದ 57 ಅಡಿ ಎತ್ತರದ ಧ್ವಜಸ್ತಂಭವು ಬಂಗಾರದ ಕವಚ ಮುಲ್ಪ ಪಡುಬಿದ್ರಡಾಪನಂಚಿನ ಡಕ್ಕೆ ಬಲಿ ಐಟ್ಟು ಮಗುಲ್ನ ಒಗ್ಗಟ್ಟೆ ಇಂಚ ಬಂಡ ಬೇತಿ ಇರ್ಲಾ ಆ ವ್ಯವಸ್ಥೆ ಮಲ್ಪರ ಸಾಧ್ಯಚ್ಚಿ ಪಂಡ ಆ ಒಂಜಿ ಸಂಘಟನಾ ಚತುರತೆ ಶಕ್ತಿ ಅಡ್ಮಿನಿಸ್ಟ್ರೇಷನ್ ಈಸ್ ಅನ್ ಆರ್ಟ್ ಅವು ಮಾತೆರೆಗಳ ಬರ್ಪುಚಿ ಅವು ಒಂಜಿ ಕಲೆ ಆ ಕಾರಣ ನೋಡ್ದಾತ್ರ ಲೀಡರ್ಶಿಪ್ ಕ್ವಾಲಿಟಿ ಇತ್ತನ ಹಿಡ್ದಾತ್ರ ಮುಖ್ಯವಾದ ಚೆನ್ನನಂಚಿನ ಇರು ದಾಯದಂಡ ನಮ್ಮ ನಂದಿಕೂರ್ಗು ಕಾರಣ ಇಲ್ಲಡೆ ಪೋಯಿನದಾಗ ಚೆನ್ನನ ಇಂಟರ್ವ್ಯೂ ಮಲ್ತನ ಹಿಡಿದು ಬೊಕ್ಕ ಆ ಚೆನ್ನೆ ಏನಿಲ್ಲ ನಮ್ಮ ಕುಡ್ಲ ಚೆನ್ನಲ್ಡಿ ಸುರುಕು ಲೋಕನೇ ಚೆನ್ನನ ಪುನಃ ನಮ್ಮ ಕಂಬಳ ನನ್ನ ದುಂಬುಲ ಅಂತ ಇಟ್ಟು ಪುನಃ ಅಂಚಿನ ಈ ಮುರಾಣಿದ ದಿನೊಟ್ಟಿ ಅನ್ ಬತ್ತದು ಒಂದು ಹೊಸ ಪ್ರಯೋಗ ಕಂಬಳದ ಮಲ್ಪುಗ ಅನ್ಪಣದು ತೂದು ಪೋನಾಗ ಕಾರ್ಡ್ ಕುಲ ಒಂದು ಏತ್ ಪಾರ್ಕಿಂಗ್ ವ್ಯವಸ್ಥೆ ಮಲ್ದ್ರು ಪಣ್ಣ ಎಂತ ಜಪ ಪ್ರಾಯಶಃ ಒಂಜಿ 35 ಎಕರೆ ಮುಟ್ಟ ಪಾರ್ಕಿಂಗ್ ವ್ಯವಸ್ಥೆ ಮಲ್ದೇರು ನೆರೆ ಕರೆಕ್ಟ್ ಇತ್ತನಗಲ ಸಹಕಾರ ಲೈಕ್ ಅತಿ ಮುಖ್ಯತೆ ಅಂಚಾದೆ ಇನ್ನಿತ ದಿನೊಟ್ಟು ಭಾರಿ ನಿರೀಕ್ಷೆ ಇಡ್ತಾ ಇರ್ಲೇನಾಗಲಿ ಬರ್ನಾಗ ಒಂಚೂರು ತಡಾಂಡೆ ಬೊಕ್ಕ ಒಂಚೂರು ಕಂಬಳದ ಹೋರಾಟದ ಜಿದ್ದು ಜಾಸ್ತಿ ಒಂದಿತ್ತು ಹಿಡ್ದಾತ್ರ ಒಂದು ಕೆಲವು ಸರಿ ತಡಾಂಡಲ್ಲ ಕಂಬಳಗ ಒಂದು ನಿರೀಕ್ಷೆ ಬೇಗ ಮುಗ್ಗಿನೂ ಅನ್ನೋ ಭರವಸೆ ಇನಿ ಅಡ್ವನಂದಿಗೆ ಹೊರಡ್ದು ನಮಕ್ಕೆ ಹಾಂ ಬರ್ತದಂದ್ರೆ ಅಂಚಿನಲ್ಪ ಇನಿ ಸ್ವತಃ
ನಮ್ಮ ಕುಡ್ಲದ ಕಂಬಳ ವಿಭಾಗವನ್ನು ಬಹಳ ಮುಖ್ಯವಾದ ಸಮರ್ಥವಾದ ನಿಭಾಯಿಸುವವನಂಚಿನ ಕದ್ರಿ ನವನೀಶ್ ಶೆಟ್ರು ಅವರು ಯಕ್ಷಗಾನ ಕಲಾವಿದೆ ಅದು ಭೂತಾರಾಧನದ ಬಗ್ಗೆ ಯಕ್ಷಾರಾಧನದ ಬಗ್ಗೆ ಪ್ರತಿಯೊಂದು ವಿಷಯಗಳ ಹೊಸ ಹೊಸ ಸಂಶೋಧನೆ ಮಲ್ತ ಜನಕ್ಕುಲೆ ಮುಟ್ಟವನಂಚಿನ ಕೆಲಸವನ್ನು ಮಲ್ತೊಂದಿಪ್ಪುನಾರೆ ನವನೀಶ್ ಶೆಟ್ರು ಇನ್ನು ಸುಕುಮಾರ್ ಶೆಟ್ರು ನಮ್ಮ ಪೊಲ್ಲೆರೆ ಅರ್ನ ಒಟ್ಟುಡೆ ಅರ್ನ ಬಲಗೈ ಬಂಟೆ ಆದ ಆನಿ ದಿನಿಮುಟ್ಟೆ ಎರುಗಿಡ್ತದೆ ಪ್ರಾಯಶಃ ಯಾವ ಸಂಭಾವನದ ವಿಷಯ ಎಲ್ಲ ಇಪ್ಪಂದು ನಮ್ಮ ಪ್ರವೀಣ್ ಶೆಟ್ರುಲ್ಲಿರಿ ಅರೆ ಇನಿ ಸುಕುಮಾರ್ ಶೆಟ್ರನ ಒಂಜಿ ಪ್ರೀತಿದ ಮಿತ್ತು ಕದ್ರಿ ನವನೀತ್ ಶೆಟ್ರಿಗೆ ಭಾರಿ ಪುರ್ಲುಡು ಅವರ ಚಪ್ಪಾಳ ತಟ್ಟಿಗೆ ಮಾತಾಡಲ್ಲ ಇನ್ನು ಕಂಬಳ ನಮ್ಮ ಮೂಲ ಮಾತ್ರ ತೂಪುನರ್ತಿ ನೆಡ್ದು 1000 ಪಾಲು ಜನ ದೇಶ ವಿದೇಶವ್ರು ತೂಪಿರು ಇಲ್ಲಡು ಕುಲೊಂದು ತೂಪಿರ ಈ ಕಾರಣ ನಮ್ಮ ಕುಡ್ಲದ ಲೀಲಾಕ್ಷರನ್ನ ಈ ಸಂದರ್ಶಗಳು ಅಭಿನಂದಿಸೋ ಒಂದು ಇಡೀ ಆರ್ನ ತಂಡ ನೆನಪುದಿ ಓಡಿತು ಜನ ಬಂಡ 24 ಗಂಟೆ ಅಂಚಿಂಚಿಲ್ ಹಾಕಿದ ಪೋಲಿ 42 ಗಂಟೆ ಅಲ್ಲೇ ನಲ್ಪನೇ ಕುಲ್ಲುದು ಏತು ಗಂಟೆಯಲ್ಲಿ ಬಚ್ಚುಂಡಲ್ಲ ಚಳಿ ಇಪ್ಪಡು ದೊಂಬಿಪ್ಪಡು ಆರ್ನ ತಂಡ ಉಂಡದೆ ನಮ್ಮ ಕುಡ್ಲ ಐ ನಿಜವಾದ ಅಭಿನಂದಿಸೋಡು ಟೋಟಲ್ ನಿಖಿಲ್ನ ಇಡೀ ಟೀಮು ಬಹುಶಃ ಇನಿ ಎಲ್ಲೇ ಆಗ್ಲಿಕ್ಕೆ ದಾದ ಮಲ್ಪರೆ ಗೊತ್ತಿಜ್ಜಿ ಅಂಚೆ ನಮ್ಮನ ಸ್ಕೈವ್ಯೂದಾಗೆಲ್ಲ ನಿಗಲಿಗೆ ಬೋಡಿತ್ತಿನ ಸಹಕಾರ ತಿಕ್ಕಿನ ಇದ್ದಾತ್ರ ಅವು ನೇರ ಪ್ರಸಾರಗಳು ನಮಗೆ ಮಸ್ತ್ ಅನುಕೂಲ ಆತನೆ ಪಣಂದು ಈ ಸಂದರ್ಭಡು ವಿಶೇಷವಾದ ಸುಕುಮಾರ್ ಶೆಟ್ರಿಗೆ ನನ್ನೆಲ್ಲ ಹೆಚ್ಚು ಇಂಚಿನ ಕಂಬಳ ಮಲ್ಪುನಂಚಿನ ಯೋಗ ಭಾಗ್ಯ ಸಂಘಟನೆ ವೆರಿ ಮುಖ್ಯ ಆ ಸಂಘಟನೆ ಮತ್ತು ಯಾಲ್ನ ಕಣ್ಣದ ಆಪರೇಷನ್ ಅದು ಕೋಡೆ ಬತ್ತದ ಪೋಂಡಲ್ಲ ಇನ್ನಿಲ್ಲ ಕೂಡ ಬರೋಡೆ ಅಂತ ಹೋಜಿನ ಉದ್ದೇಶ ಎಂಜಿನ ಮಂಡ ಅಡ್ಡೆ ನಂದಿ ಕೂರ್ದ ಕಂಬಳಗೆ ನಮ್ಮ ಪೋಡಿ ಇಪ್ಪಡು ಬನ್ನ ಭಾವನೆಡೆ ಅಂಚಿನಲ್ಪ ಇನಿ ಮಾತೆರೇನು ವಿಶ್ವಾಸಗುದೆ ತಂದು ಈ ಬಾಗೋಗೆ ಒಂಜಿ ಮಲ್ಲ ಪುದಾರು ಅಡ್ಡೆ ನಂದಿ ಕೂರ್ದ ಬಹುಶಃ ಭಾರಿ ಜನ ಗೊತ್ತಿತ್ತು ತಂದಿಜಿಂಡ ಕಂಬಳದ ಹತ್ರ ಮಾತೆರೆಗೆ ಇನಿ ಪರಿಚಯ ಆತನೆ ಸುಕುಮಾರ್ ಶೆಟ್ರೇನೆ ಅಂಚನೆ ಅರ್ನ ಇಡೀ ತಂಡ ನವೀನ್ ಶೆಟ್ರೇನೆ ಪ್ರವೀಣ್ ಶೆಟ್ರನಾಗ್ಲೇನು ಬಕ್ಕ ಬೆತ್ತಡ್ಡೆ ಮಾತು ಉಲ್ಲಿರಾಗ್ಲೇನು ಈ ಸಂದರ್ಭಡು ವಿಶೇಷವಾದ ಅಭಿನಂದನೆ ಈ ಕಾರ್ಯಕ್ರಮಕ್ಕೆ ನಾವು ಉಪಸ್ಥಿತಿಲ್ಲ ಹೆಂಗಲು ವಿಶೇಷವಾಗಿ ಕೃತಜ್ಞತಾಪೂರ್ವಕವಾದ ಸ್ಮರಿಸೋಣ. ಹಲೋ ಕರೆಗೆತ್ತೇರಿ ಬಲ್ಲುದ ಮಲ್ಲ ವಿಭಾಗದ ಎರಲು ಕರೆದೆತ್ತದಾಂಡೆ ಕೋಟಿಕರೆ ಮಾಳ ಆನಂದ ನಿಲಯ ಶೇಖರಿಯ ಶೆಟ್ರ 2ನೇ ನಂಬರ್ದೆರ್ಲೆಗೆ ಭಟ್ಕಳ ಶಂಕರ ಗಿಡುಪುವೇರಿ ಚೆನ್ನೈ ಕೆರೆ ನಂದಲಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ದೆರ್ಲೆಗೆ ಬಂಬ್ರಾಣ ಮೈಲು ಒಂದಿಶ್ ಶೆಟ್ರು ಇರ್ಲೇನು ಗಿಡುಪುವೇರಿ ಅಣ್ಣ ಮಾತ ಫೈನಲ್ ಪ್ರವೇಶ ಮಲ್ತನ ಇರ್ಲೇನಕ್ಕೆ ನನ್ನ ತಡಮಲ್ ಪಂದ್ಯ ಒಂಜಿಗಳಿಗೆ ವೇದಿಕೆ ದಡೆಗೆ ಬರಡು ಕೊಡೋದಿನೊಟ್ಟು ಪಣಂದು ಕಣಪ್ಪಲಾಯಡೆ ಭಾಗವಹಿಸೋದನ್ನ ಏರ್ಲ ನಿಶಾನಿಗೆ ನೀರು ಪಾಡ್ಜೇರಂಡಲ್ಲ ನೀರು ತೂದು ಕೊರ್ನೆ ಬಹುಮಾನಡು 1ನೇ ಬಹುಮಾನದ ತೀರ್ಪು ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ರನ ಪುದರ್ಗೆ ಬಹುದುಂಡು 2ನೇ ತೀರ್ಮಾನ ತೀರ್ಪು ಬಾರ್ಕೂರು ಶಾಂತಾರಾಮ್ ಶೆಟ್ರಿಗೆ ಬಹುದುಂಡು ಕುಲ್ಲೆ ಇನಿ ಭಾಗವಹಿಸೋದನ್ನ 21 ಜೊತೆ ಬಲದ ಮಲ್ಲ ವಿಭಾಗಗಳು ಫೈನಲ್ ಪ್ರವೇಶ ಮಲ್ದೇರಿಗೆ ನಂದಳಿಕೆ ಶ್ರೀಕಾಂತ ಭಟ್ರಲ್ಲ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ರಲ್ಲ ನಂದಳಿಕೆ ಎ ಆನಂದ ನಿಲಯ ಬಿ ಬಂಬ್ರಾಣ ಬೈಲು ಒಂದಿಶ್ ಶೆಟ್ರು ನಂದಳಿಕೆದ ಇರಲಿಲ್ಲ ಭಟ್ಕಳ ಶಂಕರರು ಮಾಳ ಆನಂದ ನಿಲಯದ ಇರಲಿಲ್ಲ ಗಿಡ್ಪು ಬೇರೆ ಅಂಚನೆ ಭಾಗವಹಿಸೋದನ್ನ 22 ಜೊತೆ ಬಲುದ ಎಲೆ ವಿಭಾಗದ ಇರಲಿಡಿ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರನ ಇರಲಿಲ್ಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರನ ಬಿ ಇರಲಿಲ್ಲ ಫೈನಲ್ ಪ್ರವೇಶ ಮಲ್ತಿದ್ದೀರಿ ಕೋಟಿಕೆರೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತುಗು ಚೆನ್ನೈ ಕೆರೆ ಮಾಳಕಲ್ಲೇರಿ ಬಜಗೋಳಿ ಜೋಗಿ ಬೆಟ್ಟು ನಿಶಾಂತ್ ಶೆಟ್ರು ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರನ ಇರ್ಲೆನ್ಗಿಡ್ಪುವಿರಿ ಮಂಗಲ್ಪಾಡಿ ರಕ್ಷತ್ ಶೆಟ್ರು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಶೆಟ್ರನ ಇರ್ಲೆನ್ಗಿಡ್ಪುವಿರಿ ಅಡ್ಡಪಲಾಯಿಡ್ ಭಾಗವಹಿಸೋದನ್ನ ಎಡಮ ಜೊತೆ ಇರಲಿಡಿ ಫೈನಲ್ ಪ್ರವೇಶ ಮಲ್ದಿರಿ ನಾರಾವಿ ಯುವರಾಜ್ ಜೈನ್ರನ್ನ 1ನೇ ನಂಬರ್ದಿರಲಿಲ್ಲ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ 2ನೇ ನಂಬರ್ದಿರಲಿಲ್ಲ ಕೋಟಿಕೆರೆ ನಾರಾವಿಗೆ ಚೆನ್ನೈ ಕೆರೆ ಬೋಳಾರಗೆ ಭಟ್ಕಳ ಹರೀಶರು ನಾರಾವಿದಿರಲಿಲ್ಲ ಬೈಂದೂರು ಮಹೇಶ್ ಪೂಜಾರರು ಬೋಳಾರದಿರಲಿಲ್ಲ ಗಿರ್ಪುವೇರಿ ಭಾಗವಹಿಸೋದನ್ನ 23 ಜೊತೆ ನಾವೆರ್ದ ಮಲ್ಲ ವಿಭಾಗದ ಇರಲಿಡಿ ಫೈನಲ್ ಪ್ರವೇಶ ಮಲ್ದಿರಿ ಹೊಸ್ಮಾರು ಸೂರಶ್ರೀ ರತ್ನ ಸದಾಶಿವ ಶೆಟ್ರನಲ್ಲ ಕಕ್ಕೆ ಪದವು ಪೆರಂಗಾಲ ಬಾಬು ತನಿಯಪ್ಪ ಗೌಡರ್ನಲ್ಲ ಕೋಟಿಕೆರೆ ಕಕ್ಕೆ ಪದವು ಪೆರಂಗಾಲ ಬಾಬು ತನಿಯಪ್ಪ ಗೌಡರ್ನಿರ್ಲಗಿ ಚೆನ್ನೈ ಕೆರೆ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರನಿರ್ಲಗಿ ಬಂಬ್ರಾಣ ಬೈಲು ಒಂದಿತ್ತರು ಹೊಸ್ಮಾರು ಸೂರ್ಯಶ್ರೀ ಇದಿರಲಿಲ್ಲ ಕಕ್ಕೆ ಪದವು ಪೆರಂಗಾಲು ಕೃತಿಕ್ ಗೌಡರಿ ಕಕ್ಕೆ ಪದವು ಪೆರಂಗಾಲದಿರಲಿಲ್ಲ ಗಿಡಪುವೇರಿ ಭಾಗವಹಿಸೋದನ್ನ ಅಜ್ಪತ್ತ ವರ್ಂಬ ಜತೆ ನಾವೆರ್ದ ಎಲ್ಲಿ ವಿಭಾಗದ ಇರಲಿಡಿ ಫೈನಲ್ ಪ್ರವೇಶ ಮಲ್ದಿರಿ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮ ದೇಜು ಪೂಜಾರನ 1ನೇ ನಂಬರ್ದಿರಲಿಲ್ಲ
ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟನ ಒಂಜಿನ ನಂಬರ್ ದಿರಲ್ಲ ಕೋಟಿಕೆರೆ ಪಡುಸಾಂತೂರು ಕಲ್ಯಾಣಿ ನಿವಾಸಗೂ ಚೆನ್ನೈಕೆರೆ ಎರ್ಮಾಳು ಪುಚ್ಚೊಟ್ಟು ಬೀಡುಗು ಮಾಶಕಟ್ಟೆ ಸ್ವರೂಪಿರಿ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜು ಪೂಜಾರನ ಒಂಜಿನ ನಂಬರ್ ದಿರಲ್ಲ ಹಿಂಗಿಡ್ಪೇರಿ ಪಟ್ಟೆ ಗುರುಚರಣರು ಎರ್ಮಾಳು ಪುಚ್ಚೊಟ್ಟು ಬಿಡದೆ ಇರಲಿ ಹಿಂಗಿಡ್ಪು ಬೇರೆ 32ನೇ ವರ್ಷದ ಕಂಬಳ ಈ ಭಾಗದ ದೈವದೇವರನ ಅನುಗ್ರಹ ಆಶೀರ್ವಾದಡು ಕೊಳಚಿಯೂರು ಗುತ್ತು ಸುಕುಮಾರ ಶೆಟ್ಟನ ಸಾರಥ್ಯಡು ಮಾತ ಅಭಿಮಾನಿ ಬಳಗದ ಸಹಕಾರಡು ಐಟ್ಲ ಬಹಳ ಖುಷಿಟ್ಟು ಪಂಡಿರಾರೆ ಎಂಗ್ಲೈನಿತ ಈ ಕಂಬಳದ ಯಶಸ್ಸಿಗೆ ತೀರ್ಪುಗಾರರನ್ನ ತಂಡದ ಶ್ರಮ ಭಾರಿ ಮುಖ್ಯ ಕೋಡೆಡ್ದು ಇದಮುಟ್ಟಲ ಒಂಜಿ ಚೂರ್ಲ ನಿದ್ರೆ ಮಲ್ಪಂದೆ ಮಾತ ತೀರ್ಪುಗಾರನ ತಂಡದಾಗಲಿ ಭಾರಿ ಪೊರ್ಲು ಕೆಲಸ ಮಾಡ್ತೀರ ಇನ್ನು ವಿಶೇಷವಾದ ಅಭಿನಂದಿಸಬ ಪಂಡೇರಿ ಇನ್ನಿತ್ತ ಈ ವಿಡಿಯೋ ತೀರ್ಪು ಸಮ ಬತ್ತನಲ್ಲ ಅವರ ಮಧ್ಯೆ ಒಂಚೂರು ಸಮಸ್ಯೆ ಬತ್ತನಲ್ಲ ತಾಂತ್ರಿಕವಾಯಿನ ಇಪ್ಪುಣ ಇನಿ ಸ್ಕೈವ್ಯೂ ಕಾರ್ಕಳ ಮೇರೆ ಹೊಸ ಪ್ರಯೋಗವನ್ನು ನಮ್ಮ ದಿನೊಟ್ಟು ಮಲ್ತಾ ಹೆಂಗಲು ನನ್ನೆಲ್ಲ ಲೇಟ್ ಆನಂದಂಡ ಒಂಜಿ ಹತ್ತನ 2 ನಿಮಿಷ ಕೊರದು ಎದುರು ರೆಡ್ ಫ್ಲಾಗ್ ದಿತ್ತು ಆಟೋಮೆಟಿಕಲಿ ಓಪನ್ ಅಪ್ಪನ ಅಂಚಿನ ಐಕ್ ಅವಕಾಶ ಅವೇನು ತೂದು ಕೆಲವುದಾಗಲಿಗೆ ಎದುರು ಬೆರ್ಚಪ್ಪನ ಗಟ್ಟಲೆ ಕಾಣ ಇತ್ತೆ ಒಂದು ಐಕ್ ಪೋಣುಂದಂಡ ಎಂಗಳಿಗೆ ಓಲ ಅವಕಾಶ ತಿಕ್ಕುಜಿ ಬುಡೊಡೆ ಆಪುಂಡು ಅಂತ ಪನ್ನಲ್ಲ ಒಂಜಿ ಭಾವನೆ ಬತ್ತನು ಐಕ್ ಬುಡಿಯರನ್ ಪನ್ನತ್ತು ಐ ತೊಟ್ಟುಡೆ ಎರ್ಲೆ ನಗಲಿ ಭಾರಿ ಪೊರ್ಲು ಸಹಕಾರ ಕೊಡ್ತೀರಿ ತಡಾಯಿನದಾಗ ಎಂಗಳು ಬೆಚ್ಚ ಪಾತಿರ್ದ ಎಂಗಳು ನಿಗಲೇ ನಿರ್ತಿನಂತ ನಿಗಲ ಮಿತ್ತು ಪ್ರೀತಿ ಪ್ರೇಮಿಗಳ ಜಗಳ ಅಂದರೆ ಮುಂದುವರಿದ ಪ್ರೇಮಗೆ ಅಂಚ ಕಂಬಳಡಿತನಾಗಲಿ ಒರಿಯೋಗೋರಿ ಬಕ್ಕೋರಿ ನೆರಪುನ ವಿಷಯ ಹೆಜ್ಜಿ ಅವೆಂಜಿ ಪೊರ್ಲು ಸುಧಾರಡು ಒಂದು ಪಣ್ಣದು ಕಂಬಳ ವ್ಯವಸ್ಥೆ ದೃಷ್ಟಿಟ್ಟು ನಿಗಲಿಗೆ ಎಂಗಳು ಪಾತಿರ್ದಿಪ್ಪ ಆಂಡ ನಿಗಲೈನ ಬೇಜಾರು ತೀರಿಯೋ ನಂಚಿನ ವಿಷಯನೇ ಇಜ್ಜಿ ದಯನಂದ ನಿಗಲಿಜ್ಜಿಂದ ಕಂಬಳ ಎರೆಗೆ ಆಯ್ತು ಒಟ್ಟುಡೆ ಪಿಂಕಿ ಲೈಟಿಂಗ್ ಶಾಮಿಯಾನ ಪ್ರತಿ ವರ್ಷಲ ಶುಚಿರುಚಾಯನ ಭೋಜನದ ವ್ಯವಸ್ಥೆ ಮಲ್ದನ ಜೈನ್ ಕ್ಯಾಟ್ರಸ್ ತಗಲಿ ಸಂತೆದಾಗಲಿ ಮಾತಿರಲ್ಲ ನಮಕ್ ಬೋರ್ಡು ಪ್ರೇಕ್ಷಕ ವರ್ಗ ಎಂಗ್ಲೆ ಭಾರಿ ಮುಖ್ಯ ಮಾಧ್ಯಮ ಮಿತ್ರರನಗಲಿ ಎದುರುಡೆ ಫೋಟೋಗ್ರಾಫರ್ ಇಂಕ್ಲಿಗೆ ತೋಜಿವೇರು ಕುಲೊಂದನಾರು ಇನಿಕೋಡದ ಫೋಟೋಗ್ರಾಫರ್ ಹತ್ತಾರು ಅಂಚನೆ ಮಾಧ್ಯಮ ಮಿತ್ರರನಗಲಿ ಮಾತ ಸಹಕಾರ ಕೊರ್ನಿಡ್ದ ಹತ್ರ ಇನಿ ಕಂಬಳ ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ಮಟ್ಟಡು ಪ್ರಸಿದ್ಧಿ ಪಡೆಯವರ ಸಾಧ್ಯಾಣ ಒಂದೇನು ವರ್ತೊಂಡ್ರ ನಮ್ಮ ಭಾರಿ ಪ್ರಯತ್ನ ಮಲ್ಪುಡು ಲೋಪದೋಷಲು ಇಜ್ಜನ್ಲೆಕ್ಕ ನಮ್ಮ ಕನ್ನಡಕ್ಕೆ ನಾವು ನಳಪಡು ಈ ಪೊರ್ತುಡ್ಲ ಈತು ಸಂಖ್ಯೆಡೆ ಪ್ರೇಕ್ಷಕ ಬಳಗ ಉಲ್ಲರತೆ ನಿಖಿಲಿ ಎಂಕುಲು ಅಭಿನಂದಿಸವರು ದಯಾನ್ ಪಂಡ ಸಾವಿರ ಸಂಖ್ಯೆಡಿ ಪುನಃ ಜನಕುಲ್ನ ಮಧ್ಯಡು ಏರ್ಲು ಪಾರಣ ಇಕ್ಕಲ ಖಾಲಿ ಚಪ್ಪರ ಬೊಕ್ಕ ಶಾಮ್ಯಾನದಾಗಲಿ ಮುಕ್ಕಲು ಮಾತ್ರ ಈ ಪುನಂಚಿನ ಪೊರ್ತುಡು ನಮ್ಮ ಫೈನಲ್ ದೇರ್ಲು ಪಾರಣ ಇಕ್ಕಲ ಮಸ್ತ್ ವ್ಯತ್ಯಾಸ ಉಂಡು ಭಾರಿ ಪೊರ್ಲುಡು ಸುಧಾಕರ್ ಶೆಟ್ರು ಇಂಥ ಬಡು ಒಂಜಿ 21 ಬತ್ತೇರು ಅವು ಇಂಚ ಈರ್ನ ಕೈಟ್ ಒಂಜಿ ಬಡು ಇಂಚವು ಹಾಂ ಅಣ್ಣ ಒಂಜಿ ಸ್ಕೂಟರ್ದ ಕೀ ದಕ್ಕದು ಪೋತನಿಗೆ ಐಟಿ ಇಲ್ಲದ ಕೀಲ ಉಂಡಿಗೆ ಆಯ್ನ ಹಿಡ್ದು ಅದ್ರ ಏರಾಣ್ಲ ತಿಕ್ಕೊಂಡು ಒಂಜಿ ಕೊಣತ್ ಕೊರಿಯಾಡ ಮಸ್ತ್ ಉಪಕಾರ ಕೋಡೆ ದಿನೊಟ್ಟು ಮಲ್ಲ ಬೆನ್ನಿಯರ್ ನಗಲು ಬತ್ತದು ಶಾಸಕರು ಹಿಡಿದು ಬತ್ತದು ವಿರೋಧ ಪಕ್ಷದ ಮುಖಂಡರು ಹಿಡಿದು ಬತ್ತದು ಮಾತ ಪ್ರಕಾಶ್ ಶೆಟ್ಟಿ ಹಿಡಿದು ಬತ್ತದು ಕಿಶೋರ್ ಆಳ್ವೇರ್ ಹಿಡಿದು ಬತ್ತು ಏರೇರು ಮಾತ ಕಂಬಳದ ಅಭಿಮಾನಿಲು ಹುಲಿರಾಕಲು ಪೂರ ಬತ್ತದು ಭಾರಿ ಪೊರ್ಲದ ಶುಭಾಶಯದ ನಡುವಿಕಲೇನು ಕೊಡ್ತೇನೆ ಒಟ್ಟು ಕಂಬಳ ಜನಕುಲ್ನ ಸಹಕಾರಡು ಎರ್ಲೆನಗಲಿನ ಸಹಕಾರಡು ವ್ಯವಸ್ಥಾಪಕರನಗಲಿನ ಸಂಘಟನಾ ಸಾಮರ್ಥ್ಯಡು ಮಾಧ್ಯಮ ಮಿತ್ರರನಗಲಿನ ಪ್ರಚಾರಡು ಸ್ಕೈವ್ಯೂದಾಗಲಿನ ದಾಖಲೀಕರಣಡು ಒಂದು ಮಾತ ಈತು ಪೊರ್ಲಾತನ ಇದಕ್ಕೋಸ್ಕರ ವಿಶೇಷವಾದ ಪಂತನು ಬರ್ರ ಪಂತನಗಲೇನು ಅಣ್ಣ ಹಾಂ ಎರ್ಲೆನ ಪುದಾರ್ ಒಂಜಿ ನೆಟ್ಟು ಬೋಡಾಪುಂಡು ಒಂಚೂರು ಮಿತ್ತಿಗೆ ಎರ್ಲೆನ ಪುದಾರ್ ನೆಟ್ಟು ಹಾಂ ಕೇಂದ್ರ ಬರೆಯುಡು ಪಂಚಪನ್ಯಾನ ಅಣ್ಣ ಕಣಪ್ಪಲ ಇದ್ದ ಎರ್ಲು ಇತ್ತಂಡ ಬರಡು ಅತ್ತಂಡ ಸುರುಕು ಜಪ್ಪರ ಬಲ್ಲುದ ಮಲ್ಲ ವಿಭಾಗದಾಗಲಿ ಐನ ಬರಿಕ ಬಲ್ಲುದ ಎಲ್ಲಿ ವಿಭಾಗದಾಗಲಿ ಐನ ಬರಿಕ ಅಡ್ಡಬಲ ಇದಾಗಲಿ ಐನ ಬರಿಕ ನಾವೆರ್ದ ಮಲ್ಲ ಐನ ಬರಿಕ ನಾವೆರ್ದ ಎಲ್ಲಿ ಆಗಲಿ ಜಪ್ಪರ ಬಲೆ ಅಣ್ಣ ಬಲೆ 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 ಬ್ಯಾಂಡ್ದಾಗಲಿ ಹೊರನಿಗಲು ಬಾರ್ಸಲಣ್ಣ ಇದು ಹೊರ್ತು ಭಾರಿ ಪೊರ್ಲು ಸಹಕಾರ ಕೊಡ್ತಾರೆ ಒಂಜಿ ಸ್ವಾಗತ ಮಲ್ತಲೆಕ್ಕಲ ಆಂಡಾಗಲಿ ಎತ್ತಲೆಕ್ಕಲ ಆಂಡೆ ಸಾಧ್ಯತ್ತನಕಲಿ
ಗುಬ್ಬಚ್ಚಿಗೂಡದ ಪುಸ್ತಕ ಇನಿ ಹಾಂ ಗುಬ್ಬಚ್ಚಿಗೂಡದಾರ ಇಡೀಗೆ ಬರೋಣವರ ಒಂಚೂರು ರಮ್ಯಾ ಹರೀಶ್ ನಿತ್ಯಾನಂದ ಶೆಟ್ರು ಇರು ಓಲ್ಪ್ರಣ್ಣ ಬರೋಡು ಒಂಜಿಗಳಿಗೆ ಇನ್ನು ಪುಸ್ತಕ ಮತ್ತೊಂದು ಬಲೆ ಬ್ಯಾಂಡ್ ತಗಲಿ ವಾದ್ಯ ತಗಲಿ ಕದೋನಿ ತಗಲಿ ಮಕ್ಕಳು ಮಾತ್ರ ಹಗಲಗಲ್ನ ಕಚ್ಚು ಬಿಡ್ದು ಕಂಬಳದ ಮಿತ್ತದ ಪ್ರೀತಿ ಬರ್ತಿದ್ದೀರಿ ಆಗಲೇನು ಮಾತಾಡೋಣ ಈ ಪೊರ್ತುಡು ನಮ್ಮ ಗುರುತಿಸೋಡು ನನ್ನ ಕರ್ತವ್ಯ ಪಲ್ದ ಮಲ್ಲಗಲಿ ಅಣ್ಣ ಇತ್ತ ಗಿರ್ತೊಂದು ಬತ್ತ ನಿಗಲ ಅಂದು ಗೊತ್ತಾಣ ಇಂಗ್ಲಿಗೆ ಆಂಡಲ ನಿಗಲಿಗೆ ಅವಕಾಶ ಕೊರ್ಕ ದಯ ಬಂಡ ತಡಾಂಡ್ ಇತ್ತೇನೆ ತಡ ಆತಂಡಿ ನಮ್ಮ ಒಂಜಿ ಗಂಟೆಗೆ ಸರಿಯಾದೆ ನನ್ನ ವರ್ಮ ನಿಮಿಷ ಉಂಡು ಒಂಜಿ ಗಂಟೆಗೆ ಸರಿಯಾದ ನಿಗಲಿ ಕರೆಗೆ ಜಪ್ಪರ ತಯಾರಾದ ಬರ್ಡು ವಾಲಂಟಿಯರ್ಸ್ ದಯದೀದು ಸಹಕಾರ ಕೊಡು ಬರ್ಪಣ ಶನಿವಾರ 25ನೇ ತಾರೀಕಿಗೆ ಮೂಡುಬಿದಿರೆದ 22ನೇ ವರ್ಷದ ಕೋಟಿ ಜನಯ ಜೋಡುಕರೆಯ ಕಂಬಳೋತ್ಸವ ಶಾಸಕರ ಗೌರವಾನ್ವಿತ ಉಮ್ಮನಾಥ ಕೋಟ್ಯಾಂಡ್ರನ ಸಾರಥ್ಯೋಡ್ ನಡಪುನಂಚಿನ ಪ್ರಾರಂಭದ 15 ವರ್ಷ ಅಪಗದ MLA ಆದಿತ್ತನ ಶ್ರೀ ಕೆ ಅಭಯಚಂದ್ರ ದೇವ್ ನಡತನ 5 ಲಕ್ಷದ ವರ್ಷದಲ್ಲಿ ಉಮ್ಮನಾಥ ಕೋಟ್ಯಾನ್ ಅತ್ಯಂತ ಸಮರ್ಥವಾದ ಈ ಕಂಬಳೋತ್ಸವವನ್ನು ಸಂಘಟಿಸಿದೆ ವಿಶೇಷವಾದ ಈ ವರ್ಷದ ಬುಕ್ಕ ಒಂದು ರಾಜ್ಯ ಮಟ್ಟದ ಪ್ರಶಸ್ತಿ ಕೊರಪಂಚಿನ ತೀರ್ಮಾನ ಬರ್ತದೆ ಆ ರಾಜ್ಯ ಮಟ್ಟದ ಪ್ರಶಸ್ತಿ ವೀರರಾಣಿ ಹಬ್ಬಕ್ಕ ಪ್ರಶಸ್ತಿ ಈ ವರ್ಷ ವಾಸ್ತು ತಜ್ಞೆ ಈ ವರ್ಷ ಪ್ರಶಸ್ತಿನ ಮುಲ್ಕಿದಾರಾಯಣ ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿಗೆ ಕೊರ್ಪನ್ನು ಪಡೆದು ಮೀಟಿಂಗ್ ಸರ್ವಾನುಮತ ತೀರ್ಮಾನ ಆತನ ಗೌರವ ಸನ್ಮಾನ ಚಂದ್ರಶೇಖರ ಸ್ವಾಮೀಜಿ ವಾಸ್ತು ತಜ್ಞರು అయితే టుడే ಕಂಬಳ ಲೋಕ ಪನ್ಪುನ ಮ್ಯೂಸಿಯಂಗಳು ಒಂದು ಕೆಸರ್ಕಲ್ ಪಾಡಿನಂಚಿನ ಒಂದು ಕೆಲಸ ಸುಮಾರು 2 ಕೋಟಿ ರೂಪಾಯಿದ ಯೋಜನೆ ಕಂಬಳದ ಮಾತ ಜನತಾ ಪರಿಚಯದ ಒಂದು ಲೈಬ್ರರಿ ಒಂದು ಜಿಮ್ 5 ಲಕ್ಷ ಕಂಬಳದ ಪೂರ ಪರಿಕರನ ಜೋಡಣೆ ಕಾನ್ಫರೆನ್ಸ್ ಹಾಲ್ ಎಕ್ಸ್ಚೇಂಜ್ ಪ್ರೋಗ್ರಾಮ್ ಕೊಡುತ್ತಿನ ರೋಡ್ ಮಾತ ಬಹಳ ವರ್ಷದ ಕನಸು ಎಲ್ಲ ಸರ್ಕಲ್ ಪಾಡಿನಂಚಿನ ಕಾರ್ಯಕ್ರಮ ಆಯ್ತು ಒಟ್ಟುಡೆ ಎಲ್ಲಂಜಿದ ಕಂಬಳು ನಾವರ್ದ ಎಲ್ಲಿಯರ್ಲು ದತ್ತನ ಬೆರಿಕೆ ಬಲ್ಲದ ಎಲ್ಲಿಯರ್ಲು ಕರೆಕಿ ಜಪ್ಪರ ಅವು ಒಂದು ನೆನಪಿಟ್ಕೊಳ್ಳೋಣ ಬಲ್ಲದ ಎಲ್ಲಿಯರ್ಲು ದತ್ತನ ಹಿಡಿದಕ್ಕ ಪ್ಯಾನ್ ಚಾಯ್ ಬಕ್ಕ ನಾವರ್ದ ಮಲ್ಲ 5 ಬಕ್ಕ ಬಲ್ಲದ ಮಲ್ಲ ಜಪ್ಪರ ಅಣ್ಣ ಓಳರೆ ಹಾ
ಕಾನಂಗಲಿಯ ಶೇಖರ್ ಶೆಟ್ಟಿ 2ನೇ ನಂಬರ್ ತೆರಲ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ನ 1ನೇ ನಂಬರ್ ತೆರಲ್ಲ ದೈದೀದು ನಿಖಿಲಿ ಅಣ್ಣ ಗೇಟ್ ಬಂದ್ ಮಲ್ಪಿ ಅಲ್ಪ ಗೇಟ್ ಬಂದ್ ಮಲ್ಪಿ ಹಲೋ ಗೇಟ್ ಬಂದ್ ಮಲ್ಪಿ ನನ್ನ ಏರ್ಲ ಗೇಟ್ ತೋಲ ಬರನ್ಲಕ್ಕೆ ಒಂದು ತೂಳೆ ಫೈನಲ್ ತೆರಲು ಕರೆಕ್ಟ್ ಚಪ್ಪನ ಬರ್ತಾಂಡೆ ಏರಿ ಬಲೆ ಈರು ಬೌದ್ಧನ ವಿಷಯ ಗೊತ್ತಿಜ್ಜಿ ಮುಲ್ಪ ಪುಸ್ತಕ ಬೋರ್ಡ್ ಒಂದು ಪನಂದುಲ್ಲೇರಿ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟನ ಇರಲು ಅಂಚನೆ ಬಲಣ್ಣ ಬೆಳವಾಯಿ ಪರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನ ಇರಲು ಬರೋಡನ ನಿಖಿಲ್ ಮಂಜೋಟಿಗೆ ಬರಡು ಆಯ್ನಾತ್ ಬೇಕೆ ಬರಡು ನಾರಾವಿ ಯುವರಾಜ್ ಜೈನರನ್ನ ಅಡ್ಡಬಲ ಇದ್ದಲ್ಲ ಬೋಳ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಬಲ ಇದ್ದಿರಲು ಹೊಸಮಾರ ಶ್ರೀ ರತ್ನ ಸದಾಶಿವ ಶೆಟ್ಟನಲ್ಲ ಕಕ್ಕೆಪದವು ಪರಂಗಾಲ ಬಾಬು ತನಿಯಪ್ಪಗೌಡರನ್ನಿರಲು ನಿಖಿಲ್ ಆಯ್ನಾತ್ ಬೇಗ ಜಲ್ದಿ ಬರಡು ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮದೇಜು ಪೂಜಾರನ 1ನೇ ನಂಬರ್ ತೆರಲ್ಲ ಯರ್ಮಾಳ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟನ 1ನೇ ನಂಬರ್ ತೆರಲ್ಲ ಆಯ್ನಾತ್ ಬೇಗ ನಿಖಿಲಿ ಅಣ್ಣ ಸ್ವಯಂ ಸೇವಕರನಾಗೆಲ್ಲ ತೂಡು ಒಂಜಿ ನಿಖಿಲೆ ಖುಷಿ ಬತ್ತನ ತೆಗೆದ್ಬಿಟ್ಟು ಮತ್ತೆ ಪುಸ್ತಕ 350 ರೂಪಾಯಿಗೆ ಪೂರ ನಿಖಿಲ್ನೆಲ್ಲ ಇಟ್ಟು ಉಂಡು ಜಾತಕ ಪೂರ ಹುಲ ಹಿಡಿದು ಹಲೋ ಏರ್ನಲ್ಲ ಕೊಂಬಕೇನು ಜತ್ತಣ್ಣ ದಾದಂದು ಹಲೋ ಹಾಂ
ಒಂದೇ ಮಾಡಿ ಕಂಬಳ ಲೋಕ ಅಂತೇಳಿ ನಮಗೆ ಕಂಬಳಕ್ಕೆ ಒಂದು ವಿಶೇಷವಾದಂಥ ಮೊದಲ ಪ್ರಯತ್ನ ಇಂಥದ್ದು ನಡೀತಾ ಇದೆ. ಆ ಪುಸ್ತಕದ ಬಿಡುಗಡೆಯ ಕಾರ್ಯಕ್ರಮ ಸಿದ್ದಕಟ್ಟೆಯಲ್ಲಿ ನಡೆಯಿತು. ನಾವೇ ಆ ಕಾರ್ಯಕ್ರಮದಲ್ಲಿ ಪಾಲ್ಗೊಂಡು ಪುಸ್ತಕ ಬಿಡುಗಡೆಯನ್ನು ಕೂಡ ಮಾಡಿದ್ವಿ. 350 ರೂಪಾಯಿ ಅದಕ್ಕೆ ಬೆಲೆ ನಿಗದಿಪಡಿಸಿದ್ದಾರೆ. ಅಲ್ಲಿ ಓಟಗಾರರ ಪರಿಚಯ ಇದೆ, ತೀರ್ಪುಗಾರರ ಪರಿಚಯ ಇದೆ, ಕಂಬಳ ವ್ಯವಸ್ಥಾಪಕರ ಪರಿಚಯ ಇದೆ. ಬೇರೆ ವಾಲ್ಯೂಮ್ನಲ್ಲಿ ರಮ್ಯಾ ನಿತ್ಯಾನಂದ ಶೆಟ್ಟಿ ಅವರು ಎದುರು ಬರೋದಿಲ್ಲ. ರಮ್ಯಾ ನಿತ್ಯಾನಂದ ಶೆಟ್ಟಿ ಸಹಿತವಾಗಿ, ಯಾಕಂದರೆ ಅವರಿಗೆ ಬೆನ್ನೆಲುಬಾಗಿ ನಿಂತು ಪ್ರೋತ್ಸಾಹ ಮಾಡಿದವರು ರಮ್ಯಾ ನಿತ್ಯಾನಂದ ಶೆಟ್ಟಿ ಅವರು ಇವತ್ತು ನಮ್ಮೊಂದಿಗಿದ್ದಾರೆ. ನಮ್ಮ ವಿನಂತಿ ಇಷ್ಟೇ, ನೀವು ಯಾವುದೇ ಸಮಾರಂಭದಲ್ಲಿ ಉಡುಗೊರೆ ಕೊಡುವ ಸಂದರ್ಭದಲ್ಲಿ ಈ ಪುಸ್ತಕ ಕಂಬಳ ಲೋಕ ಅನ್ನೋ ಪುಸ್ತಕವನ್ನು ಉಡುಗೊರೆಯಾಗಿ ಕೊಡಿ. ಮುಖ್ಯವಾಗಿ ಕಂಬಳದಲ್ಲಿ ಬಹುಮಾನ ಕೊಡುವಂಥ ಸಂದರ್ಭದಲ್ಲಿ ಇಂಥ ಪುಸ್ತಕ ಹಾರಗಳ ಬದಲು ಈ ಪುಸ್ತಕಗಳನ್ನು ಕೊಟ್ಟು ನಾವೆಲ್ಲ ಪ್ರೋತ್ಸಾಹಿಸೋಣ. ಮುಂದಿನ ಎಲ್ಲ ಕಂಬಳಗಳಲ್ಲಿ ಅವರು ಏನು ಪ್ರಿಂಟ್ ಮಾಡಿದ್ದಾರೆ ಆ ಪುಸ್ತಕ ಎಲ್ಲ ಮುಗೀಲಿ ಅಂಥೇಳಿ ಇವತ್ತು ನಾವು ಮಾಧ್ಯಮ ಮಿತ್ರರಾದಂಥ ನಮ್ಮ ಕದ್ರಿ ನವನೀತ್ ಶೆಟ್ಟಿ ಅವರಲ್ಲೂ ಕೂಡ ವಿನಂತಿ ಮಾಡ್ತಾ ಇದ್ದೇವೆ. ಈ ಕಂಬಳದ ಸೀಸನ್ ಮುಗಿಯುವಾಗ ನಮ್ಮ ಪುಸ್ತಕ ಮರುಪ್ರಿಂಟಿಗೆ ಬರಬೇಕು, ನಿಮ್ಮ ಪೂರ ಸಹಕಾರ ಬೇಕು ಅಂಥೇಳಿ ರಮ್ಯಾ ನಿತ್ಯಾನಂದ ಶೆಟ್ಟಿಯವರ ಪರವಾಗಿ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾಗಿ ನಿಮ್ಮಲ್ಲಿ ವಿನಂತಿ ಮಾಡಿಕೊಳ್ತಾ ಇದ್ದೇವೆ. ಕಂಬಳ ಲೋಕ ಪುಸ್ತಕ ಹಲೋ ಸಮಯ ಅಂడి ಟೈಮ್ ನನ್ನ ಬ್ಯಾಂಡ್ ರೂಪಾಯಿ ನಿಖಿಲ್ ನನ್ನ ಮ್ಯಾಗ ಉತ್ತಮ ಬಿಡ್ಚಿ ಬ್ಯಾಂಡ್ದಾಗಲಿ ಅಣ್ಣ ಎಲ್ಲ ನಗಲಿ ದಯವಿಟ್ಟು ಸಹಕಾರ ಕೊರಲಿ ಅಣ್ಣ, ದಯವಿಟ್ಟು ಸಹಕಾರ ಕೊರಲಿ. ಆಯ್ತು ಬೇಗ ಬರೋದು ನಿಖಿಲಿ ನಂದನಕೆರೆಗೆಲ್ಲ ಮಾಡದಾಗಲ್ಲ ನಿಖಿಲ್ ಬರಂದೆ ಒಕ್ಕದಾಗಿಲ್ ಬರ್ಬಿಗೆ ಕರೆಕ್ಟ್ ಇರಲ್ಲ ನಲ್ಲ ಗೇಟ್ ಓಪನ್ ಉಂಡ ನಲ್ಲ ಅಣ್ಣ ಅಡೆ ಗೇಟ್ ಬಂದ್ ಮಾಡ್ಬಿಟ್ಟು ಬಂತ ಹೆಂಗಿಲ್ಲ ನಿಗ್ಲಿಗೆ ಮಿಚ್ಚರಂಗಿಲ್ ತಡ ಬಂದು ಬೇಗ ಬಿಡ್ಲಿ ಅದು ಒರಿಯನಲ್ಲ ಕುಂಬಿಕೆ ಅಂತ ತಾಯಿಗೊಂದು ಕರೆಕ್ಟ್ ಬರ್ನಾಗತ್ತಡ ಫೈನಲ್ ಬೇರ್ಲು ಜಪ್ಪರ ಬರ್ನಾಗತ್ತಡ ಅಣ್ಣ ಬೆಟ್ಟು ಒಂಚೂರು ಅರ್ಥ ಹೊಡವೆ ಪಾತರ ಎಟ್ಪರ ಹೆಚ್ಚು ಕೊಡ್ತಾನೆ ಬೇಕು ಮಂಜಟ್ಟೇಡಿ ನಿಖಿಲನೇ ಕಾನೂನ ಹಲೋ ನಂದನಿಗೆ ಮಾಡೋದಾಗಲ್ಲ ಅಂಚನೆ ಮಳ ಕಲ್ಯಾಣಿಲ್ಲ ಬೆಳಗಾವಿ ಪೆರೇಡು ಹೊತ್ತು ಗೊತ್ತಿಲ್ಲ ನಾರಾಯಣಿಲ್ಲ ಬೋಳಾರಿಲ್ಲ ಬಸ್ಮಾರಿಲ್ಲ ಕಕ್ಕಬದವಿಲ್ಲ ಪಡು ಶಾಂತೂರ್ಲ ಎರ್ಮಾಳ ಬುಚ್ಚಟ್ಟು ಬಿಡ್ಲ ಹೋಗೋಣ ಎಲ್ಲ ನಂಗೆ ಬಲೆ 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 ಆಯ್ನಾಯ್ತು ಜಲ್ದಿ ಬರೋಡು ಆಯ್ನಾಯ್ತು ಜಲ್ದಿ ಬರೋಣ
ಇತ್ತೇ ರೀತಿಯ ವ್ಯವಸ್ಥೆ ಇರಪ್ಪ ಮಂಜೊಟ್ಟಿಡಿ ಇರಲಿಲ್ಲ ಕೊಣತಿಗೆಲ್ಲ ದಾದ ಒಂದು ಕತೆ ರೆಫ್ರಿ ಆಗಿ ಪಿದಾಡ್ತಾರೆ ಉಣಸ್ಮತ್ ಬರ್ತಾನೆ ಬರಡ ದಾದನ್ನು ನೀ ಕೇಳು ನಂಗ್ಲ ನೀರನ್ನು ತೋಳಿ ಒಂದು ಆಗಲ್ಲ ಖುಷಿ ಬತ್ತಲ ಗಣ್ಣ ಎಂಚಣ್ಣ ಇತ್ತೆ ಉಣಾಶ್ ಮಲ್ತೊಂದು ಬರಡ ಮಗಳು ಮಾತ ಇಜ್ಜಿನ ದಾದ ಅಂತ ಪಂಡ ಮಗಳಿಗೆ ಹಿಂಗ್ಲು ಈತ್ತು ಪೊರ್ತುರ್ದು ಬಕ್ಕ ನನ್ನ ನಿಗಲು ಬರ್ಪಜಾರನ್ನು ಪಂಡ 1 ಗಂಟೆಗೆ ಪಂತ ನಿಗಲಿ ಸಮಯ ಬಲ್ಲುದ ಮಲ್ಲ ನಂದಳಿಕೆದಾಗಲಿ ಮಾಳದಾಗಲಿ ಮಾಳದಾಗಲ ಅಂಡ್ಲ ಇತ್ತೆ ಪಾರ್ದು ನಂದಳಿಕೆ ದುಂಪಾರ್ತು ನೇರ್ಲು ಬರಡಿತ್ತು ತ ನಂದಿಗ್ಲಿ ಪರ್ತರು
ಹಲೋ ಎರ್ಲೇನಾಗೆಲ್ಲ ದಾದ ವಿಷಯ ನಿಗಲಿ ಪುರುಷೋತ್ತಾನಗೆ ಬರ್ಪುಂದ ಅಂಡ ಆವಡ ಎಂಗಲ್ ಮಾತು ಅವರ ಉಣಾಸ್ಮಿ ನಿಮ್ಮಲ್ತು ಬರ್ಪ ಕಂಬಳದಾಗ ಇರ್ಲು ಬರ್ನನೇ ತಡ ಅದು ಕಂಬಳ ಲೇಟ ನೇರವಾದ ಪನ್ಪ ಇಂಗ್ಲು ಕರಿಕ್ಲಿಪ್ನಾಗ ಬರಂದೇನೆ ಈತ್ತು ಪೊರ್ಲುದ ಒಂಜಿ ಪಾರ್ಕಿಂಗ್ದ ವ್ಯವಸ್ಥೆ ಮಲ್ತದೆ ಮಾತ ಒಟ್ಟಾತರ ಅವರು ದಾದ ವಿಷಯ ಬರ್ಪಣ ಎಂಗಿಲ್ ಪೋಯ್ನೇ ಟೈಮ್ ಒಂದು ನಿಂಗಿಲಿಗೆ ಆತನ ಎಂಚಿನ ಪವ್ವಾಣ್ಣ ಒಂಜಿ ಪನ್ಲೆ ವ್ಯವಸ್ಥಾಪಕರನಿಗೆ ಒಂಜಿ ಗೌರವನೇ ಇಜ್ಜನಿಗಿಲ್ಲ ಒಂಜಿ ಬೇಗ ಮುಗಿಪುನ ಇತ್ತ ಬಗ್ಗೆ ಬಲೆ ನಿಗಲಿ ಮುಲ್ಪ ಇಂಚು ಬತ್ತು ಮಿರೇಳು ಬತ್ತು ತುಳೆ ಗೋಳಾರದ ನಿಂತೋದು ಬೇರೆ ಬರ್ತೇವೆ ನಂದಳಿಕೆ ಮಾಳ നല്ല ബജ്ജി ഇറക്കാണെങ്കിൽ
ಅದೊಂದು ಪರಿಸ್ಥಿತಿ ಬಲ್ಲದ ಮಲ್ಲಗಿದ್ದಾನೆ ಈ ನಮ್ಮನೆ ಎಂಚಣ್ಣ ಕಂಬಳ ಸುಧಾರು ಕರೆಕ್ಟ್ ಬರ್ನಾಗ ಅರ್ಧ ಗಂಟೆ ತಡ ಹಾ ಏನಿದೆ ಎಂಚಲ ನನಗೆ ನನ್ನ ಏನಮ್ಮನೆ ಮಾಡ್ಕೊಂಡ ಪರಿಸ್ಥಿತಿ ಬೇಗ ಅವರಲ್ಲ ಬಲ್ಲಿ ಅಂಚಣ್ಣ ಕಂಬಳ ಹಾ ಎಲ್ಲನಾಗಲಿ ಮತ್ತೆ ನಮಗೆ ಫೈನಲ್ ತೋದು ಬಹುಮಾನ ವಿತರಣೆ ಮಾಡ್ತೀವಿ ಕೂಡ ಅಂದ್ರೆ ಜಪ್ಪಡು ಪಂಡ ಬಾನಮನೆ ತುಲೆ ಒಂಜಿ ಆಯ್ತು ಫೈನಲ್ ಪಾರ್ಕ್ ಬತ್ತನೈತೆ ಪಾರ್ಕ್ ಬತ್ತನ ಇರುವಂಡಲ್ಲ ಆಗ್ಲಿಕ್ಕೆ ಬೋಡುತ್ತಲಕ ನಾನು ಅವ್ಳು ಕರೆಕ್ಕೆ ಜತ್ತನ ಹಿಡ್ಬೇಕು ಬೇತರ ಸಮಸ್ಯೆ ಉಂಟು ನಮ್ಮ ಕೊರ್ಪಿನಾಥ ಸಮಯ ಕೊರಿಯ ಬಲ್ಲದ ಮಲ್ಲ ಇರಲಿಲ್ಲ ನಾವಿರ್ದ ಮಲ್ಲ ಇರಲಿಲ್ಲ ಗಿಡಪನಾಗ್ಲಿ ಒರಿಯೊರಿಯೇ ಆಗ್ಲೇ ಗಂಡ ಸುರುಬೊಕ್ಕ ಕಡೆಯಿಂದ ಗ್ಯಾಪ್ ಮಲ್ಪೊಲಿ ಬನಕ ಇತ್ತಂಜಿ ಫೈನಲ್ ಜಪ್ಪರಿಗೆ ನಮ್ಮ ಎಕಡೆ ಇಂಚು 1 ಗಂಟೆದ ಟೈಮ್ ಕೊರಿಯ ಟೈಮ್ ಪೋದಾಂಡ್ ತಗ್ಲೆಗ್ಲ ಗೊತ್ತುಂಡು ಏತ್ ಬರ್ತಾಂಡ್ಲ ಎಂಗ್ಲೆಂಜ್ ಜಪಡ ಒಂದು ಒಂಜಿ ಕಂಬಳ ಮುಗಿಪಂದೆ ಬೋಪು ಚೇರು ಮಕ್ಕಳು ಒಂದು ಅಂದು ಈ ಬರಿಟ ಅವ್ವಾಂಡಲ ಇಪ್ಪಡಿ ಈ ಬರಿಟಿ ಮುಳ್ತುರ್ದು ಅಡೆಮುಟ್ಲ ಚಪ್ಪರ ಫುಲ್ಲು ಜನ ಉಲ್ಲೇರು ಆಗಲ್ಲ ಎಂಗುಲು ತೂದೆ ಬೋಪನ ಮಕ್ಕಳ ಪರ್ಲೊಂದು ಉಲ್ಲೇರು ಇತ್ತ ಮೂಲ್ ಪನೊಂದುಲ್ಲೇರು ಮಾತೇರ ಎಂಗುಲು ಒಣಸ್ ಮಲ್ತು ಬರೋಡ ಬಕ್ಕನ ಜಪ್ಪವರಿಗೆ ಅತಿ ಎಂಕಲ್ ಇತ್ತೆ ಮದ್ಮೆ ಬಿಡ್ದು ಕುಲ್ದುಂಡು ಮಾರ್ರೆ ಮೂಲು ರಡ್ಡು ಮದ್ಮೆ ಇತ್ತಂಡು ಅಂದು ಮೂಲು ಒಣಸ್ ಮಲ್ಪನ ಮದ್ಮೆದವಳು ಒಣಸ್ ಮಲ್ಪನ ಪೋದು ಒಂದು ಆಲೋಚನೆ ಉಲ್ಲ ಎಂಗುಲು ಅಲೆ ಬಲ್ಲದ ಮಲ್ಲ ಭಟ್ರು ಬರೊಂದುಲ್ಲೇರು ನಂದಳಿಕೆದ ಬತ್ತೇರು ಪಡುಬಿದ್ರೆ ಸ್ಟೇಷನ್ದ ಠಾಣಾಧಿಕಾರಿಲು ಸಬ್ ಇನ್ಸ್ಪೆಕ್ಟರ್ ಶ್ರೀಯುತ ಪ್ರಸನ್ನ ಕುಮಾರ್ ಅರೆಗ್ಲ ಬಾರಿ ಗೌರವದ ಪ್ರಶ್ನೆ ದಯಪಂಡ 6 ಕ್ಷೇತ್ರ ನಡಪನಂಚಿನ ಈತ್ತು ಪುರ್ರದ ಕಂಬಳಡೆ ಎಂಗ್ಲ ಏಪಲ ಪಂಡೊಂಡು ಕಂಬಳಡೆ ಪೊಲೀಸ್ ತಕಲಿಗೆ 5 ನಿಮಿಷದಲ್ಲ ಕೆಲಸ ಬರ್ಪುರ ಈಜಿ ಶಿಸ್ತು ಆತ ಪೊರ್ಲುಡು ಕಾಪಾಡದೆ ಕಂಬಳ ಆಪಣು ಭಾರಿ ಪೊರ್ಲದ ಬಂದೋಬಸ್ತು ಮಲ್ತನಾಗ್ಲಿ ವಿಶೇಷವಾದ ಆಗಲೆಗಳ ಅಭಿನಂದನೆ ಸಲ್ಲುಡು ಒಂಜಿ ಬರೀಟೆ ಆ ಟೈಮರ್ದಿಲ್ಲ ಹೆಂಚಿನ ಬಾಂಬ್ ಬಿಡ್ದು ಡಾಕ್ಟರ್ ಬೋದೇರಿ ಅಂದಿತ್ತೆ ಇಂಚಿನ ಅಂಡಲ್ಲಿ ಕೂಡ್ಲೆ ಅವಡಣ್ಣ ನಾನು ಅವಳು ಕರೆ ಆಯ್ತೆ ಮಂಜಟ್ಟದಾಗ ಎರ್ಲು ಬಹುತ್ಯ ಅಂದೆ ಎಂಗ್ಳು ಕಾತ ನಿಂತು ಬರ್ತವೆ ಅಂದೆ ಅಣ್ಣ ತಡ ಮಲ್ಪಂತ ಬಿಡೋಡ್ನಿಗ್ಲಿ ಎರ್ಮಾಳದಾಗಲಿ ಬರ್ತಾರಣ್ಣ ಮಾಳದಾಗಲಿ ಬರ್ತಾರ ಮಾಳ ಅತ್ತಿ ಇರತ್ ಮರ್ರೆ ಎರ್ಮಾಳದಾಗಲಿ ಅತ್ತಿ ನಂದಳಿಕೆದಾಗಲಿ ಬರ್ತೀರಿ ಎರ್ಮಾಳದಾಗಲಿ ಮುಲ್ ಕರೆಕ್ಟ್ ಉಳ್ಳೇರಿ ಅಂಚ ಇರಂತೂ ಈಗಳು ಎರ್ಮಾಳನ್ ಪುದರ್ ಬತ್ ನಾವು ಏರು ಕರೆಕ್ಟ್ ಉಂಡು ದೊಂಬುಡು ಉತ್ತು ನಂಚನ ಹೆಚ್ಚು ಬರ್ತತ್ತೊಂದು ఆయన ಹತ್ರ ಮಾಳದಾಗಲಿ ಬರ್ತಾರ ಆನಂದ ನಿಲಯ ಏರ್ಲ ಸುತ್ತಿಲ್ಲ ಜಾತ ಮಾರ್ರೆ ತಾತ ಒಂದು ಪತ್ಲೆ ಪತ್ಲೆ ಬನ್ನಿ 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 ಪತ್ತಿ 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 ಹಾಕರಜ್ಜಿ ಪತ್ ಪತಂಬೋಲೆ ಗೇಟ್ ಬಂದ್ ಮಾಡ್ತಾನೆ ಜಪಲ್ ನನ್ನ ಅನ್ಲ ಹಲೋ ಗೇಟ್ ಬಂದ್ ಮಾಡ್ತಾನೆ ಅಜ್ಜ ಗೇಟ್ ಓ ಶೇಖರ್ ಶೆಟ್ರು ಮಾಡಂತ ಶೇಖರ್ ಶೆಟ್ರೆ ಇರಲು ಒಂಚೂರು ಬೇಗ ಬರೋಣ ತಣ್ಣ ಕಡಪಡ್ದು ಕೊರ್ಲೆ
ದೊಂಬುಡು ಬತ್ತದ ಮೂಲ ಉತ್ತುನಂಚಿನ ಪರಿಸ್ಥಿತಿ ಮಾಳದ ಮಾಳ ಕಲ್ಲೇರಿ ಭರತ್ ಶರತ್ ಶೆಟ್ರು ಬೆಳವಾಯಿ ಪುರೇಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ರು ದಯದಿದ್ದು ಕೂಡಲೇ ಬರ್ಪಾರ ನನಗೆ ಅತ್ತ ದಾದ ಮಲ್ಪೊಡೆಂಗ್ಲು ಈ ನಮನೆ ಅಣ್ಣ ಕಾಪ್ನ ನಿಗ್ಲು ಬತ್ತಾರ ನಾಣ್ಯ ಎಂಗ್ಲು ಕರೆಗೆ ಜಪ್ಪಡ ಉಂಡ ತಪ್ಪಾಪುಂಡು ನಿಗ್ಲಿನ ಬಿಡ್ದು ನಿಗ್ಲು ಬತ್ತಂಡ ನಿಗ್ಲೇ ಖುಷಿ ಬತ್ತನ ಟೈಮ್ ಬಿಡು ಬತ್ತಾಡ ಆಪಣಣ್ಣ ಅಲ್ಲಿ ಬತ್ತೇರು ಒಂದು ಜೊತೆ ಬರೋದುಂಡು ಬಲೆ ಅಣ್ಣ ಬಲೆ ಏರ್ ಬಲೆ ನಿಗ್ಲು ಬಲೆ ಬತ್ತನಾಗ್ಲೇನು ಜಪ್ಪಡ ಎಂಗ್ಲು ನನ್ನ ಕಾಪನ ಪ್ರಶ್ನೆ ಇಜ್ಜಿ ಬತ್ತನಾಗ್ಲೇನು ಜಪ್ಪಡ ಅವನೇ ಬಲೆ ಒಂಜಿ ಗಂಟೆ ಕಾತನ ನಲ್ಲ ಕಾಪಾಡೋದು ಪಂಡ ದಾದಾರ ತನಕ್ಕೆ ಮಾಳಕಲ್ಲ ಇರದಾಗಲಿ ಬಲೆ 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 ಬತ್ತನಾಗ್ಲೇನು ಜಪ್ಪಡ ಬಾ ಪೂರ ಮ್ಯಾನೇಜ್ಮೆಂಟ್ ತಗ್ಲಿ ತೀರ್ಮಾನ ಮಲ್ತಾಂಡು ಬತ್ತಲಕ್ಕೇನು ಜಪ್ಪಡಾಗ ಅಂದು ಮಾಳ ತಗಲಿ ಕಲ್ಲೀರಿ ತಗಲಿ ಬತ್ತೀರಿ ಆನಂದ ನಿಲಯ ತಗಲಿ ಒಲ್ಲಿರಿ ಅಣ್ಣ ಬೇಗ ಬರಲಿ ಬೇಗ ಬರಲಿ ಬಂತ ಬೇಗ ಬರ ಈರ್ತಾದ ಮಲ್ ತೊಂದಿಪ್ಪು ನೀ ಅಕಲ ನೆಂಚೂರು ಬೇಗ ತಮ್ಮ ರಾಬ್ದೇರಿಗೆ ಕೋಟೆ ಇರ್ಬೇಕಲ್ಲ ಇದು ದಾಯಪಂಡ ಓ ಹತ್ತು ಅಕಲು ಇರಿನ ಮಕ್ಕಳು ಪೂರ ಉಳ್ಳೇರ ಅವಳು ಬಲೆ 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 ಬತ್ತನಾಗ್ಲಿ ದೊಂಬಡು ಉಳ್ಳೇರಿ ಅವನಿಗ್ಲಿಗೆ ಅರ್ಥ ಅವಡು ಒಲ್ಲೇರಿಗೆ ಮಾಡದಾಗ್ಲಿ ಉಳ್ಳೇರಿಂದ ಬಂಡೇರಿ ಓ ಈರ್ತಾಯ್ ಬತ್ತನ ಬಕ್ಕ ಇರ್ಲಿಲ್ಲ ತಮ್ಮಲೆ ಅವಳೊಂದು ಕೈ ಚಾಚಪ್ಪ ಬರ ಅಡಗಿ ಒಡಗಿ ಪಡಬಿದ್ರೇಗ ಅದಾದ ಐಕೊಂಜಿ ಜನಕ್ಕುಲ್ಲ ಅಣ್ಣ ಜನಕ್ಕುಲ್ ನಮಗೆ ಮುರಿಯೋಡು ಮಿತ್ತು ಓಲು ಇಚ್ಚಿ ನೆನಪಿದ್ದೀರಿ ಹೆಚ್ಚು ಕಾಪವನ್ ಪೊರ್ಲತ್ ಆಯ್ನಾಗ ಬೇಗ ಬಲೆ ಓಲಿರ ಅಣ್ಣಾಕಲಿ ಕೈತೋ ಜಪ್ಪ ಎರ್ಮೇರಿ ಅಂಚಿ ಅಣ್ಣ ಕಡೆಯತ್ತ ಒಂಜಿ 5 ಮಿನಿಟ್ ಕಾಪನ ಒಂಚಿನ ಒಂಜಿ ವ್ಯವಸ್ಥೆ ಪುಣ್ಯಟೆ ನನ್ನ ನಿಕ್ಲು ಬತ್ತಿರಂದಾಂಡ ಇತ್ತನಾಗ್ಲೇನು ಜಪ್ಪಡ ಅವನು ಎಂಗ್ಲಾಗ ಅನಿವಾರ್ಯ ಎಂಗ್ಲು ಪೋಯ್ಚಡೆ ಎಂಚೆ ಕಪ್ಪಡ ಬೇರೆ ನಿಕ್ಲು ಯೋಚನೆ ಮಲ್ಪನ ಬಿಡ್ಚಿ 3 ಜನಕ್ಕೂ ಒತ್ತಡ ನಮ್ಮನೆ ಉಂಡು ದಯದೀದಕ್ಕೆ ಆಕಾರ ಕೊರ್ಲೆ ಅಲ್ಲಿ ಮೂರು ಪೂರ್ವಲ್ಲಿ ನಿರ್ಮಾಣದಲ್ಲಿ ಪೂರ್ವಲ್ಲಿ ಕಾಲು ಇತ್ತು ಮಾಳ ಆನಂದನಲ್ಲಿ ಹಿಡ್ದಾಗ ಹತ್ರ ತಡ ಒಂದಿ ಪುನಃ ಮಕ್ಕ ಮಾತಾಡಲ ಬತ್ತರ ಅಡಿ ಉಳ್ಳೇರು ಚಪ್ಪರ ತೊಲಾಯಿ ಉಳ್ಳೇರು ಪೂರ ಕಾತೊಂದುಳ್ಳೇರು ಅವಲ್ಲೂರಿ ಟ್ಯಾಂಕ್ ಹಿಡ್ದು ಬಿದಾಯ ಬರೋದುಳ್ಳೇರಿ ಆಡು ಅವು ಎರ್ಗಿಡ್ತನಾಗಲ್ಲ ನೀರಿಗೆ ಜತ್ತನಾಗಲ್ಲ ಅವತ್ತು ಏನು ಬನ್ನಿ ನೀರಿಗೆ ಜತ್ತನ ಇತ್ತು ವಿಷಯ ಬನ್ನಿ ಅನ್ ಅರೆ ಒಂಜಿ ಗಂಟೆ ಹಿಡಿದು ಹೆಚ್ಚಾಣ ಫೈನಲ್ ಆದ ಒಂದು ಪೊರ್ಲ
ಮತ್ತು ಬ್ಯಾಂಡೂರು ಪುನಃ ಹಿಡಿದಲ್ಲ ಈ ಮಂಜೊಟ್ಟಿಡು ಜಪ್ಪುನಂಚಿನ ಕ್ರಮನೇ ರದ್ದಾಪುನಂಚಿನ ಪರಿಸ್ಥಿತಿ ಮಲ್ತೊಂದು ಬರ್ನಿಗಲಿ ಈ ನಮೂನಿ ಅಂಡ ಅಂದ ಅವಲಿ ಜತ್ತದ ಅಲ್ಲಿ ತೆಗಿಡ್ಪುನಂಚಿನ ವ್ಯವಸ್ಥೆ ಬರ್ಪುಂಡು ನಾನು ಆತೆ ಮೊನ್ನೆ ಅನ್ನ ಅದೇ ದಾದ ಒಂದೊಂದು ಇತ್ತಿನ ಗೌರವ ನಮ್ಮ ಈತ್ ಮಾತ ಮಲ್ಪನಗ ಸಾವಿರ ಗಟ್ಟಲೆ ಜನ ನಿಗ್ಲೇನು ಕಾತೊಂದ್ರೆ ಒಂಜಿ ಗಂಟೆ ಹಿಡ್ದು ಬಕ್ಕಲ್ಲ ನಿಗ್ಲ ಆಪುಜಿಂದ ಫಂಡ ಬುಡ್ದು ಜಪ್ಪಡಂಡ ಒಂಜಿ ಅಪವಾದ ಟರ್ಮಲು ಆರು ಫೋಟೋಗ್ರಾಫರ್ ಅಂಚಿ ಕೈದೋಜಪ್ಪಯ್ಯರು ಪಡುವಿದ್ರಿಗೆ ಹಲೋ ವ್ಯವಸ್ಥಾಪಕರನಗಳು ವಾಹನ ಡಿಸಿಷನ್ ಕೊರ್ಪರ್ತೋಲೆ ನನ್ನ ಕಾಪುನೊಂದು ಬಂಡ ಅರ್ಥ ಇಜ್ಜೈಕು ಅಕ್ಲಿ ಬರೋಡಿತ್ತೆ ಈ ಪೊರ್ತುಡು ಅಣ್ಣ ಬಲೆ ಮಾತಾಡ್ಲೇನಗಲ್ಲ ಬಲೆ ಬ್ಯಾಂಡ್ ಹಿಡಿದು ಚಪ್ಪಡ ಇತ್ತನಾಗಲೇನು ಚಪ್ಪಡ ಅವನೊಂದು ತೀರ್ಮಾನ ಅಂಡ್ ಬಲೆ ಬ್ಯಾಂಡ್ ಬಾಲ್ ಪಿನಿಕಲು ಬ್ಯಾಂಡ್ ಅವ್ರ ಪ್ಲಾನ್ನ ಅಣ್ಣ ಮಾಳದಾಗ ನಿಗಲು ಜಲ್ದಿ ಮಲ್ತಿಜಾರಿಂದ ಅಂಡ ದಯದಿ ಸಮಸ್ಯೆ ಮಲ್ತೊಂಡು ಒಳ್ಳೆರಿ ಬತ್ತೇರು ನಿಗಲು ದಾಯ ಮಾರ್ರೆ ಮಧ್ಯ ಪಾತೇರು ಬರ್ರೆ ಓಲುಂಡು ಅವು ಅವು ಎರಲೊಂದು ಗೊತ್ತುಂಡು ಇರಾಗೆ ಅವು ತ್ರಿಶಾಲ್ ಕೆ ಪೂಜಾರ ನಗಲ ಡಬಲ್ ಆಗಿರಲಿ ಬಲೆ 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 ಇತ್ತನಾಗಲು ಬಲೆ ನಿಗಲು ಮಿತ್ತಿಗೆ ಹೆಂಚಿನ ತೀರ್ಮಾನ ಬರೋಡಾಪಡೊಂದು ಬಂಡ ಮಂಜೊಟ್ಟು ಹಿಡಿದು ಜಪ್ಪನಂಚಿನ ಅವಕಾಶನೇ ನಮ್ಮ ಉತ್ತವಡಾಪಡು ಬತ್ತಡ ಅಲ್ಪನೆಗೆ ಬತ್ತಡ ಅಡುಗೆ ಗ್ರಿಪ್ಪನಂಚಿನ ಬಂಡಪ್ಪ ಸಮಯ ಹಾಳಾಪನ ಪ್ರಶ್ನೆ ಇಜ್ಜತೆ ಬತ್ತೇರು ಹಾಂ ಬರೋಡಣ್ಣ ಏತ್ ಮಾಡ್ತುಳು ಬಕ್ಕ ಆಪನ್ ಬಲ್ಲೆ ಎಂಗ್ಲಾಗ ಅರ್ಥ ಆಪಡು ಒಂಜಿ ಗಂಟೆ ಅಂಡಿ ಬಲೆ ಲೆತ್ತಂಬಲೆ ಆಯ್ನಾತ್ ಬೇಕು ಬಲೆ ఆయన జల్దీ మలుపులే ఆయన జల్దీ బರ ಬತ್ತಾರಾ ಅಣ್ಣ ಬ್ಯಾಂಡ್ ಒಂಚೂರು ಉತ್ತಲೆ ಒಂಜಿ ಮಿನಿಟ್ ಉತ್ತಲೆ ಒಂಜಿ ಸೆಕೆಂಡ್ ಉತ್ತಲೆ ಬ್ಯಾಂಡ್ ಒಂಜಿ ಮಿನಿಟ್ ಮಾತಾಡಿ ಬೌದ್ಧರ ಅನ್ಕೇನ್ಗ ಬೌದ್ಧ ಬೌದ್ಧರು ಅಂಡ ಒಂಜಿ ಹಾಕಲ್ದ ಕೇನೊಂಡ್ಗ ಮಾರ್ರೆ ನಂದಳಿಕೆಲ್ಲ ಮಾಳೆಲ್ಲ ಬತ್ತದೇರಿ ಮಾಳ ಕಲ್ಲೇರಿದಾಗಲೇ ಹೊರ ಕೈದೇರಿ ಪೇಲ್ಪಡ್ದು ಉಳ್ಳೇರಿ ಬೆಳವಾಯಿ ಪರವಡಿ ಬುತ್ತಿಗೆ ಗೊತ್ತಿದಾಗಲೇ ಉಳ್ಳರಿ ಅಣ್ಣ ಮಚ್ಚ ಮಾಡ್ಕೊಟ್ಟು ನಾರಾವಿ ಯುವರಾಜ್ಯ ಬರ್ಪೇರು ಆಯ್ನಾತ್ ಬೇಗ ಬಲೆ ಅಣ್ಣ ಬಲೆ ಒಂಜಿ ಮಿನಿಟ್ ಬೇಗ ಬಲೆ ಅಣ್ಣ ದಾದ ನಿಖಿಲಿ ನಾರಾವಿ ಯುವರಾಜ್ಯೇಂದ್ರನ ಅಡ್ಡಬಲ ಐದರ್ಲು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿನ ಅಡ್ಡಬಲ ಐದರ್ಲು ಕುಸ್ಮಾರು ಸೂರ್ಯಶ್ರೀದಾಗಲಿ ಉಳ್ಳೇರಿ ಕಕ್ಕೆ ಬದವು ಪೆರಂಗಾಲ್ದಾಗಲಿ ಅಲ್ಲ ಪಡಸಾಂತೂರು ಕಲ್ಯಾಣಿ ನಿವಾಸದಾಗಲಿ ಎರಮಾಳು ಪುಚ್ಚೋಟು ಬಿಡದಾಗಲಿ
ಎರ್ಲೇನ ಒಂಚೂರು ಪುದರ್ ಜೊತೆ ನೋಡತ್ತ ಎರ್ಲೇನ ಪುದರ್ ಬೋಡಿ ಫೈನಲ್ ಪ್ರವೇಶ ಮಲ್ತನ ಬಾಳ ಆನಂದಲ್ಲ ಶೇಖರ ಶೆಟ್ಟರ್ನಲ್ಲೂ ಕೋಟಿ ಕ್ಯಾರೆಟ್ ಚೆನ್ನೈ ಕ್ಯಾರೆಟ್ ನಂದಲಿಕೆ ಶ್ರೀಕಾಂತ್ ಭಟ್ರನಿರಲಿಲ್ಲ ಬಲ್ಲದ ಎಲ್ಲಿಯ ಕೋಟಿ ಕರಕ್ಕೆ ಬೆಳುವಾಯಿ ಪೆರೋಡಿ ಪುತ್ತಿಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ಟನ ಚೆನ್ನೈ ಕೆರೆ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟನ ಅಡ್ಡಬಲ ಇದಾಗಲಿ ಬಲಣ್ಣ ಅಡ್ಡಬಲ ಇದಾಗಲಿ ಕೋಟೆ ಕರಕ್ಕೆ ನಾರಾವಿ ಯುವರಾಜ್ ಜೈನ್ ಒಂಚೂರು ಪಾಡು ಎಲ್ಲ ದುಂಪಾಡು ಅಣ್ಣ ಒಂಚೂರು ದುಂಪಾಡು ಅಡ್ಡಬಲ ಇದಾಗಲಿಗೆ ಮಾಳಕಲ್ಲೇರಿದಾಗಲೂ ಒಂದು ದುಂಪು ಬರಣ್ಣ ಅಡ್ಡಬಲ ಇದಾಗಲಿ ಕೋಟೆ ಕರಕ್ಕೆ ನಾರಾವಿ ಯುವರಾಜ್ ಜೈನ ಚೆನ್ನೈ ಕರಕ್ಕೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ನಾಬರ್ದಮಲ್ಲ ಕೋಟೆ ಕರಕ್ಕೆ ಕಕ್ಕೆ ಬದವ ಪರಂದಾಲ ಬಾಬು ತನಿಯಪ್ಪ ಗೌಡರನ ಚೆನ್ನೈ ಕೆರೆ ಹೊಸಮಾರ ಸೂರಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನಿರಲು ಬಲೆ ನಾಬರ್ದ ಎಲ್ಲಿಯಾಗಲಿ ಬಲೆ ಅಣ್ಣ ಒಂಚೂರು ದುಂಪೋಯಿ ಕೋಟಿಕೆರೆ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜ್ ಪೂಜಾರನ ಒಂದನೇ ನಂಬರ್ ತೆರಲಗಿ ಚೆನ್ನೈ ಕೆರೆ ಎರ್ಮಾಳ ಪುಚ್ಚಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಒಂದನೇ ನಂಬರ್ ತೆರಲಗಿ ತರಲೆ ಒಂದ್ ಜೊತೆ ಒಂದ್ಸಲ ಜಪ್ಪರ ಉಂಡು ಬರಡು ಕರೆ ರಿಪೇರಿ ಮಾಡ್ಪಾರ ಎರಡು ಜತ್ತಾವಡು ಒಂತ ದುಂಪಾಡಣ್ಣ ಆಣ One minute. ಅಣ್ಣಬಲೆ ಕೋಟೆಕೆರೆ ಪಡುಸಾಂತೂರಿಗೂ ಚೆನ್ನೈ ಕೆರೆ ಎರ್ಮಾಳ್ ಪುಚ್ಚಟ್ಟು ಬಿಡುಗು ಮುಪ್ಪತ್ತೆರಡನೇ ವರ್ಷದ ಅಡ್ವೆನೆಂದು ಕೂಡಿದ ಸುಕುಮಾರ್ ಶೆಟ್ಟನ ನೇತೃತ್ವಡು ನಳಪನಂಚಿನಂಜ ಕಂಬಳ ಕೂಟಗೂ ಫೈನಲ್ ದೇರ್ಲು ಕರೆಕೆ ಜಾತದ ಫೈನಲ್ ದೇರ್ಲು ಅಣ್ಣ ಬರ್ಚಿ ನಿಗ್ಲ ಕರೆಕೆ ಅಣ್ಣ ಆಯ್ತಾ ಉಳ್ಳಾಡ್ದ ಬಾಡ್ ನಾತಾವು
ಅಲ್ವೇ ಕರೆಕ್ಟಾ? ಹಾ, ಹಲೋ ಅಲ್ಪ ಎರ್ಲೇನ ಪುದಾರ ಒಂಜಿ ಬೋರ್ಡ್ಗೆ ಅವೇ ಎರ್ಲೇನ ಪುದಾರೊಂದು ಗೊತ್ತನ್ಲೆ ಬೊಕ್ಕ ಬಲ್ಲುದ ಮಲ್ಲ ಇಟ್ಲ ನಾವೆರ್ದ ಮಲ್ಲ ಇಟ್ಲ ಗಿಡವರ ಅಗ್ಲೆ ಅಂಚಾದ ಏರ್ನ ಇಂಚ ನನ್ನ ಸುರು ಕೇಂಡುನಿ. ಹಾ, ಬ್ಯಾಂಡೆ ಭಾರಿ ಮಾರಿ ಅದರ ಗೌರವ ನಮ್ಮ ಕಡೆ ಪಡೆದು ಕೊರಿಯ ಮಾತ 142 ಜೊತೆ ಇರಲು ಇಂಥ ಕೂಟುಡು ಪಾಲ್ಪಡೆ ಒಂದರೆ ಗಣಪಲಾಯದ ವಿಭಾಗದ 5 ಜೊತೆ, ಬಲ್ಲುದ ಮಲ್ಲ ವಿಭಾಗದ 23 ಜೊತೆ, ಬಲ್ಲುದ ಎಲ್ಲಿ ವಿಭಾಗದ 21 ಜೊತೆ, ಅಡ್ಡಪಲಾಯದ ಎಡಮ ಜೊತೆ, ನಾವೆರ್ದ ಮಲ್ಲ ವಿಭಾಗದ 23 ಜೊತೆ, ನಾವೆರ್ದ ಎಲ್ಲಿಯ ವಿಭಾಗದ 29 ಜೊತೆ 142 ಜೊತೆ ಎರಲಿನ ಪಾಲ್ಗೊಳ್ಳುವಿಕೆಡೆ ಅಂತಿಮ ಸುತ್ತಿನ ಸ್ಪರ್ಧೆಗೆ ಫೈನಲ್ ಸ್ಪರ್ಧೆಗೆ ಎರಲು ತಯಾರ ಹೊಂದಲಿರಿ. ಈ 32ನೇ ವರ್ಷದ ಅಡ್ವನಂದಿಕೂರಿನ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳೋತ್ಸವದಲ್ಲಿ ಕಣೆಹಲಿಗೆ ವಿಭಾಗದಲ್ಲಿ 5 ಜೊತೆ, ಹಗ್ಗ ಹಿರೇ ವಿಭಾಗದಲ್ಲಿ 23 ಜೊತೆ, ಹಗ್ಗ ಕೆರೆ ವಿಭಾಗದಲ್ಲಿ 21 ಜೊತೆ, ಅಡ್ಡಹಲಿಗೆ ವಿಭಾಗದಲ್ಲಿ 8 ಜೊತೆ, ನೇಗಿಲು ಹಿರಿಯ ವಿಭಾಗದಲ್ಲಿ 23 ಜೊತೆ, ನೇಗಿಲು ಕಿರಿಯ ವಿಭಾಗದಲ್ಲಿ 49 ಜೊತೆ, ಒಟ್ಟು 148 ಜೊತೆ ಕೋಣಗಳ ಪಾಲ್ಗೊಳ್ಳುವಿಕೆಯಲ್ಲಿ ಯಶಸ್ವಿ ಮುನ್ನಡೆಯಲ್ಲಿರುವಂಥ ಅಡ್ವನದಿಕೂರಿನ 32ನೇ ವರ್ಷದ ಕುಳಚೂರುಕೊಂಡೊಟ್ಟು ಸುಕುಮಾರ ಶೆಟ್ಟರ ನೇತೃತ್ವದ ಕಂಬಳ ಅಂತಿಮ ಸುತ್ತಿನ ಸ್ಪರ್ಧೆಗೆ ತಯಾರಾಗ್ತಾ ಇದೆ. ಅಲ್ಲಿ ಕೋಣಗಳ ಹೆಸರನ್ನು ತಗೊಳ್ಬೇಕು, ಯಾಕಂದರೆ ನಮಗೆ ಮುಂದಿನ ವ್ಯವಹಾರಗಳಿಗೆ ಅದು ಬೇಕಾಗ್ತದೆ ಅಂತ ಕದ್ರಿ ನಮನೀಶ್ ಶೆಟ್ಟರು ಇಲ್ಲೇ ಇದ್ದಾರೆ. ಹಲೋ, ಎರ್ಲೇನ ಒಂಜಿ ಪುದರ್ ರಡ್ಡ ಚಲ ಬರೆಯೋ ನೋಡ್ ನಿಕ್ಲಿ ಈಜಿನ ಮುಲ್ಪನ್ಲೆ ಬೊಕ್ಕ ಸುರುಕು ಏರೆನ್ನ ವಾಯರ್ಲಿಗಿಡ್ ಪೋಯರ್ಗೆ ತೂಲೆ ಬಲ್ಲುದ ಮಲ್ಲೈನ್ ಸುರು ಬಿಡ್ಪವ ಏರ್ ಮಾತ ನಮ್ಮನ ಅಲ್ಪ ಉಳ್ಳೇರು ವ್ಯವಸ್ಥಾಪಕ ಮಂಡಲದಾಗಲಿ
ಪೂರ ಕುಡೂರು ಚೆಕಪ್ ಮಲ್ಪಲೆ ಮಾತಾ ಭಾಗವಹಿಸದನ 21 ಜೊತೆ ಮಲ್ಲದ ಮಲ್ಲ ವಿಭಾಗಗಳು ಫೈನಲ್ ಪ್ರವೇಶ ಮಲ್ದ ನಂದಳಿಕೆ ಶ್ರೀಕಾಂತ ಭಟ್ನ 1 ನಂಬರ್ ತೆರಳುಲ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ನ 2ನೇ ನಂಬರ್ ತೆರಳುಲ ಕೋಟಿಕೆರೆ ಮಾಳ ಆನಂದ ನಿಲಯಗೆ ಚೆನ್ನೈಕೆರೆ ನಂದಳಿಕೆಗೆ ಬಂಬ್ರಾಣ ಮೈಲು ಒಂದಿತ್ ಶೆಟ್ರು ನಂದಳಿಕೆ ತೆರಲಿಲ್ಲ ಭಟ್ಕಳ ಶಂಕರರು ಮಾಳ ಆನಂದ ನಿಲಯದ ಎರ್ಲಿನ ಗಿರ್ಪುವೇರು ಅದೇ ಎರ್ಲಿನ ಪುದರೆ ಮೋಡೆ ಬೊಕ್ಕ ಕಾಟಿ ನಂದಳಿಕೆ ಶ್ರೀಕಾಂತ ಭಟ್ನ 1 ನಂಬರ್ದ ಬಲದ ಮಲ್ಲಿರಲು ಮೋಡೆ ಬೊಕ್ಕ 3 ಕೋಡಿ ಕಾಟಿ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ನ 2 ನಂಬರ್ದೆಲ್ಲೆಡೆ ಮಿನಿತಾಟೆ ಬೊಕ್ಕ ರಾಜೆ ರಾಜೆ ಸರಿ ಇತ್ತೆ ತಡಾಂಡಲ ಭಾರಿ ಕ್ರಮಟು ಭಾರಿ ಪೊರ್ಲುಡು ತಡ ಒಂದೇ ಬುಡ್ಪಾವನ ಭಾರಿ ಮುಖ್ಯ ಸಾಕಾರ ಕೊರ್ಪುನಲ್ಲ ಎರ್ಲೆ ನಗಲಡ ಎಂಗ್ಲಿಕ್ಕೆ ಏನೊಂದಿಲ್ಲ ಖಂಡಿತ ನಿಗಲ್ ಪೊರ್ಲುದು ಸಾಕಾರ ಕೊರ್ದು ಈ ಮಲ್ಲ ವಿಭಾಗ ಇನ್ನಿತ ಕೂಟೋಡು 21 ಜೊತೆಗಳು ಕೂಟೋಡು ಪಾಲ್ಪಡೆದಿದ್ದಾರೆ ಫೈನಲ್ ಪ್ರವೇಶ ಮಲ್ತದ್ದು 1ನೇ 2ನೇ ಬಹುಮಾನದ ಸ್ಪರ್ಧೆ ಕರೆಕ್ಟ್ ತಯಾರ ಒಂದಲ್ಲರೆ ನಂದಳಿಕೆ ಶ್ರೀಕಾಂತ ಭಟ್ನ 1 ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟಲ್ಲ ಅಣ್ಣ ಇಲ್ಲಿ ಯಾರು ನಿಲ್ಲಿಕ್ಕೆ ಆಗುದಿಲ್ಲ ಕೋಟಿ ಆನಂದ ನಿಲಯ ನಂಬರ್ದಿರಲಿಲ್ಲ ಆ ಪೈಪ್ ಉಂಡತೆ ಐದು ಪಿರ ಉತ್ತಲೆ ಜಿನ ಮುಲ್ಪ ಬತ್ತನ ಜಾಗಿತ್ತನ ಮೂಲ ಉತ್ತಲೆ ಅಲ್ಪ ಉತ್ತರ ಬಂಬ್ರಾಣ ಬಯಲು ಒಂದಿತ್ತು ಶೆಟ್ರೆ ನಂದಳಿಕೆ ಶ್ರೀಕಾಂತ ಭಟ್ನ 1 ನಂಬರ್ದ ಬಲ್ಲದ ಮಲ್ಲ ಗಿಡವರೆ ಶಂಕರ್ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ರನ 2ನೇ ನಂಬರ್ದ ಬಲ್ಲದ ಮಲ್ಲ ವಿಭಾಗದಲ್ಲಿ ಗಿಡವರೆ ಫೈನಲ್ ಪ್ರವೇಶದ 1ನೇ 2ನೇ ಬಹುಮಾನದ ಸ್ಪರ್ಧೆ ಕರೆಕ್ಟ್ ತಯಾರೊಂದಲ್ಲಿರೆ ನಂದಳಿಕೆ ಅದಕ್ಕಲ್ಲ ಮಾಳ ಆನಂದ ನಿಲಯ ಅದಕ್ಕಲ್ಲ ಯಜಮಾನರನ್ನಾಗಲಿ ಬಲ್ಲು ಬಿಚ್ಚದ ಕೊರಿಯರ ಬಲ್ಲು ಬಿಚ್ಚದ ಕೊರೊಂದುಲ್ಲೇರು ಕೊರೊಂದುಲ್ಲೇರತೆ ಹಾ ಜೋಕುಲು ಕುಳಿತನಕ್ಕೆ ಲಕ್ಕಿ ಅಲ್ಪಡ್ದು ಅಲ್ಪ ಕುಲ್ಲರಿಚ್ ಲಕ್ಕಿ ಲಕ್ಕಿ ಎರ್ಲು ಬರ್ನ ಲಕ್ಕದು ಬರ್ನಿಕಲಿ ದಯದೀದು ಸಹಕಾರ ಕೊರ್ರು ಪ್ರೇಕ್ಷಕ ವರ್ಗದಾಗೆಲ್ಲ ಎರ್ಲನಗಲಿ ತೊಂದರೆ ಅವನ ಲೆಕ್ಕನಿಕಲಿ ತೋಡು ಈ ನಿದ್ರೆ ಮಲ್ಪನಾರ 2 ಲಕ್ಕಲೆ ಮುಳ್ತ ಉಲಾಡಿದು ಕೂತು ನಿದ್ರೆ ಮಲ್ಪನಾರು ಅವಳು ಪೋದು ಸ್ಟೇಜ್ ನಿದ್ರೆ ಮಲ್ಪಾಡೆ ಹಲೋ ಬಾರಿ ಪೊರ್ಲುದ ಸಭೆ ಫೈನಲ್ದ ಸ್ಪರ್ಧೆ ತೂದೇ ಪೋಡೊಂದು ಕುಳಿದು ಈ ಸಾವಿರ ಸಂಖ್ಯೆದ ಜನಕ್ಕುಲ್ಲಿರತ್ತೆ ಮೊಗ್ಗಲಿಗೆ ಶುರು ಕೊಂಚ ಅಭಿನಂದನೆ ಕೊರಡು ಖಂಡಿತವಲ್ಲ ಅಂದ ತಾಯಬಂಡ ಈತು ಪೊರ್ಲದ ವ್ಯವಸ್ಥೆಗೆ ತೂವರ ಜನ ನಮ್ಮಡ ಪೈಜ್ಯರಿಂದಂಡ ಅದೇ ಶೇಖರ್ ಶೆಟ್ರಲ್ಲ ಉಳ್ಳೇರು ಶ್ರೀಕಾಂತ್ ಭಟ್ರಲ್ಲ ಉಳ್ಳೇರು ಇಪ್ಪಡಿತ್ತು ನಕಲು ಮಾತೆಲ್ಲ ಕರೆಕ್ಟ್ ಉಳ್ಳೇರು ಅನ್ನ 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 ಬಲ್ಲದ ಮಲ್ಲ ವಿಭಾಗದ ಒಂಜಿ ವಿಶೇಷ ಅಡವೆ ನಂದಿ ಕೊಡ್ದ ಕಂಬಳಾಡು ಬಲ್ಲದ ಮಲ್ಲ ವಿಭಾಗದ 1ನೇ ಬಹುಮಾನದ ತೀರ್ಪು ಪಡೆಯಿನ ಇರ್ಲೇನು ಗಿಡಾಯಿನರಿಗೆ ಅಂದು ಅಣ್ಣ ಎದುರು ಬರ್ಲಿಕ್ಕಿಲ್ಲ ಗಿಡಾಯಿನರಿಗೆ ನಡುಮಗರ ಗೊತ್ತು ಕರುಣಾಕರ್ ಶೆಟ್ರನ ನೆನಪಿನ ಸ್ಮರಣಾರ್ಥವಾದ ಒಂಜಿ ಪವನದ ಬಹುಮಾನನು ಆನಿಡ್ ದಿನಿಮುಕ್ಕಲ ಕೊರಂದು ಬರ್ತದೆ ರೀ ಅಡ್ವ ನಂದಿ ಕೂರ್ದ ಕಂಬಳದ ಕೆಳಗೆ ಈ ಬಲ್ಲದ ಮಲ್ಲ ವಿಭಾಗಗಳು ಗಿಡತನ ಎರ್ಲೆನ್ 1ನೇ ಬಹುಮಾನದ ಪ್ರಥಮ ಬಹುಮಾನ ಪಡೆಯುವ ಎರ್ಲೆನ್ ಗಿಡ್ತನ ಜಾವನಿಯಾಗಿ ಒಂಜಿ ಪವನ ಅಡ್ವೆ ನದಿ ಕೂರ್ದ ಎರ್ಲೆನ್ ಭಾರಿ ವರ್ಷ ಗಿಡಾದೆ ಒಂಜಾತ್ ಬಹುಮಾನ ಪಡೆದು ಕೀರ್ತಿ ಕೊಣಂತ ಕೊಡ್తున్నారు ನಡುಮುಗಿಯರು ಕರುಣಾಕರ್ ಶೆಟ್ರು 6ನ ಸವಿನನ ಪಗಾತ ಆನಿ ದಿನಿಮುಟ್ಟಲ ಬಹುಮಾನ ಕೂರಂದು ಬರ್ತಿದ್ದಾರೆ ಹಲೋ ಇತ ಇಂಚ ಲಕ್ಷಣ ಇಂಚ ಉಂಡು ಬನ್ಲೆ ರಡ್ಡ ಪಾಲಕಲು ಬಲ್ಲ ಬಿಚ್ಚ ಕೊಡ್ದಾಂಡ್ ಕೊರ್ದಾತನ ರಡ್ಡ ಪಾಲಕಲು ವರ ಉಂತನು ಬೊಕ್ಕ ಪಿರಮಲ್ಪನು ಬೊಕ್ಕ ಸಮಾಕೈಟ ರಡ್ಡ ಪಾಲಕಲು ಬುಡ್ರನೆ ಬರ್ರತೆ ಬೊಕ್ಕ ಆತೈಟ ಉತ್ತವ ನೆಡ್ಡೆ ಇರು ತಡ ಅವರಜ್ಜಿ ಫೈನಲ್ ದ ಸ್ಪರ್ಧೆ ಅಂದ್
ಪಿರಬಲೆ ಅಣ್ಣ ಪಿರಬಲ್ ಪ್ಲಾಟಿಗೆ ಪಿರಬಲೆ ಹಲೋ ಬಲ್ಲದ ಮಲ್ಲ ಸಾಲದ ಬೆರಿಕೆ ನಾವರ್ದ ಎಲ್ಲಿ ಹಾಕಲು ಬಿಡ್ಪಾವು ಎಲ್ಲಿ ಇರ್ಲೇನು ಸರಿ ಐದು ಬೊಕ್ಕ ಹಾ ಬಾರ್ಪನ ಶನಿವಾರದಾನಿ ಮೂಡುಬಿದ್ರದ ಶಾಸಕರನ್ನ ಉಮನಾಥ ಕೋಟ್ಯಾಂಡ್ರನ ಸಾರಥ್ಯಡು 22ನೇ ವರ್ಷದ ಕೋಟಿಚನೆಯ ಜೋಡುಕರೆ ಕಂಬಳೋತ್ಸವ ವಿಶೇಷವಾದ ಈ ವರ್ಷದ ಬೊಕ್ಕ ರಾಜ್ಯ ಮಟ್ಟದ ಒಂಜಿ ಪ್ರಶಸ್ತಿ ವೀರರಾಣಿ ಹಬ್ಬಕ್ಕ ಪ್ರಶಸ್ತಿ ಈ ವರ್ಷದ ಪ್ರಶಸ್ತಿನೇ ಮೂಲ್ಕಿದಾರಾಯನ ಖ್ಯಾತ ವಾಸ್ತುತಜ್ಞರಾಯನ ಚಂದ್ರಶೇಖರ ಗುರೂಜಿ ಮೇರೆಕೋರ್ ಪಣದು ಸಮಿತಿ ಸರ್ವಾನುಮತದ ತೀರ್ಮಾನ ಆತನ ಅಂಚನೆ ಅವೇ ಪೊರ್ತರು ಕಂಬಳ ಲೋಕದ ಮ್ಯೂಸಿಯಂಗೆ ಕೆಸರ್ಕಲ್ಪಾಡಿನ ಅಂಚಿನ ಕಾರ್ಯಕ್ರಮಲ ದೇವೊಂದ ಕಾಂಡಿನ ಬಯ್ಯ ಆಯ್ತು ಒಟ್ಟೊಡೆ ಏಪ್ರಿಲ್ 10ನೇ ತಾರೀಕು ದಾನಿ ಬಿರ್ದುದ ಕಂಬಳ ವೀರ ಕಂಬಳ ಅಂತ ಪನ್ಪುನ ಕಂಬಳ 5 ಭಾಷೆಡು ಬಿಡುಗಡೆ ಅವರನ್ನು ಎಲ್ಲ ಏಪ್ರಿಲ್ 15 ಲೆಪ್ಪಲೆ ಬಲೆ ಉಂತಲೆ ಬಲೆ ಹೊರ ಉಂತಲೆ ರೆಡ್ ಬಾಲ್ ಬಲೆ ಹೊರ ಉಂತಲೆ ಬಲೆ ಬಲೆ ರೆಡ್ ಬಾಲ್ ಊಟ ಬಲೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ರೆಡ್ ಬಾಲ್ ಬಲೆ ಬಲೆ ಹೊರ ಉಂತಲೆ ಬಲೆ ರೆಡ್ ಬಾಲ್ ಬಲೆ ಊಟ ಬಲೆ ಹಲೋ ಓ ಈತ ಮತ್ತೆ ಕಾರ್ಯಕ್ರಮ ಮುಗಿಯೋನ್ ಬತ್ತನ ಆಣ ಆಡತೆ ಪಿರಬಲೆ ಹಾಂ ಅಡೆಗೆ ರೆಡ್ ಬಾಲ್ ಪಿರಬಲೆ ಕೋಟಿ ಕರೆಕ್ಟುಳ್ಳರು ಮಾಳ ಆನಂದ ನಿಲಯದ ಶೇಖರ್ ಎ ಶೆಟ್ಟರ 2ನೇ ನಂಬರ್ದೆರ್ಲು ರಾಜೇ ಬೊಕ್ಕ ಬಿನಿ ತಾಟೆ ಎರ್ಲು ಭಟ್ಕಳ ಶಂಕರರು ಇರ್ಲಿನ ಗಿಡವನಾರು ಮಾಳ ಆನಂದ ನಿಲಯದ ಕೋಟಿಕ ಹತ್ತೆರ್ಲೇನು ಚೆನ್ನೈ ಕರೆಕ್ಟುಳ್ಳರು ನಂದಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ದೆರ್ಲು ಮೋಡೆ ಬೊಕ್ಕ ಬಂಬಾಣ ಬೈಲು ಒಂದಿಷ್ಟು ಶೆಟ್ರು ನಂದಳಿಕೆದ ಇರ್ಲೇನ್ ಗಿಡಪು ಬೇರೆ ఆయన ಬೆರೆಯುತ್ತ ಸಾಲು ನಾವರ್ದೆ ಎಲ್ಲಿಯ ಪಡುಸಾಂತೂರು ಕಲ್ಯಾಣ ನಿವಾಸದಾಗೆಲ್ಲ ಎರ್ಮಾಳು ಪೊಚ್ಚೊಟ್ಟು ಬಿಡ್ದಾಗಲ್ಲ ಹಲೋ ನನ್ನ ಒಂಜಿ 5 ಮಿನಿಟ್ ತಲೆಯಂಡ್ಲ ಬುಡ್ಪ ಎರಡ ಮಲ್ಲ ಪುದರ್ನು ನಿಗ್ಲೆ ಬಲೆ ಬಲೆ ಬುಡ್ರಾಣೆ ಬಲೆ ಉಂತವರ ಪನ್ನಡೆ ಉಂತಾದ ಕೊರು ರೆಡ್ ಪಾಲ್ ತಕಲು ಬುಡ್ರಾಣೆ
ಬಲೆ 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 ಪುರಾಣ ಬಲೆ ಉಂತವರ ಪನ್ನಡೆ ಉಂತಾದು ಕೊರಡು ರಡ್ಡು ಬಾಲಕಲ ನಡಪ ಒಂದು 11 ಪರಜ್ಜಿ ಉಂತವಡು ಅಡೆಗೆ ಒಂತ ಗಟ್ಟಿ ಮಲ್ತುತ್ತಲೇ ಗಂತಕ ಬನ್ನ ಗೊಂತ ಗಟ್ಟಿ ಮಲ್ತುತ್ತಾವಡು ನಿಕಲ್ ಶೇಖರ್ ಶೆಟ್ರುಲ್ಲರ್, ಪ್ರವೀಣ್ ಶೆಟ್ರುಲ್ಲರ್, ಕೋಟಿಕೆರೆ ಮಾಡೋದಾಗಲಿ, ಚೆನ್ನೈ ಕೆರೆ ನಂದಳಿಕೆದಾಗಲಿ. ಬಲೆ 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 ನಿಕಲು ಮೂಲ ಉಂತಲೆ ಅಣ್ಣ ಎಡೆಗೆ ಉಂತಾವಡು ನಿಕಲು ನಿಕಲು ಎಪ್ಪಲ ಅಣ್ಣ ಬಲೆ ನಿಕಲು ಎಡೆಗೆ ಉಂತಾವಡು ನಿಕಲು ಎಪ್ಪಲ ಬಲೆ ರಡ್ಡು ಪಾಲಕಲು ಉಂತವರ ಪನ್ನಡೆ ಉಂತಾವಡು ಹಲೋ ಓ ಓ ಓ ಹಾಂ ಪುಟ್ಟಣ್ಣ ಬರೊಂದುಲ್ಲೆ ಅಣ್ಣ ಒಂತ ಗಟ್ಟಿ ಮಲ್ತುತ್ತಾವಡು ಗಂತಕ್ಕೆ ಬನ್ನಾಗ 11 ಪರಜ್ಜಿ ಅಂಚ 11 ಪೌಂಡ್ ಆಪುಂಡ ಅಣ್ಣ ಈ ರಡ್ಡು ಬಾಲಕಲ ಪಿರ ಮಾಲ್ತು ಬುಡ್ರಾನೆ ಬರೋಡು ನನ್ನ ಬುಡ್ರಾನೆ ಬರೋಡು ಗಡಿಯಾರದ ಟೈಮ್ ಮುಗಿಯುವುದು. ಪಿರ ಮಾಲ್ತು ರಡ್ಡು ಬಾಲಕಲ ಬುಡ್ರಾನೆ ಬರೋಡು ನನ್ನ ದುಮ್ಮ ಪಿರಾನೆ ಮತ್ತೊಂದು ಪುನತ್ ಸಾಲು ತಡ ಬರಜ್ಜಿ ಬಲೆ ಉಂತವರ ಪನ್ನಡೆ ಉಂತಲೆ ಉಂತೆ ಗಂತಗೆ ಬನ್ನಾಗ ಒಂತ ಗಟ್ಟಿ ಮಲ್ತೊನ್ಲೆ ಏರ್ಲೆಂಡ್ ಒಂಜಿ ಲೆತ್ತುಂತಲೆ ನಿಕಲ್ ಲೆತ್ತುಂತಲೆ ನಡಪ ಒಂದು ಪೊರಜ್ಜಿ ಉಂತವಡು ಅಡೆಗೆ ಒಂತೆ ಇರ್ಲೇನು ಒಡ್ಡದು ಕೊರ್ಲೆ ಅಣ್ಣ ಸಾಕಾರ ಮಲ್ಪಲೆ ಬಲೆ ಬಲೆ ಪಿರಬಲೆ ಪಿರಬಲೆ ಒಂದು 11 ಪೌಂಡ್ ಆಪುಂಡ ಪಿರಬಲೆ ಅವು ದುಮ್ ಬರ್ಕೊಂಡು ದಾಯಗಿಂದ ಅವಡತ ರಡ್ಡು ಬಾಲಕಲು ಗಂತಡೆ ಉಂತಲೆ ಅದಕ್ಕ ಗಂತಡೆ ಉಂತಲೆ ಆತ ಎದುರು ಗಂತ ಉಂತವನು ಬರ್ತೀನಿ ಮತ್ತೆ ಗಂತಡು ಒಂಜಿ ಹೆಜ್ಜೆ ಪಿರವೇ ಉತ್ತವಡೆ ಅಂದು ಪಿರಾಣ ಗೊತ್ತರ ಗಂತಡೆ ಬತ್ತುತ್ತುನ್ನ ಗಂತ ದಾಂಟ್ ಬರ್ಜೀರ ಒಂಜಿ ಹೆಜ್ಜೆ ಪಿರ ಉತ್ತವಡೆ ಗಂತಡ್ದು ಬಲೆ ಬಲೆ ಲೆಪ್ಪಲೆ ಬಲೆ ನಂದಳಿಕೆ ಶ್ರೀಕಾಂತ್ ಪಟ್ಟಣ ಮುಂಜಿನ ನಂಬರದಲ್ಲೂ ಚೆನ್ನೈ ಕರೆಕ್ಟ್ ಮಾಳ ಆನಂದ ನಿಳೆಯ ಶೇಖರ ಶೆಟ್ಟರ್ನ 2 ನಂಬರದಲ್ಲೂ ಕೋಟಿ ಕರೆಕ್ಟ್ ಬಲೆ ಬಲೆ ಪುರಾಣಿ
ఉంతోడు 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 నడప వంతు పొడిచి ఉంతలే ఎర్లే ఉంతలే కొమ్ము దగ్గర ఉంచులేరు ఇచ్చారా ಹಲೋ ಓ ಬೋ ನಾನೊಂದು 5 ಮಿನಿಟ್ ಟೈಮ್ ಕೊರ್ಲಾಗಲಿ ಅಂದು ಅನ್ ತಾಪಂಡ ಹಾ ಉಡುಪು ಚೇರಾಗಲಿ ಗೊತ್ತುಂಡೆ ಎಂಗಿಲ್ಲ ನಿಗಲಿ ಏತ್ ಪಂಡಾರಡಲ್ಲ ಅತ್ತ ಅಂದ ಪರಬಲೆ ಪರಬಲೆ ಅಲ್ಪ ನಿಗಲಿ ಇತ್ತನಾಗಲಿ ಕರೆಕ್ಟ್ ಉತ್ತಿರಡ ಆಪಣ ಜಿಂಡ ಆಪಜಿ ಬೇಲೆ ಬಲೆ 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 ಅಡೆಗುಂತಲೆ ಅಡೆಗುಂತಲೆ ಲೆತ್ತುಂತವಡು ಅಡೆಗುಂತಲೆ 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 ಪಿರಬಲೆ ಪಿರಬಲೆ ಅಣ್ಣ ಮೂಲೆ ಉಂತಲೆ ಪಿರಾಣಿ ಉಂತಲೆ ರಡ್ಡು ಬಾಲ್ದಕ್ಕಲು ಪಿರಾಣಿ ಉಂತಲೆ ಬಲೆ ಬಲೆ ಮೂಲೆ ಉಂತಲೆ ಮೂಲೆ ಉಂತಲೆ ಅಡೆಗೆ ಉಂತಲೆ ಅಡೆಗುಂತು ಅಡೆಗುಂತು ಗಂತಗ ಬಂದಾಗ ಒಂತ ಎರ್ಲೇನು ಗಟ್ಟಿ ಮಲ್ತೊಳ್ಳೆ ರಡ್ಡು ಪಾಲ್ದಕೊಲ್ಲ ಅಣ್ಣ ಬಿಡ್ರಾಣಿ ರಡ್ಡು ಬಾಲ್ದಕೊಲ್ಲ ಇತ್ತ ಬಿಡ್ರಾಣಿ ಪೊಡ್ತಾನು ಬಾರಿ ಪೊಡ್ತಾನು ಕರೆಕ್ಟ್ ಬತ್ತು ಪೊಡ್ತಾನು ಬಲೆ ಬಲೆ ಅಣ್ಣ ಲೆತ್ತುಂತವಡು ನಿಕಲು ನಡಪ ಒಂದು ಪರಜ್ಜಿ ಹಲೋ ಓ ಓ ಓ ಭಾಳ ತಗೊಳ್ಳೇರು ಕೋಟಿ ಕರೆಕ್ಟ್ ಹಾ ನಂದಲಿಕೆ ತಗೊಳ್ಳೇರು ಚೆನ್ನೈ ಕರೆಕ್ಟ್ ಮದತ್ ಪೋಪನೈಕೆ ಪನ್ಯಾನ ಜನಕ್ಕುಲೆ ನಿಕಲು ಪಿರಮಲ್ ಪ್ಲೇ ಪಿರಬಲೆ ಬಲೆ అడే ఉంతాలి అడే ఉంతాలి అడే ఉంతాలి నడపవరు జడ ఉంటావుడు రాటు పాలకుల
ಹಲೋ ಓ ಓ ಅಲ್ಪ ನಮ್ಮ ನಕ್ಲಿ ಇತ್ತನಕ್ಲಿ ದಾದ ಬನ್ಪೇರಿ ದಾದ ಪನ್ಪುನಕ್ಲು ಎರ್ಲೇನೆ ಮುಂತಾವು ಜೇರ್ನಂಡ ಮುಂತಾವು ಜೇರ್ ಬಡ್ಡ ಒಂಜಿ ಗಂತುರ್ದು ಒಂಜಿ ಎತ್ತೆ ಪಿರವುತ್ತಾವಡಿ ಗಂತು ದಂಡದ ಕೊನೋಡು ಉಂತನಳಕಲು ಎದುರೆದುರೆ ಪದೊಂದು ಬರ್ಪೇರ್ ಬಂಡ ಅಂತ ಟೆನ್ಷನ್ ನಿಕ್ಲ ತೀರ್ಮಾನ ಆಪುಂಡ ಒಂಜಿ ಉಂತವರ ಪನಡೆ ರಡ್ಡು ಪಾಲಕಲು ಉಂತಾದ ಕೊರಡು ದಯದೀದ ನಿಕ್ಲಿ ಗಂತುರ್ದು ಒಂಜಿ ಎಜ್ಜೆ ಪಿರವುತ್ತಲೆಣ್ಣ ಪಿರವುತ್ತಲೆ ದಾಯಕ ಅಂಚ ಅಡೆ ಉಂತಲೆ ತುಕ ಅಡೆಗೆ ಉಂತಲೆ ನಡಪ್ಪ ಅವ್ರಿಗೆ ಉಂತಲೆ ಗಂತುರ್ದು ಒಂಜಿ ಎಜ್ಜೆ ಲೆಪ್ಪರ ಪಿರವುತ್ತ ಎರಡ ಪೂರ ಪೊರ್ಲಾಪುಣು ಅವು ಬಿಡ್ದು ನಿಕ್ಲಿ ದುಮ್ಕೊಣತ್ತಿ ಕೂಡಲೇ ಬಿಡ್ರ ಆಪುಣ ಆ ಬಲೆ ಬಲೆ ಲೆಪ್ಪಲೆ ಬಲೆ ಲೆಪ್ಪಲೆ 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 ಬಲೆ ಉಂತಲೆ ಉಂತವರ ಪನ್ನಡು ಉಂತವಡು ಇತ್ತ ಉಂತವಡು ಉಂತಲೆ ಅಡೆಗೆ ಅಡೆಗೆ ಉಂತಲೆ ಹಾ ಹಾ ಆಣ್ ದಾದಾಂಡೆ ಆಪುಜಿಗೆತೆ ಓ ಆಪುಜಿಗೆ ಗಂತುರ್ದು ಪಿರವುತ್ತವರ ಅಬುಜಿಂದ ಬುಡ್ರ ಅಬುಜಿಂದ ಪುಟ್ರ ಆಪುಜಿಂದ ಗಂತುರ್ದು ಪಿರವುತ್ತವರ ದಾನೆ ಅವಡಿಗೆ ಕೇನಿ ಒಂದು ಹೆಚ್ಚು ಪಿರವುತ್ತವರ ರಡ್ ಜೊತೆ ತಗಲಿಗ್ಲ ದಾದ ಅವಡಿಕೇನಿ ಏತ ಪಿರ ಉಂತಡ ರಡ್ಡು ಪಾಲ್ದಕಲ ಪತೊಂದು ಎದುರು ಬತ್ತಂಡ ಎದುರೇ ಬರ್ಪುಣತೆ ಅಂತ ನೀರ್ನ ದಾದ ಆನ್ಸರ್ ಅಗಲ ಕರೆ ಅದು ಬಾತಿರ್ ಬರತ್ತ ಮಾರ ಐಕೊಂದು ವ್ಯವಸ್ಥೆ ಅವಡ್ತಿ ಅಲ್ಪ ರಡ್ಡು ಪಾಲ್ದಕಲನ ಹಾ ಇತ್ತ ಬುಡ್ಪುನ ವ್ಯವಸ್ಥೆ ಅವಡು ಒಂಚೂರು ಸಾಕಾರ ಕೊರ್ಲಿ ದಾಯ ತಡಮಲ್ಪುನು ಬಲೆ ಇರ್ಲೇನು ಉಂತವರ ಪನ್ನಡೆ ಉಂತಾದ ಕೊರ್ಲೆ ಬಲೆ ಬಲೆ ಮೆಲನ್ ಲೆಪ್ಪಲೆ ಬಲೆ ಪಿರಬಲೆ ಪಿರಬಲೆ ಅಡೆಗೆ ಪಿರಮಲ್ಪಲೆ ಹಲೋ ಓ ಓ ಒಂಜಿ ಕೆಲಸ ಮಲ್ಪಾರ ಬಲ್ಲೆ ಪಲ್ಲೆ ಈರ್ ಬೈಕ್ ಬಂದ್ ಮಲ್ತಿಲೆ ಬಂದ್ ಮಲ್ತಿಲೆ ಹಾ ಮೈಕ್ ಎತ್ತಿಗಳು ಹಾಕಿ ಬರ್ಜೇರು ಪಿರ ಹೋಗ್ಜೇರು ಈರ್ ಮನೆ ಪಂದಗುಲ್ಲೆ ಆಗ್ಲಿ ಎತ್ ಬರ್ತು ಬಿಡ್ಪೇರ್ ತುಕ ಆಗ್ಲಿ ಸುಲಭ ಆಪನ್ ಲೆಪ್ಪರ ಇರ್ ಪನ್ನೊಂದೇ ಇಪ್ಪುನು ಆಗ್ಲಿ ಬರೊಂದೇ ಇಪ್ಪುನು
ಕೋಟಿ ಕರೆಟ್ಟುಳ್ಳೇರು ಮಾಳ ಆನಂದ ನಿಲಯ ಶೇಖರ್ ಆನಂದ ಶೆಟ್ಟರ್ನ 2ನೇ ನಂಬರ್ ತೆರಲು ಚೆನ್ನೈ ಕರೆಟ್ಟುಳ್ಳೇರು ನಂದಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ ತೆರಲು ಕೋಟಿ ಕರೆತ್ತ ಮಾಳ ಆನಂದ ನಿಲಯದ ಎರ್ಲಿನ ಗಿಡಪುವೇರು ಭಟ್ಕಳ ಶಂಕರ್ರು ಚೆನ್ನೈ ಕರೆತ್ತ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎರ್ಲಿನ ಗಿಡಪುವೇರು ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರು ನಂದಳಿಕೆಲ ಮೋಡೆ ಕಾಟಿ ಮಾಳದ ರಾಜೆ ಬೊಕ್ಕ ಮೆಣಿ ತಾಟೆ ಮುಖ್ಯವಾದ ವಿಶೇಷವಾದ ಅಡ್ವೆನಂದಿ ಕೂರ್ದ ಕಂಬಳಡೆ ಬಲ್ಲುದ ಮಲ್ಲ ವಿಭಾಗುಡು ಪ್ರಥಮ ಬಹುಮಾನ ಬತ್ತನ ಏರ್ಲಿನ ಕಿಡ್ತನ ಜವನ್ಯಾಗೆ ನಡುಮುಗೇರು ಕರುಣಾಕರ ಶೆಟ್ಟಿ ಸ್ಮರಣಾರ್ಥ ಒಂಜಿ ಪವನದ ವಿಶೇಷ ಬಹುಮಾನ ಬಲ್ಲುದ ಮಲ್ಲ ವಿಭಾಗದ ಪ್ರಥಮ ಬಹುಮಾನ ಪಡೆಯುವನ ಎರ್ಲಿನ ಗಿಡ್ತನ ಜವನ್ಯಾಗೆ ನಿರಂತರವಾದ ಅಡ್ವನಂದಿ ಕೂರ್ದ ಸುಕುಮಾರ್ ಶೆಟ್ಟರ್ನಗಳು ನಿರಂತರವಾದ ಕೊರನ್ಬಹುದು ನಂಚಿನ ಆ ವಿಶೇಷ ಬಹುಮಾನ ಅವು ನಂದಿಕೂರ್ಡು ಮಾತ್ರ ಕೊರಪು ನಂಚಿನ ಒಂಜಿ ಅವಕಾಶ ನೆಟ್ವರಿಯಾಗಿ ಜಲ ಎಂಕಲ್ನ ಜವನಿಯರ ಅಲ್ಪ ಪಾತ್ರೆನ ತೊಂದರೆ ಆಪಣ ಅಂತ ಪಡೆದು ಆ ಮೈಕೆಲ್ಲ ಬಂದಿದ್ದು ಇವರ ಬಂಡ ನೀಕಲು ಅಂಡ್ಲ ಬಿಡುಪಿಚಾರ ಗಂತರದ್ದು ದಾಯನಿಕಲು ಒಂಜಿ ಹೆಜ್ಜೆ ತುಂಬಾರ ನನ್ನ ಒಂಜಿ ಪಂಡ್ಲ ರಡ್ಡು ಜೊತೆ ಎರ್ಲಿನಗಿಲ್ಲ ಲೆಪ್ಪಂಡ ಒಂಚೂರು ನಿಕ್ಲೆ ಅವಕಾಶ ರಡ್ಡು ಪಾಲ್ದಾಗಲ್ಲ ಸಾಕರ ಕೊಡೋಣ ರಡ್ಡು ಪಾಲ್ದಾಗಲ್ಲ ಸಹಕಾರ ಕೊರ್ಲಿ ಪ್ರತಿಷ್ಠಿತ ಸ್ಪರ್ಧೆ ಅಂತ ಪನ್ನ ಎಂಕ್ಲೆಗಳ ಅರ್ಥ ಆಪಣು ಜನಕ್ಕುಲ್ಲ ಈತ್ ಸಂಖ್ಯೆಟ್ ನಿರೀಕ್ಷಣೆ ಇಪ್ಪುನು ಒಂಚಿನ ಈ ಸ್ಪರ್ಧೆ ತೂದೇ ಪೋಡು ಕುಳಿತನಕ್ಲೆ ಆಂಡ ಈತ್ ತಡವರ ಬಲ್ಯಣ್ಣ ಗಂತಡಿ ಉಂತಿಲ್ಲ ರಡ್ಡು ಪಾಲ್ದಾಗಲ್ಲ ರಟ್ಟು ಪಾಲ್ದ ಯಜಮಾನ್ರನಾಗಲ್ಲ ಕರೆಕ್ಟೇ ಉಳ್ಳೇರು ಅಂದಪ್ಪ ಉಳ್ಳೇರು ಇತ್ತ ಲಕ್ಷಣ ಉಂಡು ಒಂಚೂರು ಒಂಜಿ ಪಜ್ಜಲೆತ್ತುನಿ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಈ ಲೆಪ್ಪುನ ವಿಷಯ ಈರು ಪನೊಡ್ಚಿ ರೆಫ್ರಿ ಪನಡು ಅಂಚ ಪತ್ತು ಒಂದೇ ಪೌಂಡ ಆಪುಂಡ ಅದು ಗಂಟಿಡಿದ ಒಂಜಿ ಹೆಜ್ಜೆ ಪಿರ ಉತ್ತಾವಲ್ಲ ಪಂಡ ದಯ ಆಪುಜಣ್ಣ ಗಂತಡಿಗಳು ತುಂಬ ಹತ್ತಿಗುಳೆ ಬಿಡ್ಪಾರ ಒಂತೆರ ಪಂಡಲ ದುಂಬು ಪದನ್ ಪೋಪೇರು ದುಮ್ಮುದೊಂದು ಪತ್ತ ಮತ್ತೆ ನಾಪಣ ಬಿಡ್ಪಾರ ಆಪುಜತವು ಅಡಿಗೊಂತವ್ರ ನಿಗಲ ಅಡಿಗೊಂತವ್ರ ಮುಗಿಲು ಮುಲು ಅಂತಿದ್ದಾರೆ ಕೋಟಿ ಕೆಡ್ತಾಗಲ್ ಮೆಲಾನೆಲೆತ್ತುನಿ
ಕುಡತಾನೆ ಎದುರು ಬರ್ತಾರಾ ದುಂಬು ದುಂಬು ತಂಪು ಪೇರು ಹೌದಾ ಗಂತಿರು ತುಂಬತ್ತಂಡ ಇದನ್ನ ಗೇಟ್ ಉಪಯೋಗ ಮಲ್ಪಕ ನಮ್ಮೈತೆ ನನ್ನ ಒಂಜಿ ಸರ್ತಿ ಉಪಿನ್ ಬಕ ಲಾಸ್ಟ್ ಚಾನ್ಸ್ ಒಟ್ಟ ಗೇಟ್ ಉಂಡೆಂಗಿಲ್ನ ಅಪ್ಪಗ ನಿಖಿಲ್ ದಾಳ ಮಲ್ಪರ ಅಬ್ಜಿ ಬುಡೋಡೆ ಅಬ್ನಿರ್ಲೇನೆ ಅಂದು ದೈದಿದಕ್ಕೆ ಅವಕಾಶ ಕೊರಡ್ಚಿ ಶೇಖರ್ ಶೆಟ್ಟಿ ಉಳ್ಳೇರು ಪ್ರವೀಣ್ ಶೆಟ್ಟಿ ಉಳ್ಳೇರು ಮಾತೆಲ್ಲ ಉಳ್ಳೇರು ಉಂತಲೆ ಉಂತಲೆ ಪೆರುಮಲ್ಪಲಿ ಅಡಿಗೆ ಉಂತವ್ರ ಕೂಡಲೇ ಬರ್ತಾರೆ ಅದರೆ ಅಪ್ಪಡೆದಾನೆ ಅನ್ಪೇರೆ ಅಪ್ಪನೇ ಪ್ರಯತ್ನ ನೋಡುಲ್ಲೇ ಹಾ ಏಯ್ತು ಪೊರ್ತು ಆರೋಗ್ಯ ಏತ್ತು ಸರಿ ಬಚ್ಚಾಯ ನೀವು ಆಯ್ಜಾ ಆಜಿಗೆ ಗಂತರದ ಒಂಜಿ ಬಚ್ಚ ಪಿರನೆ ಅಂತ ಹೇಳ್ತು ಕರೆಕ್ಟ್ ಪಾಲ್ದಾಗಲ್ಲ ಪಿರಮಲ್ಪಲಿ ದಾ ದುಂಬೆ ಪಿರ ಫೋನ್ ದೆಪ್ಪುಣ ನಮ್ಮ ಕೊಡ್ಲದಾಗಲ ಕಣ್ಣಿಗೆ ಎಣ್ಣೆ ಪಾಡದು ಕಾತು ಒಂದುಲೇರು ಕೋಡೆ ಕುಳಿದು ನಗಲೆ ಪಾಪ ಲಕ್ಕರ್ಲಿಜ್ಜಿ ನಿದ್ರಲಿಜ್ಜಿ ಹಾ ಬೋಡ ಅಡಿಗಂತಲೆ ಹಲೋ ಓ ಓ ಒಂಜಿ ಕಡೆತ ಒಂಜಿ ಮಿನಿಟ್ ಕೊರ್ಲೆ ಬೊಕ್ಕ ಗೇಟ್ ಸಿಸ್ಟಮ್ ಉಂಪಲ್ನೆ ಅಣ್ಣ ರಡ್ಡು ಪಾಲ್ದಾಗಲ್ಲ ಈತ ಆಪಿನಕ್ಕಿನ ಬರೋಡು ರಡ್ಡು ಪಾಲ್ದಾಗಲ್ಲ ಅವ ಆಜಿಡೆ ಬೊಕ್ಕ ಗೇಟ್ ಸಿಸ್ಟಮ್ ಮಲ್ಪಕ ಹಲೋ ಓ ಓ ಮೊಕ್ಲಿಗೆ ಬಿಟ್ರೆ ಆಪುಜಿನ ಇದು ಬೊಕ್ಕದ ಸಾಲು ಬಿಡ್ಪಲ್ಲಿ ಒಂಚೂರು ತಡ ಬಿಡ್ಪ ಗಡಿ ಬಿಡಿಜ್ಜಿ ಅದೇ ನಮ್ಮ ಎಂಚಾಲ ಶುರು ಮಲ್ತಾತ ನಮ್ಮ ಎಂಚಾಲ ಮುಗಿಪಡತಿ ಮೊಕ್ಲೆ ಬಿಟ್ರೆ ಆಪುಜಿನ ಬೊಕ್ಕದ ಸಾಲ ತಕ್ಲಿನ ಬಿಡ್ಪಲ್ಲಿ ಈದು ಬರ್ತು ಕಾಪೇರ್ ದಾದ ಉಂಡೆ ಮೂಲು ಒಂಜಿ 10 ಗಂಟೆಗೆ ಮುಗಿಯೋಣ ಕಂಬಳ 2 ಗಂಟೆ ಕರೆಂಡು ನಲ್ಲ ನಮ್ಮ ಸಾಕಾರ ಇಜ್ಜಿನ ಮಣ್ಣಕ್ಕೆ ದಾದ ಅರ್ಥ కొంచెం తాಳ್మె కొంచెం మితి ఉండు ఏతి పొడుతు కాపోలి ఉంతలే ಒಂಜಿ ಅಜ್ಜ ಪಂಡ ಒಂಜಿ ಅಜ್ಜಲ್ಲಿ ಎತ್ತು ನೋಡು ಒಂದು ಒಯ್ತು ಒಂದು ಪಂಡ ಆಪಂಡ ಹಲೋ ಓ ಓ ಆ 2 ಜನ ಯಜಮಾನರ ನಗಲಿಗಳ ಒಂಜಿ ಕೇನ್ಲೆ ಅಲ್ಪ ಇತ್ತು ನಗಲು ಉಳ್ಳಿರತ್ತ ದಾದ ವಿಷಯ ಒಂದು ಬುಡಪ ಅವನ ಆಪಣ 5 ಜನಿಗೆ ಸಹಕಾರ ಕೊರ್ರಂದು
ಏರು ಒಂತೆರಕೇನೊಂದು ಪ್ರಯತ್ನ ನೋಡುಲ್ಲೇರು ಏರ್ ಪಣ್ಣು ಸ್ವಾಮಿ ಒಂತರಕೇನೊಂದು ಚುರುಕು 5-10 ಮಿನಿಟ್ ಪೂರ ಇರಲು ಒತ್ತುಂಡು ಎಂಗ್ಲ ಒಪ್ಪು ಬಾ ಎಂಗೆಲ್ಲ ಫೋನ್ ಬಂದು ಮಲ್ತೀತ ದಯ ಗೊತ್ತುಂಡೆ ಸೌದಿ ಹಿಡಿದು ಕಾಲು ಅಂದ್ ಗೇಟ್ ದೀನ ನಿಗಿಲ್ ಗೇಟ್ ಓಪನ್ ಮಲ್ಪಲೆ ದಾಯ ಕಾಪೋರಾಗ್ಲೇಗೆ ಒಂದು ಒಂದು ಅರ್ಥ ಜೈಕ್ ಎರುಕೇನು ಜೀವನ್ ಪಂಡ ಗಂತ್ರದ ಒಂಜಜ್ಜ ಪೆರ ಉತ್ತಾಲ ಪಂಡ ನಿಗ್ಲೆ ತಯಾರಿ ಜಾರ ನಿಗ್ಲೆ ಗಂತ್ರ ಒಂಜಜ್ಜ ಪೆರಂತಲೆನಾ ಪೆರಂತಲೆ ಹಲೋ ಓ ಶೇಖರ್ ಶೆಟ್ರ್ ಪ್ರವೀಣ್ ಶೆಟ್ರ್ ನಕಲಿ ದಾದ ಸ್ಪಷ್ಟಕ್ಕೆ ನೋಡಿ ಇಜ್ಜರಿ ಮುಲ್ಪ ಇಜ್ಜರಿ ಇಜ್ಜರ್ ಏರ್ಲ ಶೇಖರ್ ಶೆಟ್ರಲ್ ಇಜ್ಜರ್ ರೋಹಿತ್ ಹೆಗ್ಡೇರ್ ಉಲ್ಲಿರ್ ಮುಲ್ಪ ದಾನಮನ್ ಪರ ರೋಹಿತ್ ಹೆಗ್ಡೇರ್ ಆರೊಂಜಿ ಕಂಬಳ ಮಲ್ಪ ಅವನಾರು ಎರು ಕಟ್ಟತನಾರು ಪಣೊಂದು ಉಲ್ಲಿರ್ ಅಗಲೇಗೆ ರೋಹಿತ್ ಹೆಗ್ಗಡ್ರೆ ಈ ರೀತಿದಲ್ಲ ಈ ನಮ್ಮನಿ ಮಲ್ಪು ಇರೋದು ಪಂಡ ನನ್ನ ದಾದ ಪರಡು ಅಡೆಗೊಂತಲೆ ಒಂಜೇ ಪಜ್ಜಲೆತ್ತು ನನ್ನ ಕೋಟೆ ಕೆಡದಲ್ಲಿ ಒಂಜೇ ಪಜ್ಜ ಸುಕುಮಾರ್ ಶೆಟ್ರಿಗೆ ಏನೊಂದಿಲ್ಲ ಅಡಿಗೆ ಬರೋಡ ಬಿಡಪ್ಪ ಬರಡ್ ಓ ಬರಡಾರು ಹಾ ಆರಿನ ಒಂಜಿ ಅಡೆ ಮುಟ್ಟ ಬಿಡೊಡ್ಚಿ ಉಡುಪಲೆ ಹಲೋ ಮುಟ್ಟ ಏರು ಆರೊಂಜಿ ಮುಟ್ಟೊಡ್ದು ಮುಂಜಿ ಏರು ಬಿಡುಪ ಎರಡು ಬಾರಿ ಗೌರವ ಉಂಡು ರಡ್ಡು ಜತ್ತತೆ ಯಜಮಾನರನ್ನೆಲ್ಲ ಕರೆಕ್ಟೆ ಉಳ್ಳರಣ್ಣ ಒಂಚ ಸಹಕಾರ ಕೊರ್ಲೆ ಗಂತರದ ಒಂಜಿ ಹೆಜ್ಜೆ ಪಿರಣಿ ಉತ್ತದ ಲೆಪ್ಪರ ಬುಡ್ಪಲೆ ದುಂಬ್ಕೊಣತನ್ನ ಬುಡ್ಪವರ ಆಬುಣ ಪನ್ಲೆ ಒಂಜೇರು ದುಂಬರ್ನ ಒಂಜೇರು ಪಿರ ಉತ್ತನು ಒಂಜಿ ಪಿರ ಎದುರು ಬರ್ನಾಗೆ ಎದುರುದಾಗಲು ಪಿರ ಬೋಬುನು ಒಂದೊಂದು ಸಹಕಾರ ಇಜ್ಜನಿಗೆ ಲಂಚಣ ಹೆಂಗ್ಲೆಗೆ ನಾನು ನಡು ದಂಡಿಡ್ತೀನಿ ಒಂಚೂರು ಪೇರೆ ಅಂತಲೇನ ಅಡೇಗೆ ತುಳು ಅಡೇಗೆ ಅಡೆಗುಂತಲೆ
ಕುಂತಲಿ ಒಂಜಿ ಒಂಜಿ ಪಜ್ಜೆಲೆತ್ತೋನೆ ಒಂಜಿ ಪಜ್ಜೆಲೆತ್ತೋನೆ ಅಡಿಗೆ ಸರಿ ಮಲ್ತುಂತಲೆ ಅಡಿಗೆ ಸರಿ ಮಲ್ತುಂತಲೆ ಹಲೋ ಓ ಓ ನಾನು 5 ನಿಮಿಷ ಒಂಜಿ ಉರಿಯದಿನ್ರಿ ಒಂಜಿ ಗಂಟೆಗೆ ಒಂಜಿ ಆನಡ ಅಂದ ಅದು ಕರೆಕ್ಟ್ ಬರ್ತದೆ ಪನ್ಪಿನ ಮುಗಲಿ ನಾನು ಒಂಜಿ 5 ನಿಮಿಷ ಒರಿದಿನ್ರಿ ಅವಳು ಒಂಜಿ ಆವನಡು ಬೊಕ್ಕ ದಾದನ ಪನ್ಪನ ನನಕ್ಕೆ ಜೋರು ಪಾತ್ರ ಜೋರು ಎಂಗ್ಲಿಗೆ ಜೋರು ನಿಗಿಲೆಗೋಸ್ಕರ ಬಂದು ನೆರ್ಪುನ ಹತ್ತೊಂದು ಕಂಬಳದೊಂಜಿ ಗೌರವವನ್ನು ಕಾಪಾಡ್ಗ ನಮ್ಮ ಮಾತು ಸೇರ್ತು ಇಡೇಗ್ಲ ಬೌದ್ಧಾರ ನಿಗಲಿ ಗೊತ್ತಾಣ ಮಾಳದಗಲಿ ಕೋಟಿಡು ಕುಂತಲಿ ಹಲೋ ನಿಖಿಲ ಸಮಸ್ಯೆ ಏನು ಬರಲಿ ಒಂದು ನಿಮಿಷ ಒಳ್ಳೆ ಮುನಂತವರ ಮುನಂತಲೆನ ಅಡಿಗೆ ಸರಿ ಮಲ್ತುಂತಲೆ ಹಲೋ ಎಂಕುಲು ದುಬೈ ತೂವೊಂದುಲ್ಲ 5 ಗಂಟೆ ಆಮೇಲೆ ನಿಖಿಲ್ ಅಂತ ಪಾತಿರು ಯಾನ್ ಮೈಕ್ ಕನೆಕ್ಟ್ ಮಾಡ್ಬೇಕು ಏನಾದ್ರು ಹಲೋ ಪಾತಿರ್ಲಿ ಯಾನ್ ಎಂಚಿನ ಅಂಗನವಾಡಿ ಪೋಪಣ ಮರೆ ನಮಸ್ತೆ ಒಂದು ನಿಮಿಷ ಕೂಡ ಕಾಲ್ ದುಬೈ ಕಮಲ ಒಂದಿಲ್ಲ ಎಂಗಲ್ ಅಡಿಗೆ ಮಲ್ಪರ ಜಪ್ಪನಾಗ ಎಲ್ಲ ಜೈದ ಎಂಕಲ್ ಅಡಿಗೆ ಅದು ನಾಸಾಡು ಜಪ್ಪಾರ ಅಡಿ ಮಾಡ್ತಂದಿಲ್ಲ ಜಪ್ಪಡು ಬನ್ನಿ ಆಗಲೇ eru ಕೊಡ್ತಿದ್ದೇನೆ ಎಲ್ಲ ನಿಗಿಲ್ ಜಪ್ಪಿ ಅಣ್ಣ ಜಪ್ಪಿ ದುಬೈಡ್ ಪಾತೇರಿ ಅಣ್ಣ ಮುಲ್ತತ್ತು ಆಗಲಿ ಜಪ್ಪಾರ ಪಿದಾಡ್ತಾರಿಗೆ ಜಪ್ಪಾಡ ಆತೆ ಪೊಕ್ಕ ದಾದ ಅನ್ಬಾರ್ದು ನಮ್ಮ ಹಲೋ ಓ ಓ ಒಂಜಿ ಗಂಟೆಗೆ 1 ನಿಮಿಷ ಬಾಕಿ ಹೊರಿದ್ರು ನಾನು ಕರೆಕ್ಟ್ ಬತ್ತದ ಮೊಗಲು ಆ 1 ನಿಮಿಷ ಎಲ್ಲ ಆವನಡ ಅಂದೆ ಕೋಟಿ ಕರೆಕ್ಟೆ ಬಾಳದಾಗಲಿ ಚೆನ್ನೈ ಕರೆಕ್ಟೆ ನಂದಳಿಕೆ ತಗಲಿ ಚೆನ್ನೈ ಕರೆತ್ತ 11-83-12-28 32ನೇ ವರ್ಷದ 12-23
32ನೇ ವರ್ಷದ ಅಟನಂದಿ ಕೂರ್ದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಡೆ ಭಾಗವಹಿಸೋದನ 21 ಜೊತೆ ಬಲ್ಲುದ ಮಲ್ಲ ವಿಭಾಗದ ಎರಲೆಡಿ ಫೈನಲ್ 1ನೇ ಬಹುಮಾನ ನಂದಳಿಕೆ ಶ್ರೀಕಾಂತ ಭಟ್ನ 1ನೇ ನಂಬರ್ ದೆರ್ಲಿಗೆ 1ನೇ ಬಹುಮಾನದ ಎರಲನಿಗಿರ್ತನ ಬಮ್ರಾಣ ಬೈರು ನಂದಿತ್ ಶೆಟ್ಟಿಗೆ ಎಲ್ಲನ ಗಿಡನಂಚಿನ 1ನೇ ಬಹುಮಾನದ ಒಟ್ಟುಡು ನಡುಮುಗೆ ಗೊತ್ತು ಕರುಣಾಕರ ಶೆಟ್ನ ಸ್ಮರಣಾರ್ಥ ಕೊರ್ಪುನಂಚಿನ 1 ಪವನದ ವಿಶೇಷ ಬಹುಮಾನ ಒಂದಿಷ್ಟು ಶೆಟ್ಟಿಗೆ ಚಪ್ಪಾಳದಟ್ಲೆ ಇಂಥ ಕೂಟದ 2ನೇ ಬಹುಮಾನ ಕೋಟಿ ಕರೆಕ್ಟ್ ಬತ್ತನ ಮಾಳ ಆನಂದ ನಿಲಯ ಶೇಖರ್ಗೆ ಶೆಟ್ನ 2ನೇ ನಂಬರ್ ದೆರ್ಲಗಿ ಮಾಳ ಆನಂದ ನಿಲಯ ಶೇಖರೇ ಶೆಟ್ನ 2ನೇ ನಂಬರ್ ದೆರ್ಲನ್ ಗಿಡ್ತನಾರೆ ಭಟ್ಕಳ ಶಂಕರ್ ಮೇರೆ ಚಪ್ಪಾಳೆ ಜನಕ್ಕಿಲ್ಲ ಇನಿ ಕೂಟೋಡು ಭಾರಿ ರೋಮಾಂಚಕವಾಯಿನಂಚಿನ ಕ್ಷಣ ಪ್ರಥಮ ಬಹುಮಾನ ಬಲದ ಮಲ್ಲ ವಿಭಾಗಡು ಪಡೆಯಿನಾಗಲಿ ನಂದಳಿಕೆದಾಗಲಿ ಒಂದು ನಮ್ಮ ಕೊಡ್ಲದಾಗಲಿ ಬೋರ್ಡು ಒಂದು ಪಂಡಿರ ಐಕೋಸ್ಕರ ಪನೊಂದಿಪ್ಪನು ಬೇದೆಯರ್ಲ ತಪ್ಪು ತೆರಿಯೋನ್ರ ಬಲ್ಲಿ ಆಗಲ್ಲ ಈ ವಿಶೇಷವಾದ ಇಂಟರ್ವ್ಯೂ ಗಿಡ್ಪುನಾಗಿಲ್ನಲ್ಲ ಅಂಚೆನಿ ರೆಡ್ಡಿ ಜೊತೆ ಏರ್ಲೇನಾಗಿಲ್ನಲ್ಲ ವಿಶೇಷವಾದ ಅಂದೆ ಗಿಡಾಯಿನಾರೆ ಅರೆಗೆ ನಡುಮುಗೇರು ಕರುಣಾಕರ ಶೆಟ್ಟಿನ ಸ್ಮರಣಾರ್ಥವಾಯಿನ ಒಂಜಿಪ ಒಂದು ಬಹುಮಾನಲ್ಲ ಈ ಬರೀಟುಲ್ಲಿರಿ ನಮ್ಮಡಪ್ಪ 2ನೇ ಬಹುಮಾನದ ಗೌರವದ ತೀರ್ಪಡೆಯಿನ ಭಟ್ಕಳ ಶಂಕರ್ರು ಇನಿ ನಮ್ಮಡಪ್ಪಲ್ಲಿರಿ 2ನೇ ಬಹುಮಾನದ ಗೌರವದ ತೀರ್ಪಡೆಯಿನ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ರನ 1ನೇ ನಂಬರ್ದ ಹರೀಶರ್ ಮುಲ್ಪಲ್ಲಿರಿ ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮದೇವಜಿ ಪೂಜಾರ 1ನೇ ನಂಬರ್ ಕೋಟಿ ಕಿರೆಟ್ಟುಲ್ಲ ಚೆನ್ನೈ ಕಟ್ಟಿ ಎರ್ಮಾಲ್ ಪುಚ್ಚಟ್ಟು ಬೇಡು ಬಾಲಚಂದ್ರ 1ನೇ ನಂಬರ್ದ ನಾವರ್ದಿಲ್ಲ ಮೋಡೆಲ ಬೊಕ್ಕ ಕಾಟಿಲ ಆನಂದ ನಮ್ಮನ ನಂದಳಿಕೆದ ಇರ್ಲೇನ ಪುದಾರಿ ರಾಜೇ ಬೊಕ್ಕ ಮಿನಿ ತಾಟೆ ಅಂದ್ ಮಾಳ ಆನಂದ ನಿಲಯದ ಇರ್ಲೇನ ಪುದಾರಿ ರಾಜೇ ಬೊಕ್ಕ ಮಿನಿ ತಾಟೆ ಬಲೆನ ಪಡುಸಾಂತೂರದ ಏರ್ಲು ಅಪ್ಪು ಬೊಕ್ಕ ಜಿಂಕೆ ಎರ್ಮಾಲ್ ಪುಚ್ಚಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ರು 1ನೇ ನಂಬರ್ದ ಏರ್ಲು ಚೆನ್ನೈ ಬೊಕ್ಕ ನಾವರ್ದ ಎಲ್ಲಿ ವಿಭಾಗಡೆ ನಾವರ್ದ ಎಲ್ಲಿ ಅತ್ತ ನಾವರ್ದ ಎಲ್ಲಿ ವಿಭಾಗಡೆ ಭಾಗವಹಿಸಿನ 29 ಜೊತೆ ಇರಲೇನೆ ಫೈನಲ್ ಪ್ರವೇಶ ಮಲ್ತ ಫೈನಲ್ದ ಸಾಲದ ಕರೆಕ್ಟ್ ಉಳ್ಳೇರೆ ಚೆನ್ನೈ ಕರೆ ಎರ್ಮಾಲ್ ಪುಚ್ಚಟ್ಟು ಬೇಡ ಬಾಲಚಂದ್ರ ಲೋಕೇಶ್ ಶೆಟ್ರು 1ನೇ ನಂಬರ್ದ ನಾವರ್ದ ಎಲ್ಲಿರ್ಲೇಗೆ ಕೋಟಿಕರ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜಿ ಪೂಜಾರನ 1ನೇ ನಂಬರ್ದಿರ್ಲೇಗೆ ಕಂಬಳ ಕುಟುಂಬ ನಿರಂತರ ಪಾಲ್ಪಡಿದೆ ಈ ವರ್ಷದ ಇದು ಮುಟ್ಟದ ಕಂಬಳ ನಾವರ್ದ ಎಲ್ಲಿ ವಿಭಾಗಡೆ ಹೆಚ್ಚು ಬಹುಮಾನ ಪಡಿ ನಿರ್ದೇಶಮಾನ್ರೆ ಸರಿಸುಮಾರು 74ನೇ ಇಸ್ವಿಡು ಬಲ್ಲುದ ಮಲ್ಲ ವಿಭಾಗದ ಎರಲನ ಕಟ್ಟದ ಬಹುಮಾನ ಪಡಿನ ಎರ್ಮಾಲ್ ಓಮಯ್ಯ ಶೆಟ್ರನ ಮೆಗ್ಗನ ಮಗೆ ಬಾಲಚಂದ್ರ ಲೋಕಯ್ಯ ಶೆಟ್ರನ ಅಣ್ಣೆ 74ನೇ ಇಸ್ವಿಡು ಬಲ್ಲದ ಮಲ್ಲ ವಿಭಾಗದ ಬಹುಮಾನ ಪಡಿ ನಿರ್ದೇಶಮಾನ್ರೆ ಇಂಚಪದ 3 ವರ್ಷಗಳು ಕಂಬಳ ಕ್ಷೇತ್ರಕ್ಕೆ ಬರ್ತದೆ ನಾವೆರ್ದ ಮಲ್ಲ ವಿಭಾಗಡ್ಲ ನಾವೆರ್ದ ಇಲ್ಲಿ ವಿಭಾಗಡ್ಲ ಹಲವು ಕಡೆ ಬಹುಮಾನ ಪಡೆಯನಾಗಲಿ ಈ ವರ್ಷದ ಇದಮಟ್ಟದ 7 ಕಂಬಳಡೆ ಹೆಚ್ಚಿನ ಕಂಬಳಡೆ 4 ಪ್ರಥಮ 1 ದ್ವಿತೀಯ ಬಹುಮಾನ ಪಡೆಯನ ಇರುತ್ತೆ ಜಮಾನ್ರೆ ಎರ್ಮಾಲ್ ಪುಚ್ಚಟ್ಟು ಬೇಡ ಬಾಲಚಂದ್ರ ಲೋಕಯ್ಯ ಶೆಟ್ರನ 1ನೇ ನಂಬರ್ದ ನಾವೆರ್ದ ಎಲ್ಲಿರಲು ಚೆನ್ನೈ ಕರೆಕ್ಟಾರ ಒಂದಲ್ಲೇರು ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜಿ ಪೂಜಾರನ್ನ 1ನೇ ನಂಬರ್ದರ್ಲು ಈ ಭಾಗದ ಈ ಕರೆತ್ತ ಬಾರಿ ಮುಟ್ಟದ ಇಲ್ಲದಾರ ಸುಮಾರು ವರ್ಷದ ಬುಕ್ಕ ಕಂಬಳ ಕ್ಷೇತ್ರ ಇರ್ತದೆ ಆ ಎಲ್ಲೇ ಕಂಜಿಲ್ನೊಟ್ಟಿಗೆ ಪಾಲ್ ಪಡೋಂತನ ಅಡ್ವೇದ ಕಂಬಳದ ಪಾಲ್ ಪಡೆತನ ನೆನಪುನ ಮಾಡೋಂಡು ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜಿ ಪೂಜಾರನ 1ನೇ ನಂಬರ್ದರ್ಲು ಕೋಟಿ ಕರೆಡ್ತಾರ ಒಂದಲ್ಲೇರು ಮಾಸ್ತಿಕಟ್ಟೆ ಸ್ವರೂಪರು ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜಿ ಪೂಜಾರನ 1ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಪಟ್ಟೆ ಗುರುಚರಣರು ಎರ್ಮಾಲ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ರನ 1ನೇ ನಂಬರ್ದ ಎಲ್ಲ ಗಿಡ ಬೇರೆ ಎರ್ಮಾಲ್ ಪುಚ್ಚೊಟ್ಟು ಬಿಡಲು ಬಾಲಚಂದ್ರ ಲೋಕಯ್ಯ ಶೆಟ್ರಿನಿ ಕರೆಕ್ ಜತದೇರೆ
ಹೆಚ್ಚಿನ ಕಂಬಳಕ್ಕೆ ಬತ್ತೆ ಕಂಬಳ ಒಂಜಿ ಬರೀ ಉತ್ತದು ತೂಂದಿತ್ತನಾರೆ ಇನಿ ಎರ್ಲನೊಟ್ಟುಗು ಕರಗಿ ಚತ್ತನಂಚಿನ ಪುಣ್ಯದ ಉದ್ಯಮಿ ಎರ್ಮಾಳ್ ಪುಚ್ಚಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಟುಲ್ಲ ಪಡುಸಾಂತೂರು ಅಂತ ಪಂಡ ಸುಮಾರು ಜನ ಮೆಗ್ಗಿಪಲ್ಲೆ ನಗಲು ಒಂಜಿ ಕಂಜಿಲ್ ಕಾಣತ್ತದು ಅಗಲೇ ಗಿಡ ಒಂದಿತ್ತದು ಹಲವು ಜನಕ್ಕಲಿಗೆ ಪುರ್ಲುದ ಕಂಜಿಲೇನ ಕುರಿದು ನೀ ಕಂಬಳಕ್ಕೆ ಹುಟ್ಟೋಡು ಬರ್ಯಾತ್ ಕಂಜಿಲು ಪಾರೊಂದಿಲ್ಲ ಅಂದಂದ ಅವು ಪಡುಸಾಂತೂರದ ಆ ಜವಣಿರ್ನ ಪ್ರಯತ್ನ ಉಂಡು ಎನ್ನ ಜೊತೆ ಇನಿತ ದಿನ ನಾವೆರ್ದಲ್ಲಿ ಪಗಡ ಅಗಲನೇ ಇರಲು ಕೋಟಿ ಕರೆಕ್ಟ್ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜು ಪೂಜಾರನ ಒಂಜನೇ ನಂಬರ್ದ ಎಲ್ಲಿರ್ಲು ತಯಾರಪ್ಪ ಬಿಡ್ಪೇರ ಬಿಡ್ರನೆ ಮಾಸ್ತಿಕಟ್ಟೆ ಸ್ವರೂಪ್ ಉದಯನುಮುಖ ಓಟಗಾರೆ ಅದು ಕಂಬಳ ಕ್ಷೇತ್ರದ ಇತ್ತೀಚಿನ ವರ್ಷದ ಜೂನಿಯರ್ದ ವಿಭಾಗದ ಹಲವು ಬಹುಮಾನ ಪಡೆಯ ಒಬ್ಬ ಓಟಗಾರೆ ಪಟ್ಟೆ ಗುರುಚರಣ್ ಕೋಟಿಕರೆ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜು ಪೂಜಾರನ ಭಜನ ನಂಬರ್ದಲ್ಲಿಗೆ ಚೆನ್ನೈ ಎಕರೆ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ವರನ ಭಜನ ನಂಬರ್ದಲ್ಲಿಗೆ ಕೋಟಿ ಕರೆತ್ತ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜು ಪೂಜಾರನ ಭಜನ ನಂಬರ್ದಲ್ಲಿಗೆ 32ನೇ ವರ್ಷದ ಅಡವನಂದಿಕೂರದ ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳಕೂಟದ ನಾಯರ್ದಲ್ಲಿ ವಿಭಾಗದ 1ನೇ ಬಹುಮಾನ 1ನೇ ಬಹುಮಾನದ ತಿರುಪಡೆಯಿನ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜು ಪೂಜಾರನ 1ನೇ ನಂಬರ್ದಲ್ಲಿ ಗಿಡ ಮಾಸ್ತಿಕಟ್ಟೆ ಸ್ವರೂಪೆರೆ ಚೆನ್ನೈ ಕರಡಬತ್ತನ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿಗೆ 32ನೇ ವರ್ಷದ ಅಡವನಂದಿಕೂರದ ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳಕೂಟದ ನಾಗರದಲ್ಲಿ ವಿಭಾಗದ 2ನೇ ಬಹುಮಾನದ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ಗಿಡ ಪಟ್ಟೆ ಗುರುಚರಣ್ ಬಲ್ಲದಲ್ಲಿ ವಿಭಾಗದ 22 ಜೊತೆಯಲ್ಲಿ ಕೂಟೂರು ಪಾಲು ಪಡೆದಿದ್ದೀರಿ 11:79 12:25 ಫೈನಲ್ ಪ್ರವೇಶ ಮಲ್ತದ 1ನೇ ಬಹುಮಾನದ ಸ್ಪರ್ಧೆ ಕರೆಕ್ಟ್ ತರ ಒಂದಲರೆ ಮಾಳಕ್ಕಲ್ಲೇರಿ ಒಂದೇ ನಿಮಿಷ ನೇರ ಪ್ರಸಾರ ಇನ್ನು ಸ್ಲೋ ಮೋಷನ್ ತೋಜ ಒಂದಿಲ್ಲ ಈಗ ಸಲದ ಕುಡರಪ್ಪ ಅನ್ಪನ 32ನೇ ವರ್ಷದ ಅಡವನಂದಿಕೂರದ ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳಕೂಟದ ನಾಗರದಲ್ಲಿ ವಿಭಾಗದ 1ನೇ ಬಹುಮಾನ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜು ಪೂಜಾರನ 1ನೇ ನಂಬರ್ದಲ್ಲಿಗೆ ಎರ್ಲನ ಗಿಡತ್ತನಾರೆ ಮಾಸ್ತಿಕಟ್ಟೆ ಸ್ವರೂಪ್ 2ನೇ ಬಹುಮಾನ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿಗೆ ಎರ್ಲನ ಗಿಡ ಪಟ್ಟೆ ಗುರುಚರಣ್ ಮಾಳಕ್ಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನೆಲ್ಲ ಚೆನ್ನೈ ಕರೆಟುಲ್ಲ ಬೆಳವಾಯಿಪರಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಕೋಟಿ ಕರೆಟುಲ್ಲ ಬಲ್ಲುದೈಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ತದ್ದು 1ನೇ ಬಹುಮಾನದ ಸ್ಪರ್ಧೆ ಕರೆಕ್ಟ್ ತಯಾರೊಂದಲರೆ ಚೆನ್ನೈ ಎಕರೆ ಮಾಳಕ್ಕಲ್ಲೇರಿ ತಕ್ಲಿ ಕೋಟಿಕರೆ ಬೆಳವಾಯಿಪರಡಿ ಪುತ್ತಿಗೆ ಗೊತ್ತಾಗ್ಲಿ ಬೆದಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ಟರ್ ಮಾಳಕ್ಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನೆಲ್ಲ ಗಿಡವರೆ ಬಾರಾಡಿ ನತೇಶ್ವರ ಬಾರಾಡಿ ಓ ಪಡ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರೆ ಬೆಳವಾಯಿಪರಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಗಿಡವರೆ ಅಣ್ಣ ಅಪ್ಪು ಬೊಕ್ಕ ಚಿನ್ನು ಮಾಳಕ್ಕಲ್ಲೇರದೆ ಇರ್ಲು ಪಾಂತ ಬೊಕ್ಕ ಬೊಲ್ಲೆ ಬೆಳವಾಯಿಪರಡಿ ಪುತ್ತಿಗೆ ಗೊತ್ತದ 2ನೇ ನಂಬರ್ದೇ ಇರ್ಲು ಹಲೋ ಓ ಬಲ್ಲದಕ್ಕಲು ಬಾರಿ ತಡ ಮಲ್ತೀರು ಬಾರಿ ಆತು ಟೀಕೆ ಟಿಪ್ಪಣಿಲು ಮಾತಾಂಡು ಆ ಪೊರ್ತುನ್ ನಮ್ಮೈತೆ ನನ್ನ ಊರಿದಿನ ಮೂಜಿ ಸಾಲ್ಡು ನಮ್ಮ ಮೇಕಪ್ಗೆ ಐನೊಂದು ಹೊಂದಾಣಿಕೆ ಮಲ್ತೊಂದು ಪೋಡ್ ನಮ್ಮ ಆ ಕರಿದಿನ ಹೆಚ್ಚಾಯಿನ ಸಮಯನು ಈ ಮೂಜಿ ಸಾಲ್ಡು ನಮ್ಮ ದಿಂಜಾತ್ ಕೊರಡು
ಬಲೆ ಬಲೆ ಪಿರಮಲ್ ಪ್ಲೇ ಪಿರಬಲೆ ರಡಬಲ್ ಪಿರಮಲ್ ಪ್ಲೇ. ಹಲೋ ಓ ಓ ಓ ಅಡುವೆ ನಂದು ಕೂರ್ದ ಕಂಬಳ ಕೋಡೆ ಕಂಬಳ ಸುರುವಾನ ಕೊಂಚ ಪಾತಿರ ಪಂಡಿತ್ತ ಎಂಚ ಹೊಸತ್ತನ ಕೂರ್ನಂಚಿನ ಕಂಬಳ ಖಂಡಿತ ಈ ವರ್ಷದ ಇತ್ನೇಟ ನಡತನ ಕಂಬಳಲ್ಲಿ ಮತ್ತೆ ತಡ ಆತನ ಪಂಪನ ಟೀಕೆ ಟಿಪ್ಪಣಿಲು ಮತ್ತೆ ಬತ್ತಿತ್ತನು ಅಂದು ಅಡುವೆದ ಕಂಬಳ ಈ ಕೊಂಚ ನಾಂದಿ ಮಲ್ಪೊಡೊಂದು ಪಂಪ ಸಂಕಲ್ಪ ಮಲ್ತೊಂದು ಕೋಡೆ ರಾತ್ರಿ ಮುಟ್ಟಲ್ಲ ಕಂಬಳ ನಮ್ಮ ಎನ್ನಿಲೆಕ್ಕ ಸ್ಪೀಡ್ ಪೋಂದಿತ್ತನು ಅಂದು ಏಪ ಒಂದು 4 ಗಂಟೆ ಶುರುವಾಂಡ ಪುಲ್ಯಕ್ಕೋಲ್ದ ಆ 5 ಬೊಕ್ಕ ಕಂಬಳ ತಡ ಒಂದು ಬತ್ತನು ಕಾರಣ ಏರೊಂದು ಕೆಂಡ ಏನಡಕ್ಕೆ ಹೆಣ್ಣು ಒಂದು ಪಂಪನ ಪ್ರಶ್ನೆ ಎಲ್ಲ ಉಂಡು నేను ಮಾತಿರಲ್ಲ ಅರ್ಥ ಮಲ್ತೊಂಡೆ ಎಡ್ಡೆ ಏರೆಗೆಲ ಕಂಬಳ ರಡ್ಡು ದಿನ ಬೋರ್ಡ್ ಒಂದು ಏರೆಗೆಲ ಇಜ್ಜಿ ಅತ್ತ ಇರ್ಲೆಗೆಡ್ಡೆ ಇರ್ಲೇನು ಗಿಡವು ನಕ್ಲೆಗೆಡ್ಡೆ ಮಾದ ಉಡುಪು ನಕ್ಲೆಗೆಡ್ಡೆ ಮಾತಿರಗಿಲ್ಲ ಖಂಡಿತ ಆರೋಗ್ಯದ ದೃಷ್ಟಿಲ ಉಂಡು ಹೋಯ್ತು ಅಜಿ ಕಂಬಳ 24 ಗಂಟೆ ಮುಗಿಯೋಡು ಪಂಪರ ಒಂದು ಪ್ರಯತ್ನದ ಒಟ್ಟಿಗೆ ನಮ್ಮ ಆರೋಗ್ಯ ಎಲ್ಲ ಒರಿತು ನಂಚಿನ ಜವಾಬ್ದಾರಿ ನಂಗೆ ಉಂಡು ಅತ್ತ ನಮ್ಮ ಓಲು ತತ್ವ ಪೋಂದಿಲ್ಲ ಅಂತ ಪಂಪರಿ ನಮ್ಮ ಆತ್ಮವಿಮರ್ಶೆ ಮಲ್ಪಡು ಖಂಡಿತವಲ್ಲ ಪ್ರತಿಷ್ಠೆ ಮಾತಿರಲ್ಲ ನಮ್ಮ ಇರು ಪಾರೋಡು ಒಂದೇ ಇರು ಕಟ್ಟದ ನಕ್ಲು ಅಂದು ಅಂಡ 140 ಹೆಣ್ಮ ಜೊತೆ ಇರಲಿ ನಕ್ಲಿಗೆಲ್ಲ ಮೆಡ್ಲಾಪುಡ್ ಬತ್ತಿನತ್ತು ಅತ್ತ ಪ್ರಯತ್ನದ ಪ್ರತೀಕವಾದ ಬೈದಿರು ಪ್ರಯತ್ನ ಬರ್ಕ ಅಂದು ಮೆಡಲ್ ಬೇತೆ ಎಂದು ಆ ಅಂಡ ಆಯ್ತು ಒಟ್ಟಿಗೆ ಒಂತೆ ಮಲ್ಲ ಗುಣಲ ತೋಜ್ಪಾವಡು ಆ ಕಂಬಳ ಬೇಗ ಮುಗಿಪನ ಅಲ್ಪ ನಮ್ಮದಾದ ಮಲ್ಪೊಲಿ ಅತ್ತ ನಮ್ಮದು ತೊಂದರೆ ಯಾರಿ ಬಲ್ಲಿಂದ ಒರೇ ಆಲೋಚನೆ ಮಲ್ತಂಡ ಅವು ಮಾತೆರೆಗಳ ಅನ್ವಯ ಆಪುಣು ಅಂದು ತಡ ಅಂಡ ಎಂಕ್ ದಾನೆ ಎಂದು ಆಲೋಚನೆ ಮಲ್ತಂಡ ಅವು ಮಾತೆರೆಗ ಅವಲ ಅನ್ವಯ ಆಪುಣು ಆ ಕಂಬಳ ಎನ್ನತ್ತ ಎನ್ನಡ ತಡ ಒರಿಯಾಡ ದಾಂಡ ದಾನೆ ಆಪುಂಡು ಆ ಇಂಚ ಮತ್ತೆ ಪಣೋಲಿ ನಮ್ಮ ಕುಸಾಲಿಗೆ ಪಣೋಲಿ ಅಂಡ ಒರಿ ತಪ್ಪು ಮಲ್ತಂಡ ದೂರ ಇರು ಮತ್ತೇನ ಸೀದಾ ಒರಿ ಅಂಚ ಆಲೋಚನೆ ಮಲ್ತಂಡ ಬೊಕ್ಕದಕ್ಲಿ ಪೂರ ಒಂಜಿ ಅಕಲು ಅಂಚ ಮಲ್ತಿರತ್ತ ಎಂಕುಲು ಇಂಚ ಮಲ್ತನ ದಾನೆ ಒಂದು ದಾನೆ ಏನು ಪಣ್ಪುನ ಪ್ರಶ್ನೆ ಇಜ್ಜಿ ಮೂಲು ದಾನೆ ಮಲ್ಪೋಡು ಒಂದು ಆಲೋಚನೆ ಮಲ್ಪೋಡು ನಮ್ಮ ದಾನೆ ಎಂದಿಗೆಣ್ಣ ಮಾತಿರಲ್ಲ ಸಂಗತಿ ಇಲ್ಲಿ ಮಾತಲ್ಲ ಸಂಗತಿ ನಮ್ಮ ದಾದ ಮಲ್ಪೋಡು ಇಡೀ ಒಂದು ತಂಡವಾದ ಕೆಲಸ ಮಲ್ಪುಗ ಕಂಬಳ ಕ್ಷೇತ್ರ ಅಂತ ಪಂಡ ಖಾಲಿ ಎರ್ಲೇನು ಯಜಮಾನರಕ್ಕಲು ಎರ್ಲೇನು ಗಿಡವನಕ್ಕಲು ತೀರ್ಪುಗಾರರು ಸಂಘಟಕರ ಹತ್ತು ಹತ್ತು ಉಳ್ಬೇರ ಕೊಟ್ರನೆ ಬರೋದಿಲ್ಲ ಏರು ಮಾತ ಮಾಳಕಲ್ಲೇರಿದಕ್ಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಬೆಳವಾಯಿ ಪೆರೋಡಿ ಪುತ್ತಿ ಗುತ್ತದಕ್ಲು ಬಜಗೋಳಿ ಜೋಗಿಬಿಟ್ಟು ನಿಶಾಂತ್ ಶೆಟ್ರಿ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರನ ಬಲದಲ್ಲಿ ಗಿಡವಿರೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರಿ ಬೆಳವಾಯಿ ಪೆರೋಡಿ ಪುತ್ತಿ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರ್ 2ನೇ ನಂಬರ್ದಿಲ್ಲ ಗಿಡವಿರೆ ಬಲ್ಲದಲ್ಲಿ ವಿಭಾಗದ ಫೈನಲ್ದ ಸ್ಪರ್ಧೆದಿರಲು ಕರೆಕ್ಟ್ ತಯಾರಾಗೊಂದಿಲ್ಲ ಉಂತಲೆ ಅಡೆಗೆ ಉಂತವಡು ಪಿರಬಲೆ ಪಿರಬಲೆ ಪಿರಮಲ್ ಪ್ಲೇಡಿಗೆ ಹಲೋ ರಡ್ಡ ಬಾಲಕ ಬುಡ್ರನೆ ಬರೋಡು ಓ ಓ ಸುಮಾರು ಪೊರ್ತ ಅವಳು ಆ ಥರ ಇಟ್ಕೊಳ್ತು ತುಯ್ಯ ನಮ್ಮ ಹಾ ಎರ್ಲೇನು ಮಾತಾ ಬುಡ್ಪು ಅಕ್ಲಿಗೆ ಒಂಜಿ ಅಕಲ್ನ ಬಗ್ಗೆ ಒಂಜಿ ಕುಸಿದ ಆದಾಯ ಪಂಡ ಎಂಚ ಅಕಲ್ಲೇ ರುನ್ ತೂಪು ಜರಕಲು ಬರಿತೆ ರುನ್ ತೂಪುನು ಅವು ಒಂದು ಎಡ್ಡೆ ಬೆಳವಣಿಗೆ ಅವು ಅಕಲ್ನ ನೀರು ಎಂಚಲೆ ಪಡ ಅಪೆದ ನೀರು ಎಂಚ ತೂಪುನು ಆತ ಈ ಪರಿಸ್ಥಿತಿ ಆಯ್ರಪೋತು ನಂಗೆ ಇಂಚ ಮತ್ತ ಆಹಿನಿ ನಮ್ಮ ಇರೋಲು ಗುಣಿಸು ಬರೆಯಲಿಕ್ಕ ಎದುರದ ಕಾರ್ ಇತ್ತಿನಲ್ಲ ಬೇಜಾರಿಜ್ಜಿ ಆಪೆದ ಕತೆ ಎಂಚ ತೂಪುನು ಉಂತಲೆ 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 ಅಡೆಗೆ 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 ಉಂತವಡು ನಡಪವರಜ್ಜಿ నీకు అడగి ఉంతలే నీకు లెత్తుంతలే అడే ఉంతలే ಹಲೋ ಓ ಓ ಗಂತು ಆತು ಉಂಡು ಪರಿಸ್ಥಿತಿ ಎಂಚ ಉಂಡು ಪಂಡ ಎಂಚ ಒಟ್ಟಿಗೆ ಎಕಡೆ ತೂಯೇನು ತಂಡ ಏರೊಂದು ಪುದರ್ ಗೊತ್ತುಂಡೆ ಕಾಣ್ ಪನೊಂದಿಜ್ಜಿ ಒಂಜಿ 15 ಜನ ಅಪಣ ಆತಿಜಿ ಅಜಿತಣ್ಣ ಆತಿಜಿ ಜನನ ಆತಿಜಿ
ಆ ಜನಾರ್ದನ ನಾಯ್ಕ ಜನನಾಥ ಜಿಂದೆ ಮಣ್ಪುಡು ಅವು ಜನ ಅಂದು ಪಂಟ್ರೆ ಆಪುಜಿ ರಂಪುಡು ಜನನಾಥ ಜಿಂದಿ ಈ ನಾಯಕರಿಗೆ ಮಂಡೆ వచ్చే ಅನ್ನ ಯಾನ ಇದು ಮಲ್ಲೆ ಅತ್ತೆ ಜನನಾಥ ಜಿ ಬಂಡೆ ಕರ್ತೆ ಜನ ఉంతాడు ఉంతాడు అడే ఉంటాడు అడగ ఉంటాడు అన్న నికులు దండేడు పిరవంతోడు నడుదండేడు నడుదండిడేరావు ಅಪೆದ ಕರೆತಕಲು ಚೂರು ಎದುರು ಬರ್ಪೇರಿ ಈ ಸೈಡ್ ಉಂತುದ್ ನಕಲು ತಡಿಪುಜಿ ಅಪೆದ ಗಿಡವನರಗೆ ಅಪೆದ ಫ್ಲಾಗ್ ದರ್ತೋಜ್ಜೇರು ఒక ಲಂಚ ಉಂತಿಯರಡ ಅಂದ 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 ಉಮೇದು ಉಮೇದು ಆ ಅಡೆ ಉಂತಾಡು ಸರಿ ಮಲ್ಪ ಬಂದು ಸರಿ ಮಲ್ತು ಉಂತಾವು ಅಡೆಗೆ ನಡಪ ಒಂದು ಪೊರಜ್ಜಿ ರಡ್ಡಗಾರ ತಗೊಲ್ಲ ಅಡೆ ಉಂತಲೆ ಹಲೋ ಓ ಬುಡುಪೇರನ್ ಬಂದು ಮೈಕ್ ಬಂದು ಮಲ್ದಲ್ಲ ಬಿಟ್ಟು ಜಾರತಿ ಬಿಟ್ರನೆ ಬರೋದಿಲ್ಲ ಅಣ್ಣ ಉಂತವಡು ಮಾಳಕಲ್ಲೇರಿ ದಕ್ಕಲು ಚೆನ್ನಾಗಿ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ದಕ್ಕಲು ಅಡೆಗೆ ಉಂತಲೆ ಒಂದು ಪ್ರತಿ ಸರ್ತಿ ಆಪುಜಿಂದ ಪಂಡ ಆಪುಣೊಂದು ಹಲೋ ಓ ನೇ ಅಣ್ಣ ಒಂಜಿ ನಾಳೆ ಇರಲ್ಲ ಪಾರ್ನ ಇರಲಿ ಅಂದು ಐತೆ ವಿಷಯ ಚಿಂತೆ ಪೊಡ್ಚಿ ಆಂಡ ಅයි ಕೊಂಚ ಲೆಕ್ಕಾಚಾರ ಅಂದು ಎತ್ತು ಬೊರ್ತು ಕೊಂಚ ಬುಡೋಡು ಅಂಚ ಮಾತ ಉಂಡು ನಂಗೆ ಖುಷಿ ಬಂದಾಗ ಆ ಬುಡುಪಿನ ಹತ್ತವು ಆತು ಪೊರ್ಲು ಇರ್ಲು ಉಂತುವ ಒಂತ ಗಂಟೆ ಬಂದಾಗ ಒಂತ ಗಟ್ಟಿ ಮಲ್ತೋಲ್ಲ ನಿಕ್ಲು ಎದುರು ನಡಪ ಒಂದು ಹೊಂಡ ಆಪುಜಿ ಗಟ್ಟಿ ಮಲ್ಪರೆ ತೀರನ್ ನಕಲು ಏರ್ಲ ಇಜ್ಜೇರಿ ಆಯ್ತು ಉಲ್ಲರತೆ ಇನ್ನು ಪೂರ ನಾಟಕಲ್ ಮುಗಲ್ನ ಬೇಜಾರು ಮಲ್ಪಡ್ಚಿ ವಿಷಯ ಅಂದತ್ತವು ಖಂಡಿತ ಜನ ಭಯಂಕರ ಬಿರುಸೇರು ಉಲ್ಲೇರು ಓಲು ಕಂಬಳಡ್ ದಾದಾಪುಣ ತೆರೆಯೋ ನಂಚಿನ ಉಸಾರದ ಗಿರಿ ತಕ್ಕಲು ಉಲ್ಲೇರು ಅದಂದು ಲೆಪ್ಪಲೆ ನಮ್ಮ ಮೈಕಡ್ ಪಾತಿರ್ನ ಎಡ್ಡೆ ಸಂಗತಿನ ಪಾತಿರ್ ನಂಚಿನ ಒಂಜಾತ ಪ್ರೇಕ್ಷಕ ವರ್ಗಡು ಉಲ್ಲೇರು ಏರು ತಡ ಮಲ್ಪುಣು ದಾಯಕ ತಡ ಹಾಪುಣು ಪೂರ ಪಣ್ಪುಣ ಅಕ್ಲು ಉಲ್ಲೇರು ಅಕ್ಲಿಗೆ ಮಾತ್ರ ನಮ್ಮ ಉತ್ತರ ಕೊರ್ಪುಣು ಎಂಚ ಅಂತ ಪಣ್ಪುಣಕ್ಕೆ ನಮ್ಮ ಆಲೋಚನೆ ಮಲ್ಪೋಡು ಅಂದ ಪ್ರಶ್ನೆ ಕೇಳಿದ್ರೆ ಸುಲಭ ಉತ್ತರ ಕೊಡ್ರೆ ಕಷ್ಟ ಕೊಡ್ಬೇರಾ ಉಟ್ರನೆ ಬರೋದಿಲ್ಲ ನಿಗಲ್ ಸರಿ ಮಲ್ಪ ಬಂದು ಎದುರು ಪತ್ತೊಂದು ಆಪುಂಡ ರಡ್ಡಗಾರ ತಗೊಲ್ಲ ಇದನ್ನೆಲ್ಲ ಸರಿ ಆತಿಜ ಸರಿ ಮಲ್ಪ ಬಂದು ಎದುರೇ ಪತ್ತೊಂದು ಪೋಪುಣ ಅಂಚ ಆಪುಂಡ ಹಲೋ
ಓ ವಿಜಯ ಕರ್ನಾಟಕ ಪತ್ರಿಕೆ ಇಡೀ ಕಂಬಳದ ಒಟ್ಟಿಗೆ 8 ಗಂಟೆ ಅಂಡ ಇಟ್ಟು ಇರಲು ಪಾರ್ದಿನ ಟೈಮಿಂಗ್ ಏತು ಪಂಡ ಬಾರಿ ಡಿಟೇಲ್ ಅದು ಕರಿನ ನರಿಂಗಾಣ ಕಂಬಳದ ಕೊರಿಯರು ಪಾರ್ದಿತ್ತೇರು ಅವೇ ವಿಜಯ ಕರ್ನಾಟಕ ಪತ್ರಿಕೆ ಕಂಬಳ ಉಂತುನ ಕಂಬಳ ಒರಿಯೋಡು ಪಂಡು ಹೋರಾಟ ಮಲ್ತನ ಸಂಸ್ಥೆ ಅವು ಯಾನ ಅಕ್ಲೇನ ಪರೊಂದು ಮಾತ ಮಾಧ್ಯಮದಕ್ಕೂ ಕಂಬಳ ಒರಿಪೆರ ಪ್ರಯತ್ನ ಮತ್ತನಗಳು ಉಳ್ಳೇರು ಅಂಡ ವಿಶೇಷವಾದ ವಿಜಯ ಕೋಟಿ ಅಂದ್ರೆ ನೇತ ಬಗ್ಗೆ ಒಂದು ಅನಲೈಸ್ ಮಲ್ತದು ಉಡ್ಬಾರ ಅಂದವೆ ಏನು ಪಾತಿರ್ದುಲ್ಲ ತೊಂದರೆ ಇರು ಬಲ್ಲಿ ಒಳ್ಳೆ ಬಿಟ್ಪೇರು ಕೂಡ ಹೇಳಿ ಆಪ್ಜಿಗೆ ವಿಜಯ ಕೋಟೆ ಅಂತ ಬಾರಿ ಪುರ್ಲದ ಐಕ್ ಬೋಡ್ತಾನೆ ಎಂಚಿನ 8 ಗಂಟೆ ಕಂಬಳ ಆಂಡು ಒಟ್ಟಿಗೂ ಈತ ಜೊತೆ ಇರಲು ಪಾರನ ಪೂರ್ತಿ ಐತು ನೀನು ಮಾತೊಂದು ಅಂಕಿಅಂಶ ಮತ್ತೆ ಕೊಡ್ತೀರಿ ಇನಿ ಮಾಧ್ಯಮ ಅಂತ ಪಂಡ ಇನಿ ಸೋಷಿಯಲ್ ಮೀಡಿಯಲ್ಲಿ ಪೂರ ಬಾರಿ ಆತು ಫಾಸ್ಟ್ ಉಂಡು ಅವು ನಮ್ಮ 10 ಮೀಟರ್ ವೇಗೋಡು ಪಂಡ 110 ಕಿಲೋಮೀಟರ್ ವೇಗೋಡು ಸೋಷಿಯಲ್ ಮೀಡಿಯಾ ಮತ್ತೆ ಉಂಡು ನೀನು ದಾಯಿಗೆ ಪಂಡು ಪಂಡ ಕಂಬಳ ಮಲ್ಪೇರು ನಂಗೆ ಅವಕಾಶ ತಿಕ್ಕಿನ ಒಂಜಿ ಐತನ ಏನೊಂದು ಚೌಕಟದಲ್ಲಿ ಕಂಬಳ ಮಲ್ಪೊಂದು ಅವಕಾಶ ತಿಕ್ಕೊಂಡು ಆ ಅವಕಾಶ ನಮ್ಮ ಓಲು ಸದ್ಬಳಕೆ ಮಲ್ತ ಅಂತ ಪ್ರಶ್ನೆ ಉಲಾಯಿ ಬರಲಿಂದ ಪಂಡ ಪೂರ ಪೋಪಿನ ಬೆಡ್ರೂಮ್ಗಳ ಓಡೆ ಬರ್ರೆ ಬಂಟ ಅಲ್ಪನೆ ಉಂಟು ಅವು ಇರ್ನ ಬೋಗಾರ್ದು ಕಡೆ ಏನೈತೆ ಬಂಡ್ಪು ಬುಡ್ಪುಜಾರ ಪೊಕ್ಕಡೆ ಜನ ಮಾಳಕಲ್ಲೇ ಭರತ್ ಸರಸ್ವಟರು ಚೆನ್ನಾಗಿ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಬೆಳವಾಯಿ ಪೆರೋಡ್ ಪುತ್ತಿ ಗುತ್ತು ಕೌಶಿಕ್ ದಿನಕರ್ ಶೆಟ್ಟನ 2ನೇ ನಂಬರ್ ಇರಲು ಬಲ್ಲದ ಎಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ ಕೋಟಿ ಕರೆತ ಬೆಳವಾಯಿ ಪೆರೋಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರು 2ನೇ ನಂಬರ್ ಇರಲು 32ನೇ ವರ್ಷದ ಅಡವಿನಂದಿಕೂರು ಕೋಟಿ ಚೆನ್ನೈ ಜೋಳುಕರೆ ಕಮಲಕೂಟರು ಭಾಗವಹಿಸಾದನ 22 ಜೊತೆ ಇರಲಿ ಫೈನಲ್ 1ನೇ ಬಹುಮಾನ ಬೆಳವಾಯಿ ಪೆರೋಡಿ ಪುತ್ತಿಗುತ್ತು ದಿನಕರ್ ಬಿ ಶೆಟ್ಟರು 2ನೇ ನಂಬರ್ ಇರಲಿಗೆ ಚೆನ್ನೈ ಕರೆಕ್ಟ್ ಮತ್ತನ ಮಾಳಕಲ್ಲೇರಿ ಭರತ್ ಶೆಟ್ಟರ್ ಇರಲಿಗೆ ಬಲ್ಲದಲ್ಲಿ ವಿಭಾಗದ 32ನೇ ವರ್ಷದ ಕೂಟದ 2ನೇ ಬಹುಮಾನ 11.79 11.85.06 1ನೇ ಬಹುಮಾನದ ತೀರ್ಪಡಿನ ಬೆಳವಾಯಿ ಪೆರೋಡ್ ಪುತ್ತಿಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರು 2ನೇ ನಂಬರ್ ಗಿಡನಾರು ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರು 2ನೇ ಬಹುಮಾನದ ತೀರ್ಪಡಿನ ಮಾಳಕಲ್ಲೇರಿ ಭರತ್ ಶೆಟ್ಟರ್ ಗಿಡನಾರು ಬಜಗೋಳಿ ಜೋಗಿಬಿಟ್ಟು ನಿಶಾಂತ್ ಶೆಟ್ರು ಪುರುಷೋತ್ತಾಂಡ ಚಪ್ಪಾಳೆ ಬುಟ್ಲಿ ಒತ್ತಾಯತ್ತು ನಾವರ್ದ ಮಲ್ಲ ವಿಭಾಗಗಳು ಫೈನಲ್ ಪ್ರವೇಶ ಮಾಡ್ತದೆ ಒಂದು ನಿಮಿಷ ಅವ್ರು ರಿಪ್ಲೈ ಒಂದಿಪ್ಪು ಲೈಕ್ ಪಂಡೆ 1ನೇ ಬಹುಮಾನ ಬೆಳವಾಯಿ ಪೆರೋಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ 2ನೇ ನಂಬರ್ ದರ್ಲೆಗೆ 2ನೇ ಪದರು ಪಾಂತೆ ಬೊಕ್ಕ ಬುಲ್ಲೆ 2ನೇ ಗಿಡನಾರು ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರು 2ನೇ ಬಹುಮಾನ ತೀರ್ಪು ಪಡೆದ ಮಾಳಕಲ್ಲೇರಿ ಭರತ್ ಶೆಟ್ಟರ್ನ 2ನೇ ಬಹುಮಾನ 2ನೇ ಗಿಡನಾರು ಬಜಗೋಳಿ ಜೋಗಿಬಿಟ್ಟು ನಿಶಾಂತ್ ಶೆಟ್ರು 2ನೇ ಪದರ ಅಪ್ಪು ಬೊಕ್ಕ ಚಿನ್ನು ನಾವರ್ದ ಮಲ್ಲ ವಿಭಾಗಗಳು ಫೈನಲ್ ಪ್ರವೇಶ ಮಾಡ್ತದೆ 1ನೇ 2ನೇ ಬಹುಮಾನದ ಸ್ಪರ್ಧೆ ಕರೆಕ್ಟ್ ತಯಾರ ಹೊಂದಲರೆ ಹೊಸ್ಮಾರ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ ನೆರಲು ಚೆನ್ನೈ ಕರೆಕ್ಟ್ ಕಕ್ಕಪದ ಪೆರಂಗಾಲ ಬಾಬು ತನಿಯಪ್ಪ ಗೌಡ ನೆರಲು ಕೋಟಿ ಕರೆಕ್ಟ್ ಬಮ್ರನ ಬೈಲು ವಂದಿತ್ ಶೆಟ್ರೆ ಹೊಸ್ಮಾರ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ನಾವರ್ದ ಮಲ್ಲ ಗಿಡಬರೆ ಕಕ್ಕಪದ ಪೆರಂಗಾಲ ಕೃತಿಕ್ ಗೌಡ್ರೆ ಕಕ್ಕಪದ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡರನ್ನ ನಾವರ್ದ ಮಲ್ಲ ವಿಭಾಗದ ಗಿಡಬರೆ ಹೊಸ್ಮಾರ್ ಸೂರ್ಯಶ್ರೀ ದೇರ್ಲು ಬಾರ್ಗಿ ಬೊಕ್ಕ ಮುಖೇಶ್ ಕಕ್ಕಪದ ಪೆರಂಗಾಲ್ದಿರ್ಲು ಚೆನ್ನೈ ಬೊಕ್ಕ ಬಂಗಾಡಿ ಗುಂಡು ಚೆನ್ನೈ ಕರೆ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ ನೆರಲಿಗೆ
ಕೋಟಿಕರೆ ಕಕ್ಕೆಪದ ಪರಂಗಾಲ ಬಾಬು ತನಿಯಪ್ಪ ಗೌಡ ನೆರಳಿಗೆ. ಒಸ್ಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ಟರ್ ನೀರ್ಲು ಚೆನ್ನೈ ಕಿರಟುಲ್ಲ ಕೋಟಿ ಕಿರಟ ಕಕ್ಕೆಪದ ಪಿರಂಗಾಲು ಬಾಬು ತನ್ಯಪ್ಪ ಗೌಡ್ರ ನೀರ್ಲೋಲ್ಲ. ಹಲೋ ಓ ಗಿಡ ನಕುಲು ಬೇತೆ ಬುಧರ್ ಬೇತೆ ಮತ್ತೆ ಉಂಡು ಮೂಲು ಅಂದೆ ಪ್ರೇಕ್ಷಕರನ್ನ ಎಂಚಿನ ಬಂಡ್ಪಿರತ್ತ ಕಾಲ್ ಬರೋದು ಗಿಡ ಏನಾರು ಅಣ್ಣ ನಮ್ಮ ಏರ್ನ ಬುಧರ್ ಮೂಲು ಕೊಡ್ತಾರೆ ಐನೇ ಪರೋಡ ಬಜೋಗಳಿ ಜೋಗಿ ಬೆಟ್ಟು ನಿಶಾಂತ್ ಶೆಟ್ಟರ್ನ ಪುದರ್ರೆ ಬಾಡ್ರೆ ಬಂದಿರ್ ಅಂದ ಅವೇ ನಮ್ಮ ಐನೇ ಪರೋಡತ್ತ ಅಂದ ಗಿಡ ಏನಾರು ನತೇಶ್ವರ ಆಂಡಲ ಮುಲ್ಪ ಅಂಚ ಬಂದಿರು ಬಜೋಗಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ಟರ್ನ ಪುದರ್ ಪಡನ್ ಪಂಡಿರ್ ಅಂದಂದ ಅವು ಪ್ರೇಕ್ಷಕರಿಗೆ ಮತ್ತೆ ತೂಪಿನಕ್ಲೆ ಮತ್ತೆ ಗುರ್ತುಂಡತಿ ಅಂದ ಅಂಚ ನಮ್ಮ ಪಣ್ಣಗೆ ನಂಗೆ ಒಲ್ಲ ತತ್ತು போயது பண்ணி அந்த அக்கல ஃபோன் வந்து பண்பினி ಬಿಟ್ಟ ಐಕೆ ನಮ್ಮ ಪಣ್ಪನೆ ಸ್ಪಷ್ಟನೆ ಕೊರ್ನೆ ಐಕ್ ಅಂದ ಇರುತ್ತ ಯಜಮಾನ್ರ ಏರ್ನ ಪುದರ್ ಕೊರ್ರೆ ಬಂಡ್ತಾರ ಆ ಪುದರ್ ನಾವು ಲೆತ್ತ ಪಣ್ಪ ಖಂಡಿತ ವ್ಯತ್ಯಾಸಲು ಅಕಲ ಲೈಟ್ ಮಲ್ತುಂದು ನಮ್ಮ ಅತ್ತ ಐಕ್ ಅವನ್ ಅಂಚಾದು ಗಿಡ ಇನ್ನತೆ ಸೇರಿದ ಮತ್ತೆ ಸಭೆ ತೂತುನತೆ ಅಂಚಾದು ಪ್ರಶ್ನೆ ಇಜ್ಜೆ ಇಟ್ಟು ಜಿಜ್ಞಾಸೆಲ್ಲ ಇಜ್ಜಿ ಅದೇ ಹಾ ಈ ಚರ್ಚೆಯನ್ನು ಇಲ್ಲಿ ಮುಗಿಸಲಾಗಿದೆ ಎಲ್ರಿಗೂ ಧನ್ಯವಾದಗಳು. ಪ್ರೇಮಲ್ಪಳೆ ಬೊಮ್ರಾನ ಬೈಲು ಒಂದೇ ಶೆಟ್ರು ಒಸ್ಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ರ ನಾವರದ ಮಲ್ಲ ಇರ್ಲಿಂಗಿಡವರು ಕಕ್ಕೆಪದ ಪಿರಂಗಾಲು ಕೃತಿಕ್ ಗೌಡ್ರು ಕಕ್ಕೆಪದ ಪಿರಂಗಾಲು ಬಾಬು ತನ್ಯಪ್ಪ ಗೌಡ್ರನ ನಾವರದ ಮಲ್ಲ ಇರ್ಲಿಂಗಿಡವರು. ಹಲೋ ಓ ಎರ್ಲೆ ಪುದರ್ಪ ನೋಡು ಒಸ್ಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ರನ ಇರ್ಲು ಬಾರ್ಗಿ ಬೊಕ್ಕ ಮುಖೇಶ್ ಕಕ್ಕೆಪದ ಪಿರಂಗಾಲು ಬಾಬು ತನ್ಯಪ್ಪ ಗೌಡ್ರನ ಇರ್ಲು ಚೆನ್ನೈ ಬೊಕ್ಕ ಗಂಗಾಡಿ ಗುಂಡು ಹೊಸ್ಮಾರು ಸೂರಿಸಿ ರತ್ನ ಸದಾಶಿವ ಶೆಟ್ಟ ನೆರಳು ಚೆನ್ನಾಗಿ ಕರೆಟುಲ್ಲ ಕೋಟಿ ಕರೆಟ್ ಕಕ್ಕೆಪದ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡ್ರ ನೆರಳುಲ್ಲ ಬೊಮ್ರಾಣ ಬೈಲು ಒಂದಿತ್ತು ಶೆಟ್ರು ಹೊಸ್ಮಾರು ಸೂರಿಶ್ರೀ ರತ್ನ ಸದಾಶಿವ ಶೆಟ್ಟರನ್ನ ನಾಯರದ ಮಲ್ಲೇರನ ಗಿಡವೇರೆ ಕಕ್ಕೆಪದ ಪೆರಂಗಾಲು ಕೃತಿಕ್ ಗೌಡ್ರು ಕಕ್ಕೆಪದ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡ್ರ ನೆರಳಿನ ಗಿಡವೇರೆ. ಹಲೋ ಹಲೋ ಇತ್ತೇನೆ ಪನೊಂದುಲ್ಲ ಮುಕುಲ್ಲ ತಡ ಮಲ್ಪ ಲಕ್ಷಣ ಉಂಡು ಐಕ ಅವಕಾಶ ಕೊರಂದೆ ಕೂಡಲೇ ಬಿಡ್ಬಾರ್ದು ಅಣ್ಣ ರಡ್ಡು ಪಲ್ದಾಗಲ್ಲ ಸಾಕರ ತೋಡಣ ಬುಡ್ಡನೆ ಇರ್ಲು ಒಂದು 5-10 ಮಿನಿಟ್ ತೊಲೈಕ್ ಅಂತ ಬತ್ತು ಉಂತುವ ಅಂದೆ ತಡ ಅಂಡ ಇರ್ಲು ಉಂತರ ಕೇಳುಜ ಅವು ಎರ್ಲೇನು ಸ್ವಾಭಾವಿಕ ಸಂಗತಿಲವು ಐಕ್ಲಿಗೆ ಪಾರ್ರೇಪು ಬೇತಿ ವಿಷಯ ಗೊತ್ತುಜ್ಜಿ ಅಂದು ಒಂದು 10 ಮಿನಿಟ್ ಮುಟ್ಟ ಕಾಪುವ ಅಂದು ಎಂಕ್ಲೆ ನೇದ ಬುಡುಪೇರನ್ ಬುಕ್ಕ ಬಾಯಿ ಬತ್ತಂದ್ರೆ ಬಂತು ನಿಕಲ ತಿಗಲೆಗೆ ಪತ್ತೊಂದು ತಿಗಲೆ ಮಾರ ಎಂಕುಲ್ ಪಾರುವ ಬಾಯಿ ಬರನ್ನೆಟ್ಟು ನಮ್ಮ ಬದುಕಿಯ ಇದನ್ನ ಸುಮಾರು ಜನಕ್ಕೂ ನಿರ್ಣಯಿಸುವ ಇರ್ಲು ನಿಕಲೇನು ಮಂಗನಕ್ಲೇನು ಪತ್ತೊಂದು ಎಂಕುಲ್ ಪಾರ್ವತ್ತ ಅಂತ ಬಂತುವ ಎಂಕಲೆಲ್ಲ ಬಂತುವ ನಿಕಲೊಂದು ಏಸರ್ತಿ ಎಂಕಲ್ಲ ಪುದರ್ ಬಂದ್ ಪರಿ ಅಂತ ಏತು ಬೊಬ್ಬೆ ಬಾಡುವಾರೆ ಅಂದ್ ನಿಕಲಿಗೆ ಭಾಷೆ ಇಜ್ಜ ಅಂತ ಕೇಂದುವ ಹಾ ಅಂಡ ಇರ್ಲಿಗೆ ಮಾತ್ರ ಅರ್ಥ ಆಪುಡು ನಮ್ಮಡ ಜಾಸ್ತಿ ಬುದ್ಧಿಲ ಉಂಡು ಖಂಡಿತ ಬುದ್ಧಿ ಇತ್ತಿನ ಮನುಷ್ಯರು ನಮ್ಮ ಇಂಚ ಮಲ್ಪಗೆ ಬೊಕ್ಕ ಐಕಲು ಒಂಚೂರು ಹೆಚ್ಚಿಗೆ ಮಲ್ದಿಡ ತಪ್ಪುದಾನೆ ಅತ್ತ ಮನಸ್ಸಲ್ಲ ನೆರಂದೆ ಬಾಯಿ ಬರ್ಪುಣ ಸೀದಾ ನಿರ್ತವ ಮುಲ್ಪ ತಿರ್ಗಿದ್ ಮಂಜೋಟ್ ತಿರ್ಗಿದ್ ಬರ್ತದೆ ಯಾಕಡೆ ಬಾರಿ ಪಂಡಾರತ್ತೀರಿ ಎನ್ನ ಸುದ್ದಿ ದಾನೆ ಮಲ್ತೆ ಎಂದು ಕೇಳುವ ಐಕೆ ಕಂಬಳದ ನಿಯಮ ಉಲ್ಲಂಘನೆ ನನಗೆ ಬೇಜಾರಾಪಿಂದ ಪಂಡ ಬೇತೆ ಕ್ರೀಡೆದ ಲೆಕ್ಕ ಕಂಬಳ ಹತ್ತು ಕಂಬಳ ಒಂಜಿ ಬಾಯಿ ಬರನ ಪಶು ತೊಟ್ಟುಗು ಬಾಯಿ ಬರ್ಪುಣ ಕಣ್ಣು ತೋಜುನ ಕೆಬಿಕೆಯನ್ನು ಮನುಷ್ಯನ ಸಂಬಂಧದ ನಡುಪುಣ ಅಂಚನ ಕಂಬಳ ನಮ್ಮ ಈತ ಮಾತ ಒದ್ದಾಟ ಬುಕ್ಕೊಂಜಿ ಕೂಡ ದಾಯಗಂದು ಕೇಂಡ ನಮ್ಮ ಅನಾದಿ ಕಾಲೋಡು ನಡತೊಂದು ಬತ್ತನಂಚಿನ ಸಂಸ್ಕೃತಿ ನೆಟ್ಟ ಆರಾಧನೆ ಉಂಡು ಆಚರಣೆ ಉಂಡು ಜಾನಪದ ಕ್ರೀಡೆ ಅಂದು ಒಪ್ಪುಗ ಅಂಡ್ ಆಚರಣೆದ ಒಟ್ಟುಗು ಮಾಪನ ಜಾನಪದ ಕ್ರೀಡೆ ಕಂಬಳ ಮನೋರಂಜನದ ಕ್ರೀಡೆ ಅತ್ತು నేను ಓಲ್ಲ ಏರ್ಲ ಪಂಡ್ರೆಲ ಬಲ್ಲಿ ಅವು ವಿಷಯಲತ್ತವು ಮನೋರಂಜನೆ ಅತ್ತು ಎಲ್ಲೇ ಬಾಲೆ ಅಂಗನವಾಡಿದ ಬಾಲೆ ಬಂದು ಡ್ಯಾನ್ಸ್ ಮಲ್ತಂದ ಅಪ್ಪಗ ಆ ಬಾಲ್ಯದ ಡ್ಯಾನ್ಸ್ ಖುಷಿ ಪಡೆವನ ಅಪ್ಪೆಮ್ಮೆ ಉಲ್ಲಿರತ್ತ ಅಂಚನೆ ಪೊರ್ಲುಡು ಪಾರ್ನು ಎರ್ಲೆ ಅಂತದ್ದು ಖುಷಿ ಪಡೆ ಪುನೈತು ಪ್ರೇಕ್ಷಕರು ಇಪ್ಪುನ ಮೂಲು ಯಾನ್ ದಾಯ ಅಂಗನವಾಡಿಗೆ ಹೋಲಿಕೆ ಮಲ್ತೆ ಏನ್ ಪಂಡ ಎರ್ಲುಂದು ಪಂಡ ಆ ಮುಗ್ಧ ಸ್ವಭಾವದ ಇರ್ಲು ಐಕುಲ್ ಮಲ್ಪನ ದಾದ ಪಾರುನ ಸಂಗತಿ ಉಂಡ ನೇಟ್ ಮಾನಸಿಕವಾದ ಖುಷಿ ಹೊರತು ಮನೋರಂಜನೆಗೋಸ್ಕರ ಅತ್ತು ಕಂಬಳ ಸಂಸ್ಕೃತಿ
ಕಂಬಳ ಆಚರಣೆ, ಕಂಬಳ ಆರಾಧನೆ, ಜಾನಪದ ಕ್ರೀಡೆ. ಖಂಡಿತ నేను సరి అర్థం అవుతుండ ఈ కంబಳದ ಒಂದು ಚೌಕಟ್ಟು ಪಂಡ್ಬದಾದ ಉಂಡ ನಂಗೆ ಸುಗ್ರೀವಾಜ್ಞದ ಮುಖಾಂತರ ಕಂಬಳ ಮಲ್ಪರೆ ಅವಕಾಶ ದಾದ ತಿಕ್ಕದಂಡ ಓ ಬುಟ್ರಿಗೆ ಬರಂದುಲ್ಲೇರಿ ಸುಗ್ರೀವಾಜ್ಞೆ ಕ್ಯಾನ್ಸಲ್ ಮಲ್ತ ಇತ್ತೇನೆ. ಪ್ರೇಮಲ್ಪಲ ಆಬ್ಜೆಕ್ಟ್ ಅಡಿಗೆ ಪ್ರೇಮಲ್ಪಲೇನ ತು ಗಂಟೆಡಂತ ರೆಡ್ ಬಾಲ್ దగ్గర ಗಂಟೆಡುಂತಲೆ ಬಲೆ ಬಲೆ ಲಿತ್ತು ಒಟ್ಟು ಬಲೆ ರೆಡ್ ಬಾಲ್ దగ్గర ಬಲೆ ಬಲೆ ಲೆತ್ತುನ್ ಹಲೋ ಓ ಎಕಾಡು ಪಂಡಾರ ಬುಡ್ ಪೇருந்து ಬುಟ್ರಿಗೆ ಬರಂದುಲ್ಲೇರಿ ನಾನು ಸುಗ್ರೀವಾಜ್ಞೆಯಿಂದಾನೆ ಮಲ್ಪಡು ಇತ್ತೆಪ್ಪಡು ಮೊಗಲೇ ನಿಂಗೆ ಬಿಡೋನ್ವಾ ಅದಕ್ಕೆ ಸ್ಟೇಕ್ ಅಂತಾರ ಇದು. ಓ ಸುಗ್ರೀವಾಜ್ಞೆಗೆ ಸ್ಟೇಕ್ ಅಂತಾರ. ಜಿ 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 ಅಪ್ಪನ್ಲೆ ಹಲೋ ಓ ತಾನೆ ಬುಟ್ರಿಗೆ ಬರಂದುಲ್ಲೇರಿ ಇದು ಆಪಿನ ಕಡೆ ಬರೋ ರೆಡ್ ಬಾಲ್ దగ్గర రెడ్ బాల్ దగ్గర పుడతాను సాకర కోడు హలో ಸರ್ತಿಲ ದುಂಬ ಬೇರೆ ಫೋನ್ ತೆಪ್ಪನೊಂದು ರೆಡ್ ಬಾಲ್ దగ్గర ಯಾನು ಸುರುಕೆ ಪಂಟೆ ತಡ ಮಲ್ಪೇರು ಮುಕ್ಕಲು ತಡ ಅಂಡ ಇರ್ಲು ಅಂತಾರೆ ಕೇಂಜ ಅಂದು ರೆಡ್ ಬಾಲ್ దగ్గర ಗೊತ್ತುಂಡವು ಗಂಟಲು ಒಂಜ ಜಪ್ರೇನು ಅಂತ ಹೇಳಿದ್ರು ರೆಡ್ ಬಾಲ್ దగ్గర ಉಂತಲೆ ಉಂತಲೆ ಗಂಟದು ಒಂಜ ಜಪ್ಪರೇನೆ ಅಂತ ಹೇಳಿದ್ರು ರೆಡ್ ಬಾಲ್ దగ్గర
ದಾದಾ ದುಮ್ಮ ಬೇರೆ ಫೋನ್ ದೆಪ್ಪುನ ಬಿಡ್ರಜ್ಜ ಲಿತ್ತು ರೆಡ್ ಬಲ್ ತಗಲ ಲಿತ್ತು ನೀ ಹಲೋ ಓ ಓ ದಾನೆ ಪುಟ್ರಿಗೆ ಬರಂದುಲ್ಲೇರು ಬುಡ್ರಿಗೆ ಬರೋದು ಬುಡುಪನ ಲಕ್ಷ ನೋಡಿ ಇಜ್ಜಿರಾಕು ಮುಂದ ಇಡಕ್ಕೆ ತೋಜುನು ಲಿತ್ತು ನೀ ಹಲೋ ಓ ಓ ಮೀಯಾರದ ಮೀಟ್ ಬರ್ಸ ಬರೋದು ನಿನಗೆ ಅಂದ ಓಹೋ ಮುರಾಣಿ ಮಂಗಳವಾರದಾನಿ ಮುಲ್ಪ ಈ ಪರಿಸರ ಬಾರಿ ಬರ್ಸ ಈ ಪುರ್ತರು ಮತ್ತೆ ಬರ್ಸ ಬರ್ಪನ ಪುರ್ತತ್ತು ಅದೇ ಮನುಷ್ಯನ ವಿಕೃತಿ ಜಾಸ್ತಿ ಆನಾಗ ಪ್ರಕೃತಿಲ ವ್ಯತ್ಯಾಸ ಅವನ್ ಬಜ್ಜೆ ಇದ್ದ ಬುಳೆನೆ ಕಮ್ಮಿ ಇತ್ತನ ಬಜ್ಜೆ ಮತ್ತೆ ನುಂಗೇರೆ ಪಾಡ್ದಿತ್ತನು ದಿಢೀರ್ ಬರ್ಸ ಬತ್ತನು ಅವಲ ಪೋಂಡು ಅದೇ ಈ ಪ್ರಕೃತಿಯ ವಿಕೃತಿಗೆ ಪೋಂಡ ಮನುಷ್ಯ ವಿಕೃತಿ ಮಲ್ಪನಾಗ ಪ್ರಕೃತಿಯಾಗಿ ಸರಿಯಾದ ಸ್ಪಂದನ ಮಲ್ಪನ ಪನ್ಪಣಕ್ಕೆ ಒಂದು ಮಾತು ಉದಾಹರಣೆ ಇಲ್ಲ ಖಂಡಿತ ಬ್ರಿಟಿಷರ್ನ ಕಾಲೋಡು ವಯನಾಡ್ ಅವ್ರು ಮಾತ್ರ ಬಿಲ್ಡಿಂಗ್ ಮಲ್ಪೆರೆ ಬಲ್ಲಿ ಪಂದು ಆ ಕಾಲೋಡು ಪಂಡಿತ್ತಿರಿಗೆ ಅವ್ರು ಒಂಜಾತ ರೆಸಾರ್ಟ್ ಮಲ್ತೀರು ಮುರಾಣಿದ ಬಲ್ಲೋಡು ಒಲ್ಪ ಇತ್ತಿರಿಂದ ಅಕ್ಲೆಗಳ ಗೊತ್ತುಜು ಇತ್ತಿನ ಅಕ್ಲೆಗಳ ಗೊತ್ತುಜು ಒಲ್ಪ ಇತ್ತ ಅಂತ ಅವನ್ ಒಂದು ಮಾತ್ರ ಪ್ರಕೃತಿಗೆ ಮಲ್ಪನ ಅನ್ಯಾಯ ಇಲ್ಲ ಒಂದು ಪಣ್ಪನು ಅಂಚ ಮಣ್ಣಿಗೆ ಏತು ಗೌರವ ಕೊರ್ಪನ ಮಣ್ಣದ ಮರ್ಯಾದೆದಾದ ನಮ್ಮ ಎನ್ನೋನ ಮನುಷ್ಯದ ಬದುಕಿಗೆ ಏಪ ಪ್ರಯತ್ನ ಮಲ್ಪೋನ ಆ ನೀನ್ ಚಿತ್ತನ ಅತ್ತಾನ್ನ ಬರ್ತರು ಈ ಚಳಿತ ಬರ್ತರು ಬರ್ಸ ಬರ್ಪಣ್ ಮಕ್ಕ ದಾದ ಅರ್ಥ ಅದೇ ಅಪ್ಪಾಗ ನವರಮ್ಮಣಿ ಸರಿ ಇಜ್ಜಿಂದ ಬಂದ್ಬಿಟ್ಟು ನೀವು ಮಾತಿರ್ಲತ್ತ ಎರಲ್ಲ ಬೇಜಾರು ಮಾಡ್ಬಿಟ್ಟು ಸರಿ ಇತ್ತನಗಳು ಒಂದು ಇಜ್ಜನ್ ನಕಲಿ ಬಂದ್ಬಿನಿ ಅದೇ ಮಾತ್ರೆಗ್ಲತ್ತ ಮಾತಾಡಿಗ್ಲತ್ತ ರಾಸಿಗೆ ಬೋಲಿ ಬಟ್ರಿ ಇಜ್ಜೆ ಇಟ್ಟು ಅನ್ನ ಎಡ್ಡೆನ್ ತಗೊಳ್ಳು ಮಸ್ತ್ ಜನ ಇತ್ತು ಇಟ್ಟು ನಮ್ಮ ಮಾತು ಇಲ್ಲ ಅನ್ನ ಇರ್ಲ ಏನಿಲ್ಲ ಅದೇ ಇರ್ದಲ್ಲ ಬೇಜಾರು ಮಾಡ್ಬಿಡಿ ನಮ್ಮ ಎಡ್ಡೆನ್ ತರಲ್ಲ ಹತ್ತಿಂದ ಅಕ್ಕಲ್ಲ ಸಾಧಿರೇ ಉಲ್ಲ ನಮ್ಮ ಅಂದ್ ಅದೇ ಅಂದ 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 ಎರೆಲ್ಲ ಬೇಜಾರು ಬಿಡ್ಚಿ ಇದು ಮುಕುಲ್ನ ಕತೆ ದಾದಂದು ಹೊಸ್ಮಾರದಗಳು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಕಕ್ಕೆ ಬಲ ಪೆರಂಗಾಲ್ದಗಳು ನಾಯರದ ಬಲ ವಿಭಾಗದ ಫೈನಲ್ ದ ಸ್ಪರ್ಧೆ ಚೆನ್ನೈ ಕರೆತ್ತ ಚೆನ್ನೈ ಕರೆತ್ತ ಚೆನ್ನೈ ಕರೆತ್ತ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರಲ್ಲಿಗೆ 32ನೇ ವರ್ಷದ ಅಡವಿನಂದಿಕೂರು ಕೋಟಿ ಚೆನ್ನೈಯ ಜೋಡುಕರೆ ಕಮಲಕೂಟದ ನಾಗರಮಲ್ಲ ವಿಭಾಗದ 1ನೇ ಬಹುಮಾನ 1164 1179 ಕೋಟಿ ಕರೆಕ್ಟ್ ಬತ್ತನ ಕಕೆಬದ ಬೆರಂಗಾಲ ಬಾಬು ತನ್ಯಪ್ಪ ಗೌಡರಲ್ಲಿಗೆ ನಾಗರಮಲ್ಲ ವಿಭಾಗದ 32ನೇ ವರ್ಷದ ಕೂಟದ 2ನೇ ಬಹುಮಾನ 1ನೇ ಬಹುಮಾನದ ತೀರ್ಪು ಪಡೆಯ ಹೊಸಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ಎರಡನಿಗೆನಾದ ಬೊಂಬಾಣ ಬೈಲು ವಂದಿತ್ ಶೆಟ್ರ್ 2ನೇ ಬಹುಮಾನ ತೀರ್ಪು ಪಡೆಯ ಕಕ್ಕೆಬದ ಪೆರಂಗಾಲು ಬಾಬು ತನ್ಯಪ್ಪ ಗೌಡರ ಎರಡನಿಗೆನಾರು ಕಕ್ಕೆಬದ ಪೆರಂಗಾಲು ಕೃತಿಕ್ ಗೌಡರು ನಮ್ಮ ಒಂದು ಪೇಮೆಂಟ್ ಅದ ಚಪ್ಪಾಳೆದ ಕುಲಾವ ನಿಖಲ್ ಮಾತ್ರ ಇಂಚೆನೆ ಬಿಟ್ಟು ನಿಖಲೆ ಪೇಮೆಂಟ್ ಇಜ್ಜಿ ನಾವಿರದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ಹೊಸ್ಮಾರ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನಲ್ಲಿಗೆ ಎರಡನೇ ಪದವರು ಬಾರ್ಗಿ ಬೊಕ್ಕ ಮುಖೇಶ್ ಎರಡನೇ ಗಿಡ ಏನಾರು ಬೊಂಬರಾಣ ಬೈಲು ಒಂದಿತ್ತು ಶೆಟ್ರು ನಾಯರದ ಮಲ್ಲ ವಿಭಾಗದ 2ನೇ ಬಹುಮಾನ ಕಕ್ಕೆಬದ ಪೆರಂಗಾಲ ಬಾಬು ತನ್ಯಪ್ಪ ಗೌಡರಲ್ಲಿಗೆ ಎರಡನೇ ಪದವರು ಚೆನ್ನೆ ಬೊಕ್ಕ ಗುಂಡು ಎರಡನೇ ಗಿಡ ಏನಾರು
ಕಕ್ಕಿಪದ ಪೆರಂಗಾಲು ಕೃತಿಕ್ ಗೌಡರು ಒಂದು ಲೈವ್ಗೋಸ್ಕರ 2ನೇ ಸರ್ತಿ ಪಂಡಿನಾವೆ ಏರ್ಲ ಬೇಜಾರು ಮಲ್ಪೆರಿಜ್ಜಿ ಪರ ಉಳಿತಿನ ಅಕಲಿಗೆ ಪಾಪ ಒಲೆ ಎಕಡ ದುಬೈಡ್ ಫೋನ್ ಮಲ್ತು ಪಂಡಿರತ್ತ ಬಲ್ಲದೇರ್ಲು ಪುಣ್ಣಗ ತಡ ಅನ್ನಗ ಎಂಕುಲು ಒಣಸ್ ಮಲ್ಪೆ ಅಡಿಗೆ ಶುರು ಮಲ್ತ ತಯಾರಾಂಡು ಅಂಡ ಇರ್ಲೇನು ಬಿಡೊಂದು ಇಜ್ಜೇರು ಪಾಪ ಅಕಲ್ನ ಪರಿಸ್ಥಿತಿ ಎಂಚೆ ಇಪ್ಪು ಈತ ಉಮೇದ್ರ ಕಂಬಳ ತೂನಗ ಈತ ತಡ ಅನ್ನಗ ಇತ್ತೆ ಮೂಲ ನಮಾಂಡ ಅವ್ರಿಗೆ ಬರೀಟ್ ಇತ್ತಿನ ಎಡಪಕ್ಕಲೊಂದು ಪಾತಿರುಲ್ಲಿ ಅತ್ತನ ನಂಗೆ ಇರ್ಲಿನ ಪರಿಸ್ಥಿತಿ ನಂಗೆ ತೋಜುಡು ಪರ ದೇಶೋಡಕುಲೊಂದು ತೂನಗ ಏತ್ ಬೇಜಾರಾಪಣಕ್ಲಿ ಈತ ತಡ ದಾಯ ಮಲ್ಪಿರಪ್ಪ ಅಂದ ಆಪುಂಡು ಸಮಸ್ಯೆಲು ಸಾವಿರ ಇಪ್ಪರೆ ಯಾರು ಅಂಡ ಸಮಸ್ಯೆಲು ಮಾತ್ರ ಬರಿಕದಿದು ಕಂಬಳ ಸುಧಾರಣೆ ಮಲ್ಪರೆ ನಮ್ಮದಾದ ಸಾಕಾರ ಮಲ್ಪೊಂಡು ಪ್ರತಿ ವರ್ಷ ಆಲೋಚನೆ ಮಲ್ತಂಡ ಈ ಸಮಸ್ಯೆಲೇ ಇಜ್ಜಾತೆ ನಾರಾ ಯುವರಾಜ್ ಜನರ ವಜ ನಂಬರ್ ದೇರ್ಲು ಕೋಟೆ ಕಿರೀಟುಲ್ಲ ಚೆನ್ನೈ ಕಿರೀಟ ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ನ 2ನೇ ನಂಬರ್ ದೇರ್ಲು ಬಡ್ಕಳ ಹರೀಶರು ನಾರಾವಿ ಯುವರಾಜ್ ಜನರ ವಜ ನಂಬರ್ದ ಅಡ್ಡಪಲ ದೇರ್ಲಿನ ಪಲಾಯಿ ಮುಟ್ಟುವಿರು ಬೈಂದೂರು ಮಹೇಶ್ ಪೂಜಾರು ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ನ 2ನೇ ನಂಬರ್ದ ಅಡ್ಡಪಲ ದೇರ್ಲಿನ ಪಲಾಯಿ ಮುಟ್ಟುವಿರು ಒಂದು ಇರ್ಲೇನ ಪುದರ್ಲ ಪಣ್ಣಿಗೆ ನಾರಾವಿ ಯುವರಾಜ್ ಜನರ ವಜ ನಂಬರ್ದ ಎರ್ಲು ಬಾಬು ಬೊಕ್ಕ ಕರ್ನಿ ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ನ 2ನೇ ನಂಬರ್ದ ಎರ್ಲು ಕಾಟಿ ಬೊಕ್ಕ ದೂಜೆ ಅಡ್ಡಪಲ ವಿಭಾಗದ ಫೈನಲ್ ಸ್ಪರ್ಧೆ ಈ ಒಂದು ಸ್ಪರ್ಧೆ ಅಂಡ 32ನೇ ವರ್ಷದ ಕೂಟದ ಬಹುಮಾನ ವಿತರಣೆ ಸಮಾರಂಭ 32 ವರ್ಷ ಸರಿ ಲೆಕ್ಕಾಚಾರ ಪಂಡ 10 ವರ್ಷ ಕೊಂಚ ಕರೆ ಮಲ್ತ ನಂಚಾಂಡು ಅಡುಗೆ ನಂದಿ ಕೂರದ ಕಂಬಳ ಒಂದು 3ನೇ ಸರ್ತಿದ ಕರೆ ನಿರಂತರವಾದ ಕಂಬಳ நடத்துண்டு ಪಂಪನಕ್ಕೆ ಅರ್ಥದಾದ ಕೆಂಡ ಇನ್ನಿಲ್ಲ ನಮ್ಮ ನೆನಪು ಮಲ್ಪಡು ಕೊಳಚೂರು ಗುತ್ತು ಜಯ ಶೆಟ್ಟರ್ನ ಒಂದು ಹಿರಿತ ನೋಡು ಕೊಳಚೂರು ಕೊಂಡು ಸುಕುಮಾರ್ ಶೆಟ್ಟರ್ನ ಒಂದು ನೇತೃತ್ವಡು ಈ ಊರ್ದ ಜವಣೇರ್ನ ಮಾತ ಸಾಕಾರಡು ಗುರು ಹಿರಿಯಕಲ್ನ ಆಶೀರ್ವಾದಡು ಈ ಕಂಬಳ ನಿರಂತರವಾದ ನಡತೊಂದು ಬರ್ರಿ ಸಾಧ್ಯ ಆಂಡು ಏರಗಂಡ್ಲ ಅವ್ರ ಆತು ಒಂಜಿ ಕರೆ ಪೋಂಡು 2ನೇ ಕರೆಲ್ಲ ಪೋಂಡು ಕೂಡ ದಾಯ ಈ ಕಂಬಳ ಅಂತ ಪಂಪನೊಂಜಿ ಒಂಜಿ ಮಾನಸಿಕವಾಯಿನ ಬೇಜಾರಾತು ಅಂಡ್ ಐಕ್ ಮಾತ ಕ್ಯಾರ್ ಮಲ್ಪಂದೆ ಕಂಬಳ ಅಡ್ವೆ ನಂದಿಕೊಂಡು ಮಲ್ತದೇ ಸಿದ್ಧ ಅಂತ ಪಂಪನ ತಯಾರಿ ಮಲ್ತೊಂದು ಈ ಜಾಗೇನ ಮಾತ ನಮ್ಮ ಅಪಗ ತೂತೋಡ ಮೂಲ ಕಂಬಳ ಕರೆ ಮಲ್ಪನ ಪರಿಸ್ಥಿತಿ ಎತ್ತಿಜಿ ಅಪಗ ಗಟ್ಟಿ ಮನಸ್ಸು ಮಲ್ತದ ಮೂಲ ಕರೆ ನಿರ್ಮಾಣ ಮಲ್ತೇರನ್ ಪಂಡ ಸುಕುಮಾರ್ ಶೆಟ್ಟರ್ನ ಧೈರ್ಯದ ಒಟ್ಟುಗ ಜೊತೆ ಆತನ ಮಾತಿರ್ಲ ಅಕ್ಲಿಗೆ ಪೂರ ನಮ್ಮ ಅಭಿನಂದನೆ ಸಭೆಟ್ಟು ಇತ್ತಿನ ಕುಲಣ್ಣವರ ಚಪ್ಪಾಳೆ ಕೊರಡು ಖಂಡಿತ ಇಂದು ನಮ್ಮ ಅಡ್ವೆ ನಂದಿ ಕೂರ್ದ ಗೌರವದ ಪ್ರಶ್ನೆ ಚಪ್ಪಾಳೆ ನಿಖುಲ್ದಾಲ್ ದುಡ್ಡು ಕೊರದು ಕೊರ್ಪಿನ ತಂಡ ಕೆಲವು ಜನಕ್ಕೆ ಐಟ್ಲ ಅಸಹ್ಯ ನಿಖಲು ಇಲ್ಲ ಬಾಕಿಲ್ ಬತ್ತ ನಕಲಿ 2 ಉಪವಾಡೋರು ಮಾರ 2 ಚಪ್ಪಾಳೆ ಕೊರಂದ ನಕಲು ಥೋ ನಮ್ಮ ಊರ್ದ ಹೊರ ಜೋಡು ಚಪ್ಪಾಳೆ ಕೊರಲಿ ಅವು ಮುಕುಲ್ ಕೈ ಬಿಟ್ರೆ ಅಪ್ಪಜಿ ಬಲಿ ಲೆತ್ತು ರೆಡ್ ಬಾಲ್ ತಗಲ ಕಂಬಳ ಅಂತ ಪಂಪನಕ್ಕೆ ಶಕ್ತಿ ಉಂಡು ಕಾಂತಾರ ಸಿನಿಮಾ ಅಂಡು ಕಾಂತಾರ ಸಿನಿಮಾ ಸುರುತ ಒಂದು ಗಲಾಟೆನೇ ಇರಲಿಲ್ಲ ಮೆಟ್ಲು ಕೊರ್ಪಣ ವಿಷಯ ಒಂದು ಗಲಾಟೆ ದೃಶ್ಯ ಅವು ನಮ್ಮಲ್ಲ ಆಯ್ತು ಬರೀಟ್ ಒಂಚೂರು ಇತ್ತ ಅಪ್ಪಗಲ ನಮ್ಮ ಸ್ವಂತ ಪಾತ್ರ ಇತ್ತು ನೈಟ್ ಕಂಬಳ ಕ್ಷೇತ್ರಗಳು ಉದ್ದೇಶಪೂರ್ವಕವಾಗಿ ಗಲಾಟೆ ಮಾಡಿದ್ರೆ ತಪ್ಪುಗಳನ್ನು ಮಾಡಿದ್ರೆ ಉದ್ಧಾರ ಆದ ಚರಿತ್ರೆ ಇಲ್ಲ ಅಂತ ಪಂಡ್ಬಿಟ್ಟು ನಮ್ಮ ಸ್ವಂತ ಡೈಲಾಗ್ ಆಯ್ತು ದಾಯಗನ್ ಪಂಡ ಕಂಬಳದ ಈ ಜಾಗೆಡ ಒಂದು ಸತ್ಯ ಅನ್ನುಂಡು ಖಂಡಿತ ಈ ಜಾಗೆಡ ಒಂದು ಧರ್ಮ ಅನ್ನುಂಡು ಈ ಧರ್ಮನು ಮೀರಿದ ಇರಲ ಪೋಯರಿಗೆ ಆಪುಜಿ ಇತ್ತೆ ಲೇಟೆಸ್ಟ್ ಎಂಚ ಅಂದ್ ಪಂಡ ಅರ್ಜೆಂಟ್ ಇತ್ತಿನ ಫ್ಲೈಟ್ ಇಟ್ಲ ಪೋಲಿ ಹೋಗ್ಬೇತೆ ಅಣ್ಣ ಪೋದು ಮುಟ್ಟು ಜಾಗ ಅಡಿ ಮುಡ್ಪವರ ಪಗ ಅರ್ಜೆಂಟ್ ಇಜ್ಜಿ ರೈಲ್ ಪೋಯಿ आजी आप जी गाड़ी की पिरमल प्ले पिरमल ताप ने किने बले रेड बल तकला
ಹಲೋ, ಓ ಈ ಪುರತು ನಮ್ಮೊಟ್ಟಿಗೂ ಬಹುಮಾನ ವಿತರಣಾ ಸಮಾರಂಭ ಪಾಲ್ಪಡಿದರೆ ಪಡುಬಿದ್ರಿ ಠಾಣೆದ ಆರಕ್ಷಕ ಠಾಣೆದ ಠಾಣಾಧಿಕಾರಿಗಳು ಸನ್ಮಾನ್ಯ ಪ್ರಸನ್ನ ಬತ್ತು ನಮ್ಮೊಟ್ಟಿಗೂ ಕಮಲೋತ್ಸವ ಪಾಲ್ಪಡೆ ಹೊಂದಿಲ್ಲರು. ಸನ್ಮಾನ್ಯ ಠಾಣಾಧಿಕಾರಿಗಳಿಗೆ ಕಮಲ ಸಮಿತಿ ಪರವಾದ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಗೌರವಾದ ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ನಮ್ಮ ಏಪಲ್ ಒಂಜಿ ಪಾತಿರ ಪನ್ನೀರಗುಂಡು ಆರಕ್ಷಕರು ಅಂದ್ರೆ ದೇಶ ಕಾಯುವ ಸೈನಿಕರು ನಮ್ಮ ದೇಶವನ್ನು ಹೇಗೆ ಕಾಯ್ತಾರೋ ನಮ್ಮನ್ನೆಲ್ಲ, ನಮ್ಮ ಮನೆ, ನಮ್ಮ ಜೀವನ ಎಲ್ಲ ಕಾಯುವವರು ಆರಕ್ಷಕರು. ಅಂಡ ಒಂಜಿ ಇಲ್ಲಡೆ ಒಂಜಿ ಪೊಲೀಸ್ ಇಂಚಿನ ಸಮಸ್ಯೆ ಬಂದು ಲೇಟ್ ಅಂಡ ನಮ್ಮ ಬಾಯಿಡ್ದು ಬರ್ಪಿನ ಪಾತಿರದಾದ ಗೊತ್ತುಂಡ ಪೊಲೀಸ್ ಹಾಕಲು ಸಾಯ್ತೀರಿ ಇತ್ತೇರ್ಲ ಬೈಜೇರು ಅಕಲ ಇಲ್ಲಡದಾದ ಸಮಸ್ಯೆ ನಮ್ಮ ಕೇಳುಜ ಅಕಲಿಗೆ ದಾದ ಸಮಸ್ಯೆ ಉಂಡು ಒಂದು ಕೇಳುಜ ಖಂಡಿತ ನಮ್ಮ ಒಂದು ಕೆಲಸಕ್ಕೆ ಬರ್ತದೆ ಪೊಲೀಸ್ ತಕಲಿಗೆ ಆ ನಮ್ಮನೆ ನೆರ್ಪನವ ಒಂದು ಮಾತ ಬೇಜಾರಾದ ನಮ್ಮ ದಾರೆಲ್ಲ ತಪ್ಪು ಮಲ್ಪಂತೆ ಪೊಂಡಲ್ಲ ಓ ಬೆಚ್ಚೋಡು ನಂಗೆ ನೆರ್ಪಣಕ್ಕಲು ತಪ್ಪು ಅಕಲ್ ನತ್ತು ನಮ್ಮ ಅಕ್ಕಲೇನು ಪೊರ್ಲೂಡು ತೂತುಂಡ ನಂಕಲಾತಿ ಗೌರವ ಕೊಡ್ತೀವಿ ಅಕ್ಕಲು ಖಂಡಿತ ದಾನೆ ನಂದಕ್ಕೆ ಎಡ್ಡೆ ನಂದು ಬಣ್ಪೇತ ದಾನೆ ಅಂದಕ್ಕೆ ಎಡ್ಡೆ ಬೆನ್ನೆ ಬಣ್ಪಣತ್ತ ಒಂದು ಪೊಲೀಸ್ ತಕಲಿಗೆ ನಮ್ಮ ಕಲ್ಪದ ಗುರ್ನಿ ಇನ್ನು ಜನಸ್ನೇಹಿ ಪೊಲೀಸ್ ಅಡ್ಡಪಲೈದ ಫೈನಲ್ ಸ್ಪರ್ಧೆ ನಾರಾವಿ ಕೋಟಿಕರೆಟ್ ಚೆನ್ನೈ ಕರೆಟ್ ಬೋಳಾರ ಕೋಟಿಕರೆತ್ತ ನಾರಾವಿ ಯುವರಾಜ್ ಜೈನ್ರ 1 ನಂಬರ್ದಲ್ಲಿ 32ನೇ ವರ್ಷದ ಅಡವೆನಂದಿಕೂರು ಕೋಟಿ ಚೆನ್ನೈ ಜೋಡುಕರೆ ಕಮಲಕೂಟದ 1ನೇ ಬಹುಮಾನ 12:30 12:63. ಚೆನ್ನೈ ಕ್ರಿಕೆಟ್ ಬತ್ತಿನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ 2ನೇ ನಂಬರ್ದಲ್ಲಿ ಅಡ್ಡಬಲ ವಿಭಾಗದ ಇನ್ನಿನ ಕೂಟದ 2ನೇ ಬಹುಮಾನ. 1ನೇ ಬಹುಮಾನ ತೀರ್ಪು ಪಡೆದ ನಾರಾವಿ ಯುವರಾಜ್ ಜೈನ್ರ 1 ನಂಬರ್ದಲ್ಲಿ ಗಿಡನಾರು ಭಟ್ಕಳ ಹರೀಶರೇ. 2ನೇ ಬಹುಮಾನ ತೀರ್ಪು ಪಡೆದ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ 2ನೇ ನಂಬರ್ದಲ್ಲಿ ಗಿಡನಾರು ಬೈಂದೂರು ಮಹೇಶ್ ಪೂಜಾರ್. ಅಡ್ಡಪಲಾಯ್ದ ವಿಭಾಗದ 32ನೇ ವರ್ಷದ ಕೂಟದ 1ನೇ ಬಹುಮಾನ ನಾರಾವಿ ಯುವರಾಜ್ ಜೈನ್ರ 1ನೇ ನಂಬರ್ದಲ್ಲಿ ಎರಡನೇ ಪುದರು ಕರ್ಣೆ ಬೊಕ್ಕ ಬಾಬು. 1ನೇ ಬಹುಮಾನ ಪಡೆಯ ಎರಡನೇ ಗಿಡನಾರು ಭಟ್ಕಳ ಹರೀಶರು. 2ನೇ ಬಹುಮಾನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ 2ನೇ ನಂಬರ್ದಲ್ಲಿ ಎರಡನೇ ಪುದರು ಕಾಟಿ ಬೊಕ್ಕ ದೂಜೆ. ಎರಡನೇ ಗಿಡನಾರು ಬೈಂದೂರು ಮಹೇಶ್ ಪೂಜಾರ್. ಅಣ್ಣ ಬಹುಮಾನ ಪಡೆಯ ಎರಡನೇ ಯಜಮಾನರಕ್ಕಲು ಎರಡನೇ ಗಿಡ ಹಾಕಲು ತೀರ್ಪುಗಾರರಾದ ಸಾಕಾರ ಮಲ್ದಿನಕ್ಕಲು ಮಾತಿರಲ ವೇದಿಕೆಗೆ ಬರಡು ಬಹುಮಾನ ವಿತರಣದ ಕಾರ್ಯಕ್ರಮ ಮಾತಿರಲ ಪಾಲ್ಪಡೆ ಒಂದು ಕಾರ್ಯಕ್ರಮವನ್ನು ಪೊರ್ಲು ಮಲ್ತುಕೊಂಡು ಬಂದು ನಿಖಲು ವಿನಂತಿ ಮಲ್ತೊಂದುಲ್ಲ. ಕಂಬಳ ತೂಯಿನ ಇತರೇಟ ಕಂಬಳ ತೂಯಿನ ಮಾತ ಪ್ರೇಕ್ಷಕರಿಗಳ ಅಡುವೆ ನಂದಿಕೂರದ ಕೋಟಿ ಚೆನ್ನೈ ಕಂಬಳ ಸಮಿತಿ ಪರವಾದ ದಿಂಜಿದು ಉಡಲ್ದ ಸೋಲ್ಮೇನ್ ಸಂದಾಯಿತ ಮಲ್ತೊಂದುಲ್ಲ. ನಿಕುಲ್ಲ ಬಹುಮಾನ ವಿತರಣದ ಕಾರ್ಯಕ್ರಮ ಪಾಲ್ಪಡೆ ಹುಡುಗ ವಿನಂತಿ ಮಲ್ತೊಂದುಲ್ಲ. ಜೈ ಕಂಬಳ. ಹಲೋ, ಐದ ಬಗ್ಗೆ ಒಂದು ಕ್ವಿಜ್ ಏರ್ಪಾಡು ಮಾಡ್ತಿದ್ದ. ಆ ಕ್ವಿಜ್ಗೆ ಸುಮಾರು ಜನ ಸರಿ ಉತ್ತರ ಕಾಡಪಡ್ದಿರಿ. ಲಾಟ್ರಿದ ಮುಖಾಂತರ ಬಹುಮಾನ ನಿಗಂಟು ಮಲ್ಪ ಆ ಮುಖಾಂತರ ಆಯ್ತು ನಂಬರ್ ಬಹುಮಾನ ಪಡೆಯನಾರ ನಂಬರ್ ಮೊಬೈಲ್ ನಂಬರ್ ಚೀಟಿದಲ್ಲ ಮಲ್ಪರಿಜಿ ಮೊಬೈಲ್ ನಂಬರ್ ಬಣ್ಣೆ ಮೆಸೇಜ್ ಮಲ್ತನಕಲ್ಲ ಮೊಬೈಲ್ ನಂಬರ್ 8867942711 ಭಾರಿ ಕರೆಕ್ಟ್ ಆದ ಉತ್ತರ ಕೊಡ್ತೀರಿ. ನಮ್ಮ ಮಾತ ಮೋಕೆ ಮಲ್ಪನ ಲಿಂಗಪ್ಪಣ್ಣೆ 2,000 ರೂಪಾಯಿದ ಬಹುಮಾನ ಘೋಷಣೆ ಮಲ್ದಿರಿ. ಈ ನಂಬರ್ ದಾದ ಪಂಟನ ಹಾಕಲು ವಿಜಯರಡ ದುಡ್ಡು ಕೊಡ್ತೀರಿ. ಕಂಗಿನ ಮನೆ ವಿಜಯ್ ಕುಮಾರ್ ರೆಗೆ ನಿಖಲ್ ಮೆಸೇಜ್ ಮಲ್ಪಲೆ ಗೂಗಲ್ ಪೇನ ನಿಖಲ್ ಫೋನ್ ಪೇನ ಎಂಚ ಉಂಡ ಇನ್ನು ಮಲ್ತೊಳ್ಳಿ. ಉತ್ತರ ಹೊಸ್ಮಾರ್ ಸೂರಶ್ರೀ ರತ್ನ ಸದಾಶಿವ ಶೆಟ್ಟರೇರ್ಲು
11:33 ಟಾಪ್ ಟೈಮಿಂಗ್. ಗಿಡತ್ತನಾರು ಮಂಜುನಾಥ್ ಗೌಡ್ರು. ಬಂಧು ಮಿತ್ರರನ್ನಾಗಲಿ ಬಹುಮಾನ ಏನನಿ ಸಮಸ್ಯೆಲಿತ್ತನಲ್ಲ ಏನು ಪೊರ್ಲುಡು ನಿಭಾವಣೆ ಮಲ್ಪರಂಚಿನ ಪೊಲೀಸ್ ಉಪನಿರೀಕ್ಷಕರ ಏನಂಚಿನ ಪ್ರಸನ್ನ MS ನಮ್ಮಡಪ್ಪ ವೇದಿಕೆಡು ಉಪಸ್ಥಿತರಿಲ್ಲರು ಆರ್ನ ದಿವ್ಯ ಹಸ್ತಡು ನಿಗಲಿ ಮಾತಿರಲ್ಲ ಗೆಂದಿನಾಗಲಿಗೆ ಬಹುಮಾನ ವಿತರಣೆ ಮಲ್ಪರಳ್ಳೇರು ಅಂಚನಿ ನಮ್ಮನ ಕಂಬಳ ಸಮಿತ ಮಾತ ಪದಾಧಿಕಾರನಾಗಲಿ ಒಂಜಿ ಕಂಬಳ ಯಶಸ್ವಿ ಅವಡನ್ನ ನೆತ್ತ ಪಿರವಡು ಒಂಜಿ ತಿಂಗಳು ಪೀರ ಬಂತು ಬೆಂದನಂಚಿನ ಮಸ್ತ್ ಜನ ಕಾರ್ಯಕರ್ತರನಾಗಲಿಲ್ಲಾರೆ ಮಾತಿರನ ಮನಸ್ಸಿಲ್ಲ ಒಂಜಿ ನಮ್ಮ ಕಂಬಳ ಪುರ್ಲಾವಡು ಆ ಪುರ್ತುಗು ಮುಗ್ಗಿಡು ನನ್ನ ಅಪೇಕ್ಷೆ ಹಿಡಿತಾರೆ ನಮ್ಮ ಎಣ್ಣಿನಾತು ಬೇಗ ಆಯ್ಜಿಂಡಲ್ಲ ಇದಮುಟ್ಟದ ಕಂಬಳಡಿ ಈ ಕಂಬಳ ನೀವಂತೆ ಬೇಗ ಆಯ್ಲಕ್ಕ ತೋಜನು 142 ಜೊತೆ ಭಾಗವಹಿಸಿಕೆದ ಕಂಬಳ ಕೂಟ ಕರಿನ ವರ್ಷಲ್ಲ ನಮ್ಮ 2:30 ಗಂಟೆಗೆ ಬಹುಮಾನ ವಿತರಣೆ ಕೊಡ್ತಾ ರಾತ್ರಿದ ಕೆಲವು ತಾಂತ್ರಿಕ ತಡಕಾಯಿ ನಡೆದ ಹತ್ರ 2 ಗಂಟೆ ವಿಳಂಬಾಣೆ ನಿನ್ನ ಮಾತ ಮೊದತ್ತದ ಈ ಕಂಬಳ ಯಶಸ್ವಿ ಆತನು ಕಂಬಳಗೆ ಸಹಕಾರ ಕೊರ್ನಂಚಿನ ಮಾತ ದಾನಿಲ್ನಗಳಿಗೆ ಈ ಕಂಬಳದ ಬಗ್ಗೆ ಹೆಚ್ಚಿನ ಪ್ರಚಾರ ಮಲ್ತನ ಪತ್ರಿಕಾ ಮಾಧ್ಯಮದಾಗಲಿಗೆ ಈ ಕಂಬಳದ ಯಶಸ್ವಿ ಕಾರ್ಯನಿರ್ವಹಣೆ ಮಲ್ತನಂಚಿನ ಪೊಲೀಸ್ ಸಿಬ್ಬಂದಿದಾಗಲಿಗೆ ಈ ಕಂಬಳಡೆ ಬೆಂತನಂಚಿನ ಮಾತ ಸ್ವಯಂ ಸೇವಕ ಬಂಧುಲ್ನಗಳಿಗೆ ತೀರ್ಪುಗಾರಾದ ಸಹಕಾರ ಮಲ್ತನಂಚಿನ ನಮ್ಮನ ಮಾತ ಹಿತೈಷಿ ಸ್ನೇಹಿತರನಗಳಿಗೆ ಗಂತದಲ್ಪ ಉತ್ತುದು ಈ ಕಂಬಳನೆ ಕೋಡಿರದ ಬುಕ್ಕ ಇನಿ ಮುಟ್ಟಲ್ಲ ಆ ಗಂತಲ್ಪನೆ ಉತ್ತುದು ಆ ಕಂಬಳನ ಸುಧಾರಣೆ ಮಲ್ತನಂಚಿನ
ಕಟ್ಪಾಡಿ ಚುಕ್ಕಾಡಿ ಸಂತೋಷ್ ಶೆಟ್ರಿಗೆ, ಜಿಲ್ಲಾ ಕಮಲ ಸಮಿತಿ ಗೌರವಾಧ್ಯಕ್ಷರಾದ ಯರಮಾಳ್ ರೋಹಿತ್ ಹೆಗ್ಡೆರಿಗೆ, ಮುಣಕೂರು ಶೇಖರ್ ಶೆಟ್ರಿಗೆ, ಸಾಣೂರು ಪ್ರವೀಣ್ ಕುಮಾರ್ ಶೆಟ್ರಿಗೆ, ಅಂಚರಿ ಮಾತಾ ದೇವೇಂದ್ರ ಕೋಟ್ಯಾನ್ರಿಗೆ, ಪಲ್ಲಿಮಾರ ದೇವೇಂದ್ರ ಕೋಟ್ಯಾನ್ರಲ್ಲ ಈ ಕಂಬಳಡಿಯರು ಗಿಡದ ಬಹುಮಾನ ಪಡೆಯಿನಾರಿನಿ ಕಂಬಳದ ಸುಧಾರಣೆ ನಮ್ಮಡಪ್ಪ ಕೈ ಜೋಡಿಸದ್ನಾರೆ. ಅಂಚನಿ ನಮ್ಮನ ಬಂಧು ಮಿತ್ರರನ್ನಾಗಲಿ ನಮ್ಮ ಜವಣೆರು ನಮ್ಮ ಕಂಬಳದ ಬೆಂತರಂಚಿನ ಮಾತಾ ಜವಣೆರಿಗಿಲ್ಲ ಎಲ್ಲರೂ ಮಾತೊಬಾರ ಈಶ್ವರ ದೇವರನ್ನ ಆಶೀರ್ವಾದ ಇಪ್ಪಡೆ 40 ವರ್ಷ ನಿಗಳಿಗೆ ಕಂಬಳದ ಬೇಲ ಮಲ್ಪನಂಚಿನ ಯೋಗ ಭಾಗ್ಯ ಕರುಣಿಸವಡನ್ನು ಪಡೆದ ದೇವರಡ ಕೇಳೊಂದು ನಮ್ಮ ದಿಂದರಂಚಿನ ಇರುತ್ತೆ ಯಜಮಾನರಾಗಲಿ ಐನಾತ್ ಬೇಗ ನಿಗಲಿ ವೇದಿಕೆಗೆ ಬರೋದು ನಿಗಲಿ ವಿನಂತಿ ಮಾಡ್ತಾನೋಣ. ಅಪ್ಪು ಬತ್ತಾನ ಅಪ್ಪನೇ ಬತ್ತಾರ ಅಪ್ಪನೇ ಅಲ್ಲರ ಅಜಿತೆ ಅಜಿತ್ ಅಲ್ಲ ಅಜಿತಾನೆ ರೆಫರ್ನಾಗ್ಲಿ ಒಂದು ಸಾಲ ಬಾರ್ದು ಬಿಡ್ತಾನೆ ಬರ್ನೇ ಬಾಡ್ಗನ ರೆಫರ್ನಾಗ್ಲಿ ಒಂದು ಸುದೀಪ್ ಸುದೀಪ್ ಶಾಲ್ ಬಾರ್ದು ಬಿಡ್ತಾರೆ ಒಂದು ಈ ಕಂಬಳದ ಪೊರ್ಲುದ ಪ್ರಚಾರಕವ್ರ ನಮ್ಮ ಕುಡ್ಲ ಚಾನಲ್ದ ನವನೀತ್ ಶೆಟ್ರ್ ಕದ್ರಿದ ಬುಳ್ಳಿನ ಬನ್ನ ಬಿರುದನು ಇಂಚಪದ ದಿನಟ್ಟು ಪಡೆದು ಕಂಬಳ ಕ್ಷೇತ್ರಗೆ ಬಾರಿಯಾತ್ ಕೊಡುಗೆಯನ್ನು ಕೊರೆದು ಕಂಬಳನ ವಿಶ್ವಾದ್ಯಂತ ನೇರ ಪ್ರಸಾರಣ ಕೊರ್ನ್ಯ ಕದ್ರಿ ನವನೀತ್ ಶೆಟ್ರ್ಲ ನಮ್ಮಡಪ್ಪ ವೇದಿಕೆಗೆ ಉಪಸ್ಥಿತರಲಿರಿ ಅವರೆಲ್ಲ ಈ ಸಂದರ್ಭಡು ಆತ್ಮೀಯತೆ ಗೌರವಿಸುವ ಒಂದು ಬಹುಮಾನ ವಿತರಣಾ ಕಾರ್ಯಕ್ರಮಕ್ಕೆ ನಮ್ಮ ದುಂಪು ಹೊಂದಿಲ್ಲ. ಪಡುಬಿದ್ರಿ ಪೊಲೀಸ್ ಠಾಣೆದ ಪೊಲೀಸ್ ಉಪನಿರೀಕ್ಷಕರು ಪ್ರಸನ್ನ MS ಈ ಬಹುಮಾನ ವಿತರಣಾ ಪ್ರತಿ ವರ್ಷ ಮಲ್ಪಲೇಕನೇ ಈ ವರ್ಷ ನಮ್ಮನ್ನ ಉಪನಿರೀಕ್ಷಕರು ಬಹುಮಾನ ವಿತರಣೆ ಮಲ್ಪರಲೇರು. ಶ್ರೀ ಪ್ರಸನ್ನ MS ಮೇರೆಗೆ ಕಂಬಳ ಸಮಿತ ಪರವಾದ ಸಮಸ್ತ ಕಂಬಳ ಅಭಿಮಾನ ಪರವಾದ ಆತ್ಮೀಯವಾಯಿನ ಸ್ವಾಗತ ಬಯಸೋದಿಲ್ಲ. ಅಚ್ಚನಿ ನಮ್ಮ ಕಂಬಳದ ಈ ನಮ್ಮ ಕುಡ್ಲದ ಚಾನಲ್ದ ನವನೀತ್ ಶೆಟ್ಟಿಗೆ ಪ್ರೀತಿಪೂರ್ವಕವಾದ ಆತ್ಮೀಯವಾಯಿನ ಸ್ವಾಗತವನ್ನು ಬಯಸುವ. ಅಂಜನಿ ಕಟ್ಪಾಡಿ ಚುಕ್ಕಾಡಿ ಸಂತೋಷ್ ಶೆಟ್ರು ಇವರೆಲ್ಲ ಪ್ರೀತಿಪೂರ್ವಕವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತನ್ವ. ನಮ್ಮ ಕಂಬಳ ಯಶಸ್ವಿ ನಲ್ಪ ಪುರ್ಲೂರು ತೀರ್ಪುಗಾರಿಕೆ ಕೊರನಂಚಿನ ತೀರ್ಪುಗಾರನಾಗಲಿಗೆ ಗೌರವಿಸುವ ಒಂದು ಈ ಬಹುಮಾನ ವಿತರಣಾ ಕಾರ್ಯಕ್ರಮಕ್ಕೆ ನಮ್ಮ ದುಂಪು ಹೊಂದಿಲ್ಲ. ಕಂಬಳದ ತೀರ್ಪುಗಾರರೈನ ಉದ್ಘೋಷಕರೈನ ಎರ್ತೂರು ರಾಜೀವ್ ಶೆಟ್ರು ಅಂಜನಿ ಅಲ್ಲಿಪಾದೆ ಅಪ್ಪುಯಾನೆ ಒಲೆರಿಯನ್ ಡೇಸರ್ ಈ ಕಂಬಳನ ಯಶಸ್ವಿ ಮಲ್ಪ ಒಂದು ಪೊರ್ಲುದ ತೀರ್ಪುಗಾರಿಕೆ ಕೊರನಾಗಲಿ ಇರ್ಲನ್ ಬುಡ್ಪಂಲ್ಪ ಯಶಸ್ವಿ ನಿರ್ವಹಣೆ ಕೊರನಿ ಅಪ್ಪು ಯಾನೆ ಒಲೆರಿಯನ್ ಡೇಸ ಎರ್ತೂರು ರಾಜೀವ್ ಶೆಟ್ರು ಬೆಲೆ ಹಾಂ ಕಂಬಳದ ಗೌರವದ ಶಾಲನ ಪಾಡದ ಕಾರ್ಯಾಧ್ಯಕ್ಷರು ಸುಕುಮಾರ್ ಶೆಟ್ಟರಾಗಲಿಗೆ ಅಭಿನಂದಿಸಬಹುದುಲ್ಲರೆ. ಕುಕ್ಕುಂದೂರು ರವೀಂದ್ರ ಕುಮಾರ್ ಈದು ಪಾಡ್ಯಾರ ಮನೆ ಅಜಿತ್ ಕುಮಾರ್ ಕುಕ್ಕುಂದೂರು ರವೀಂದ್ರ ಕುಮಾರ್ ಈದು ಪಾಡ್ಯಾರ ಮನೆ ಅಜಿತ್ ಕುಮಾರ್ ಕಂಬಳನ ಯಶಸ್ವಿ ನಿರ್ಮಾಣ ಮಲ್ಪನಲ್ಪ ಇಂಚಪದ 3-4 ವರ್ಷದಕ್ಕೆ ಈದು ಪಾಡ್ಯಾರ ಮನೆ ಅಜಿತ್ ಕುಮಾರ್ ಕಂಬಳಡೆ ಇರ್ಲನ್ ಕಟ್ಟದಿರು ಗಿಡದ ಅನುಭವ ಇತ್ತಿನಾರೆ. ಕುಕ್ಕುಂದೂರು ರವೀಂದ್ರ ಕುಮಾರ್ ಇರುತ್ತೆ ಯಶಮಾನರಾದಿತ್ತು ನೀನು ತೀರ್ಪುಗಾರಾದ ಕಂಬಳ ಕುಟ್ಟೋಡು ಪಾಲು ಪಡೆವನ ಮಾತಾ ಕಂಬಳಡ್ಲ ಭಾಗವಹಿಸೋದು ಈ ಕಂಬಳನ ಪೊರ್ಲು ಮಲ್ಪನಲ್ಪ ಸಾಕಾರ ಕೊರ್ನಂಚಿನ ನಿಗಲಿಗೆ ಇರುವರೆಗಿಲ್ಲ ಅಭಿನಂದನೆಲು. ಶಿರ್ವ ವಿಶ್ವನಾಥ್ ಪ್ರಭುಗಳು ಸುದೀಪ್
ಸುದೀಪ್ ಅಂಡ್ ವಿಶ್ವನಾಥ್ ಪ್ರಭುಕುಲು. ಸತೀಶ್ ಹೊಸ್ಮಾರ್ ಒಂದು ಕಾರ್ಯಕ್ರಮ ಸುದೀಶ್ ಕುಮಾರ್ ಆರಿಗೇರ್ ಸತೀಶ್ ಹೊಸ್ಮಾರ್ ಒಂದು ಕಾರ್ಯಕ್ರಮ ನಿರ್ವಹಣೆ ಮಲ್ಪನಿಪ್ಪು ಕಂಬಳದ ಕಮೆಂಟ್ರಿ ಪನ್ನೈಪು ಪೂರ ಇಟ್ಲ ಒಂದು ನಿರ್ವಹಣೆ ಕೊರಂದಿಪ್ಪನ ಉದಯನ ಮುಖ ಸತೀಶ್ ಹೊಸ್ಮಾರ್ ಅಂಜನೀರ್ಲೇನು ಬುಡ್ಪಮ್ನಲ್ಪ 10-20 ವರ್ಷದ ಬಕ್ಕಲ ಸೇವ್ ಮಲ್ಪನಂಚಿನ ಸುದೀಶ್ ಕುಮಾರ್ ಆರಿಗ ಬಂಗಾಡಿ. ವಿಶ್ವನಾಥ್ ಪ್ರಭುಗಳು ಯಶವಂತ್ ಕಟ್ಪಾಡಿ ಅಣ್ಣ ಯಶವಂತ್ ಕಟ್ಪಾಡಿ. ಮಹಾವೀರ್ ಖಜೆ ಯಶವಂತ್ ಕಟ್ಪಾಡಿ. ಕಂಬಳ ಪ್ರಾರಂಭ ಅಂಡ ಬುಲ್ಪಿಗೆ ಬತ್ತದ ಕಂಬಳ ಅಡಿಪಿನಾರೆ ವೇಣೂರು ಖಜೆ ಮಹಾವೀರ್ ಜೈನ್ರೆ. ಕತ್ತಲೆಗೆ ಬತ್ತದ ಕಂಬಳ ಮೂಗಿನೆಟ್ಟು ಹೋಗ್ತನಾರೆ ಯಶವಂತ್ ಕಟ್ಪಾಡಿ. ತೀರ್ಪುಗಾರ ಹಿಡಿದು ತೊಂದರೆ ಅವರ ಬಲ್ಲಿ ಪೊರ್ತುಳ್ಳ ತೀರ್ಪುಗಾರನಾಗಲಿ ತಯಾರಿ ಪಡೋದು ಬನ್ನಂಚಿನ ಹೊಂದಾಣಿಕೆದ ತೀರ್ಪುಗಾರ್ರೆ ಅಶ್ವಥ್ ಕೆಲ್ಲ ಬುದ್ಧಿಗೆ ಸಂಕಪಣೆಯಲ್ಲಿರ ಸಂಕಪಣೆಯಲ್ಲಿ ಲಾಡಿ ಸುರೇಶ್ ಅಂಡ್ ಅಶ್ವಥ್ ಕೆಲ್ಲ ಬುದ್ಧಿಗೆ ಲಾಡಿ ಸುರೇಶ್ ಕುಮಾರ್ ಅಂಡ್ ಅಶ್ವಥ್ ಕೆಲ್ಲಪುತ್ತಿಗೆ ಒಂದು ಎರುಗಿಡದ ಅನುಭವ ಇತ್ತದೀನಿ ಫ್ಲಾಗ್ ರೆಫ್ರಿಗೆ ನಮ್ಮ ಉದಯನ್ ಮುಖರ್ಲ ಬೋಡು ಜವಣೇರು ಬೋಡುದು ಮನ್ನ ಅಂತೀನಪ್ಪ. ಲಾಡಿ ಸುರೇಶ್ ಇರ್ಬೇಕ ಅಶ್ವಥ್ ಕೆಲ್ಲಪುತ್ತಿಗೆ ಆ ಗಂತಡು ತೀರ್ಪುಗಾರರಾದ ಸಹಕಾರ ಮಲ್ಪನಾಗ್ಲಿ. ಜಗನ್ನಾಥ್ ಕಟ್ಪಾಡಿ ವಿಲಾಸ್ ಜೈನ್ ಬಲೆ ಜಗನ್ನಾಥ್ ಕಟ್ಪಾಡಿ ವಿಲಾಸ್ ಜೈನ್ ಅಂಡ್ ಕಟ್ಪಾಡಿ ಜಗನ್ನಾಥ್. ಸಿದ್ದಕಟ್ಟ ಕರ್ಪೆ ಜನಾರ್ದನ್ ನಾಯ್ಕರ್ ಬಲೆ ಒಂದು ಏರು ಗಿಡದ ಬಹುಮಾನ ಪಡೆಯಿನಾರು ಕಂಬಳದ ನಿರಂತರ ಪಾಲು ಪಡೆದೀನಿ ಬಾರಿ ಪುರ್ಲುದ ತೀರ್ಪುಗಾರಿಕೆ ಕೊರ್ನಾರು ಸಿದ್ದಕಟ್ಟ ಕರ್ಪೆ ಜನಾರ್ದನ್ ನಾಯ್ಕರ್ ಕಂಬ ಸುದರ್ಶನ್ ನಾಯ್ಕರ್ ಬಲೆ ರತ್ನಾಕರ್ ಸ್ಕೈವ್ಯೂ ರತ್ನಾಕರ್ ಗೋಪಾಲ್ ಶೆಟ್ರ್ ಸ್ಕೈವ್ಯೂ ರತ್ನಾಕರ್ ಪಿಂಕಿ ರೇಂಜರ್ಸ್ ರತ್ನಾಕರ್ ಬನ್ನಿ ಪಿಂಕಿ ಒಂಜಿ ಪುರ್ಲುದ ಹೊನ್ನಲು ಬೆಳಕದ ವ್ಯವಸ್ಥೆ ಧ್ವನಿವರ್ಧಕದ ವ್ಯವಸ್ಥೆ ಒಂಜಿ ಪೊಸತದ ಗ್ಯಾಲರ್ದ ವ್ಯವಸ್ಥೆ ಇನ್ನು ಕಂಬಳಡೆ ಕುರ್ಚಿದಿಂದ ಒಂಜಿಲ ಕುರ್ಚಿ ಒರಿಜಿದ ಮನ್ನಂಚಿನ ಅಪವಾದ ಉಂಡು ಕುಲ್ಲು ದೊತ್ತು ಓಡಂಡ ಆ ಗ್ಯಾಲರಿದ ವ್ಯವಸ್ಥೆ ಮಲ್ಪನಂಚಿನ ಪಿಂಗಿ ರತ್ನಾಕರ್ ಚಾನಲ್ದಾಗಲೇ ಪಾಡ್ದು ಮತ್ತೆ ಕಡೆ ನಮ್ಮ ಕೂಡಲೇ ಚಾನಲ್ದಾಗಲೇ ಪಾಡ್ದು ನಮ್ಮ ಕೂಡಲೇ ಚಾನಲ್ದಾಗಲೇ ಕಡೆ ಪಾಡ್ದು ನಮ್ಮ ಕೂಡಲದಾಗಲೇ ಪಾಡು ಬಿಟ್ಟು ಸರಿ ಸರಿ ಏನು ನನ್ನ ಬಹುಮಾನ ತಗೊಂಡು ಬಹುಮಾನ ಪಿಂಕಿ ದರ್ಬಲೆ ಬಹುಮಾನ ಪಡಿನ ಮಾತೇರ್ಲಿ ಬರ್ತರದ್ದೆ ಕುರ್ಚಿಗುಲ್ಲ ಪಿಂಕಿ ಅರೇಂಜರ್ಸ್ ಮಾತ ಕಂಬಳಗಳ ನನ್ನ ಗ್ಯಾಲರಿದ ವ್ಯವಸ್ಥೆ ಪಡಂಡ
ಪಿಂಕ್ ಇದಕ್ಕೆ ಅಂಡಾಂಡು ಸರಿ ಸುಮಾರು 100 ಮೀಟ್ರ್ ಉದ್ದದ ರೆಡ್ ಸೈಡ್ ಬಿಡ್ತೀನಿ ಗ್ಯಾಲರಿದ ವ್ಯವಸ್ಥೆ ಮಾಡ್ತಾರೆ ಕಂಬಳಡೆ ಗ್ಯಾಲರಿದ ವ್ಯವಸ್ಥೆ ಬೋರ್ಡು ನನ್ನ ಅಪೇಕ್ಷಿತ ಮಿತ ಇನ್ನು ವ್ಯವಸ್ಥೆ ಮಾಡ್ತಿದ್ದಾರೆ ಬರ್ತಾರೆ ನಮ್ಮ ಬಹುಮಾನ ವಿತರಣೆಗೆ ದುಂಪು ಅನ್ನಲ್ಲ ಕಂಬಳಡೆ 147 ಮಧ್ಯ ತೇರಲಿನ ಪಾಲ್ಪಡುವಿಕೆ ಇತ್ತಂಡ ಅಡ್ಡ ಫಲದಲ್ಲಿ ಬರ್ತಾರೆ ನಾರಾವಿದಾಗಲ ಬೋಳಾರ್ದಾಗಲ ಅಡ್ಡ ಫಲ ಇದ್ದಿರಲ್ಲ ನಾಗಲಿ ಸುದೀಪ್ ವಿಜ್ಞಾನ ಕೊಡುತ್ತೇನಾ ಸರಿ ಮಾತಾಡ ನೋಡಿ ಏನು ಬಾಕಿ ಏನ ಬಲ್ಲದೆ ಇಲ್ಲಿ ಇರಲನಾಗಲಿ ಬಹುಮಾನ ವಿಜೇತ ಯಜಮಾನರು ಬರ್ತಾರೆ ಬೆಳುವಾಯಿ ನಮ್ಮ ಬಹುಮಾನ ವಿತರಣೆಗೆ ದುಂಪು ಹೊಂದಿಲ್ಲ ಗೆಂದಿನಂಚಿನ ಮಾತಾ ಇರಲಿನ ಯಜಮಾನರಾಗಲಿ ಅಭಿನಂದನೆಗಳು ಕಂಬಳಾಡ್ ಪಾಲ್ಪಡಿದೆ 142 ಮಜಾ ತೇಟ್ರಿ 16 ಜನ ಬಹುಮಾನ ಪಡೆಯಲ್ಲ ಒರಿದನಗಲ್ಲ ಬಾರಿ ಪುರ್ಲದ ಓಟ ಕೊಡ್ತಾನಂಚಿನ ಮಾತ ಇರಲಿನ ಯಜಮಾನರಾಗಲಿಲ್ಲ ಆ ದೇವರ ನನಾಥ ಶಕ್ತಿ ಕೊರಡು ಕಂಬಳ ಕುಟ್ಟೋಡು ಪಾಲ್ಪಡೆಯವರ ಆ ಭಗವಂತಿಯರಿಗೆ ಶಕ್ತಿ ಕೊರಡು ಒಂದು ಕೇಳೊಂದು ಬಹುಮಾನ ವಿತರಣಾ ಕಾರ್ಯಕ್ರಮಕ್ಕೆ ನಮ್ಮ ದುಂಪು ಹೊಂದಿಲ್ಲ ಕನಪಲಾಜ ವಿಭಾಗದ ನಿಶಾನಿಗೆ ನೀರು ಏರ್ಪಾಡಿಲ್ಲ ನೀರು ತೂದು ಕೊರನ ಬಹುಮಾನದ 32ನೇ ವರ್ಷದ ಅಡವನಂಜಿ ಕೂರದ ಕೋಟಿ ಚೆನ್ನಯ್ಯ ಜೋಡುಕೊರೆ ಕಂಬಳಕೂಟದ ಕನಪಲಾಯ ವಿಭಾಗದ 1ನೇ ಬಹುಮಾನ ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟನೆರ್ಲೆಗೆ ಇರ್ಲೇನ ಗಿಡೈನರು ಬೈಂದೂರು ರಾಘವೇಂದ್ರ ಪವನದ ಬಹುಮಾನ ಗೇಂದಿನಗಲಿ ಗಂಜಿ ಟ್ರೋಫಿ ಗೌರವದ ಅಭಿನಂದನೆದ ಶಾಲ್ ಎರಡನೇ ಬಹುಮಾನ ಬಾರ್ಕೂರು ಶಾಂತರಾಮ್ ಶೆಟ್ಟರ್ 2ನೇ ನಂಬರ್ ದಿರ್ಲಿಗೆ ಗಿಡತ್ನಾರು ಬೈಂದೂರು ಭಾಸ್ಕರ್ ದೇವಾಡಿಗೆರೆ ಬಾರ್ಕೂರು ಶಾಂತರಾಮ್ ಶೆಟ್ಟರ್ 2ನೇ ನಂಬರ್ ದಿರ್ಲಿಗೆ ನೇ ವರ್ಷದ ಅಡವನಂದಿಕೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟದ ಬಲದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ನಂದಳಿಕೆ ಶ್ರೀಕಾಂತ ಭಟ್ನ 1ನೇ ನಂಬರ್ದಲ್ಲಿಗೆ 1ನೇ ನಂಬರ್ದ ನಂದಳಿಕೆ ಶ್ರೀಕಾಂತ ಭಟ್ನ 1ನೇ ನಂಬರ್ದಲ್ಲಿ ಗಿಡೈನರು ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರೆ ನಡುಮುಗಿಯರು ಕರುಣಾಕರ್ ಶೆಟ್ಟನ ಮೆಮೋರಿಯಲ್ ಆದ ಕೊರ್ನಂಚಿನ ಒಂಜಿ ಪವನದ ಬಹುಮಾನ ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರೆಗೆ
ಈ ವರ್ಷದ ಇದು ಮುಟ್ಟದ 7 ಕಂಬಳಡ್ಲ ಪ್ರಥಮ ಬಹುಮಾನ ಪಡೆಯನೇರ್ಲು. ಈ ವರ್ಷದ 7 ಕಂಬಳಡ್ಲ ಬಲ್ಲದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ಪಡೆಯನ ಓಟಗಾರೆ. ಇನ್ನಿತ್ತ ಕಂಬಳದ ಒಂಜಿ ಪವನದ ನಡುಮುಗೇರು ಕರುಣಾಕರ್ ಶೆಟ್ ಮೆಮೋರಿಯಲ್ ಒಂಜಿ ಪವನದ ಬಹುಮಾನದ ಓಟಗಾರೆ ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರ್. ನಡುಮುಗೇರು ಕರುಣಾಕರ್ ಶೆಟ್ರ ನೆನಪು ಸದಾನ ಮಾಡೋಂಡು ಆರ್ನ ನೆನಪುದ ಮೆಮೋರಿಯಲ್ ಬಹುಮಾನ ಪಡೆಯಿನಂಚಿನ ಬಂಬ್ರಾಣ ಬೈಲ್ ವಂದಿತ್ ಶೆಟ್ರ. ಮುಪ್ಪತ್ತೆರಡನೇ ವರ್ಷದ ಅಡವೆನಂದಿಕೂರದ ಕೋಟಿ ಚೆನ್ನಯ ಜೋಡುಕರ ಕಮಲಕೂಟದ ಬಲದ ಮಲ್ಲ ವಿಭಾಗದ 2ನೇ ಬಹುಮಾನ ಮಾಳಾನಂದ ನಿಲಯ ಶೇಖರ್ ಎ ಶೆಟ್ರ 2ನೇ ನಂಬರ್ ದರ್ಲೆಗೆ ಇರ್ಲೇನ ಗಿಡ ಇನಾರೆ ಭಟ್ಕಳ ಶಂಕರ್. ಅಡವೆನಂದಿಕೂರದ 25ನೇ ವರ್ಷದ ಬೆಳ್ಳಿ ಹಬ್ಬದ 1ನೇ ಬಹುಮಾನದ ತೀರ್ಪಡೆಯಿನಾಗಿಲ್ಲ ಮಾಳಾನಂದ ನಿಲಯ ಶೇಖರ ಎ ಶೆಟ್ರ ನೆರಲು. ಇಂಥ ದಿನ ಬಲದ ಮಲ್ಲ ವಿಭಾಗದ 2ನೇ ಬಹುಮಾನದ ತೀರ್ಪಡಿತೀರಿ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ರ 2ನೇ ನಂಬರ್ ದಿರ್ಲು ಇರ್ಲೇನ ಗಿಡತ್ನಾರೆ ಭಟ್ಕಳ ಶಂಕರ್. ಮುಪ್ಪತ್ತೆರಡನೇ ವರ್ಷದ ಅಡವೆನಂದಿಕೂರದ ಕೋಟಿ ಚೆನ್ನಯ ಜೋಡುಕರ ಕಮಲಕೂಟದ ಬಲ್ಲದ ಎಲೆ ವಿಭಾಗದ 1ನೇ ಬಹುಮಾನ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರ 2ನೇ ನಂಬರ್ ದರ್ಲೆಗೆ ಎರ್ಲನ್ ಗಿಡೈನಾರು ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರೆ. ಬಲ್ಲದೆಯಲ್ಲಿ ವಿಭಾಗದ 2ನೇ ಬಹುಮಾನ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರ ನೆರ್ಲೆಗೆ ಎರ್ಲೇನ ಗಿಡ ಏನಾರು ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರ. ಮುಪ್ಪತ್ತೆರಡನೇ ವರ್ಷದ ಅಡವೆನಂದಿಕೂರದ ಕೋಟಿ ಚೆನ್ನಯ ಜೋಡುಕರ ಕಮಲಕೂಟದ ಅಡ್ಡಬಲ ವಿಭಾಗದ 1ನೇ ಬಹುಮಾನ ನಾರಾಬಿ ಯುವರಾಜ್ ಶೈನರ್ನ 1ನೇ ನಂಬರ್ ದರ್ಲೆಗೆ ಎರ್ಲೇನ ಗಿಡ ಏನಾರು ಭಟ್ಕಳ ಹರೀಶರ್.
ಕೋಡಿಡ್ ದುಃಖ ನಿದ್ರೆ ಗಜ್ಜಿದ ಬಚ್ಚಿದಂಡಲ್ಲ ಈ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ಮುಣ್ಕೂರು ಶೇಖರಣೆ ಕಂಬಳ ಒಂಜಿ ಪೊರ್ಲ ಒಡಂಡೆ ಎತ್ತು ಬಂಗ ಉಂಡು ಇದು ಪ್ರಯತ್ನ ಇಂಜಿನ ಉಂಡು ಶೇಖರಣೆ ನಡಕೆ ನೋಡು ಅಡ್ಡಬಲಾಯ್ದ ವಿಭಾಗದ 2ನೇ ಬಹುಮಾನ ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ 2ನೇ ನಂಬರ್ ದರ್ಲೆಗೆ ಇರ್ಲೇನ್ ಗಿಡ ಏನಾರು ಬೈಂದೂರು ಮಹೇಶ್ ಪೂಜಾರ್. ಮೂವತ್ತೆರಡನೇ ವರ್ಷದ ಅಡವೆನಂದಿಕೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟದ ನಾವೆರ್ದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ಹೊಸ್ಮಾರು ಸುರೇಶಿ ರತ್ನ ಸದಾಶಿವ ಶೆಟ್ಟನೆರ್ಲೆಗೆ ಇರ್ಲೇನ ಗಿಡತ್ನಾರ್ ಬಂಬ್ರಾಣ ಬೈಲು ಒಂದಿತ್ ಶೆಟ್ರೆ. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನೆರ್ಲೆಗೆ ನಾವೆರ್ದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ಇರ್ಲೇನ ಗಿಡತ್ನಾರ್ ಬಂಬ್ರಾಣ ಬೈಲು ಒಂದಿತ್ ಶೆಟ್ರೆ. ನಾವೆರ್ದ ಮಲ್ಲ ವಿಭಾಗದ 2ನೇ ಬಹುಮಾನ ಕಕ್ಕೆಬದವ್ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡನೆರ್ಲೆಗೆ ಇರ್ಲೇನ್ ಗಿಡ ಇನಾರೆ ಕಕ್ಕೆಬದವ್ ಪೆರಂಗಾಲ್ ಕೃತಿಕ್ ಗೌಡರ್. ಸ್ವಂತ ಇಲ್ಲದ ಜವಣಿ ಗಿಡಪ್ಪನ ಈ ವರ್ಷದ 7 ಕಂಬಳಡ್ಲ ಫೈನಲ್ ಪ್ರವೇಶ ಮಲ್ದನಾಗಲೇ ಕಕ್ಕೆಬದವ್ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡರ್ನೆರ್ಲು ಗಿಡತ್ತನಾರೆ ಕಕ್ಕೆಬದವ್ ಪೆರಂಗಾಲ್ ಕೃತಿಕ್ ಗೌಡರ್. ನಾವೆರ್ದ ಇಲ್ಲಿ ವಿಭಾಗದ ಭಾಗವಹಿಸಿನ 29 ತೆರಳೆಡೆ 32ನೇ ವರ್ಷದ ಅಡವೆನಂದಿಕೂರದ ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳಕೂಟದ ನಾವೆರ್ದ ಇಲ್ಲಿ ವಿಭಾಗದ 1ನೇ ಬಹುಮಾನ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜು ಪೂಜಾರನ 1 ನಂಬರ್ ತೆರಲೆಗೆ ಇರ್ಲೇನ್ ಗಿಡ ಏನಾರೆ ಕುಂದ ಬಾರಂದಡಿ ಮಾಸ್ಟಿಕಟ್ಟೆ ಸ್ವರೂಪ್.
32ನೇ ವರ್ಷದ ಅಡವೆನಂದಿಕೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟದ ನಾಬೆರ್ದ ಎಲ್ಲಿ ವಿಭಾಗದ 2ನೇ ಬಹುಮಾನ ಎರಮಾಳು ಬುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ 1ನೇ ನಂಬರ್ ಇರ್ಲಿಕ್ಕೆ ಇರ್ಲೇನ ಗಿಡ ಏನಾರು ಪಟ್ಟೆ ಗುರುಚರಣ್ರೆ ಪುದರ್ನಿಗ್ಲಿ ಕೇಂದ್ರ ಇನಿ ಬಾಲಚಂದ್ರ ಲೋಕಾಯಿ ಶೆಟ್ರನಲ್ಲಿ ವೇದಿಕೆ എടുത്തു വന്നുള്ളാറ് ಎರಮಾಳು ಬುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟರ್ನ 1ನೇ ನಂಬರ್ ಇರ್ಲಿಕ್ಕೆ ಇರ್ಲೇನ ಗಿಡತ್ನಾರು ಪಟ್ಟೆ ಗುರುಚರಣ್ರೆ ಪೊರ್ಲುದ ಕ್ಯಾಂಟೀನ್ ವ್ಯವಸ್ಥೆ ಮಲ್ತರಂಚಿನ ಭರತ್ ಭತ್ತನಗಳಿಗೆ ಊಟೋಪಚಾರ ದುಡ್ಡು ಕೊರ್ದಾಂಡಲ್ಲ ಪೊರ್ಲುದ ಶುಚಿ ರುಚಿ ಊಟ ಕೊರ್ನೆಂಚಿನ ಭರತರು ಇತ್ತ ನೀರು ವೇದಿಕೆಗೆ ಬರೋಣ. ಕಂಬಳ ಅಂದರೆ ಹೀಗಿರಬೇಕು ಅನ್ನುವಂಥ ಕನಸಿನಲ್ಲಿ ಪ್ರಾರಂಭ ಮಾಡಿದ್ವಿ. ಸ್ವಲ್ಪ ಉದ್ದ ಆದರೂ ಕೂಡ ಒಂದು ಯಶಸ್ವಿ ಕಂಬಳ ಕೂಟವನ್ನು ಸಂಘಟಿಸಿದ್ದೀವಿ. ಕಂಬಳ ಮುಂದುವರಿಯಲಿ, ಕಂಬಳ ಉಳಿಯಲಿ, ಕಂಬಳ ಬೆಳೆಯಲಿ, ನಾವೆಲ್ಲರೂ ಜೊತೆಯಾಗಿರೋಣ, ಸ್ನೇಹಿತರಾಗಿರೋಣ. ಕಂಬಳದಲ್ಲಿ ಓಟದಲ್ಲಿ ಸ್ಪರ್ಧೆ ಇರಲಿ, ಆದರೆ ಗೆಲುವು ಸೋತರು ಕೂಡ ಮತ್ತೆ ಗೆಲುವಿಗಾಗಿ ಹಂಬಲಿಸುವಂಥ ಕೋಣಗಳ ಯಜಮಾನರಿಗೆ ಶುಭವಾಗಲಿ. 32ನೇ ವರ್ಷದ ಕೂಟನ್ನು ಬಾರಿ ಪೊರ್ಲುಡು ಸುಧಾರಿತುಕೊಂಡ ತೀರ್ಪುಗಾರನ ಸಂಚಾಲಕರಾದ ಕಂಬಳನು ಪೊರ್ಲುಡು ಸುಧಾರಿತುಕೊಂಡ ಮುಳಿಕಾರ್ ಕಂಗಿನ ಮನೆ ವಿಜಯಕುಮಾರ್ ಜನರಿಗೆ ಶಾಲದ ಮಾನಾದಿಗೆ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲ. ಮುಳಿಕಾರು ಕಂಗಿನ ಮನೆ ವಿಜಯಕುಮಾರ್ ಜನರಿಗೆ ಮಾಧ್ಯಮ ಸ್ನೇಹಿತೆ ಹೇಮರಾಜ್ ದಯವಿಟ್ಟು ವೇದಿಕೆಗೆ ಬರೋಣ ವಿನಂತಿ ಮಲ್ತೊಂದುಲ್ಲ. ಹೇಮರಾಜ್ ಪೊಲೀಸ್ ಅಧಿಕಾರಿ ಹೇಮರಾಜ್ ಬ್ಯಾಂಡ್ದ ಮುಖ್ಯಸ್ಥರು ಕರೆ ನಿರ್ವಹಣೆ ಮಲ್ತನ ರಮೇಶ್ ಅಣ್ಣೆ ದಯವಿಟ್ಟು ಬರೋಡು. ಕರು ನಿರ್ವಹಣೆ ಮಲ್ತನ ರಮೇಶ್ ಅಣ್ಣೆ ಪ್ರತ್ಯಕ್ಷ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ಪಾಲ್ಪಡೆಯದು. ಈ ಕಾರ್ಯಕ್ರಮವನ್ನು ಪೊರ್ಲು ಮಲ್ತುಕೂರಿನ ಪಡುಬಿದ್ರಿ ಠಾಣಾಧಿಕಾರಿ ಪ್ರಸನ್ನ ಅವರಿಗೆ ಹೃದಯಸ್ಪರ್ಶಿ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಬಹುಮಾನ ವಿತರಣೆ ಪಾಲ್ಪಡೆಯ ಮಾತ ಗಣ್ಯರಿಗಿಲ್ಲ. ಈ ಕಂಬಳದ ಎಡ್ಡೆಪ್ಪುಗು ಬಯಕದು ನಿರಂತರವಾದ ಕೆಲಸ ಮಲ್ತನ ಸ್ವಯಂ ಸೇವಕರಿಗೆ ಪ್ರತ್ಯಕ್ಷ ಪರೋಕ್ಷ ಸಹಕಾರ ಮಲ್ತನ ಮಾತೆರೆಗಿಲ್ಲ ಒಂದೇ ಪಾತೆರಡು ದಿಂಜಿದು ಉಳಲ್ಲ ಸೊಲ್ಮೆನ್ ಸಂದಾಯ್ತ ಮಲ್ತಂದುಲ್ಲ ಮಾತೆರೆಗಿಲ್ಲ ಎಡ್ಡೆ ಅವಡು. ಜೈ ಕಂಬಳ.